ಸಂಕಲ್ಪ ಕಾರ್ಯಕ್ರಮ ಈಗ ವೇದಿಕೆಯಲ್ಲಿ ನಡೆಯುತ್ತಾ ಇದೆ. ಈ ಕಾರ್ಯಕ್ರಮಕ್ಕೆ ಎಲ್ಲರೂ ಕೂಡ ಬಂದು ಶನಿದೇವರ ಈ ಪೂಜಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಶನಿದೇವರ ಕೃಪೆಗೆ ಪಾತ್ರರಾಗಬೇಕಾಗಿ ರಕ್ತೇಶ್ವರಿ ಸೇವಾ ಟ್ರಸ್ಟ್ ಗಂಗಾಪುರ ಇದರ ಪರವಾಗಿ ಭಿನ್ನವಿಸಿಕೊಳ್ತಾ ಇದ್ದೇನೆ. ಸಮಸ್ತ ಹನ್ಮಂಗಲ ಪ್ರಾಪ್ತ್ಯರ್ಥಂ ಹನ್ಮನಿ ಪೂರ್ವ ಹನ್ಮನಿ ಜನ್ಮ ನಿರ್ಮಾಂಧ್ರೇಷು ಬಾಲ್ಯಕೌಮಾರ ವನಪಾರ್ಥಕೇಶು ಚತುರ್ವಿಧ ಪುಣ್ಯಪಕ್ಷಾರ್ಥ್ಯರ್ಥಮ ಆಧ್ಯಾತ್ಮಿಕ ಆದಿಭೌತಿಕ ಆದಿದೈವಿಕಾದಿ ಸಮಸ್ತ ತಾಪತ್ರಂ ಸನಿಸ್ವಧಾಮಿನ ಪೀಡಿತ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶ ಸಮಸ್ತ ಸನಿಸ್ವಧಾಮಿನ ದೋಷಾಪೀಡಾ ಪರಿಹಾರಾರ್ಥಂ ಸಕುಟುಂಬೆ ಬಾಧಿತ ಅಗ್ನಿಭಯ ಜಲಭಯ ಚೌರಭಯ ಪ್ರಾಣಭಯ ಶತ್ರುಭಯ ಅಸ್ತ್ರಭಯ ಮನ್ಯಭಯ ಶತ್ರುಭಯ ವಿಷಭಯ ರಾಜಭಯ ಚೌರಭಯ ಜನಭಯ ವಾಹನಭಯ ಆದಿ ಸಮಸ್ತ ಭಯ ನಿವೃತ್ತಂ ಅಪಮೃತ್ಯು ವ್ಯಾಲಮೃತ್ಯು ಘೋರಮೃತ್ಯು ಕ್ಷುದ್ರಮೃತ್ಯು ಕಾರಮೃತ್ಯಾದಿ ಭಯಶಾಸ್ಮೃತ್ಯಾದಿ ಸಪ್ತವಿಧ ಮೃತ್ಯುದೋಷ ಸ್ವಾಮಿನಃ ಪೂರ್ಣ ಅನುಗ್ರಹತ್ಯರ್ಥಂ ಆದಿತ್ಯಾನುಗ್ರಪೂರ್ವಕ ಸಣಸ್ವಾಮಿ ಕಲಶ ಪ್ರಸನ್ನ ಪರಸ್ಕಾರ ಪ್ರಸನ್ನ ಪೂಜಾಖ್ಯಂ ಕರ್ಮ ಪ್ರಸನ್ನ ಪೂಜಾಖ್ಯಂ ಕರ್ಮರ್ಷ ಆಗಮಾರ್ಥಂ ದೇವಾನಾಂ ಕರ್ಮಾರ್ಥಂ ರಕ್ಷಾ ಕುರ್ವಂತಂತ್ರ ದೇವತಾ ಆವಣಕಂಠಾತ್ವಂ ಕರುಣೇಶಾಮಕಂ ಗುರುಭ್ಯೋ ನಮಃ. ಅಪಸರ್ಪಂತು ದೇಭೂತ ಏಭೂತ ಸಂಸ್ಥಾ ಏಭೂತ ವಿಘ್ನಹರ್ತಾರಃ ತೇನ ಭೂತ ಪ್ರತಿಪಿಶಾಚಾಯ ಏಷಾನ್ನೇ ಭೂವಾರಕ ತೇಷಾಂ ಪ್ರಯೋಜನ ಪೂಜಾ ಕರ್ಮ ನರಸ್ಸಾಪ್ರಸುಃ ಇದಮಪ್ರಸುಃ ಸದನಾಭ್ಯಂ ಶ್ರೀ ಗುರುಭ್ಯೋ ನಮಃ. ಗುರುಗುರುಭ್ಯೋ ನಮಃ ಆದಿಗುರುಭ್ಯೋ ನಮಃ ಗುರುಭ್ಯೋ ಪರಮಭ್ಯೋ ಪರಮೇಷ್ಠಿಗುರುಭ್ಯೋ ನಮಃ ವೇದವ್ಯಾಸನಾಶಲಾಚಾರ್ಯಭ್ಯೋ ಪಾದಾಚಾರ್ಯಭ್ಯೋ ನಮಃ ಶ್ರೀಗುರುಭ್ಯೋ ನಮಃ. ವಿದ್ಯಾಂ ದೇಹಿ ತದೇವ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ಚ ದೈವಬಲಂ ತದೇವ ಲಕ್ಷ್ಮೀಪತಿ ಅಂಗ್ರಿವಾಸ್ವಾಮಿರೇಷಾಂ ಪ್ರಾರ್ಥ್ಯ ಗುರುಭ್ಯೋ ನಮಃ. ರಮಾಪತಿಂ ಗುರುಣಗುಣಮುಕಂದಂ ವ್ಯಾಸಂಚ ವಿಜ್ಞಾನ ಸಹಸ್ರಪಾನಂ ಪೂರ್ಣಪ್ರಬೋಧಂಚ ಸುತತ್ವ ಪರಮಾತ್ಮಶ್ರೀಗುರುಭ್ಯೋ ನಮಃ. ಪುರಗುರುಭ್ಯೋ ನಮಃ ಆದಿಗುರುಭ್ಯೋ ನಮಃ ಮೂಲಗುರುಭ್ಯೋ ನಮಃ ಪರಮಗುರುಭ್ಯೋ ನಮಃ ಪರಮೇಷ್ಠಿಗುರುಭ್ಯೋ ನಮಃ ವೇದವ್ಯಾಸ ನಮಃ. ಅಶ್ವರಾಚಾರ್ಯಭ್ಯೋ ನಮಃ ತೀರ್ಥಭಗವತ್ಪಾದಾಚಾರ್ಯಭ್ಯೋ ನಮಃ ಶ್ರೀಗುರುಭ್ಯೋ ನಮಃ. ಅನುಜ್ಞಾಂ ದೇಹಿ ಸಮಗಸ್ಯ ಏಕದಂತಶ್ಚ ಕಪಿಲೋ ಗಜಕರ್ಣಕಲಂಬೋದರ್ಶ ವಿಘ್ನವಿಘ್ನಾಜೋಗಣಾಧಿಪ ಧೂಮ್ರಕೇಶುಹಾಣದಕ್ಷೋ ಬಾಲಚಂದ್ರಗಣಾನಾದ್ವಾದಶೇತಾನಿ ನಾಮಾನಿ ಪಠಿತನಾದಪಿ ವಿದ್ಯಾರಂಭೆ ವಿವಾಹೇ ಚ ಪ್ರವೇಶೆ ಗಮೇ ತಥಾ ಸಂಗ್ರಾಮೇ ಸರ್ವಕಾರ್ಯೇಷು ವಿಘ್ನಸ್ತಸ್ನಾತೆ ಸತ್ಯಾಂ ತೇ ಗೋಗಣತಿಂ ಆವಾಹಮಿ ಗೋಗಣತಿಂ ಆವಾಹಮಿ ಸ್ವಾಗಣಂ ಆವಾಹಮಿ ಗುರುಬಸ್ವಾಹಣತಿ ಮಹಾಣತೆ ನಮಃ. ಧ್ಯಾಯಾಮಿ ಧ್ಯಾನಮರ್ಪಯಾಮಿ ಆವಾಹಯಾಮಿ ಆವರ್ಪಯಾಮಿ ಸ್ವಾಗತಾರ್ಪಯಾಮಿ ಪಾದಾರವಿಂದ್ಯೋ ಪಾದ್ಯಂ ಪದ್ಯಾರ್ಪಯಾಮಿ ಆಚಾರ್ಪಯಾಮಿ ಮಧುರಕ್ಷ್ಯಾರ್ಪಯಾಮಿ ಪ್ರಾಹಾರ್ಪಯಾಮಿ ಗಂಧಾಕ್ಷಾರ್ಪಯಾಮಿ ಧೂಪಂ ಗ್ರಾಪಯಾಮಿ ವನಸ್ಪತಿಗಂಧಾಢ್ಯತ್ತಮಾಗ್ರೇಯಂ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಷ್ಠಂ ಧೂಪಮಗ್ರಜ್ಯೋತಿ ದೇವಾನಾಂ ಸ್ವಯಂ ಪ್ರಿಯ ಪ್ರಭಾಕರಮಃ ತೇಜೋ ದೀಪೋಯಂ ಗ್ರಾಪಯಾಮಿ ದೀಪಾನುಷೇಕಾದರಮಿದ್ಯ ಮಹಾನಿಮಿಧ್ಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯಮಾಣತ್ವೇ ನಮಃ. ನಿರ್ವಿಘ್ನಂ ಕುರು ನಿರ್ವಿಘ್ನಂ ಕುರು. ಪ್ರಾರ್ಥನೆ ದೇವರಿಗೆ ಐಟೊಂಜಿ ಅವೊಂಜಿ ಗ್ರಂಥ ಗ್ರಂಥೊಂದು ದೀಪನು ಅವೊಂಜೊಂಜಿ ಪದ್ಯಂಕುಲು ಅಂತ ಭಗವಂತ ಅರ್ಚನೆ ಅಂತ ಪ್ರತ್ಯೇಕ ದೇವರಿಗೆ ಅರ್ಚನೆ ಅಂಪುಡು ಅಂಚಾತ ಒಂಜಿ ಒಂಜಿ ಯಕ್ಷಗಾನ ಪುಸ್ತಕ ಗ್ರಂಥ ಒಂಜಿ ರಾಜನ ಕತೆ ಒಂಜಿ ವಿಕ್ರಮ ಶನಿದೇವರನ ಮಹಾತ್ಮ ಜಾತಕ ಎನ್ನಗ ಒಂಜಿ ವಿಕ್ರಮ ಪನ್ಪುನ ಒಂಜಿ ರಾಜನ ಕತೆ ಒಂಜಿ ಮಹಾಭಾರತ ಪಾಂಡವೇರ್ನ ಕೌರವರನ್ನ ಲಡೈನ್ ನಂಗೆ ಸೋಜಿನ ಆಂಡವು ಸತ್ಯಜಾತಕ ಎನ್ನಗ ಕೃಷ್ಣದೇವರನ ಮಹಾತ್ಮ ಅಂಚನೆ ಇಡೀ ಒಂಜಿ ರಾಜನ ಕತೆ ಶನೇಶ್ವರ ದೇವರನ ಮಹಾತ್ಮ ಸೋಜಿನ ಅಂಚಾತ ಒಂಜೊಂಜಿ ಪದ್ಯಲ ಭಗವಂತಗ ಅರ್ಚನೆ ಅರ್ಚನೆ ಅಂತ ಅದು ವಿಶೇಷವಾದ ಫಲ ಉಂಟುಂಟು ಮುಂಚೆ ಕುಟುಂಬ ಉಂಟು ಅಂಚನೆ ಭಕ್ತರಿಗೆ ಅಂಚನೆ ಗ್ರಾಮಸ್ಥರಿಗೆ ಮತ್ತು ಸಮಸ್ತ ಅರಿಷ್ಟನ ಅಂತ ಪರಿಹಾರ ಪೂರ್ತಿ ಆಯಿತು ಪೂರ್ಣ ಫಲನ್ ಅಂತ ಅನುಗ್ರಹಂ ಪೂರ್ತಿ ಕೂಡಲೇ ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಸೂದ್ರ ಮಂಗಳಂ ದೇವಕಿ ಪುತ್ರ ಮಂಗಳಂ ಮಂಗಳಂ ಗೃಢ ಮನಸೋವಿಷ್ಟ ಪ್ರಾರ್ಥನಾ ಸಮರ್ಪಯಾಮಿ. ಗುರುಗಣಾಧಿಪತಿಭ್ಯಾಂ ನಮಃ. ಚಾರುಬಾಲ ಕನ್ಯಾ ಪುರವರ ನಿಲಯ चारुबाल कन्या पुरवर निलय मृकंड चर शिवर सार मंत्र स्थापित मंगल कलय मंगल कलय मंगल कलय सार कपित्थ फलोरस भुंजक सार Kausalya Rama Shyama ಸುಂದರ ನೀನು ಭಕ್ತ ಜನ ಪ್ರೇಮ ರಾಮ ಸಾಮಜವರದನೆ ಸ್ವಾಮಿ ಶ್ರೀರಾಮ ಕಾಮಿತಾರ್ಥಗಳ ಕೊಡುವ ಕಾಮಪೀತ ಶ್ಯಾಮ ನಿರ್ಮಲಾತ್ಮಕ ನೀನು ನಿಜ ಗುಣಧಾಮ ಕಾಮಿನಿಗೆ ಬರವಿದ್ದ ಮಹಿಮಾ ರಾಮ ಅಮೃಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೋ ಭಕುತಿಯಳಂಬಿಕಾ ಸುತೆ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಗೆರಂಗ ಪಾದಾಂಬುಜಗೆ ಬಡ ಮಾಡುದ ವರ್ಣಿಪೆನಿ ಕಥಾಮೃತವೇ. ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮೆಂಬೋನು ವಿಕ್ರಮ ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮೆಂಬೋನು ಲಲಿತವಾಗಿ ಉಜ್ಜಯಿನಿ ಪಟ್ಟಣಕ್ಕೆ ತಾನು ದೊರೆಯು ಆಗಿ ರಾಜ್ಯವಾಳುತ್ತ ಪರಿಪರಿಯ ಸಂಭ್ರಮದಿ ಬಾಳುತ್ತ ಕರೆದುರಗ ಪಾದಳದ ಸೇನೆಯೊಳ್ಳೀಲೆಯಿಂದ ವಿಕ್ರಮ ಕಲ್ಜಿಗದ ಬೀರೆ ವಿಕ್ರಮಾದಿತ್ಯಗ ಗೆಲ್ಮೆನಾವಡು ಪಂಪಿನ ಪಾತರ ನಾಲ್ಕಡೆಡ್ದಲ ಕೇಂದ್ರದ ಬರ್ಪುನಂಚಿನ ಈ ಪರ್ವ ಕಾಲುಡು ಈ ಸಿಂಗದನನು ಏರ್ದು ಕೊಲ್ಲು ಲೆಕ್ಕ ಅಂಡು ದಾಯಗ ಬೋಡಾದ ಮುಕುಲು ಪೂರಾಯನನು ಬೀರೆ ಅತನಾಂಡ ಶೂರೆ ಈ ಪುದರಡು ಲೆಪ್ಪುವೇರು. ஒரு ವ್ಯಕ್ತಿನ ಜೀವಿತೋಡು ಆಡ ಮಂದದ ಬಲ ಇತ್ತುಂಡ ಪಣವುದ ಬಲ ಇತ್ತುಂಡ ఆయన ವೀರೆ ವಿಕ್ರಮೇಂದು ಪನುಡುಂದಿಜ್ಜಿ. ಅಪಗಾಂಡ ನಿಜವಾಯಿನಂಚಿತ್ತನ ಬಲ ಪಂಪಿನವು ಮನುಷ್ಯಗೆ ಪರಿಪೂರ್ಣವಾದ ತಿಕ್ಕುನೇಯಪ್ಪ ಅಂದಕೇಂಡ ಅವು ದೈವ ಬಲ ಪರಿಪೂರ್ಣವಾದಿತ್ತುಂಡ ಮಾತ್ರೆ. ಆ ಬಗೆಟ ಆಲೋಚನೆ ಮಲ್ಪುನುಂದಾಂಡ ಇನ್ನು ವಿಕ್ರಮಾದಿತ್ಯ ವಾ ಕಾರಣಗಾದ ದೈವ ಬಲ ಪರಿಪೂರ್ಣವಾದಿತ್ತನಾಯೇ ಇನ್ನು ಆಲೋಚನೆ ಮಲ್ಪುಂಡ ಸಶರೀರ ಆದ ಸ್ವರ್ಗ ಪ್ರವೇಶ ಮಲ್ಪುನಂಚಿತ್ತನ ಯೋಗ್ಯತೆ ಕಲ್ಜಿಗೊಡೆಂಕ ತಿಕ್ಕಿನಿಡ್ದಾವರ ಒಂಜಿ ಹಂತಡವ ಅಂದು ಒಂದು ಲೋಕಬಾರಿ ಮಂದ ಒಪ್ಪು ಲೆಕ್ಕ ಅಂಡು. ದೇವಲೋಕದ ದೇವಸಬೆಟ್ಟು ದೇವನರ್ತಕೀರಾಯಿನ ರಂಭವೂರ್ವಶಿನ ನಡುಟು ನಡತನಂಚಿತ್ತನ ಸೂಡುಪಾಡದ ಮಾರಿಮಲ್ಲ ಲೇಸಿಡು ತೀರ್ಪು ಕೊರಿಯರ ನಾಲು ವೇದ ಆದಿಶಾಸ್ತ್ರ ಪದ್ಮೆನ್ಮ ಪುರಾಣ ಅಜಿಪತ್ತನಾಲು ವಿದ್ಯೆನು ತಿರುನಂಚಿತ್ತನ ವಿಕ್ರಮಾದಿತ್ಯನೇ ಸರಿಯಾಯಿನ ವ್ಯಕ್ತಿ ಪಂಪಿನ ಆಯ್ಕೆನು ದೇವಲೋಕದ ದೇವಸಬೆಟೇ ನಿರ್ಣಯ ಮಲ್ತದು ಇಂಕಲಿಪ್ಪು ಕೊರಿಯರು. ದೇವಹಂಸದ ಬೆರಿಪತ್ತದು ಸ್ವರ್ಗಲೋಕವು ಪೋಯಿನಂಚಿತ್ತನ ಯಾನು ಭರತಮುನಿ ಪ್ರಣೀತವಾಯಿನ ನಾಟ್ಯಶಾಸ್ತ್ರದ ಆಧಾರಡು ಕೊರ್ನಂಚಿತ್ತಿನ ತೀರ್ಪು ದೇವತೆಲಿಗೆ ಸನ್ಮಂತಾಂಡು. ವಿಶೇಷವಾದ ದೇವೇಂದ್ರ ಇಂಕ ಒಲಿದು ಕೊರ್ನಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಸಿಂಹಾಸನ ಮಯೂರ ಸಿಂಹಾಸನ. 32 ಪಾತೆರುನ ಸಜೀವ ಬೊಂಬೆಲುಪ್ಪುನ ಸಿಂಹಾಸನನು ಈ ಭೂಮಿಗೆ ಕೊನತನಂಚಿತ್ತಿನ ವಿಶೇಷ ಯೋಗ್ಯತೆ ಇಂಕುಂಡು. ನನೊಂಜಿ ಮರ್ಗಿಲ್ಡ ಆಲೋಚನೆ ಮಲ್ಪುನುಂದಾಂಡ ಈ ಭೂಮಿಲೋ ಕೊಡಿತ್ತಿನ ನರಮಂದಿಗೆ ಔಸಾಂದು ಪನ್ಪುನವು ಏತ ಸಮಯ ಗರಿಷ್ಠಮಾನು 100 ವರ್ಷ ಅಂದು ನಿಘಂಟು ಮಲ್ತೇರಿ. ಕುರುವನ್ನೇಹ ಕರ್ಮಾಣಿ ಜಿಜಿ ವಿಶೇಷತ್ ಶತಂ ಸಮಾಪನ್ಪಿನ ಉಪನಿಷತ್ತದ ಪಾತೆರ. ಅಂಚಿನಲ್ಪ ಮನುಷ್ಯ 100 ವರ್ಷ ಬದುಕೊಡು ಪನ್ಪಿನಂಚಿತ್ತಿನ ಲೆಕ್ಕಾಚಾರ. ಅಂಚಿತ್ತಿನಲ್ಪ ಅಪ್ಪ ಮಂಕಾಲ್ ದಿನ ದಯವಿಟ್ಟು ವಿಶೇಷವಾದ 2000 ವರ್ಷ ಆಳ್ವಿಕೆ ಮಲ್ಪುನಂಚಿತ್ತಿನ ದಿವ್ಯ ಯೋಗ್ಯತೆ ಯಾನು ಪಡೆಗೊಂಡೆ. ಬೇತಾಳ ಪರಿಗ್ರಹಣದ ಎನ್ನ ವಿಷಯ ಮಾತ್ರ ಅತ್ತೆ ಶಾಂತಿಶೀಲೆ ಪನ್ಪಿನಂಚಿತ್ತಿನ ಅಭಿಚಾರಿಕ ತಂತ್ರ ಪ್ರಯೋಗಡು ನಿಸೀಮೆ ಆಯಿನಂಚಿತ್ತಿನ ಉರಿ ವ್ಯಕ್ತಿ ಎನ್ನು ಕೆರಿಯರ ತೊಡಗನಂಚಿತ್ತಿನ ವಿಚಾರ ಇಂದು ಪೂರ ಇನಿ ಜನಜನಿತವಾದಿತ್ತಿನವೇ. ಅಂಚಿತ್ತಿನಲ್ಪ ಇನಿ ಬೇತಾಳನು ಮುಳ್ಳು ಮುತ್ತಗದ ಮರಡಿದ ಕೊನತದು ಆಯಕೊರ್ನ ಸೂಚನೆದ ಪ್ರಕಾರವಾದ ಎನನ ಕೆರ್ಪುನಂಚಿತ್ತಿನ ಆ ಸಂಚಿಡಿತ್ತಿನಂಚಿನ ಆ ಶಾಂತಿಶೀಲನ ಯಾನ ಕೆರ್ದು ಆ ಅಪ್ಪೆ ಒಲಿದು ಇಂಕ ಕೊರ್ನಂಚಿತ್ತಿನ ವಿಶೇಷ ವರದಾನ 2000 ವರ್ಷದ ದೀರ್ಘಕಾಲೀನವಾಯಿನಂಚಿತ್ತಿನ ಆಳ್ವಿಕೆ ಮಲ್ಪುನಂಚಿತ್ತಿನ ಯೋಗ. ಇಂದು ಮನುಷ್ಯ ಮಾತ್ರೆಗೆ ತಿಕ್ಕುನವತ್ತು ದೈವಯೋಗಡು ನಂಕ ಬರ್ಪುನವು. ಅಂಚಾದೆ ವಿಕ್ರಮಾದಿತ್ಯ ಬಲವಂತೆ ದೈವ ಬಲ ಪರಿಪೂರ್ಣವಾದಿತ್ತನಾಯೆ. ಈ ಪಾತೆರನು ನಾಲು ಬಾಯಿ ಪನ್ಪು ಲೆಕ್ಕಾಂಡು ಲಲಿತವಾಯಿನಂಚಿತ್ತನ ಉಜ್ಜಯಿನಿಡು ಎನ್ನ ಆಳ್ವಿಕೆ ನಡತೊಂದುಂಡು. ಕ್ಷಿಪ್ರಾ ಪನ್ಪಿನಂಚಿತ್ತನ ಸುದೆ ಪರಿತಿರ್ದು ಪೋಪುನ ಪುಣ್ಯಭೂಮಿ ಎಂಕಲ್ನವಾಯಿನಂಚಿತ್ತನ ಈ ಉಜ್ಜಯಿನಿ. ಒಂಜಿ ಕಾಲುಡು ಶಿವದೇವರು ತ್ರಿಪುರ ಮಥನನು ಮಲ್ತದು ಆ ಗೆಲ್ಮೆನದ ನಿಂಪುಗು ಬೋಡಾದ ಉಂಡಾಯಿನಂಚಿತ್ತನ ವಿಶೇಷವಾಯಿನ ಲೋಕನೇ ಈ ಉಜ್ಜಯಿನಿ. ಒಂಜಿ ಬಗೆಟು ಮೂಜಿ ಧರ್ಮದ ಸಂಗಮ ಸ್ಥಾನ ಮೂಲುಂಡು. ಇರುತರಿಲುವನು ಶೂರ ವಿಕ್ರಮ ನರಹರಿಯ ಭಜನೆಯನ್ನು ಮಾಡುತ್ತಾ ಯಾನು ನರಹರಿನ ಭಕ್ತಿಲ ಅಂದು ಮಹಾಕಾಳೇಶ್ವರನ ದಿವ್ಯ ಸನ್ನಿಧಾನಲ ಮೂಲುಂಡು. ಆತ ಮಾತ್ರ ಅಪ್ಪ ಮಾಂಕಾಲ್ದಿನ ಭಕ್ತಿಲ ಯಾನು ಶೈವ ವೈಷ್ಣವ ಶಾಕ್ತೇಯ ಮೂಜಿ ಧರ್ಮದ ಸಂಗಮ ಜಾಗ ಆಯಿನಂಚಿತ್ತನ ಈ ಪವಿತ್ರವಾಯಿನಂಚಿತ್ತನ ಉಜ್ಜಯಿನಿಡಿ ಇನಿ ಚತುರಂಗ ಸೇನಾ ಸಮೇತವಾದ ಓಲಗ ಕೊರ್ಪುನಂಚಿತ್ತನ ಯೋಗ್ಯತೆಯನ್ನ ರಾಣಿ ಪ್ರಭಾವತಿ ಮಗೆ ಕಂಠೀರವೇ ಮುಕ್ಲಿನ ಮಾತ ಸೇರೊಂದು ಸಂತೋಷಡುಪ್ಪುನ ಹೊರ್ತು ಮಾರ್ನಮಿದ ಪರ್ವಕಾಲ ವಿಜಯದಶಮಿದ ಪುಣ್ಯದಿನ ಇನಿತಾತ ದಿನಕ್ಕೂ ಜ್ಞಾನಸತ್ರಗು ವಿಷಯದಾನೆ ಒಳ್ಳೇ ಒಂಜಿ ಪರ್ವಕಾಲಡು ಯಾನ ಜ್ಞಾನಸತ್ರನು ನಡಪಾವುನವು ಎನ್ನ ಆಳ್ವಿಕೆದ ಒಂಜಿ ವಿಶೇಷತೆ. ಅಂಚಿನಲ್ಪ ಇನಿತ ಜ್ಞಾನಸತ್ರಗು ವಿಚಾರದಾನ ಎಂದು ಪಂಡಿತು ಕೊಂಡ ಕೆಬಿ ಮಲ್ತದು ಪಿರವು ಕೆಬಿ ಕೊರಿಯಂದಾಂಡ ಪಂಡಿತರ್ ನಕಲ ಅಕಲ್ನಾಲಿಗೆ ಪಾತೆರೊಂದುಲ್ಲೇರಿ. ನವಗ್ರಹದ ಬಗ್ಗೆ ಘನವಾಯಿನಂಚಿತ್ತನ ಚರ್ಚೆನ ಮಲ್ತೊಂದುಲ್ಲೇರಿ. ಪಂಡಿತರು ಪುರೋಪಲ ಅಕಲ್ನಾಲಿಗೆ ಪಾತೆರ್ರ ಬಲ್ಲೆವು ನಷ್ಟ ಲೋಕೋಗು. ಸಭೆಟಿತ್ತನ ಅಕಲ್ನಾಲಿಗೆ ಪಾತೆರ್ನ ಲೋಕೋಗು ನಷ್ಟಜ್ಜಿ. ಅಂಡ ಪಂಡಿತರು ಅಪಲ ಅಕಲ್ನಾಲಿಗೆ ಪಾತೆರ್ರ ಬಲ್ಲಿ. ಅಂಚಾದು ಜ್ಞಾನಸತ್ರಗು ನವಗ್ರಹತನೇ ವಿಷಯ ಸರಿ ಎಂದು ತೀರ್ಮಾನಗು ಬೈದೆ ಅಕಲ್ನಾಲಿಗೆ ಕುಳಿದು ಪಾತೆರೊಂದು ಪುನಃ ಪಂಡಿತರನ್ನು ಲೆತದು ಪಾತೆರುವೆ. ಓ ಪಂಡಿತರು ನಕಲ ದೇವ ಬ್ರಾಹ್ಮಣರಾದ ಪಂಡಿತರು ಕೇಳಿನ್ನೋ ನವಗ್ರಹದೊಳಗೆಲ್ಲ ಬಲವಂತರಾರೋ ನೀವೀಗ ಬೇಳೆಂದು ರಾಜ ವಿಕ್ರಮ ನುಡಿಯೇ ಸರ್ವಶಾಸ್ತ್ರಿಗಳಾದ ಬ್ರಾಹ್ಮಣೋತ್ತಮರು. ಓ ದೇವಪ್ರಾಣರೇ, ಈ ಪುದರಡೇ ನಿಕ್ಲಿನ ಲೆಪ್ಪಡುಂದಾಂಡಲ ಬಲವಾಯಿನಂಚಿತ್ತನ ಒಂಜಿ ಕಾರಣ ಉಂಡು. ಭೂಮಿ ಲೋಕಡು ಪ್ರತ್ಯಕ್ಷಡು ಗೋಚಾರಗು ತಿಕ್ಕುನಾರು ದೇವೆರತ್. ಆಜಂಬಿನ ತೋಜಂಬಿನ ಮಾಜಂಬಿನ ಪುರ್ಕಂಬಿನ ಸಿರ್ಕಂಬಿನ ನೀಡಿಕೈಕ ಎಕ್ಕಂಬಿನ ಮಾಮಲ್ಲವಾಯಿನ ಶಕ್ತಿನ ದೇವರೆಂದು ಲೋಕಬಾರಿ ಮಂದಲ್ ಎತ್ತಿನಿಂದಾಂಡಲ ಪ್ರತ್ಯಕ್ಷವಾದ ತುಯರ ಸಾಧ್ಯಜ್ಜಂಬಿನಂಚಿನ ಸ್ಥಿತಿಟ್ಟು ಪರೋಕ್ಷವಾದ ತೋಪುನಂಚಿತ್ತಿನ ವಿಧಾನುಳಿನ ಶಾಸ್ತ್ರೋಡು ತೆರಿಪಾಯರಿ. ಬಾನೋಡು ರಾಪುನಂಚಿತ್ತಿನ ವಿಹಗ ಸಂತತಿಡು ಗರುಡಡ ದೇವರನು ತುಯೇರು. ಭೂಮಿಡು ಪರಪುನಂಚಿತ್ತಿನ ನಾಗಡ ದೇವರನು ತುಯೇರು. ನಾಲ್ಕಾರದ ಪಶುಕುಲಡ ಗೋವುಡ ದೇವರನು ತುಯೇರು. ಅಂಚನೆ ರಡ್ಡುಕಾರದ ನರಮಾನ್ಯರಡ ಪ್ರಾಣರೆಡ ದೇವರನು ತುಯೇರು. ಅಂಚಾದೇ ನಿಕ್ಲಿನ ಇನಿಕಾಲುಗಾನಗ ದೇವಬ್ರಾಣರೇ ಪನ್ಪಿನಂಚಿನ ಪುದರಡಿ ಯಾನಲೆತ್ತೆ. ಓ ಪಂಡಿತರ್ನಕ್ಲೆ, ನಿಖಿಲ್ನಾಲಿಗೆ ಚರ್ಚೆ ಮಲ್ತೊಂದುಲ್ಲರು. ನವಗ್ರಹದ ಬಗ್ಗೆ ಗಹನವಾದ ಪಾತೆರೊಂದುಲ್ಲರು. ನರಮಾನ್ಯರ್ನ ಜೀವಿತದ ಎರ್ತ ಜಪ್ಪೆಲಿಗೆ ಕಾರಣ ಆಪಿನಿ ಸೂರ್ಯಾದಿ ನವಗ್ರಹರು ಮೇಷಾದಿ 16 ರಾಶಿಯಲ್ಲಿ ಸಂಚಾರ ಮಲ್ಪನೆತ್ತ ಪರಿಣಾಮ. ಇನಿತಾತ ದಿನೊಟ್ಟು ನಿಖಲ್ನ ಈ ಚರ್ಚೆ ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ವಿಚಾರನು ಸಭೆಕ್ಕೆ ತೆರಿಪುನಂಚಿತ್ತಿನ ಯೋಗ್ಯತೆನ ಪನ್ಪುಡು ಪನ್ಪುನಲ್ಪ ನಿಖಲಡಲಿತ್ತ ಪಾತೆರೊಂದುಲ್ಲೆ. ನವಗ್ರಹ ಮಾಲಿಕೆಡು ಒಂಬ ಗ್ರಹರು ಉಳ್ಳೇರೊಂದಾಂಡಲ ಅವೆಟ್ಟ ಪ್ರಭಾವಿ ಗ್ರಹ ಪನ್ಪಿನವು ಈ ಕಲಿಯುಗಡು ವಾ ಗ್ರಹನು ನಮ್ಮ ಪೂಜೆ ಮಲ್ತನಿಂದಾಂಡ ವಿಶೇಷವಾಗಿ ನಂಚಿತ್ತಿನ ಫಲಪ್ರಾಪ್ತಿ ಮಲ್ಪರ ಸಾಧ್ಯ ಆಪುಂಡು. ಈ ವಿಚಾರದ ಬಗ್ಗೆ ಒಂಜಿ ತುಳಿಪು ನಡಪಡು ಅಂಚಾದ ತುಳಿಪುದ ಕಾರ್ಯಕ್ರಮನು ನಿಕಲು ನಡಪಾದು ಕೊರಡು ಪಂಡದು ನಿಕಲ್ಡ ಕೈ ಮುಗಿದು ಭಿನ್ನಯ ಮಲ್ತೊಂದುಲ್ಲೆ. ಇವರಿಗೆ ಲಕ್ಕಿರತಾ ಸುರುತ ಪಂಡಿತರು. ರಾಜಗ್ರಹವು ಸೂರ್ಯ ರಾಜ ರಾಜನ ತೇಜ ಜಗದೊಳಿಕಾತ ಸಹಜ ಈ ಮಾತು ಅವನ ಆರ್ಭಿಸ ಜನಕ್ಕೆ ಬೇಡಿದವರ ಕೊಡುವ ಸರ್ವ ಸಿದ್ಧಿಯ ಉಳ್ಳ ನಿರ್ಮಲ ಸೂರ್ಯ ಸೂರ್ಯ. ನಮಸ್ಕಾರ ಪ್ರಿಯೋ ಭಾನು ಪಂಪಿನಂಚಿನ ಪಾತರ ಉಂಡು. ನಮಸ್ಕಾರುಡೇ ದೇವರಿ ಸಂತೃಪ್ತರಾಪೆರಿಗೆ ಅಂಚಿತ್ತಿನ ಕಾಯೇನ ವಾಚ ಪ್ರಪತ್ತಿ ಭಾವುಡು ನಮಸ್ಕಾರ ಮಲ್ತನಲ್ಪ ಅಭೀಷ್ಟ ಸಿದ್ಧಿನ ಕೊರ್ಪುನಂಚಿತ್ತಿನ ಸೂರ್ಯದೇವರು ಪ್ರಭಾವಿ ಗ್ರಹ ಅಂದು ಸುರೂತ ಪಂಡಿತರು ಲಕ್ಕದ ಪಂಡೇರು. ಮಾತ್ರ ಪಿತೃಕಾರಕ್ಕೆ ಪಂಪಿನಂಚಿತ್ತಿನ ವಿಚಾರಣು ತಿಳಿಪಾಯಿರಿ. ಆರು ಸೂರ್ಯನ ಬಗ್ಗೆ ಪನ್ನಗ ಗೌರವ ಮೂಡಿದು ಬತ್ತಂಡು. ಸೂರ್ಯದೇವರಿಗೆ ಎನ್ನ ನಮಸ್ಕಾರನು ಪಂಡಿದು ಅರ್ನ ಶ್ರೇಷ್ಠತೆ ಯಾನು ಒತ್ತೊಂಡೆ. ಅವೆಡ್ದು ಬಕ್ಕ ಲಕ್ಕನ ಪಂಡಿತರು ಚಂದ್ರನ ಬಗ್ಗೆ ವರ್ಣನೆಯನ್ನು ಮಲ್ತೇರಿ. ಸೂರ್ಯದೇವರನ್ನ ಬೆಪ್ಪು ಸಿಕ್ಕಿನ ತನ್ನಡ ಪ್ರತಿಬಿಂಬಿತದ ಪ್ರಶಾಂತವಾದ ಲೋಕಗು ಕೊರ್ಪುನಂಚಿತ್ತಿನ ಚಂದ್ರೇ ಮಾತೃಕಾರಕ್ಕೆ ಎಂದು ತೆರಿಪಾಯರಿ. ಮಾತ್ರ ಅತ್ತು ಓಷಧೀಶೇನ ಎನ ಯೋಗ್ಯತೆನ ಪಂಡೇರಿ. ಚಂದ್ರನ ಬಗ್ಗೆ ಲಾಯಿಂಕ ಗೌರವ ಮೂಡ್ದು ಬತ್ತನು. ಅವೆಡ್ದು ಬಕ್ಕ ಲಕ್ಕನ ಪಂಡಿತರು ಮಂಗಳನ ಬಗ್ಗೆ ವರ್ಣನೆ ಮಲ್ತೇರಿ. ಅಂಗಾರಕ ಮಹಾಭಾಗ ಭಗವಾನ್ ಭಕ್ತವತ್ಸಲ ತ್ವಂ ನಮಾಮಿ ಮಮಾಶೇಷಂ ಋಣಮಾಶು ವಿನಾಶಾಯ ಚ. ಭೂಮಿಪುತ್ರಾಯಂಚಿತ್ತಿನ ಅಂಗಾರಕ್ಕೆ ಪ್ರಭಾವಿ ಗ್ರಹ ಪಾಪಗ್ರಹರ್ನ ಸಾಲಿಗೆ ಸೇರ್ನಾಯ ಅಂದುನ್ನಾಂಡಲ ಯೋಗ್ಯತೆನು ಬಾರಿ ಮಲ್ಲ ಶ್ರೇಷ್ಠತೆನು ಪಡೆಯಿನಾಯಿ. ಇಂಚ ಪನ್ನಗ ಮಂಗಳನ ಬಗ್ಗೆ ಇಂಕ ಗೌರವ ಮೂಡ್ದು ಬತ್ತಂಡು. ಅವೆಡ್ದು ಬಕ್ಕ ಲಕ್ಕನಾರು ಬುಧನ ಬಗ್ಗೆ ಬಾರಿ ಪೊರ್ಲುದ ವಿವರಣೆನು ಕೊರಿಯರತ್ತ. ಸೌಮ್ಯಂ ಸೌಮ್ಯ ಗುಣೋಪೇತಂ ಬುದ್ಧಿಕಾರಕವಾಯಿನಂಚಿತ್ತಿನ ಗ್ರಹ, ಬುದ್ಧಿನಿ ಪ್ರಚೋದನೆ ಮಲ್ಪನಂಚಿತ್ತಿನ ಗ್ರಹ, ಸೂರ್ಯಗ ಮಾರ್ತಾಂಡೇ ಪನ್ಪಿನಂಚಿತ್ತಿನ ಪುದರನು ಕೊರಿಯರೆ ಕಾರಣವಾಯಿನಂಚಿತ್ತಿನ ಗ್ರಹ ಅಂಚಿತ್ತಿನ ಬುಧನ ಬಗ್ಗೆ ಪನ್ನಗ ಬುಧನ ಬಗ್ಗೆ ಲಾಯಿಂಕ ಗೌರವ ಮೂಡ್ದು ಬತ್ತಂಡು. ಅವೆಡ್ದು ಬಕ್ಕ ಲಕ್ಕನ ಪಂಡಿತರು ಗುರುನ ಬಗ್ಗೆ ಬಾರಿ ಪೊರುಳುದ ವಿವರಣೆನು ಕೊರಿಯರತ್ತ. ಗುರು ಬಂಡ ಏರಿ ದೇವಗುರುವೇ ವಿಶೇಷವಾದ ಬೃಹಸ್ಪತಿ ಪಂಪಿನ ಪುದರಡು ನೆಗಳ್ತಿನ ಪಡೆಯಿನಾಯೇ ಅಧಿಷ್ಠಾತೃ ದೇವರಾದಿತ್ಯನಂಚಿತ್ತಿನ ಒಂಜಿ ಗ್ರಹ. ಮನುಷ್ಯರನ್ನ ಬದುಕಡು ಅಕಲ್ನ ಸಂಕಲ್ಪ ಈಡೇರುಡು ನಾಂಡ ವಿಶೇಷವಾದ ಗುರುದಶ ಬರುಡುಗೆ ಇಲ್ಲಿ ಕಟ್ಟೋಡು ನಾಂಡ ಮದಿನ ಆವಡು ಪ್ರತಿ ಒಂಜಿ ಕೆಲಸ ಆವೊಡ್ಡಲ ಗುರುನ ಅನುಗ್ರಹ ಇತ್ತನ್ನ ಮಾತ್ರ ಸಾಧ್ಯಾಪಣು ಬಂಪುನಂಚಿತ್ತಿನ ವಿಚಾರನು ಆರು ಪನ್ನಗ ಗುರುನ ಬಗ್ಗೆ ಗೌರವ ಮುಡ್ದು ಬತ್ತನು. ಅವೆಡ್ದು ಬಕ್ಕ ಲಕ್ಕನಾರು ಶುಕ್ರನ ಬಗ್ಗೆ ಬಂಡೇರಿ. ಹಿಮಕುಂದಂ ಗುಣಾಲಾಭಂ ದೈತ್ಯಾನಾಂ ಪರಮಗುರುಂ ಸರ್ವಶಾಸ್ತ್ರ ಪ್ರವಕ್ತಾರಂ ಭಾರ್ಗವಂ ಪ್ರಣಮಾಮ್ಯಹಂ. ಅಪಗಾಂಡ ಅಂಚಿತ್ತಿನ ಶುಕ್ರೇ ಫಲಪ್ರದಾಯಕೆ ಮಾತ್ರ ಅತಿ ವಿಶೇಷವಾದ ಮನುಷ್ಯನ ಜೀವಿತಡು ಇನ್ನೊಂದು ನಂಚಿನ ಫಲನು ಕೊರ್ಪುನಂಚಿತ್ತಿನ ಒಂಜಿ ಗ್ರಹ ಇತ್ತಿನ ನಾಂಡ ಅವು ಶುಕ್ರೇ ಪಂಪುನಂಚಿತ್ತಿನ ವಿಚಾರನು ಭಾರಿ ಪೊರ್ಲುಡು ವಿವರಣೆ ಮಲ್ತು ಕೊರಿಯರಿ. ಶುಕ್ರನ ಬಗ್ಗೆ ಗೌರವ ಮೂಡ್ದು ಬತ್ತಂದು ಬಲವಂತೆ ಎಂದು ಒತ್ತೊಂಡೆ. ಅವೆಡ್ದು ಬಕ್ಕ ಲಕ್ಕನ ಪಂಡಿತರು ಉರುವೆ ರಡ್ಡು ಗ್ರಹದ ಬಗ್ಗೆ ವರ್ಣನೆ ಮಲ್ತಿರತ್ತ. ಸ್ವರ್ಭಾನು ಪಂಪಿನಂಚಿತ್ತಿನ ರಕ್ಕಸೆ ಅಮೃತ ಮಥನದ ಕಾಲುಡು ರಕ್ಕಸೆರ್ನ ಪಂತ್ಯನು ಬಿಡ್ದು ದೇವತೆಯನ್ನ ಪಂತ್ಯಡು ಕೊಳ್ಳುದು ಅಮೃತನು ತಿನುಡು ಪಂಪಿನಂಚಿನ ಆಶೆಡು ಏಸಬಗತ್ತದು ಬತ್ತನ ಪೊರ್ತುಡು ಸೂರ್ಯಚಂದ್ರರು ವಿಷಯನು ತೆರಿನಿತ್ತ ಪರಿಣಾಮವಾದ ಕೈಟಿತ್ತಿನ ಸಟುಗೋಡೆಯಕಲ್ನ ತರುಣರಟ್ಟಾನಗ ಮೋಹಿನಿ ದೇವಿ ಆ ಪೊರ್ತುಡು ಅಮೃತ ಪರ್ಣ ಪಲಿಪುಡ್ದ ಅವರ ರುಂಡಮುಂಡ ಜೀವಂತವಾದ ಉರಿದು ಅಮೃತ ಪರಿಣತ ಪಲಿಪುದ ಪರಿಣಾಮವಾದ ಜ್ಞಾನಿಲಾದು ಎಂಕಲ್ನ ಪರಗತಿ ದಾನೆ ಪಂಪಿನ ಕೇಂದಂಚಿತ್ತನ ಪೊರ್ತುಡು ವಿಷ್ಣುದೇವರಪ್ಪನ ಗುಡಿಯರಿಗೆ ಮಾನಮಂಡಲನು ಸೇರುನ್ನಿ ರಾಹುಕೇತು ಪಂಪಿನ ಪುದರನು ಮೆರೆವುನ್ನಿ ಅಕಲ್ಲ ಪ್ರಭಾವಿಲೂಂದು ಒತ್ತೊನ್ಲೆ ಕಾಂಡು. 7 ಜನ ಪಂಡಿತರು ಎನ್ಮ ಗ್ರಹದ ಬಗ್ಗೆ ಎಟ್ಟೆ ವರ್ಣನೆ ಮಲ್ತೇರು. ನವಗ್ರಹ ಮಾಲಿಕೆಡು ಬೊಂಬ ಗ್ರಹ ಉಂಡು. ಎನ್ಮ ಗ್ರಹದ ಬಗ್ಗೆ ವಿವರಣೆ ಸಿಕ್ಕಂಡು. ಒಂಜಿ ಗ್ರಹ ಉರಿದುಂಡು. ಪಂಡಿತರ್ನ ಸಾಲು ತೂನಗ ಉರಿ ಪಂಡಿತರ್ಲ ಉರಿದಿರು. ಬಹುಶಃ ಆರೇ ಈ ಗ್ರಹದ ಬಗ್ಗೆ ಪಣಿಯರ ಬಿಪ್ಪುನಾರ ಆದುಪ್ಪು ದಾನೆ ಪಂಪೆರು ಕೇಂದ್ರ. ಚಕ್ರವರ್ತಿ ವಿಕ್ರಮಾದಿತ್ಯ, ಓ ಮಸ್ತ್ ಸಂತೋಷದ ಕ್ಷಣ ಅಂದು ತೋಜುಂಡು ಎಂಕ್. ದಾಯ ಸಂತೋಷ ಅಂದು ಕೇಣ್ಣಗ, ಮನುಷ್ಯಡ ಏತೆ ಜ್ಞಾನನ ಸಂಪಾದನೆ ಬಲ್ಪಡು ಆ ಹಿಮಾಲಯದ ಕರ್ವ ಕೈತಲು ಕುದೊಂದು ತಪಸ್ಸು ಮಲ್ತುಂಡ ಪ್ರಪಂಚದ ಪ್ರಯೋಜನ ಇಜ್ಜು. ಅವು ಇಜ್ಜಿ. ಅತ ಅಂದು. ಆಯೇ ಫಲ ಉಂತಿ ನೀರ ಬರೇ ಬಲ್ಲಿ ಪರಪಿ ನೀರೇ ಅವಡು. ಪ್ರಪಂಚಡು ಓಳು ಮಣ ತಿಕ್ಕೊಂಡು ಪನ್ಪುನ ನೆಲಟ ಗೊಂಜಿ ಮಹತ್ವ ತಿಕ್ಕರಿಗೆ ಸಾಧ್ಯ. ಪ್ರಪಂಚಡು ಗುರುಸ್ಥಾನನ ಅಲಂಕಾರ ಮಲ್ತಿನಕುಲು ಪ್ರಪಂಚಡು ಮಸ್ತ್ ಜನ ಉಳ್ಳಿರ ಆಂಡ ದೇವಮಂತ್ರಿ ಇಂದೊಂಜಿ ಪುದರ ಬರ್ಪುನ ಬೃಹಸ್ಪತಿ ಆಚಾರ್ಯರಿಗೆ ಮಾತ್ರ ಪ್ರಪಂಚದಾರರದ್ದು ಮಿತ್ತದ ಜ್ಞಾನ ಇಜ್ಜರಿಂದ ಇತ್ತ ಅರ್ಥ ಆತು ದಾಯೆ ಅರ್ನ ಪಟ್ಟವಳುಂಡು ಪನ್ಪುನ ನೆಲೆಟ ಪ್ರಾಧಾನ್ಯತೆ ನಿನ್ನ ಆಸ್ಥಾನ ಎಂಕಲೊಂಜಿ ಪಂಡಿತರಾದ ಉಳ್ಳ ಬನ್ಪುನಮೇ ಎಂಕಲಿಗೊಂಜಿ ಸ್ಥಾನಮಾನ ಗೌರವದಾಯಕ ಎನ್ನಗ ಕಲಿಗೊಟು ಜೀವಂತವಾದೊಂಜಿ ಸ್ವರ್ಗಗುವತ್ತಿನ ಚಕ್ರವರ್ತಿ ಉಳ್ಳೇಕೆ ಎನ್ನಗ ವಿಕ್ರಮಾದಿತ್ಯ ಎಂದು ಮಾತ್ರನೇ ಸಾಧ್ಯ. ಅಂಚಿತ್ತನ ನಿನ್ನ ಸಭೆಟಿ ಎಣ್ಮ ಗ್ರಹತ ವಿಷಯನ ಪಂಡಿತರ್ನಕುಲು ಪಣ್ಣೆನ್ ಕೆಣ್ಣಗ ಮಾಂತೆನ್ನ ಒತ್ತಣ್ಣಂಚಿನ ನಿನ್ನ ಸಂತೋಷದ ಮೋನನ ತುನಗ ಕಡೇಕ ಲಕ್ಕುದಂತು ದಿನದಾಯ ಗೊತ್ತುಂಡ ನಾನು ಪ್ರಧಾನವಾಯಿನ ಈ ಕಾಲಗೆಂಚಿನ ಬೋರ್ಡು ಅವೆನ್ನು ಕೊರಿಯರಿಗೆ ಬೋರ್ಡಾದೆ. ವಿಕ್ರಮಾದಿತ್ಯ ಎಣ್ಣ ಗ್ರಹನ್ನ ಪೂಜೆ ಮಲ್ಪುಗ ಅಂಡ ಅವೆನ್ನು ಸಾಧ್ಯನೇ ಚಂದನಾಗ ಅನಿವಾರ್ಯವಾದವೆನ್ನು ಪೂಜೆ ಮಲ್ಪಡುವುದು ಕೇಳನಗ ಇತ ಯಾನು ಪನ್ಪುನೊಂಜಿ ಗ್ರಹದ ವಿಷಯ ಉಂಡು ದಾದವು ಕೇಳು ವಿಕ್ರಮ ಶನಿನ ಮಹಿಮೆ. ಕೇಳು ವಿಕ್ರಮ ಶನಿಯ ಮಹಿಮೇನು ವಿಕ್ರಮ ಕೇಳು ವಿಕ್ರಮ ಶನಿಯ ಮಹಿಮೇನು ಕೇಳುವಿನ ಮನವಿಟ್ಟು ಲಾಲಿಸು. ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು, ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು. ಎಲ್ಲ ಗ್ರಹಕ್ಕೆ ಶ್ರೇಷ್ಠನೆನಿಸಿಗ ಬಲು ಪರಾಕ್ರಮಿ ಶನಿಯು ರಾಜನು ನೀಲಕಂಠನು ಅವನ ಕಂಡರೆ ಬೆದರುವನು ಬೆದರುವನು ವಿಕ್ರಮ. ಚಕ್ರವರ್ತಿ ಪಂಡಿತರ ಕೇಳುಂಗೆ ಹೆಚ್ಚಿನ ನಿಕ್ಕಲಾಯಾನ ನನ್ನರ ಲೆತ್ತು ಬನ್ಪುನಿ ಕೇಳು ವಿಕ್ರಮ ಅಂದೆ ಕೇಳುಲ ಅಂದು ದಾಯಕೆಣ್ಣಗೊಂದು ಕೇನೋಡೇ ಪನ್ಪುನ ವಿಷಯ ಪನ್ಪುನ ನೆಲೆಟ್ಟು. ಯುಗ ಧರ್ಮಗ ಅನುಗುಣವಾದ ಇಂದು ಕಲಿಯುಗ ಧರ್ಮಮಾಂತ ಕ್ಷೀಣವಾಪನ ಯುಗ ಅಂಡಲ ಭಗವಂತೆ ಪ್ರಪಂಚಡೆ ಧರ್ಮನ ನಾಶಾಬರ ಬಿಡ್ಪುನಜ್ಜೆ ಎಂದು ಪನ್ಪುನ ನಂಗೆ ಭಗವದ್ಗೀತೆದ ಉಕ್ತಿ ಉಂಡು ಅಥವಾ ಖಂಡಿತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಾಂ ಸೃಜಾಮ್ಯಹಂ. ಒಂಜಿ ಅಧರ್ಮನೇ ಮೆರಪುನ ಕಾಲ ಬನ್ನಗ ಭಗವಂತೆ ಭೂಮಿಗೆ ಜಪ್ಪಿ ಬೇಧರ್ಮನ್ ಒರಿಪರೆಗೆ ಇಂದು ಅಂಚಾದೆ ಅವೆನ್ಮಾಂತ ರಾಜರ್ನಕುಲು ಧರ್ಮ ನಾಶಾಬಂದು ಲಕ್ಕರ ಪ್ರಪಂಚನ ಒರಿಪುನಂಚಿನ ಧರ್ಮನ್ ಒರಿಪುನಂಚಿನ ಹೊಣೆಗಾರಿಕೆ ರಾಜರ್ನ ಕಲೆಗುಂಡು ಪನ್ಪುನ ನೆಲಟಿ ಧರ್ಮ ಶಾಶ್ವತವಾದ ಒರಿಯಡು ಮನುಷ್ಯ ಆಸ್ತಿಕೆ ಅವಡು ಪನ್ಪುನ ನೆಲಟಿ ನವಗ್ರಹತ ಚರ್ಚನೆ ದೀನ ನಿನ್ನ ವಿಷಯನ ಪ್ರಪಂಚ ಒಪ್ಪುಂಡು ಈ ಮಾನ್ಯವಾದುಳ್ಳ ಶ್ರೇಷ್ಠ ಗ್ರಹ ವಿಕ್ರಮ ಶನಿ ವಾಬಗಿಟ್ಟು ಒರ್ಂಬ ಗ್ರಹಟ್ಲ ಶ್ರೇಷ್ಠವಾಯಿನ ಗ್ರಹ ಅಂದು ಪಣಿಯರಿಗೆ ಕಾರಣದಾನ ಎಂದು ಕೇಳಿನಾಗ ಪುಟ್ಟಿಸಾತಿಗೆ ದೇವಲೋಕಡು ಈಶ್ವರ ದೇವರನ್ನು ನಡುಗಾದಿನ ಒಂದು ಗ್ರಹ ಉಂಡಾಂಡವು ಶನಿ ಮಾತ್ರನೇ. ನೀಲಕಂಠನು ಬೆದರುವನು ಕೇವಲ 30 ಗಳಿಗೆಡು ಮಾತ್ರನೇ. ಒಂಜಿ ಈಶ್ವರ ದೇವರನ್ನು ಲಯಾಧಿಕಾರಿನ ಒಂಜಿ ಬಂದ ಒಂಜಿ ಗ್ರಹ ಬಂದ ಅವಳು ಅಂಡಬಜಿ ಗ್ರಹ ಹತ್ತು ಬಂದ್ಪುರೇನೆ ನಂಗೆ ತೋಜಾದಿನಂಚಿನ ಮಹಾನ್ ಚೇತನ ಮಹಾನ್ ಶಕ್ತಿ ಶನಿದೇವರು ಅಂಚಾಂದ್ ಬಂದು ದೇವರನ ಕಲೆಗೆ ವಿರೋಧ ಇಜ್ಜಿಗೆ ಪುಟ್ಟನಗನೇ ಲಡೈ ಮಲ್ತೊಂದೇ ಬತ್ತನಕುಳು ಆಂಡ ಈ ಪಣ್ಣ ಈ ಒಂಜಿ ಕತೆ ಬಂಡ ತ್ರಿಪುರ ಮತನ ಅಂದು ಒಟ್ಟಾಯಿರ್ತು ವಿಲಂಬ ಪ್ರಪಂಚಡು ಧರ್ಮನು ಒರಿಪರಗಿ ಮನುಷ್ಯ ಕೋಪ ಮಲ್ಪೊಲಿ ಲಡೈ ಮಲ್ಪರೆ ಮಲ್ಪೊಳಿ ಅಂಚಾಂದ ದ್ವೇಷ ಮಲ್ಪರೆ ಬಲ್ಲಿ ಬನ್ಪುರನೆ ನಂಗೆ ಪ್ರಪಂಚಕ್ಕೆ ತೋಜಾಯನ ಕುಡು ದೇವತೆಳನ ಕುಡು ಅಂಚಿತ್ತನ ಈಶ್ವರ ದೇವರಿಗೆ ಕಷ್ಟಗೊಂಡಲ ಕಾಲಭೈರವ ಪೂಜೆ ಮಾಡುವ ಶನಿಯು ಪೂಜೆ ಮಲ್ಪುನರೇನೆ. Ishwara ದೇವರು ಶಿವರಾತ್ರಿ ದಾನಂಜ ಅವತಾರನಿಗೆ ತೆರಿಗೆ ಅಂಚಾದೆ ಶನಿ ದೋಷಗು ಶಿವಂತೂಲ ಅಂದೇ ಬನ್ಪುನು. ಸೂರ್ಯಪುತ್ರೋ ದೀರ್ಘದೇಹೋ ವಿಶಾಲಾಕ್ಷ ಶಿವಪ್ರಿಯ. ಈಶ್ವರ ದೇವರಿಗೆ ಪ್ರೀತಿದ ಗ್ರಹ ಉಂಡಾಂಡವು ಶನಿಯಿಂದ. ಅಂಚಿತ್ತನ ಶನಿದೇವರ ಎಂಚವುಳ್ಳರಿಕೆ ಎನ್ನಗ ಕಪ್ಪು ರೂಪವ ಧರಿಸಿ ಇರುವ ಕಪ್ಪು ರೂಪನ ಧಾರಣ ಮಲ್ತೆರೆ ಈ ಕಲಿಯುಗಕ್ಕೂ ಪ್ರಪಂಚಕ್ಕೆ ತಾನು ಏರುವನ್ಪುನೆನ ತೋಜಾವರೆಗೆ ಬೋಡಾದು. ದಾಯ ಕಪ್ಪು ಕೆಣ್ಣಗ ಸಾತ್ವಿಕ ದಟ್ಟುಗು ತಾಮಸಲ ಗುಣ ಉಂಡು ಪನ್ಪುನೆನ ತೋಜಾಯಿನ ದೇವರು. ನಂಗೆ ಲಯಾಧಿಕಾರಿ ಬಂಡೆ ಪಣ್ಪುನಂಚಿನ ಶಬ್ದ ಈಶ್ವರ ದೇವರೇ ಗುಂಡಾಂಡಲ. ತಾಮಸನೆ ಅತ್ತತ ಶಿವ ಪಂಡ ಮಂಗಳ ಅಂದೇ ಅರ್ಥವು. ಅಂದಪ್ಪ. ಅಂದತ ಸಾತ್ವಿಕ ಗುಣ ಈಶ್ವರ ದೇವರ ಇಜ್ಜಿಯಿಂದ ಐತ ಅರ್ಥತ್ ತಾಮಸದ ಪ್ರತೀಕ ಬನ್ಪುನಾತೆ ಅರ್ಥವು. ಅಂಚಿತ್ತನ ಶನಿದೇವರಿ ಜನ್ಮಜಾತವಾದ ಪಡೆದೊಂದು ಬತ್ತನ ಶಾಂತ ವಕ್ರ ಬನ್ಪುನ ದೃಷ್ಟಿಳು. ಶನಿದೇವರನ ವಕ್ರದೃಷ್ಟಿ ಬುಂಡ ಸಮಸ್ತನ್ನ ನಾಶಾದು ಪೋವು. ಎಣ್ಮ ಗ್ರಹ ಕೋರ್ನೆನ್ನ ಕಳೆದು ಪಾಡೇರು. ಅಂಚಾಂದು ದೇವರು ಕಷ್ಟಕರಿಯರಿಗೆ ಇಪ್ಪುನ ಗ್ರಹತ್ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು. ಅಂಚಿತ್ತನ ಯೋಗ ಯೋಗ್ಯತೆಯನ್ನು ಪಡೆತಂದು ಬತ್ತರು ಬನ್ಪುನಕ್ಕೆ ಶನಿದೇವರು ಪುಟನಗರಡತನೊಂಜಿ ಘಟನೆ ಉಂಟು. ಶನಿದೇವರು ಸೂರ್ಯದೇವರ ನಮಗೆ ದೇವಶಿಲ್ಪಿಯಾಯನ ವಿಶ್ವಕರ್ಮನ ಮಗಳು ಸೌಮ್ಯಾದೇವಿನ ಮದುವೆಯನ ಸೂರ್ಯದೇವರಿ ಮನು ಯಮೆ ಯಮುನೆ ಬನ್ಪುನ ಮೂಜಿ ಜೋಕುಳಿನ ಪಡೆತೊಂಡೇರು. ಸರಿ. ಮನು ಸೂರ್ಯವಂಶನ ಬೆಳಗಾಯೆ, ಯಮೆ ದಂಡದರೆಯಾಯೆ, ಯಮುನೆ ನದಿಯಾದ ಪರತಳು. ಬೊಕ್ಕ ಬುಟ್ಟಿನ ಯಮೆ ಯಮಳೆರೆ ಅಮರ ಜೋಕುಳು ಯಮಳೆರು ಬನ್ಪುನ ನೆಲಟೆಕಲಗೆ ಯಮೆ ಯಮುನೆ ಎಂದು ಪುತರ್ದಿಯರು. ಆಂಡ ಈತಾನಗ ಸೂರ್ಯದೇವರನ ಬೆಚ್ಚದನ ತೀಕ್ಷ್ಣತನೆ ತಡೆತೊಂಡ ತೀರಂದನ ಸೌನ್ಯಾದೇವಿ ಈ ತೀಕ್ಷ್ಣತೆ ಎಂಕ್ ಬಾಧಕ ಬಂದು ಅಂಡ ಭೂಮಿಗೆ ಬಾಧಕಾದು ಪೋವು ಅಂಚಾಯರೆಗೆ ಬಲ್ಲಿ ಪನ್ಪುನ ನೆಲಟಿ ಸೂರ್ಯದೇವರನ ಬೆಚ್ಚದ ತಾಪನ ಕಡಿಮೆ ಮಲ್ಪರೆಗೆ ದಾನ ಮಾರ್ಗ ಉಂಡು ಒಂದು ಯೋಚನೆ ಮಲ್ಪರೆಗೆ ಏಕಾಂತನ ಬಯಸ್ತಿ ಅಪ್ಪ ಇಲ್ಲಡೆ ಪೋಪುನ ಅಂತ ಸಂಕಲ್ಪ ಮಂತಾಳು. ಸರಿ. ಆಂಡ ತಾನು ಪೋಪುನ ವಿಷಯ ಸೂರ್ಯಗೆ ಗೊತ್ತಾಗಂದಿರಕ್ಕನೇ ಪೋವುಡುಂದು ತನ್ನ ನೆರಳಿಗೆ ಜೀವನ ಕೊರ್ದು ಪೋಯಾಳು. ಆ ಕಾಲಗೂ ಸೂರ್ಯದೇವರಿಗೆಲ್ಲ ಸೌನ್ಯಾದೇವರ ನೆರಳಿಗೆ ಪುಟ್ಟಿನ ನಮಗೆ ಶನಿ. ಅಂಚಾದೇ ಶನಿನ ಛಾಯಾಸೂನು ಒಂದು ಬನ್ಪುನು. ಅಂಡಾಪನಗೆಲ್ಲ ಉರಿಯೇ ಮಗೆ ಅತ್ತಿ ನನನ್ನಿ ಮನು ಪುಟ್ಟದೆ ಸುರುತ ಮನು ಲಕ್ಕನೆ ಬಣ್ಣ ಉಂಡು ಒಂದು ಸೂರ್ಯಾಗ ಸಾವರ್ಣಿ ಎಂದು ಪುತರ್ದಿಯರು. ಸರಿ. ನನದ ಮನ್ವಂತರದ ಯಜಮಾನಿ ಆಯೇನೆ ಮನು ಆಯೇನೆ. ಐಕೆ ನನ ಬರ್ಪನವು ಸಾವರ್ಣಿ ಮನ್ವಂತರ ಅಂದು ಪಣ್ಪೇರು ಪ್ರಾಜ್ಞರ್ನ. ಆನಂದ್. ಐದಕ್ಕೊಂಜಿ ಪೊಣ್ಣು ಮಗಳು ಪುಟ್ಟಿ ಅಳೆಯಾಳಿಗೆ ತಪತಿ ಇಂದು ಪುದರು. ಅಂಡ ಈತು ಜೋಕುಳಿರ್ದಿಲ್ಲ ಶನಿದೇವರು ಪುಟ್ಟಿ ಸಾತಿಗೆ ತುಯಿನಿ ಸೂರ್ಯಮಂಡಲನು. ದೇವರನ ಕುಳು ಊರ್ಧ್ವಮುಖವಾದ ಜನ್ಮಗು ಬರ್ಪುನ. ಅಂಚಿತ್ತನ ಶನಿದೇವರು ಪುಟ್ಟಿ ಸಾತಿಗೆ ಸೂರ್ಯಮಂಡಲನು ತುಂಡ ಒಂಜಿ ಬಾಲನೆ ಅವಡ ಅವಿನ ಆಕರ್ಷಣೆ ಮಲ್ಪುನ ಅಡ್ಡು ಮಾತ್ರ ಒಂಜಿ ತೂ ನೀರು ಬೊಕ್ಕೊಂಜಿ ನೀರು. ಆನಂದ್. ಜೋಕುಳಿನ ಜಾಗೃತೆ ಮಲ್ಪುನ ಅವಿತ್ತಿನಡೆಗೆ ಮಾತ್ರ ದಾಯ ಒಯ್ಪುಂಡು ಆಕರ್ಷಣೆ ಮಲ್ಪುಂಡು ಒಂದು. ಅಂಡ ಶನಿದೇವರಿಗೆ ಬುಡ್ದು ಪೋಯಿಜಿ ದೇವತಲ್ನ ಕಲೆಗಿ ಆ ಬಾಲ್ಯ ಪನ್ಪುನ ಬಾಧಕ ಇಜ್ಜ ಅಂಡಲ ಶನಿದೇವರು ಕಣ್ಣು ಜತ್ತದು ತೀನಿ ಸೂರ್ಯಮಂಡಲನು. ಅಂಡ ಸೂರ್ಯಗೆ ಬಾಧಕ ಆದು ಬೋಂಡು. ಸರಿ. ಕುಷ್ಠರೋಗ ಬತ್ತು ಬೋಂಡು, ರಥ ಉಂತುದು ಬೋಂಡು, ಕುದುರೆಗೆ ಕಣ್ಣು ದೋಜ ಅಂದೆ ಬೋಂಡು, ಸಾರಥಿಗೆ ಸಾರಥ್ಯ ಮಲ್ಪರಾಯಿಜಿ, ಸುಮೇರು ಪರ್ವತಕ್ಕೆ ಸುತ್ತುವರ್ಪನ ಸೂರ್ಯನ ರಥ ಮಧ್ಯಮ ತೊಟ್ಟೆ ಉಂತುದು ಬೋಂಡು. ದೇವತಲೆ ಕಂಗಾಲಾದು ಪೋಯರು. ಸೂರ್ಯನು ಕಳವಳಬಗೊಳ್ಳಲು ಬಜಿಯಂಜಿ ಸೂರ್ಯ ಜಗತ್ತದ ಕಣ್ಣು ಜಗಚ್ಚಕ್ಷು ಅಂಚಿತ್ತನ ಸೂರ್ಯದೇವರಿಗೆ ಕಳವಳಾದು ಬೋಂಡು ದಾನೆ ಮಲ್ಪುನ ಅಂದು ಗೊತ್ತಿಜ್ಜಂದನ ಕಾಲಗಿ ದೇವತೆಗಳನ್ನು ಶನಿನ ಪ್ರಾರ್ಥನೆ ಮಲ್ತೊಂಡ ಕೆಲವು ಕ್ಷಣ ಮಾತ್ರನೇ ಇತ್ತಿನ ಶನಿನ ವಕ್ರ ದೃಷ್ಟಿ ಬೋದು ಶಾಂತ ದೃಷ್ಟಿ ಬೋರ್ಣಗ ಕುದುರೆಗೆ ಕಣ್ಣು ತೋಜಿದ್ದು ಸಾರಥಿಗೆ ಸಾರಥ್ಯ ಮಲ್ಪರಾದು ರಥ ಕೂಡ ತಿರುಗಿರೆಗು ಸುರಾಂಡು ದಿನಚರಿ ಆರಂಭ ಬಾಂಡಿ. ಅಂಡ ಕೆಲವು ಕ್ಷಣ ಉಂಟು ದಾನೆ ಅಂಡಿಕೆ ಅಣ್ಣಗ ಶನಿ ಏರಿ ಪನ್ಪುನೇನು ಪುಟನಗನೇ ತೋಜಾಯಿನ ಮಹಾನ್ ಶಕ್ತಿ ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ತನ್ನ ಅಮ್ಮೆರೊಂದು ತೂವಂದೆ ಪ್ರಪಂಚಕ್ಕೆ ಯವು ಸೌನ್ಯಾದೇವಿ ಬಾಧಕ ಅಂದು ತೀಕ್ಷ್ಣ ಅಂದು ಉರಿಬೆಚ್ಚ ಅಂದು ಯೋಚನೆ ಮಲ್ತಳ. ಅಪ್ಪನ ಸಂಕಲ್ಪನು ಸಾಧು ಮಲ್ತಿನಂಚಿನ ಶನಿ. ಕೆಲವು ಸರ್ತಿ ಅಪ್ಪಮ್ಮೆ ಪಂಡಲ ಜೋಕುಳು ಕೇಣುಜಿರು ಲಂಚತ್ತು ಅಪ್ಪನ ಸಂಕಲ್ಪನ ಪ್ರಪಂಚಕ್ಕೆ ಪುಟ್ಟಿ ಸಾತಿಗೆ ಅವೇನು ತೋಜಾದು ಕೊರಿನಂಚಿನ ಶನಿ ಇಪ್ಪನಗ ನಮ್ಮ ಹೆಣ್ಮಗ್ರಹ ನಂಗೆ ಈ ಶನಿನ ಎದುರು ಗೌಣ ಅಂದು ತೋಜುಂಡೆಂಕ್. ಅಂಚಾಂದ್ ಮಾಂತಲ ಬುರ್ಚಿ ಬಣ್ಣತ್ತು ಮಾಂತಲ ಬೋಡಿ ಪ್ರತ್ಯೇಕವಾದ ಕೇಂದ್ರ ಪುರೋಹಿತರು ಒಂಜಿ ಗ್ರಹನ ಬೇತೆ ಪೂಜೆ ಮಲ್ಪರೆ ಅಪ್ಪನ ಜೀವ ಒಟ್ಟಿಗೆ ಎಪ್ಪುನಕುಲು ಗುಂಪುಳಕುಳು ಅಂಚಾಂದ್ ಪ್ರತ್ಯೇಕವಾದ ಪ್ರಧಾನತ್ವಕ್ಕೆ ಗೆತೋಳಿ ಕೆಣ್ಣಗ ಶನಿಗೆ ಗೆತೋಳಿ ಶನಿ ಶ್ರೇಷ್ಠ ಗ್ರಹ ವಿಕ್ರಮ ಇವ್ನ ಪಾತೆರ ಪೊರ್ಲಾಂಡ್ ಪೊರ್ಲುಂಡ ಆಂಡ ತಿರ್ಲುಂಡ ಅಂದು ತುಂಡ ಅವು ತೋಚಿ ಇಂಕಿ ದೇವರು ಬುಡ್ಲಿ ಶನಿ ಮಗೇನ ಅಂದು ಪನ್ಪುನವೇ ಪ್ರಶ್ನೆ. ಪುತ್ರನೇ ಇವನಿಗೋ ಪುತ್ರನೇ. ಪುತ್ರನಿಗಿವನಿಗೋ ಅಪುತ್ರನಿಂದ ಸತ್ಪುತ್ರನಲ್ಲ ಇವ ಅತಿ ಹೀನನಿಂದ ಪಿತನ ಬಿಡಿಸುವಂತ ಅತಿ ಭ್ರಷ್ಟನಿಂದ ಹುಟ್ಟಿದ ತಂದೆಗೆ ಕಷ್ಟವ ಕೊಟ್ಟ ಒಂದಿಷ್ಟು ಕಷ್ಟವ ಕೊಡುವನೋ ಎಂದ ಚಪ್ಪಳೆ ಹಾಕುತ್ತ ವಿಕ್ರಮ ಅನ್ನಗುತ್ತ. ಪಂಡಿತರೇ ರಾಜ ನವಗ್ರಹರಡು ಬಲವಂತೆಯವರು ಪಂಪಿನಂಚಿತ್ತನ ತುಳಿಪು ನಡಪುನ ಪೊರ್ತು ಶನಿನ ಮಹಿಮೆನ ಸರಿಯಾದ ಕೆಬಿ ಕೊರ್ದು ಕೇಳ್ನ ನೀರು ಆರಂಭ ಮಲ್ತಾರೆ ಅನ್ನಬಾ. ಈ ಪೊರ್ತುಡು ಎಂತ ದಾದ ನ್ಯೂನತೆ ಶನಿಡ ತೋಜಿಂಡು ನೀರು ಬನ್ನಗ ಲೋಕಡು ಪುತ್ನಾಮಕ ನರ ಕೊಡ್ದವರಿಯನ್ನು ಉದ್ಧಾರ ಮಲ್ಪುನಾಯೇ ಪುತ್ರಿ ಅನ್ನಂದನನ್ ಅಪ್ಪನ ಬಂದಿಡ ಅಯನೆ ಪಿರ ಪುಟ್ಟುನೆ ಅನ್ನಬಾ. ಅಂಚಾದ ಆತ್ಮಾವೈ ಪುತ್ರನಾಮ ಅನ್ನಂದನನ್ ಆ ಯೋಗ್ಯತೆಡು ನಮ್ಮ ಮಗೇಂದ್ರ ಪಂಪಿನಾಯ ஒரு ಉಳ್ಳೆಡ ಆಯ ಅಮ್ಮನ ದೇವರನ ಜಾಗಡು ತೋಡು ಅನ್ನಂದನನ್ ಮಾತೃದೇವೋ ಭವ ಅನನ್. ಪಿತೃದೇವೋ ಭವ ಅನ್ನನ್ ಈ ನೆಲೆಟ ಆಲೋಚನೆ ಮಲ್ಪುನಗ ಶನಿ ಪುಟ್ಟುನಗನೇ ಅಮ್ಮೆರ್ನ ಮಿತ್ತು ದೃಷ್ಟಿ ನಿಧಿಯೇ ಅನ್ನಂದ್ ಆಯನೇ ಕೂಡ ಮಗ ಮಗೆ ಅದು ಪುಟ್ಟಿ ಒಂದು ಅಂಚಂದ ಆಯ ಮಗಕ್ಕೆ ನಮಸ್ಕಾರ ಆ ಪೂಜಿ ಅಂಚಂದು ಹಾಗೆ ದೇವವರ್ಗುಡು ನನೊಂಜುಂಡು ನಮಡ ನಮಸ್ ನಮ್ಮ ಅಮ್ಮೆ ಮಗೆ ಪಂಪುನ ಸಂಬಂಧ ಇತ್ತನ್ಲ ಪುತ್ರೆ ಪಂಪುನ ಪುತ್ನಾಮಕ ನರ ಕೊಡ್ದು ಉದ್ಧಾರ ಮಲ್ಪುನ ಅಂದಿಡ್ಲ ಅಕ್ಲಿಗೆ ಮರಣನೇ ಇಜ್ಜಿ ಅನ್ನಬಾ. ಆಂಡ ಶಾಸ್ತ್ರೋಡು ಬಂತಿನ ಸೂರ್ಯ ಪುತ್ರು ಅಂಚ ಐನೆರ್ದಾವರ ಪುತ್ರೇ ಬಂತಿನ ಸಂಬಂಧ ಆಂಡಲ ಮಗೆ ಬಂಪುನ ಸಂಬಂಧ ಇತ್ತನೆರ್ದಾವರ ಅಮ್ಮೆರೆಗೆ ಕಷ್ಟ ಕೊರ್ನಾಯಿ ಆಯ ವಾಯೋಗ್ಯತೆ ಪೂಜಾರ್ಹತೆಯನ್ನು ಪಡೆಪೆ ಒಂದು ಪ್ರಶ್ನೆ. ಅಂಚಾದೆ ಪುತ್ರನಲ್ಲ ಇವ ಅಪುತ್ರ ಪುತ್ರ ಅತ್ತನಾಯಿ ಬೊಕ್ಕ ಅಪುತ್ರಿ ಆತ ಮಾತ್ರ ಎತ್ತು ಕುಪುತ್ರಿ ಬುರ್ಚಾಂದನ ಕೆಲಸ ಮಲ್ತನೆ ಹಿಡ್ದ ಅವರ ಪುಟ್ಟಾಯಿನ ಅಮ್ಮೆರೆಗೆ ಬೊಲ್ದು ಕೊಟ್ಟನು ಕೊನತ್ತದು ಅವಳ ಲೋಕಗು ಇನಿ ಕಾಲುಗಾನಗ ಕರ್ಮಸಾಕ್ಷಿ ಆಯಿನಂಚಿನ ಸೂರಿ ಆ ಬೊಲ್ದುದ ಏಳು ಕುದುರೆಲೊಂದು ಬಂಡ ಸಾಮಾನ್ಯ ಮತ್ತು ಏಳು ಛಂದಸ್ಸದ ದ್ಯೋತಕ ಅಂಚಿನ ಜ್ಞಾನನೇ ಪಟ್ಟು ಮಲ್ತನಂಚಿತ್ತನ ಶನಿ ವಾಕಾರಣಗಳ ಪೂಜಾರ್ಹತೆಯನ್ನು ಪಡೆತುಜೆ ಅಂಚ ಅದು ಊರಿನ ಗ್ರಹದ ಬಗ್ಗೆ ಏನು ವಾಕಾರಣಗಳ ಆಕ್ಷೇಪ ಪನ್ಪುಜಿ ಆಂಡ ಶನಿನ ಬಗ್ಗೆ ಪನ್ನಗ ಪಂಡೊಂದುಲ್ಲ ಶನಿ ಕುಪುತ್ರಿ ಶನಿ ಅಪುತ್ರಿ ಶನಿ ದುಷ್ಪುತ್ರಿ ತಾಟಿ ಬಟ್ಟುದು ಬಂಡೊಂದುಲ್ಲ ದಡಿ ಬಟ್ಟುದು ಬಂಡೊಂದು. ವಿಕ್ರಮಾರ್ಕನ ನುಡಿದ ಮಾತಿಗೆ ಅರ್ಥ ಸಂಭಾಗಗಳ ಯಾನದಿ ನಿಶ್ರಮಿಸಿದಿರೆ ಹೇಳಿ ಕಿಡಿಕಿಡಿಯಾಗಿ ಕಂಗೆಡಿಸೆ ವಿಮಾನದೊಳು ತಾ ಕುಳಿತು ವಿಮಾನದೊಳು ತಾ ಕುಳಿತು ಶನಿ ರಾಜ ಅಂತರಿಕ್ಷದ ಹೋಗುದಿರಲು ಬ್ರಾಹ್ಮಣೋತ್ತಮನೊಡನೆ ವಿಕ್ರಮ ನುಡಿದ ಮಾತು. ಶನಿ ಶನೈಶ್ಚರಿ ಶನೀಶ್ವರಿ ಒಂಜಿ ಯಾನು ಪುಟ್ಟುನಗ ಇತ್ತಿನ ಪುದರ್ ಬುಕೊಂಜಿಯನ್ನ ಸ್ವಭಾವ ಇತ್ತಿನ ಪುದರ್ ಬುಕೊಂಜಿಯನ್ನ ಸಾಧನೆಗೆ ತಿಕ್ಕಿನ ಬಿರ್ದು ಲೋಕೋಡು ಪುಟ್ಟುನಂಚಿನ ನರಮಾನಿಯಗಲ ದೇವರಗಳ ಅಂಚಿನ ವ್ಯತ್ಯಾಸ ಅಂದಕೇಂಡ ನರಮಾನಿಗೆ ಒಂಜಿ ಬೇಲಿ ಉಂಟು ಆ ಬೇಲಿ ದಾಂಟದ ಅಕಲು ಬಾರ ಅಪುಜಿ ಪೋಂಡಾ ಅಕಲು ಅತಿಕ್ರಮಣ ಮಲ್ತಿರಿಂದ ಆಪುಂಡು ಅಂಡ ದೇವರಿಗೆ ಅಂಚೆ ಬೇಲಿ ಉಂಡ ಓವ ಪೂರ್ವಜನ್ಮದ ಕರ್ಮ ಓವ ಒಂಜಿ ಪುಣ್ಯ ಓವ ಒಂಜಿ ಪಾಪಡು ದೇವರನ್ನ ಪುಟ್ಟಾಪನತ್ತು ದೇವರ ಲೋಕಗೂ ಪಾಠ ಕಲ್ಪಾರೆ ಬೋಡ ಅದು ಪ್ರಕಟ ಆಪುಂಡು ಅಂಡ ಪ್ರಕಟನಗ ತೊಜ್ಪೋಜೇರ ತೊಜ್ಪೋವೆ ಇದು ಕೃಷ್ಣದೇವರ ಅಪ್ಪನ ಮಗೆಯಾದ ಅಮ್ಮನ ಮಗೆಯಾದ ಗುರುಕುಲಿಗೆ ಶಿಷ್ಯ ಆದ ಪಲಯಾಗಿ ಮೆಗ್ಗಿಯಾದ ಬುಡಿದಿ ಗಂಡನಿಯಾದ ಇತ್ತು ಜರ ಗೆಂಡ ಇತ್ತೀರು ಅಂಡ ಐತ ಬಂಧನ ಇಚ್ಚಿ ತಾಮರದ ಇರೆತ್ತ ಮಿತ್ತಿತ್ತಿನ ನೀರುದ ಲೆಕ್ಕ ಅಂಟೊಂಡ್ರೆ ಇಚ್ಚಿ ನರಮಾಣಿಗಳ ದೇವರಗಳ ಎಂಚಿನ ವ್ಯತ್ಯಾಸ ಅಂತ ಕೇಂದ್ರ ನರಮಾಣಿ ಒಂಜಿ ಕುಕ್ಕುದ ಬಿತ್ತು ಬಾರ್ದ ಐಕ್ ಆ ದೈ ಮಲ್ಲನಗ ನೀರು ಮೈತಿನ ಕುಕ್ಕುದಮ್ಮರನೇ ಮಲ್ಲಾಪುನು ದೇವರಂಚತ್ತು ಕುಕ್ಕುದೈಕ್ ನೀರು ಮೈಪುನಗ ಕುಕ್ಕುದೈ ಸಾಯು ಅಂಚಿಡ್ದು ಗೋಂಕುದೈ ಮಲ್ಲಾವು ದೇವರನ ಮಂಚ ಸಂಕಲ್ಪ ಒಂಜಿ ಕ್ರಿಯೆ ಒಂಜಿ ಉಪ್ಪುಂಡು ಐಕೆ ತೆರಿನಕೋ ಬಂಡೇರು ಪರೋಕ್ಷ ಪ್ರಿಯಾವೈ ದೇವ ಐತ ಬೊಕ್ಕೊಂಜಿ ವಾಕ್ಯ ಎಂಚಿನ ಪ್ರತ್ಯಕ್ಷೇ ದ್ವಿಷಃ ಪರೋಕ್ಷ ಪ್ರಿಯರಾಯನ ದೇವತೆಲು ಎದುರುಡು ದ್ವೇಷಿಲ್ ಲೆಕ್ಕ ತೋಜಿವೇರು ಪಂಡ ಹೊರ ದ್ವೇಷ ಮಲ್ತದಲ ಅನುಗ್ರಹ ಮಲ್ಪೇರು ಹೊರ ಪ್ರೀತಿ ತೋಜಿಪಾದಲ ನಿಗ್ರಹ ಮಲ್ಪೇರು ಮಧುರೈಟವರನ್ನು ಕೇರ್ನಾಗ ನಾರಾಯಣ ದೇವರು ದಾನ ದ್ವೇಷ ಮಲ್ಪ ಲೆಕ್ಕ ತೋಜಿಪಾದೇರ ಪ್ರೀತಿ ಅಕ್ಕಲ್ನ ಪಾತಿರ್ದ ಅಕ್ಕಲಿನ ಮಂಕ ಮರಲ್ ಮಲ್ತ ಕೆರಿಯರ್ ದಾಯಿ ಎಂದು ಕೇಂಡ ಪ್ರೀತಿ ಮಲ್ತದಲ್ಲ ದೇವರಿಗೆ ಕೆರಿಯರ್ ಆಪುಂಡು ಅಂಚೆನೇ ದೇವವರ್ಗೊಡಿತ್ತಿನ ದ್ವೇಷಗುಲ ಪ್ರೀತಿಗುಲ ಕ್ರಿಯೆನು ತೂದು ಪರಿಣಾಮನು ಪನಿಯರ ಆಪುಜಿ. ಓಹೋ ದೇವವರ್ಗ ಋಷಿಕಲ್ಪ ಮಂತ್ರಕಲ್ಪ ನುಮುಚಿ ಅದು ನಿಜವಾದ ಮಂತ್ರಕಲ್ಪ ಋಷಿಕಲ್ಪ ಬಂಡ ಒಂಜೆ. ವಿಶ್ವಾಮಿತ್ರ ಹರಿಶ್ಚಂದ್ರಗೆ ಭಂಗ ಉರಿಯರು ಹರಿಶ್ಚಂದ್ರ ಆಳಾವಡೊಂದ ಪರಿಣಾಮಡು ಸತ್ಯ ಹರಿಶ್ಚಂದ್ರ ಅದು ಪ್ರಪಂಚಡು ಒರಿಯೈ. ವಿಶ್ವಾಮಿತ್ರ ಆತ ಭಂಗ ಗುರುಪಿಂಡ ಗೊತ್ತಾಪುಂಡ ಒಂಜಿ ಕಲ್ಲಡಿತ್ತಿನಂಚಿನ ವಿಕಾರನು ಪೂರ ದೆತ್ತದ ಆಕಾರನು ಕೊರ್ದು ಒಂಜಿ ಗರ್ಭಗುಡಿತ್ತ ಮೂರ್ತಿ ಮಲ್ಪರೈಕೆ ಎಂಚ ಪೆಟ್ಟು ಕೊರಡ ಅಂಚೆನೇ ಪ್ರಪಂಚೊಡಿತ್ತಿನಂಚಿನ ಒಂಜಿ ಆಕಾರದ ಒಂಜಿ ಮೂರ್ತಿ ಅವಡು ನಾಂಡ ಐಟುಪ್ಪುನಂಚಿನ ವಿಕಾರನು ಪೂರ ದೆಪ್ಪರ ಪಾಡ್ನಂಚಿನ ಉಳಿತ ಪೆಟ್ಟಿಗೆ ಶನಿ ಪ್ರಭಾವ ಅಂದ ಪುದಾರು. ಓಹೋ ಕೃತಟ್ಟುಪ್ಪಡು ತ್ರೇತಡುಪ್ಪಡು ದ್ವಾಪರಡುಪ್ಪಡು ಉಪ್ಪರೆ ಯುಗ ಯುಗೊಡ್ದು ಉಲ್ಲೆ ಅಣ್ಣ ನಮಕ್ ಆ ಮೂಜಿ ಯುಗೊಟ್ಟು ಬೇಲೆ ಕಮ್ಮಿ ದಾಯ ಬೇಲೆ ಕಮ್ಮಿ ಇಂದ ಬಂಡ ಆ ಯುಗೊಟ್ಟು ಧರ್ಮಾತ್ಮರಾದೆ ಬದುಕು ನಕಲು ಉಲ್ಲೇರು. ರೋಗ ಹೆಚ್ಚೋಪುನ ಕಥ ಮರ್ದದ ಅವಶ್ಯಕತೆ ಆಪುನು ರೋಗ ನೆಜ್ಜಿನ ಮರ್ದದ ಅದಕ್ಕೆ ಲೋಕకు ಪೂರ ಮರ್ದು ಕೊರಡು ಒಂದು ಅಂಡ ಕಲ್ಜಿಗಡು ಕಲ್ಜಿಗಡು ಅಂಡ ಪೋಟಿಗೆ ಮರ್ದಿಜಿನ ಲೋಕದಗಳಿಗೆ ದೇವರನ್ನ ನೆನಪೇ ಆಪುಜಿ. ಓಹೋ ಐಕ್ಯಗೆ ಕರುಣೆಗೊಟ್ಟು ಕುಂತಿದೇವಿ ಕೃಷ್ಣಡಕ್ಕೆ ಎಂಡೋಲಿಗೆ ದಾದವೋಡು ದಾದವೋಡು ಕುಂತಿಗೆ ಎಂಡೋಲಿಗೆ ಎಂಕೆ ಏಪಲ ಕಷ್ಟನೇ ಕೊರಲ ಅಂದ್ ಓಹೋ ದಾಯಗೆಂದಿಗೆ ಎಂಟಿಗೆ ದಾಯಿಂದ ಒಂಡ ನಮಕ್ ಸುಖ ಇತ್ತಿನ ದೇವರ ನೆನಪಾಪುಜಿ ಕಷ್ಟ ಅಣ್ಣ ಮಾತ್ರ ದೇವರ ನೆನಪಾಪು ದೇವರ ನೆನಪಾವಡಂಡ ಕಷ್ಟ ಆವಡು ಐಕ್ಯಬೋಡದೆ ಲೋಕಡು ಮಲಮಲ್ಲ ಮಾತ ಪುಟ್ಟುನಗ ಐತ ಪಿರೋಡು ಒಂಜಿ ಕಷ್ಟ ಐತನು. ಓಹೋ ವಾಲ್ಮೀಕಿ ಒಂಜಿ ಬೇನೆ ಆತಜಿಂದ ರಾಮಾಯಣ ಪುಟ್ಟದು ಅಂದು ಅರ್ಜುನ ಒಂಜಿ ದಾದ ಮಲ್ಪೋಡು ಒಂದು ಕೈಕಾರ ನಡ್ಕಂತೆ ಇತ್ತದುಂಡ ಭಗವದ್ಗೀತೆ ಪುಟ್ಟದು ಅಂದು ಕೃತಾಯುಗತ್ತ ನಾರಾಯಣ ದೇವರನ ವಿಶೇಷತೆಯನ್ನು ಮನಿಯರೆ ನಾರದ ದೇವರು ನಾರದೇರಿತ್ತೇವೆ. ತ್ರೇತಾಯುಗಟ್ಟ ರಾಮನ ವಿಶೇಷತೆಯನ್ನು ಮನಿಯರೆ ಹನುಮಂತೆ ಇತ್ತಿ. ದ್ವಾಪರದ ಕೃಷ್ಣನ ವಿಶೇಷತೆಯನ್ನು ತಜುಪಾರ ಅರ್ಜುನ ಇತ್ತಿ. ಆಂಡ ಅವು ಪೂರೆಟ್ಲ ತುಲೆ ಒಂಜೊಂಜಿ ದಾದಾಂಡ್ಲ ಪೆಟ್ಟು ಬುಡ್ದುಂಡು. ನಾರದರಿಗೆ ಶಾಪ ದಿಕ್ಕು ಜಿಂಡಾರ ನಾರಾಯಣನ ಕೀರ್ತನೆ ಮಲ್ತಂದು ಲೋಕ ತಿರ್ಗಾರ ಇತ್ತಂಡ. ಹನುಮಂತಗೆ ಶಾಪ ದಿಕ್ಕು ಜಿಂಡ ರಾಮನಾಥ ಕಾಪರ ಇತ್ತಂಡ. ಅರ್ಜುನಗೆ ಅಂಚಿನ ಒಂಜಿ ಸ್ಥಿತಿ ಬರ ಬರಂದೆ ಇತ್ತದುಂಡ ಕೃಷ್ಣನ ದರ್ಶನ ಅದು ಕೃಷ್ಣ ಆತ್ಮಲ್ಲ ಮಾತಾಗ ಕೊರಿಯರ್ ಇತ್ತಂಡ ಎಂಜಿನ ವಂಡೇರಿ ನಿಮಿತ್ತ ಮಾತ್ರ ಭವ ಸವ್ಯ ಸಾಕ್ಷಿ. ಈ ನಿಮಿತ್ತ ಲೋಕದ ದೇವರು ಪ್ರತೀಕ ಅದು ತೋಜಡು ಒಂದಾಂಡ ನಿಮಿತ್ತ ಅದು ಒಂಜಿ ನರಮಾಣಿ ಬೋಡು ಕಲಿಯುಗ ವರದೆ ಆಯಿನಂಚಿನ ಶನೈಶ್ಚರೆ ಶನಿ ದೇವರು ಪ್ರತೀಕವಾದ ಪ್ರಪಂಚಡು ತೋಜಡು ಒಂದಾಂಡ ಒಂಜಿ ನಿಮಿತ್ತ ಬೋಡು ಏರು ನಿಮಿತ್ತ ಏರು ನಿಮಿತ್ತ ಏರು ನಿಮಿತ್ತ ಅಂದ ನಾಡು ಒಂದು ಬನಗೆ ಎಂಚಿನವು ಕೇಂಡಿನಿ ಶನಿದೇವ ಹೇಳಿ ಶನಿದೇವ ನಾನು ತಕ್ಷಣ ಇಳಿದು ಬಂದನು ಸಭಾಸ್ಥಾನಕ್ಕೆ ಹೊಳವಳವಗೊಂಡು ನಿಂತರು ಎಲ್ಲ ಜನರು. ಎಲ್ಲ ವಿಮಾನ ಕಕ್ಕದ ಮಿತ್ತು ತಿರುಗೋ ಒಂದು ಪೋನಗ ಎಂಚಿನವು ಕೇಂಡಿನಿ ಸ್ವರ ಏತ್ತು ಮಲ್ಲ ಅನ್ನೊಂದು ವಿಷಯ ಎತ್ತು ದೇವರಿಗೆ ಸ್ವರ ಏತ್ತು ಒಬ್ಬೆ ಬೇಡದಲ್ಲಿ ಎತ್ತೆ ಬನ್ಪು ನಾವು ವಿಷಯ ಎಲ್ಲ ಆಪುಜಿ ದಾಯಗೆ ದಾಸರ ಮಾತ ಬಂಡಿಜೇರ ಏತು ದೂರ ವೈಕುಂಠಗು ಭಾವಭಕ್ತಿಯಲ್ಲಿ ಎತ್ತಂಡ ಲೆಪ್ಪುನಾತೆ ದೂರ ಉಂಡು ಕೇಂಡವು ನಮ್ಮ ಬೊಬ್ಬೆ ಬಾರ್ದ ಆಡಂಬರೊಡಲು ಎತ್ತಂಡ ಏತಲೆತ್ತಂಡ ಕೇಂಚಿ ಪನ್ಯಾಯನ ಭಾವ ಎಂಚಿನ ಅಂದ ಕೇಂಡ ಶನಿನ ಬಗ್ಗೆ ಒಂಜಿ ನಿರ್ಲಕ್ಷ್ಯದ ಭಾವ. ನಿರ್ಲಕ್ಷ್ಯ ಆಂಡ್ಲಲ ಸಹಿಸೋನಲ್ಲಿ ದುರ್ಲಕ್ಷದ ಭಾವ ಒಂಜಿ ಬೊರ್ಚಂದನ ದೃಷ್ಟಿ ಒಂಜಿ ದಿಯರಾಂದನ ದೃಷ್ಟಿ ದೇವನಿಂದೆ ಗ್ರಹನಿಂದೆ ಶನಿನಿಂದೆ ಅವಳ ಬ್ರಾಹ್ಮಣರ್ನಿದ್ರು ನಾಲ್ಕು ಜನ ಉಪ್ಪುನಗ ನಮಕ್ ಸುರೂಕ್ ಪ್ರಜ್ಞೆಂಜಿನ ಓಡಾಯಿನಿ ನಮ್ಮ ವೇದಿಕೆ ಹಿಡ್ಕೊಳ್ಳೊಂದು ಪಾತೆರಿಗುಡ್ಲೆ ನಮ್ಮವಲ್ಲ ಜನ ಅಂದತ್ತು ನಮ್ಮರ್ದ ಹೆಚ್ಚ ತಿರ್ತಿತ್ತಂಗ್ಲೆ ಗೊತ್ತುಂಡು ಒಂದು ಒಂಜಿ ಪ್ರಜ್ಞೆ ಇತ್ತನ ಸರಿ ಮಾತಿರುವ ನಮ್ಮ ಮೇಗ ಇಂಚಿನ ಆತನದ ಕೇಂಡ ನಮ್ಮರ್ದ ಹೆಚ್ಚ ಗೊತ್ತಿದ್ದಂಗ್ಲೆ ಬೇತೆ ಇಜ್ಜಿಂದ ಆತನ ಬ್ರಾಹ್ಮಣರ ಅಣ್ಣ ಪಾಂಡ್ಯರು ಪೂರ ಅರ್ಧೊಡೆ ತುಂಡು ವಾಲ್ತದೆ ಶನಿಯ ಪುತ್ರೆ ಶನಿ ಪುತ್ರೆ ಬುಡ್ತೊಲಿ ಜೋಕಲಾಟಿಗೆ ಬಂತನ ಬುಡ್ತೊಲಿ ಏರ್ಲ ಅಮಲ್ದ ತೊಂದೆ ಬಂತನ ಬುಡ್ತೊಲೆ ಮಂಡ ಸರಿ ಚಂದೆ ಬಂತೆಂದು ಏರೋ ಒಂಜಿ ಪ್ರಾಯಕರಿನ ಮುದಿ ಪ್ರಾಂತದ ಬಂತೆಂದು ಬುಡ್ತೊಲಿ ಅಜಿಪತ್ನಾಲ್ ವಿದ್ಯೆ ಕಲ್ತನಂಚಿನ ದೇವಲೋಕಕ್ಕೆ ಹೋದು ತೀರ್ಪು ಕೊರ್ಪುನಂಚಿನ ಇಂಬೆ ಮಲ್ತೆ ಎಂದಾಂಡ ಪಂಜಿ ಬೋದು ಕೆಸರದಿಂದ ಆಚಿನ ಮಾಸದಿಂದ ಮಲ್ಲ ವಿಷಯಾಪುಜಿ ನಮ್ಮ ಕೈಕಾರ ದೆಕ್ಕದ ಪೂಜೆ ಮಲ್ಪನಂಚಿನ ಪೆತ್ತ ಗೋಮಾತೆ ಬೋದು ಮಾಸದಿಂದ ಪ್ರಶ್ನೆ ಆಪುಡು ಮಾಸ ತಿಂದಂದಾಂಡ ಐಕನಂಜಿ ಅಂತ ಪೆತ್ತ ಅಂದು ಒತ್ತೊಂಡೇರ ಬಲ್ಲಿ ಪೆತ್ತ ಅಂದು ಒತ್ತೊಂಡಿ ಬೊಕ್ಕ ಇನ್ನು ಮಾಸ ತಿನಿಯರೆ ಬುಡಿಯರೆ ಬಲ್ಲಿ ಮಾಸ ತಿಂಡಿ ಬೊಕ್ಕ ಕೊಂಚ ಪ್ರಾಯಶ್ಚಿತ್ತಾವಡು ಎನ್ನ ಕಕ್ಕೆದೊಟ್ಟಿಗೆ ಆ ವಿಕ್ರಮಾದಿತ್ಯನ ಉಜ್ಜನಾಭೃ ತಾನೇ ಬಾಕಿಲ್ದೆದುರು ದತ್ತ ಕಾರ್ದಿದ್ದು ಉಜ್ಜಾದು ದಾದ ಆಶ್ಚರ್ಯನು ತಗೊಂಡಿಲ್ಲೆ ಒರಡ್ದೊಡನೆ ಬಾಣಮಂಡಲೊಡ್ದು ಕರಿಮುಗಲೊಂಜಿ ತಾನಾದೆ ಆಕಾರದೆತ್ತದೆ ಎನ್ನ ಆಸ್ಥಾನ ಪ್ರವೇಶ ಮಲ್ತಿನಾಂದು ಪಂಪಿ ಲೆಕ್ಕನೆ ಕುಪ್ಪುಲು ಕಣ್ಣಿದ ಕೆಂಚಿ ಮೀಸದ ಕರ್ಗಂಡ ಕಾಲ ಏಸ ದತ್ತಕಾರದ ಉಮ್ಮುಟನು ಊರಿದು ಎನ್ನ ವಾಯಿನಂಚಿತ್ತನ ಆಸ್ಥಾನದ ಉಲೈ ಪೊಗ್ಗೊಂದುಂಡು ಪಂಡಿತರ ಬನ್ನಂಚಿತ್ತನ ರೂಪರಾಶಿಗೆ ಸಾದೃಶ್ಯವಾಯಿನಂಚಿತ್ತನ ಈ ರೂಪನು ತೂನಗ ಒಂದು ಶನಿದೇವರೇ ಪಂಪಿನವು ಸ್ಪಷ್ಟ ಎತ್ತರದ ಪೀಠಡು ಕುಲ್ಲೊಂದು ಕೆಲವು ಕ್ಷಣತ ಪುರ ಬನ್ನಂಚಿತ್ತನ ಬುರ್ಚಾಂಬನ ಪಾತೆರಗು ಉಗ್ರರಿಟ್ಟಿದೀದು ದೇವರ ಆಸ್ಥಾನಗಳು ಇದರಿ ದಾಯಗಿ ಬುಟ್ಟಿ ಮುಟ್ಟಾಂಡು ಇಂಕ ತೆರಿಯಂದು ಆಂಡ ಮಲ್ತಿನಂಚಿನ ತಪ್ಪುಗು ಪ್ರಾಯಶ್ಚಿತ್ತಾವಡು ಪನ್ಪಿನಂಚಿತ್ತನ ಉದ್ದೇಶಡೆ ಏರ್ನಂಚಿತ್ತನ ಸಿಂಗದ ನಿನ್ನ ಬುಡ್ದು ತಿರ್ತು ಬತ್ತೆ ಪತ್ತಜ್ಜನು ದುಂಬು ದೀಪೆ ಪತ್ತು ಬಿರಳನು ಒಪ್ಪ ಮಲ್ತೆ ತಗ್ಗುಲ್ಲ ನಿಲೆಟ್ಟು ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪುಡು ಶನಿದೇವರೇ ನಿನ್ನ ಪುಣ್ಯ ಪಾದಗು ವಿಕ್ರಮಾದಿತ್ಯ ಮಲ್ಪುನ ಭಕ್ತಿದ ನಮಸ್ಕಾರ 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 ನಿನ್ನ ನಮಸ್ಕಾರ ತಿರಸ್ಕಾರ ರಾಜ ನಿನಗೆ ಏನು ಏನು ರಾಜ ನಿನಗೆ ಇಷ್ಟೊಂದು ಗರ್ವವೇ ನಿನ್ನ ಗರ್ವವು ನಾನು ನೋಡು ಬಿಡಿಸುವೆ. ಶನಿದೇವ ವಿಕ್ರಮ ಶನಿದೇವರೇ ಸೊಂಟ ತಗ್ಗಾಯನ ಅಂದು ದೇವರೇ ಬಿರಿ ಬಗ್ಗಾಯನ ಹಾ ಸ್ವಾಮಿ. ಕೈ ಮುಗಿಯನ ಅಂದು ದೇವರೇ. ನಿನ್ನ ತಿಗಲೆಗದು ಹಾ ಶಿವ ಶಿವ ನಿನ್ನ ನಮಸ್ಕಾರಗೂ ತಿರಸ್ಕಾರ ಹಾ ದಾಯಗ ನಮಸ್ಕಾರಗೂ ತಿರಸ್ಕಾರ ಅಂದಕೇಂಡ ಹಾ ಈ ಪಂಡಿನಂಚಿನ ಪಾತ್ರದ ಕುರೆಬಾವಂದ ಈ ಬರಿಯರ ಶುದ್ಧಾಚಾರ ಇತ್ತನೇ ಎತ್ತು ಹಾ ನಾಲ್ ಸರ್ತಿ ಕಿರೆಟ್ ಅರ್ಧದು ತುತ್ತೊನ್ನೆ ಅವು ಮಡಿ ಅತ್ತಿಯ ಉಲೈ ಕಾಮಕ್ರೋಧನು ದೆತ್ತದ ಮಿಯದ ಇತ್ತನಲ್ಲ ಅವು ಮಡಿಯೇ ಅಂದಪ್ಪ ಉಲೈಡು ಹಾ. ದೇವನಿಂದದ ಕುರ್ತೆಲ ನದಿ ಒಂದು ಈ ಪಿದ ಹಿಡಿದು ವಾ ನಮಸ್ಕಾರ ಮಲ್ತಂಡಲ್ಲ ಹಾ ಈ ಸುತಗಳು ಇತ್ತನೇ ಎಂದು ಲೆಕ್ಕ ಓ ಲೋಕకు ನಾಲ್ಕು ಜನకు ಕೇನ್ ಲೆಕ್ಕ ಪೊರ್ಲುಡು ಪಾತಿರ ಮಲ್ಲ ಸಂಗತಿ ಅತ್ತಿಯ ಹಾ. ಪನ್ಪಗೆ ಸಬೆಟ್ಟುಕೊಳೊಂದು ಹಾ ಅರ್ಕಂದನ ಅಸ್ಕಂದನ ಮುರ್ಕಂದನ ಗೋಜಂದನ ಮಾಜಂದನ ಹಾ. ಕೈಕ್ ಎಕ್ಕಂದನ ಕೈಕ್ ಎಕ್ಕಂದನದ ಬಗ್ಗೆ ವಿಮರ್ಶೆ ಅಲ್ಪ ತಗುಲೊಂದು ಅಂದು ಸ್ವಾಮಿ ಆ ಪುತ್ರೆ ಹಾ. ಆಯ ಕುಪುತ್ರೆ ಹಾ. ಆಯಗ ಸೂರ್ಯಪುತ್ರೆ ಎಂದ ಆಯ ಅನ್ಪುನು ಹಾ. ಅಂಜನ ಒಂಜಿ ಆಯಗ ಪರಿಧಿ ಬರ್ಚ ಹಾ. ಎಂಚಿನ ಪರಿಧಿ ದೇವಲೋಕದ ಕಲೆಗ್ ಹಾ. ಎಂಚಿನ ಪರಿಧಿ ದೇವತತ್ವದ ಕಲೆಗ್ ಹಾ. ನಮ್ಮ ಮತ ಕೈ ಮುಗಿನಂಚಿನ ಲೋಕಶಕ್ತಿ ಆಯಿನಂಚಿನ ದೇವಿ ಹಾ ಲೋಕದ ಮಾತೃಗಳ ಅಪ್ಪೆ ಅಂಡಲ ಹಾ ಯಾದೇವಿ ಸರ್ವಭೂತೇಶು ವಿದ್ಯಾರೂಪೇಣ ಸರಸ್ವತಿಯರು ಹಾ. ಆಲೆ ಪಾರ್ವತಿಯರು ಆಲೆ ಲಕ್ಷ್ಮಿಯರು ಹಾ. ಆಲೆ ಹಾ ಮೂಜಿ ಮೂರ್ತಿಗಳನ್ನ ಅಪ್ಪೆ ದಾಯ ಬುಡಿದಿ ಅದು ಬತ್ತಲೊಂದು ಕೇಂದ್ರ ಉಂಡ ಹ್ಮ್. ಆಲ್ನ ಅಂಶ ಬತ್ತನು ಹ್ಮ್ ಪಂಡ ಅಪ್ಪೆ ಬುಡಿದಿ ಪನ್ಪುನಂಚಿನ ಸಂಬಂಧ ಜನಕ್ಕಲ್ಲ ಕರ್ಮದ ಬೇಲಿದಲ ಇಪ್ಪುನು ಹಾ. ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಹಾ. ದಾಯಗ ಮಲ್ಲ ವಿಷಯ ಅಂದ ಕೇಂಡ ಹಾ. ಅವು ಅತ್ತಂದತ್ತು ಹಾ. ಲೋಕಡು ದೇವರನ್ನು ತುವರ ಆವಂದ ನಂಚಿನ ಸಾಮಾನ್ಯರಿಗೆ ಪೂರ ಆ ತೋಜಿನಕ್ಲೆ ದೇವರು ಪನ್ಪುನ ಕಾರಣಕ್ಕೆ ಅವು ಪರಿಧಿ ಬತ್ತನು ಏರು ದೇವರನ್ನು ತೋಲಿಯ ಆ ಅಪ್ಪನ ಅಮ್ಮನ ಮೀರುದು ಪೋಯಿನಂಚಿನ ಏತ ಉದಾಹರಣೆ ಪ್ರಹ್ಲಾದ ಪಿತೃದೇವೋಭವ ಅಂದ್ರೆ ಹಿರಣ್ಯಕಶ್ಯಪ ಪನ್ನಿನ ಪೂರ ಕೇಂದುಂಡ ಇನಿ ಪ್ರಹ್ಲಾದ ಚರಿತ್ರೆ ಇತ್ತುದೇನೆ ಇತ್ತುದೇ ಏತ ಈ ಪ್ರಪಂಚದ ಅಪ್ಪನ ಪಾತ್ರನೇ ಮಲ್ಲ ಎನ್ನಿದು ಅಮ್ಮೆರ್ನ ಪಾತ್ರವನ್ನು ಮೀರಿದು ಪೋತು ಇಂದ ಪರಶುರಾಮ ಲೋಕಡು ಈತ ಮಲ್ಲ ಜನ ಅದು ಒರಿದುವೇನಾಯ್ ದಾಯಿ ಎಂದು ಕೇಂಡ ಪ್ರಪಂಚಡು ಪ್ರಧಾನವು ಗೌಣವು ಒಂದು ಸರಿಯಾಯಿನ ಪ್ರಜ್ಞೆ ಬೋಡು ದೇವಧರ್ಮದ ಅಮ್ಮೆ ಜೋಕುಲು ಪನ್ಪುನ ವಿಷಯ ಹೆಜ್ಜಿ ಸೂರ್ಯ ಒಂಜಿ ಕಾರಣ ಆದ ಲೋಕకు ಪ್ರಕಟ ಆರ ಶನಿಕ್ ಬೋಡಾದ ಉಂಡ ಸೂರ್ಯ ದೇವರಿಗೆ ಎಲ್ಲ ಗತಿ ತಿಕ್ಕೊಡು ಅಂಡ ಶನಿ ದೇವರು ಪಿಂಡ ಬಡೊಂದು ಇಜ್ಜಿ ದಯಗೊಂಡು ಅರಗೆ ಮರಣನೇ ಇಜ್ಜಿ ಪುತ್ರ ಪನ್ಪುನಂಚಿನ ನರಕಲ ಇಜ್ಜಿ ಆತ್ಮವೈ ಪುತ್ರನಾವಾಸಿ ಪನ್ಪುನಂಚಿನ ಬಂಧನಲ ಇಜ್ಜಿ ಯಾನು ಪನಡು ಒಂದು ಇಜ್ಜಿ 14 ವಿದ್ಯೆ ತೆರಿನಂಚಿನ ಬಾರಿ ಮಲ್ಲಂಚಿನ ಕಲ್ಪಾದಿಗೆ ಇತ್ತನಂಚಿನ ಈ ತೆರಿಯೊನ್ನ ಎಲ್ಲ ಇಂಚ ಪಂಡ ಅಂದ ತೆರಿಯಂದನೇ ಬಂಡ ಮೂಡೇನವನಲ್ಲಿ ತೆರಿನಾಯ ಎಂದು ಪಂಡೆ ಅಂಡ ಈ ಪ್ರಪಂಚದ ಮಲ್ಲ ದುರಂತ ಎಂಚಿನ ಗೊತ್ತುಂಡ ಓದುನಾತ್ ಓದುನಾತ್ ಜ್ಞಾನ ಮಾತ್ರ ಜ್ಞಾನದೊಟ್ಟಿಗೆ ಅಹಂಕಾರ ಅಲ್ಲ ಬರ್ಪುಂಡು ಜ್ಞಾನ ಏತು ಬರ್ಪುಂಡ ಇಜ್ಜ ಅಹಂಕಾರ ತನ್ನಾತಿಗೆ ಬರ್ಪುಂಡು ನಿಕ್ಕ ಬತ್ತು ನಾವು ಅವು ನಿನ್ನ ಗರ್ವ ನಿನ್ನ ಮಲ್ಲಾದಿಗೆ ನಿನ್ನ ದೇವನಿಂದದ ಪ್ರಭಾವ ಕನ್ಯಾ ರಾಶಿಗೆ ನಾನು ಕನ್ಯಾ ರಾಶಿಗೆ ನಾನು ಬಂದೇನು ಕೇಳಿನ್ನ ಎನ್ನುತ್ತ ಶನಿದೇವ ಹೇಳಿ ಹೊರಟ ವಿಕ್ರಮ ಶನಿದೇವ ಮಲ್ಲ ಜಾಗಡಿತನ ಮಲ್ತನ ಎಲ್ಲೇ ತಪ್ಪಲ ಮಲ್ಲ ಆಪುಂಡು ಎಲ್ಲೇ ಜಾಗಡಿತನ ಮಲ್ತನ ಮಲ್ಲ ತಪ್ಪಲ ಮಲ್ಲ ಸಂಗತಿ ಅತ್ತು ಮಲ್ಲ ಜಾಗಡಿತನ ದಯಪಂಡ ಈ ಪನ್ಯ ಬಜಿ ಪಾತೆರ ಆಪುಜಿ ಈ ಪನ್ಯ ಒಂಜಿ ಆಜ್ಞೆ ಆಪುಂಡು ಈ ಪನ್ಯ ಒಂಜಿ ನಿರ್ದೇಶನ ಆಪುಂಡು ಐಕದ ಮಲ್ಲಕ್ಲಿಗೆ ಮತ್ತೆ ಎಲ್ಲೆಲ್ಲ ದುರ್ವ್ಯಸನ ಇತ್ತುಂಡಲ್ಲ ಅವ ದುರ್ವ್ಯಸನ ಎಡ್ಡೆನ ಅಂದ್ ತೋಜುನು ಆನಂದ್ ದಾಯಗೆಡ್ಡೆನ ತೋಜುನು ಆಯ ಮಲ್ಲ ಆನಂದ್ ಮಲ್ಲ ಎಲ್ಲಿ ಎಲ್ಲಿ ಮಲ್ಪ ಎಂದು ಮಕ್ಕಳು ಎನ್ನಿನಂಚಿನ ಪಾಮರೆ ರೂಪೇರು ಮಲ್ಲ ಎಂತುದು ಕೆಲವು ಪಾಪದ ಕೆಲವು ಅವೇ ಸಾದಿಡಬಹುದು ಆನಂದ್ ಆಯೊಂಜಿ ಅದೊಟ್ಟು ಮಿಯಲಕ್ಕ ಬೋಪಿ ಒಂಜಂಚ ಬೊಕೊಂಜಿ ಮಲ್ಲಾಯ ಅಂದಂಡ ಹಾಗೆ ಏಪ ಪತ್ತೊಂಡು ಏಪ ಬುಡೋಡು ಒಂದು ಗೊತ್ತು ಆನಂದ್ ಬ್ಯಾಗ ಪತ್ತೊಂಡು ಇವಾಗ ಬುಡಿಯರನೆ ಗೊತ್ತು ಆಪುಜಿ ಅವೇ ಮೇನ್ ಪತ್ತೊಂಡು ಅಂಚಾದು ಒಂಜೊಂಜಿ ವಾಕ್ಯಲ ಪನ್ಪುನವು ಒಂಜಿ ಮಲ್ಲ ಜನ ಇತ್ತೆಗೆ ಎನ್ನ ಬಾಲೆ ಬೆಲ್ಲ ತಿನ್ಪುಡು ಅಪ್ಪೆ ಪತ್ತ ದೂರ ಕೊರಿಯರಿಗೆ ಇತ್ತತ್ತು ಪತ್ತಿನ ಕರಿದುವಲ್ಲ ಅಂಡೇರಿಗೆ ಪತ್ತಿನ ಕರಿದು ಬತ್ತಿಯೊಕ್ಕ ಬಾಲಡ ಬಂಡೇರಿಗೆ ಏರು ಆ ಜನ ನಮಗ ಬೆಲ್ಲ ತಿನ್ನಿಯರ ಬಲ್ಲಿ ಬೆಲ್ಲ ತಿಂಡ ಎಡ್ಡತ್ತು ಬಂಜಿಟ್ಟು ಪುರಿ ಹಾಪುಂಡು ಅಪ್ಪೆಗೆ ಎಂಡೊಲಿಗೆ ಅಂದ ಸ್ವಾಮಿ ಆಯ್ನ ಇದಕ್ಕೆ ಪತ್ತಿ ನೋಡು ದುಂಬೆ ಬಂತುಲೆತ್ತ ದೇನು ಪನ್ಪುನೇನು ಅಪ್ಪಾಗ ಈ ಜನ ಬಂಡೇರಿಗೆ ಪತ್ತಿ ನೋಡು ದುಂಬೆ ಯಾನ್ಲ ಬೆಲ್ಲ ತಿನ್ನೊಂದಿತ್ತೆ ಬೆಲ್ಲ ತಿನ್ನೊಡ್ಚಿಂದು ಬೊಕ್ಕೊರಿಯ ಪನೋಡು ಅಂಡೆ ಯಾನು ಸುರೂಕು ತಿನ್ಪುನೇನು ಬುಡೋಡು ಒಂದು ಆ 10 ದಿನ ಕಾಣ್ಲ ಪ್ರಾಯಶ್ಚಿತ್ತ ಮಂತಿ ಬೊಕ್ಕ ಇನ್ನು ಪನ್ಪುನ ಯೋಗ್ಯತೆನ ಪಡಪೇನು ಅರ್ಥ ದೇವನಿಂದೆ ಮಲ್ತದ ಪೂಜೆ ಮಲ್ಪೊಡ್ಚಿ ಇಂದು ಪನೋಡು ಅಂಡ ಈ ನಾಸ್ತಿಕೆ ಆದಿತ್ತನ ಸರಿ ಈ ಗ್ರಹದ ಬಗ್ಗೆ ಅಭಿಮಾನ ಇತ್ತನ ಆಯ್ತಾ ಖಂಡಿತ ನವಗ್ರಹ ಪೂಜೆ ಮಲ್ಪುನಗ ಶನಿ ಒಂಜಿ ಬರಿಕದಿದ ಮಲ್ಪನ ಇಜ್ಜತ್ತ ಖಂಡಿತ ಎಂಚಿನ ಮಲ್ತಿನವು ನಡಪುಂಡು ಪಾತೆರ್ನ ಮಹಾಕಾಳೇಶ್ವರಿ ನರಸಿಂಹ ದೇವರನ ಭಕ್ತಿ ಬೇತಾಳ ಪರಿಗ್ರಹಣ ಮಲ್ತಿನಾಯ್ ಆದಿಯಪ್ಪನ ಅನುಗ್ರಹ ಪಡೆಯಿನಾಯ್ ಕೆಲವರ ಭಕ್ತಿಯೇ ಪನ್ಪುನವುಲ ಮಲ್ಲ ಅಹಂಕಾರಕ್ಕೂ ಕಾರಣ ಆಪುಂಡು ದೇವರನ್ನು ತುಪ್ಪುನಂಚಿನ ಗರುಡಗವರ ಅಹಂಕಾರ ಬತ್ತನಿಗೆ ದೇವರ ಎಡ ಕೈ ತೊಂಜಿ ಕೊಂಬು ಬಿರಲ್ ಇಂಚ ಮುಟ್ಟಿಯರಿಗೆ ಏನನ್ನು ತುಂಬುನೇ ಇತ್ತು ಈ ತುಂಬುಲೆಕ್ಕ ಮಲ್ಪುನೇ ಯಾನಂತ ತೊಜಿ ಪಾರವರ ಮುಟ್ಟುನ ಗಾಯ ಆಯ್ನ ತಾಂಗೊಂಡ್ರೆ ತಿರುಜಿಗೆ ಅಂಚೆನೆ ನಿಕ್ಕಲ ಬತ್ತನ ಅಂಚಿನ ಅಹಂಕಾರ ಅಹಂಕಾರ ವರಿಯರೆ ಬೊಚ್ಚಂದ ಮಲ್ತನೆ ಅವಡೊಂದಿಜ್ಜಿ ಎಡ್ಡೆ ಮಲ್ತನೆ ಯಾನ ಎಡ್ಡೆ ಮಲ್ತೆ ಅಂತ ಮನ್ಪುನಲ್ಲ ಅಹಂಕಾರನೇ ಅಂಚಿನ ಒಂಜಿ ಅಹಂಕಾರನು ಜಪಡಾರ ಬೋಡಾದು ಅಸ್ಕಾರ ಬೋಡಾದು ನಿನ್ನ ಬದುಕಿನ ತುಲಿಪಾರ ಬೋಡಾದು ಈ ಮಲ್ತನ ಅಪರಾಧಗು ನಿನ್ನ ಜನ್ಮ ರಾಶಿ ಆಯ್ನಂಚಿನ ತುಲಾ ರಾಶಿ ದ್ವಾದಶ ರಾಶಿ ಕನ್ಯಾ ರಾಶಿಗೆ ಹೋಗುದು ಪತ್ತದು ರಡ್ಡಾರೆ ರಡ್ಡಾರೆ ಕನ್ಯಾ ರಾಶಿ ರಡ್ಡರೆ ವರ್ಷ ನಿನ್ನ ಕೀರ್ತಿ ಕನ್ಯನ್ ಒಯ್ಪೆ ನಿನ್ನ ಜನ್ಮ ರಾಶಿ ತುಲಾ ರಾಶಿ ಹಿಡಿತದು ಈ ಬಾರಿ ದುನ್ನದ ಎಂದು ಪ್ರಪಂಚಕ್ಕೆ ಪೂರ ಉಂಡತ್ತ ಈ ಏತ ಅಗ್ರದ ಎಂದು ತೂಕುದು ತಜ್ಪಾವೆ ವೃಶ್ಚಿಕ ರಾಶಿ ಉಂಟದು ನಿನ್ನ ದ್ವಿತೀಯ ರಾಶಿ ಚೇಳದ ಲೆಕ್ಕ ತುಟ್ಟಿದು ನಿನ್ನ ಎಂಚಿನ ಸತ್ತ ಉಣ್ಣುದು ಲೋಕಕ್ಕೂ ತೊಜಿಪಾವೆ 7.5 ವರ್ಷದ ಕಾಲ ನಿನ್ನ ಅಸ್ಕಾದ ಅಳುಕಾದ ಈ ಕುಂದುದು ಕಂದುದು ಶನಿದೇವರೇ ಇರಡ್ದು ಮಲ್ಲ ಬೇತೆ ಇಜ್ಜಿ ಇಂದು ಪನ್ಪು ಲೆಕ್ಕ ಮಲ್ತುಜಿ ಯಾನು ಛಾಯಾ ಮಾರ್ತಾಂಡ ಸಂಭೂತೆ ಶನೀಶ್ವರಿ ಅತ್ತು ಅತ್ತು ಪೋವಡೆ ಪೋವಡೆ ದೇವರೇ ಪೋವಡೆ ಪೋವಡೆ ನಿಂತೆಂದು ಶನಿದೇವರು ಹೇಳಿ ಹೊರಡುವ ಸಮಯದಿ ವಿಕ್ರಮರಾಜನು ಬಂದು ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ ನಮೋ ನಮಃ. ವಿಕ್ರಮರಾಜನು ಬಂದು ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಬೇಡಿಕೊಳ್ಳುತ್ತ ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕು ಎಂದು ಬೇಡಿಕೊಳ್ಳುತ್ತ ಶನಿದೇವ ಶನಿದೇವ ಆ, ಆ. ಶನಿದೇವ ಪಿದಡುವ ಪಂಪಿನಂಚಿನ ಏರ್ನ ಕಾರಣ ಮೊಟ್ಟ ಕಂಕನ ಬೂರ್ದು ರಡ್ಡು ಕೈಟ್ಲ ರಂಟದ ಪತ್ತದ ಪೋವಡೆ ದೇವರೇ ಎಂದು ಪಂಡೊಂದುಲ್ಲೆ. ದಾಯಗಿಯ ಪಶ್ಚಾತ್ತಾಪ. ಹಾ ಯಾನು ಈ ಸಬೆಟ್ಟುಕೊಳ್ಳೊಂದು ಈ ವೇದಿಕೆಡುಕೊಳ್ಳೊಂದು ನಾಲು ಜನಕ್ಕೂ ಪಂಪುನಾಯಿ ಅಂದು ಪಂಪುನಾಯನೇ ಯಾನು ತತ್ತದ ಬೋರಿಯೆ. ಅಂಡ ಒಂಜಿ ಪ್ರಶ್ನೆಗೆ ಇಂಕ್ ಉತ್ತರ ತಿಕ್ಕೀಜಿ ಸ್ವಾಮಿ. ಎನ್ನ ಬಾಯಿಡ್ದು ದಾಯ ಎಂಚಿನ ಶಬ್ದ ಬತ್ತುಂಡು. ಒಂಜಿ ಪುರು ಬಾಲೆನಾಂಡಲ ತತ್ತದು ಯಾನು ಪಾತೇರ್ನ ಎತ್ತು. ಅಂಚಿನಲ್ಪ ಈ ಸಬೆಟ್ಟುಕೊಳ್ಳೊಂದು ಈ ಮಲ್ಲ ಮನೆಟ್ಟುಕೊಳ್ಳೊಂದು ಯಾನು ಪನ್ನಂಚಿತ್ತನ ಪಾತೆರ. ದೇವನಿಂದ ತತ್ವನಿಂದ ಬ್ರಹ್ಮನಿಂದ ಮೂಜಿ ಮೂಜಿ ಬಗೆತ ಅಪರಾಧನು ಮಲ್ತನಂಚಿತ್ತನ ಎನ್ನ ಈ ಕೃತ್ಯ ಸರ್ವಥಾ ಕ್ಷಮ್ಯ ಪಂಪಿನಿನ ಒತ್ತೊಂದು ಇರ್ನ ಪದಮೂಲಡು ಕ್ಷಮೆ ನಟ್ಟೊಂದುಲ್ಲೆ ಸ್ವಾಮಿ. ಇಂಕುಲಾಂಡಲ ನರಮಾನ್ಯರು ಇಂಕ್ಲಿಗೆ ಒಂಜಿ ತೆರಿಂಡ ಉರ್ಬ ತೆರಿಯಂದು ಬಂಗಿರಿಡು ಜನರನು ಪಡೆ ಒಣ್ಣಕಲು ಬೆರಿಟ ಮರಣನು ಪಡೆ ಒಣ್ಣಕಲು ಹೃದಯರು ಹರಣನು ಪತೊಂದು ಬತ್ತನಂಚಿತ್ತನ ಎಂಕ್ಲೆಗೆ ತಪ್ಪು ಮಲ್ಪನರು ಸಹಜತೆ ಸ್ವಾಮಿ. ತಪ್ಪು ತಿಂಪಿನ ನರಮಾನ್ಯರೆಂಕುಲು ತಪ್ಪು ಮಲ್ತ ಅಂಡ ಒಂಜಿ ವಿಶ್ವಾಸದಾನ ಎಂದಿಕೆಂಡ ಕರುಣಾಮೂರ್ತಿಲಿಗೆ ದೇವತೆಲು ಅಂಚಿನಲ್ಪ ಅಪ್ಪ ಉಡಲುಂಡುಗೆ ನಿಖಿಲಿಗೆ ಇನಿ ತಾತ ಕಾಲೋಡು ಬುತ್ತಿ ಮುಟ್ಟಾದ ಪನ್ನಂಚಿತ್ತನ ಎನ್ನ ಈ ತಪ್ಪುನು ಮನ್ನಿಪುಲೆ. ಈ ಸಭೆ ತಂಚಿ ದಿಟ್ಟಿದೇಳೆ ಚಕ್ರವರ್ತಿ ಆಯಿನಂಚಿತ್ತನ ಎಂಕ್ ಈ ಬಗೆತ ಘೋರ ಶಿಕ್ಷೆಯನ್ನ ಅಂಡ ಪ್ರಜಾಕೋಟಿಗಳ ಸಂಕಷ್ಟ ಆಪುಂಡು. ಅಂಚ ಹಿಡಿದ ಅವರ ಯಾನು ಮಲ್ತನ ಅಪರಾಧನು ಯಾನು ಒತ್ತೊನ್ನಡಿಗೆ ಇಂಕ ಕ್ಷಮೆ ಕೊರುವರು ಪನ್ಪುನಂಚಿತ್ತನ ವಿಶ್ವಾಸಡು ಇನ್ನ ಪದಮೂಲಡು ನಟ್ಟೊಂದಿಲ್ಲೆ. ಇಂಕ ಮಾಪು ಕೊರ್ಲೆ ದೇವರೇ, ಇಂಕ ಮಾಪು ಕೊರ್ಲೆ. ವಿಕ್ರಮ. ಓ. ಈ ದಾಯಗ ಪಂಡ ಈ ಪ್ರಶ್ನೆಗೆ ಉತ್ತರ ಯಾನ್ಲ ಇತ್ತ ಪನೆ. ಒಂಜಿ ಎಲ್ಲೇ ಬಾಲೆ ಒಂಜಿ ಮಲ್ಲ ವಿಷಯನ ಅಪ್ಪ ಮಡಕೆ ಎಂಜಿನ ಅವನ ಪೇರು ನಿಕ್ಕಿತ ಪಂಡ ಉತ್ತರ ಜೀರ್ಣ ಅಂದು ನಿಕ್ಕ ಬುದ್ಧಿವನ್ನ ಅವನ್ ಪ್ಯಾನ್ ಪೂಜಾರ. ಆ ಬಾಲೆಗೆ ಅರ್ಥಾವಂದನ ವಿಷಯ ಅಂದಿನ ಅವೇ ಉತ್ತರ ಬರ್ತ. ಯಾನು ದಾಯ ಇಂಚ ಪಂಡೆ ಅಂದ್ ಕೇಂಡತ್ತ ಸಮಯ ತಿಕ್ಕಂಡು 7.5 ವರ್ಷದ ಒಕ್ಕವನ್ಪೆ ಐಕೆ ಇತ್ತೆ ಉತ್ತರ ಇಚ್ಚಿ ಒಕ್ಕಂಜಿ ಬಂಡತ್ತ ಅಪ್ಪೆನ ಉಡಲು ಕಾರುಣ್ಯ ಕಾರುಣ್ಯ ಅಂದ್ ಅಪ್ಪೆ ಏಪ ಇಂಚ ಅಂದಿಜ್ಜ 2.5 ವರ್ಷದ ಬಾಲೆ ಕೊರ್ನಗ ಕೂಲಿ ಜನ್ನ ಬಾಲೆ ಕೊರ್ನಗ ಒಂಜಿ ಗಟ್ಟಿಯಾಯಿನ ಬಾಲೆ ಕೊರ್ನಗ ಪ್ರಾಯ ಕರಿನ ಬಾಲೆ ಕೊರ್ನಗ ಒಂಜೆಲ್ಲ ಕೊರ್ಪುನ 60 ಅರೆತ್ತದು ಮುರೆತ್ತದು ಕಲಡ್ಡಾದು ನೋಡ ಕೊರ್ಪುಂದ ಹೇಗೆ ಬಾಲೆದ ಸ್ಥಿತಿ ಎಂಚ ಉಂಡು ದೇವರ ಅಪ್ಪೆ ಲೆಕ್ಕನೆ ಅಂಡಂದು ಕಲ್ಜಿಗ ಕಲ್ಜಿಗದ ದೇವರಿಂದ ಏನಂದ ದಾಯಲೆಪ್ಪುನ ಒಂದು ಕೇಂಡ ಕಾಠಿಣ್ಯಮಾನ ಸಾಯನಮ ಕಾರುಂಚಿಡ ತೆಚ್ಚ ನಮ್ಮ ಕಾಠಿಣ್ಯನೇ ತಜ್ಪಾವನು ದಾಯ ಕಾಠಿಣ್ಯ ತಜ್ಪಾವನು ಇಂಚಿನವು ಬೋಡು ಇಂಚಿನ ಒಂಜಿ ಪಾಠ ಉಂಡು ಅಂಡ ಕಾಠಿಣ್ಯ ಬೋಡು ಒಂಜಿ ಮಾತಾರ ಉಂಡು ಅಪ್ಪೆ ಅತ್ತ ಮನ್ನಿ ಪೋಲಿ ಅತ್ತ ಸಮಸ್ಯೆ ಉಂಡು ಎಲ್ಲ ಇಂಚೆನೆ ಬೊಕ್ಕೋರಿ ವಾತೀರಿ ಎಂಗ ಬೋದು ಕೇನ್ನ ಗಾಯಮನ್ಪಿ ಇರು ಮಲ್ಲ ಮಗನ ವಿಕ್ರಮನೇ ದಾಲ ಮಲ್ತಿದ್ದಾರೆ ಎಲ್ಲಿಯ ಮಗನ ಎಂಕೀತಿ ಶಿಕ್ಷೆ ಕೊರಪರಗೆಂಡ ಸುರುಕು ಕೊರಡಾನಿಯರಿಗೆ ಇದು ಎಲ್ಲಿಯ ಬಾಲೆ ತಪ್ಪು ಮಲ್ತ್ರಲ್ಲ ಮಲ್ಲ ಬಾಲೆಗೆ ಜೋರು ಮಲ್ಪುಂದ ಹೇಗೆ ಎಲ್ಲಿಯ ಬಾಲೆಗೆ ಜೋರು ಮಲ್ಪುನಂಚಿನ ಒಂಜಿ ಆ ಅರ್ಹತೆನು ಆ ತಾಂಗುನಂಚಿನ ಧಾರಣೆ ನಾವು ಪಡೆತ್ತ ಜೀವನ ಮಲ್ಲ ಪಂಡದು ಮಲ್ಲ ಬಾಲೆಗೆ ಕೊರ್ಪುಂಡು ಅಂದಾತ. ಕೆಲವು ಸರ್ತಿ ಮಲ್ಲ ಜೋಕುಲು ಎಲ್ಲ ಜೋಕುಲು ಪದ್ರ ಮಲ್ತಂಡ ಸುರು ಮಲ್ಲ ಬಾಲೆಗೆ ರಡ್ಡು ಕೊರ್ಪುಂಡು ದಾಯಗವು ಅಪ್ಪಗ ಅವು ಮನಿಪಂದಗಳು ಉಂಡು ಅತ ನಿಕ್ಕ ಕೊರಂಡ ಮಾಕಿದಗಲ್ಲ ಮನಿಪಂದಗಳು ದಾಯ ಉಂಡ ಈ ಮಲ್ಲ ಬಾಲೆ ಒಂಜಿ ಅಪ್ಪೆ ಎಂದ ದೇವರ ನಿನ್ನ ವಿಕ್ರಮೇ ಪನ್ಪಂಚಿನ ವಿವೇಕಿ ಮಲ್ಲ ಬಾಲೆ ಅದು ತೋಜಿನ ನಂದಾಂಡ ಇಲ್ಲಿಯ ಬಾಲೆ ಕಷಾಯ ಪರಿಹರದ ಮಲ್ಲ ಬಾಲೆಗೆ ಸುರುಕು ಕೊರ್ದು ತುಲ ತುಲ ಆಯ ಅಣ್ಣೆ ಬರ್ಪೆ ದಾಯ ಪನ್ಪುನು ಒಂದು ಕೇಂಡ ಆಯೆ ಪರ್ಪುನವು ಲೋಕಗು ಪಾಠ ಅವಡು ನಿಕ್ಕಲ ಅಂಚನೆ 7.5 ವರ್ಷ ಕೊರ್ಪುನವು ಲೋಕಗು ಪೂರ ಪಾಠ ಅವಡು 7.5 ವರ್ಷ ಹೊಡೆದು ಬೊಕ್ಕ ಈ ಐನು ಎಣ್ಣೆಯೊಂದು ಕುಲ್ಲೊಡ್ಚಿ 7.5 ವರ್ಷ ಹೊಡೆದು ಬೊಕ್ಕ ಹಿಂಗ ಮಾಪು ತಿಕ್ಕೊಂಡು 7.5 ವರ್ಷ ಹೊಡೆದು ಬೊಕ್ಕ ಮಾಪು ಕೊರ್ಪುನು ಶನಿ ಹತ್ತು 7.5 ವರ್ಷ ಹೊಡೆದು ಬೊಕ್ಕ ಯಾನು ಮಾಪು ಕೊರಡು ಒಂದು ನಿರ್ಣಯ ಆಪು ಲೇಖ ತಯಾರಾಪುನು ಈ ಈ ಎಂಚ ತಯಾರಾಪ ಪನ್ಪುನೆಟ್ ಉಪ್ಪುನು ಯಾನು ಕಲ್ಲುನದೇ ತೊಂದೆ ಕೆತ್ತನಗ ಮೂರ್ತಿ ಆಪುಂಡ ಅತ್ತು ಮುಟ್ಟು ಕಲ್ಲುಗ ಆಪುಂಡ ನಿರ್ಣಯ ಮಲ್ಪೊಡು ನಾಣ್ಣ ನಿನ್ನ ಯೋಗ್ಯತೆ ನಿರ್ಣಯ ಮಲ್ಪೊಡು ಪಿದಾಡಿಯೇ ಪಿದಾಡಿಯೇ ಪಿದಾಡಿ ಹಿಂದು ಮನದಿ ಚಿಂತೆ ತಾಳಿ ನೊಂದುಕೊಂಡು ರಾಯತಾನು ಕಂದಿ ಕುಂದಿ ಕಳವಳಗೊಂಡಾನು ಓ ಬ್ರಾಹ್ಮಣೋತ್ತಮರು ಮಾಧವನೇ ಗತಿಯಿಂದ ಹಣೆ ಬರಹವ ಮೀರಿ ಆರು ಬಾಳುವರೇ ಜಗದೊಳಗೆ ಅಣಗವಲ್ಲ ಬ್ರಹ್ಮಲಿಖಿತ ಓ ಬ್ರಾಹ್ಮಣೋತ್ತಮರೇ ಅಣಗವಲ್ಲ. ಬಲುಭಾಷಣ ಪಂಡಿತು ದೇವರು ಪೋದೇ ಬುಡಿಯಿರಿ ಮಿಕ್ಕ ಕ್ಷಮಾಯೋಗ್ಯತೆ ಇತ್ತ ಇಜ್ಜಿ ವಿಕ್ರಮ 7.5 ವರ್ಷ ಕರಿನೆರೆದ ಬೊಕ್ಕ ನಿನ್ನ ಜೀವಯೋಗ್ಯತೆಯನ್ನು ತೋದು ಮಿಕ್ಕ ಶಿಕ್ಷಣ ರಕ್ಷಣಾ ಪಂಪಿನ ಯಾನು ನಿಘಂಟು ಮಲ್ಪೆ ಪಂಪಿನ ಪಾತೆರನು ಪಂಡಿರು ಸುರೂಟಾದ ನಿನ್ನನು ತೆರೆಯಲ್ಲ ಪಂಪಿನ ಸೂಚನೆ ಅರ್ಣವಾಯನಂಚಿತ್ತನ ವಾಕ್ಯಡು ಇತ್ತಂಡು ಯಾನು ಮುಟ್ಟುಕಲ್ಲಿಗೆ ಬೋರುಣ ಕಲ್ಲಾವಡ ಆತು ವಿಗ್ರಹ ಅದು ಶಿಲಾ ಶಿಲಾ ವಿಗ್ರಹ ಅದು ಪೂಜನ ದೆತನೊಡ ಅವು ನಿನ್ನ ಕೈಟುಂಡು ಪಂಪಿನ ಪಾತೆರನು ದೇವರೇ ಪಂಡಿತು ಪೋಯಿರಿ ಆಯ್ತು ಅರ್ಥದಾನೆ ಈ ಪ್ರಪಂಚಡು ತನನು ತಾನು ತೆರೆಯನ್ನಾಗಿ ಮಾತ್ರ ಲೋಕನು ತೆರೆಯರೆ ಸಾಧ್ಯ ಆಪುಡು ಅಪಗಂಡ ಏನನೇ ಯಾನು ತೆರೆಯೋಡು ನಾಂಡ ದಾನೆ ಮಲ್ಪೊಡು ಐಕ ಆತ್ಮಜ್ಞಾನಿ ಆವಡು ಪಂಪೇರು ಈ ಪರ್ತುಡು ಸೇರ್ನಂಚಿತ್ತನ ಈ ಸಭೆತ ಮಾತ ಬ್ರಾಡೇರ್ ನಕ್ಲಿಗೆ ಎನ್ನದು ತಪ್ಪಾಡು ಪಂಡದಿ ಯಾನು ಮಾಪನು ನಟ್ಟೊಂಡೆ ಏಪ ಒಂಜಿ ಅಧಿಕಾರಡು ಕುಲ್ಲುನಾಯಗ್ ಆ ಪೀಠಡು ಕುಲ್ಲುನ ಅಧಿಕಾರ ಇಜ್ಜಿ ನಾಪುಡ ಆ ನೈತಿಕವಾಯಿನಂಚಿತ್ತನ ಹೊಣೆಯಾಗಿ ಇಜ್ಜ ಐದು ಬಕ್ಕ ನೈತಿಕತೆ ನೈತಿಕತೆ ಎಂದು ಬಾಯಿಡು ಬಂಡ ಯಾವುಜಿ ಕುಲ್ಲುನ ಅರ್ಹತೆ ಇಜ್ಜ ಮನದ ನಿಜಪ್ಪೊಡೆ ಹಿಡ್ದು ಅಂಚಾದೇನ ನಾ ಪೀಠಡು ಯಾನು ಕುಲ್ಲೆ ವಾದೆ ಜಾಗಡು ಕುಲ್ಯರಣಿಕ್ಕೆ ಯೋಗ್ಯತೆ ಇಜ್ಜಿಂದು ದೇವರು ಬಂಡೆರ ಆ ಕ್ಷಣೊಟ್ಟೆ ಆ ಪೀಠನು ಹುಡ್ದು ಸೇರ್ನ ಸಬೆಟ್ಟ ಮಾಪು ನೆಟ್ಟದು ಕತ್ತಲದ ಕರ್ಗಂಡ ಕತ್ತಲದ ಈ ಒಂಜಿ ಏಳದ ಯಮಗುಂಡಗು ಸಮವಾಯಿನಂಚಿತ್ತನ ಈ ಕತ್ತಲದ ಕೋಣೆಗೆ ಬತ್ತು ಕುಲ್ಲುನಾಯ ಯಾನು ತ್ಯಜೇದೇಕಂ ಕುಲಸ್ಯಾರ್ಥೇ ಗ್ರಾಮಸ್ಯಾರ್ಥೇ ಕುಲಂ ತ್ಯಜೇತ್ ರಾಜ್ಯಸ್ಯಾರ್ಥೇ ಗ್ರಾಮಂ ತ್ಯಜೇತ್ ಆತ್ಮಾರ್ಥೇ ಲೋಕಂ ತ್ಯಜೇತ್ ಒಂಜಿ ಪಾತ್ರ ಉಂಡು. ಒಂಜಿ ನರಮಾನ್ಯರ್ದ ಅದು ಒಂಜಿ ಇಲ್ಲಡೆ ಸಮಸ್ಯೆ ಆಪುಂಡ ಆ ಇಲ್ಲಿಗೆ ಬಡದ ಆ ಒರಿಯನು ಬಿಡಲಿಗೆ ಒಂಜಿ ಇಲ್ಲಿಡ್ದ ಅದು ಒಂಜಿ ಗ್ರಾಮಕ್ಕೂ ತೊಂದರೆ ಆಪುಂಡ ಆ ಗ್ರಾಮಕ್ಕೂ ಬೋಡಾದ ಇಡೀ ಇಲ್ಲನು ಬಿಡಲಿಗೆ ಒಂಜಿ ಇಡೀ ಗ್ರಾಮರ್ದ ಅದು ಒಂಜಿ ರಾಜ್ಯಕ್ಕೂ ತೊಂದರೆ ಆಪುಂಡ ಆ ಪೊರ್ತುಡು ಇಡೀ ಗ್ರಾಮನೇ ಬಿಡಲಿಗೆ ಅಪಗಂಡ ಆತ್ಮಾರ್ಥಿ ಅಯನಾಯನ ತೆರೆಯೊಡ್ಡ ದಾನೆ ಮಲ್ಪೊಡು ಅಪಗಂಡ ಲೋಕನೇ ತ್ಯಾಗ ಮಲ್ಪೊಡು ಯಾನು ಎನ್ನ ಎನ್ನ ಬಡಿದು ಎನ್ನ ಜೋಕುಲು ಎನ್ನ ಸಾಮ್ರಾಜ್ಯ ಇದನ್ನು ಪೂರ ಯಾನು ಮರೆತುದುಕೊಳ್ಳು ನಾಯಿ ಸ್ನಾನ ಜಪ ತಪ ಸಂಧ್ಯಾವಂದನ ಇಂಚಿತ್ತಿನ ನಿತ್ಯ ಕರ್ಮಗಳನ್ನು ಪ್ರತಿನಿತ್ಯ ಮಲ್ತೊಂದುಪ್ಪುನ ಎಂಕ್ ಈ ಕತ್ತಲದ ಕೋಣೆಗೆ ಬತ್ತ ನಡೆದ ಬೊಕ್ಕ ಮಲ್ಪೆರ ಒಂದಿಜ್ಜಿ ಏಪನಾ ತೀನ ಸೊತ್ತು ಏಪನಾ ತಿನಿಯರೆ ಪೊರ್ತುಗು ಸರಿಯಾದ ಮೀಪು ಲೆಕ್ಕಜ್ಜಿ ಕಂಡಿದ ಬಾಕಿಲು ದೆಪ್ಪುನಗ ಬರ್ಪುನ ಬೊಲ್ಪುಡು ಶನಿದೇವರು ತೋಜೊಂದುಲ್ಲೇರಿ ನೀನ ನುಪ್ಪುನ ತೋನಗ ಇಟ್ಟು ಶನಿದೇವರೇ ತೋಜೊಂದುಲ್ಲೇರಿ ಅಂಚಂದು ಕನ್ಯಾರಾಶಿಗೆ ಬರ್ಪ ಎಂದು ದೇವರು ಪಂಡದು ಪೋಯಿನ ಪಾತೆರ ನಡತೊಂದುಂಡು ಸಿಂಹರಾಶಿ ನನ್ನ ಒಂಜಿ ತಿಂಗಳುಂಡು ಕನ್ಯಾರಾಶಿ ಬರುಡುಂದ ಅಂಡ ಆನೆ ಮುಟ್ಟ ಕರಿಪು ನೆಂಚ ಅಂದು ಗೊತ್ತಿಜ್ಜಿ ಪೇರುಡಾಂಡಲ ಪಾಟ್ಲೆ ನೀರುಡಾಂಡಲ ಪಾಟ್ಲೆ ಎನ್ನಾಲಿಗೆ ದೇವರೆಂಚ ದೀಪೆರಂಚಾವಡು ಈ ಕತ್ತಲದ ಕೋರಡು ಮೌನವಾದ ಕುಲೋಣುವೆ. ಹಿಂದೆಂದು ವಿಕ್ರಮರಾಯನು ತನ್ನ ಮಂದಿರಕ್ಕೆ ಬಂದು ಸ್ನಾನ ಸಂಧ್ಯಾ ಮತ್ತು ಭೋಜನಗಳಿಂದಲೂ ನಿದ್ರಾಲಸ್ಯದಿಂದಲೂ ಒಂದು ಮಾಸವನ್ನು ಹೀಗೆ ಕಳೆಯಲು ನಂತರ ಬ್ರಾಹ್ಮಣೋತ್ತಮರು ಬಂದು ರಾಯಂಗಿ ಶನಿದೇವರ ಪೂಜೆ ಮಾಡಿರೆಂದು ಪೇಳುತ್ತಿದ್ದಾರದಿಂತೇನೆ. ಈತ ಮಲ್ತುಬಡಿಯ ವಿಕ್ರಮಾದಿತ್ಯ ದೇವರ ಹಿಂಡೆಡ್ದು ಊರ್ದಕುಲು ಪೂರ ಕಷಾಯ ತೊನಲಕ್ಕ ಮಲ್ತೇತ ಅಂದಪ್ಪ ಅನಿವಾರ್ಯ ದಾಲ ಮಲ್ಪರಾಪನ ಯಜಮಾನಿ ಒರಿ ತಪ್ಪು ಮಲ್ತೇಂಡ ಉರ್ದಕುಲು ಮಾಂತ ಅನುಭವಿಸೋಡಾಪುಂಡು. ಯಜಮಾನಗೆ ಒರಿಯಾಗ ಜ್ವರ ಅಂಡ ಇಲ್ಲದಕಲೆ ಪೂರ ಗಂಜಿ ಅವದಾಯಕೆಂಡ ಯಜಮಾನಗೆ ಜ್ವರ ಐಕಿ. ವಿಕ್ರಮಾದಿತ್ಯನೇ ಅಂತಃಪುರ ಸೇರಿನಂಚಿನ ಸ್ಥಿತಿ ಬತ್ತದು ಪೋಂಡು. ಒಂಜಿ ಮನುಷ್ಯನು ನಮ್ಮ ತೂಪನು ಆಯನ ದೇಹದ ಅಳತಿಡು ಆಯನ ತೂಕ ಮಲ್ಪರೆಗ್ ಬಲ್ಲಿ ಅವೇನು ಗಿರ್ಪಂದೆ ಗೊತ್ತಾಪನ ಒಂದು ಪರಿಸ್ಥಿತಿ ಕಟ್ಟ ಕರ್ಬದ ದುಂಡ ಅಂದು ಗಾತ್ರ ದುದ್ದು ತೂಪುನ ಅತ್ತು ಕೆಲವು ಸರ್ತಿ ತೂಪುನು ದಾದ ಉಂಡೊಂದು ನಾಡು ಬಗ ದಾಳ ಇಪ್ಪುಜಿ ನೀರುಳ್ಳಿದ ಸೂಲಿಗೆ ಎತ್ತಿಲಕ್ಕ ದಾದ ಉಂಡು ಉಲಾಯಿ ತೂಕ ಅಂದು ಸೂಲಿಗೆ ಕಡೆ ಉಂಟಲ್ಲ ದಾಳ ಇಜ್ಜವು ಅಂಚಾಂದು ಶನಿದೇವರ ಅಂಚತ್ತವು ಕರ್ಬದ ಗುಂಡು ಆತು ಸುಲಭಜ್ಜಿ ಪನ್ಪುನ ಗೊತ್ತಾನಗ ತಡಾದು ಉಂಡದೆ ಅಂಚಾಂದು ಮನೆ ಬಂದೆ ಕುಲ್ಲೆರೆ ಗಿಜ್ಜಿ ನೆಕ್ ದಾದಾಂಡು ನೀವು ವ್ಯವಸ್ಥೆ ಮಲ್ಪೋಡು ಕಾರಣದಾನೆ ಕೆಣ್ಣಗ ಎಂಕುಲು ಕ್ಷೇತ್ರದ ಪುರೋಹಿತರು ಕಡೇಕ ಬರ್ಪುನ ಕಲ್ನಮಿತ್ತೆ ಎಡ್ಡೆ ಅಂಡಲ ಹಾಳ ಅಂಡಲ ಮಲ್ತಿನ ಕುಲೆಂದು ಅಂದಪ್ಪ ಎಂಚಿನ ಅಪವಾದ ಬತ್ತುಂಡಲ ಎಂಕಲ್ನ ಕರ್ತವ್ಯರ್ದು ಚಿತಿಯಾವರೆಗಿಜ್ಜಿ ಪನ್ಪುನ ನೆಲಟಿ ವಿಕ್ರಮಾದಿತ್ಯ ಬುದ್ಧಿಮಂದವಾಗಿ ಹೋಯಿತು ಪನ್ಪುನ ಅಪಪ್ರಚಾರ ಬತ್ತದು ಪೋಂಡು ಅಗ್ರಹಾರ ಮುಟ್ಟಲ ಎಂಕಲ್ನ ಅಂತಪುರಡು ನಾಯಿ ಇತ್ತ ಬರುವೆ ಬೊಕ್ಕ ಬರುವೆ ಎಂದು ವೈರಾಗ್ಯ ಬತ್ತನ ವಿಕ್ರಮಾದಿತ್ಯ ಕ್ಷಣಿಕ ವೈರಾಗ್ಯ ಅಂದೆಣ್ಣಂಡ ಅಂಚಾಯಿನಜ್ಜವು ಒಂದು ಮಾಸವನ್ನು ಕಳೆಯಲು ಐಕೆ ಬೋಡಾದೆ ಚಕ್ರವರ್ತಿನ ಅಂತಃಪುರದ ಬಾಕಿಲ್ ಮುಟ್ಟ ಬತ್ತದ ಲೆತ್ತು ಬಾತರ್ಗ ಚಕ್ರವರ್ತಿ ಓ ನೂರಿಗೆ ಈ ಪಗಲ್ ನಿಂತ್ರ ಶ್ರೀಪಾದ ಭಟ್ರು ನನ್ನ ಬಂಗ ಅಂತ ಕಷ್ಟ ಶ್ರೀಪತಿ ಭಟ್ರು ಅನ್ನ ಸ್ವಾಮಿ ಓ ಓ వాళ్ళు ಓಡಿತ್ತೆ ನಂದು ಇಂಕೆ ಗೊತ್ತಾಬುಜಿ ಅಂಡ್ಲ ಅಪರೂಪ ಏನ ನೆನಪು ಮಾತ್ರ ಏಪಂಡ್ಲ ಬರ್ಪೆ ಹೊರ ಅಂಡ್ಲ ಸ್ವಾಮಿ ಓ ಓ ಹಿರಿಯೊತ್ತುಡು ಎದುರು ಬತ್ತನಾರು ಈರಿ ಬೊಕ್ಕ ಏರಿಯತ ಬತ್ತನ್ಲ ಬೊಕ್ಕದ ಬುದಾರೆ ಅಂದಪ್ಪ ಸ್ವಾಮಿ ಓ ಓ ದಾನೆ ಪುಜ ಅಂತ ಉನ್ನಾರು ಬರ್ಪು ಜರ ಯಾನ್ ತಡ್ಡೆಡು ಕುತ್ತೊಂದತ್ತ ಎಂಚ ಉಲಾಯ್ದ ಬರ್ಪು ತೂಪು ನಾನು ಓ ದೇವರೇ ಏನ್ ತಡ್ಡೆಡು ಉಲ್ಲನ ಸ್ವಾಮಿ ತಡ್ಡೆಡು ಕುಲ್ಲುನ ಗತಿ ಬತ್ತನ ಸ್ವಾಮಿ ದಾನೆ ಉಲೈ ಪೋಲಿಯಾ ಮನಸ್ಸು ಬರ್ಪುಜಿ ಪಿದೈ ಬರೋಲಿಯಾ ಬರ್ಪು ಲೆಕ್ಕಜ್ಜಿ ದಾದ ಮಲ್ಪುನು ಕೆಲವು ಸರ್ತಿ ಅಂಚಾಪನುಂಡು ತಡ್ಡೆ ಉಲು ಪಿದೈ ಬತ್ತನ ಉಳ್ದ ಕುಲ್ದಾನೆ ಕೇಳುವೇರು ಉಲಾಯ್ ಕುಲ್ಲಾರ ಬಿಡಿದು ಬಿಡ್ಪುಜಲ್ಲ ಅಂಚಾಪುಂಡು ನಿನ್ನ ಪರಿಸ್ಥಿತಿ ಅಂಚತ್ತ ಉಲೈ ಬಿಡುದಿಲ್ಲ ಇಜ್ಜಾಲು ಈ ಜಾಗಡು ಪಿದೈಡು ಊರ್ದ ಏಕಾಂತ ಇಂದು ಎನ್ನ ಮನಸ್ಸಡೆ ಗೊಂದಲ ನರಮಾನ್ಯಾಗ ಮೋನೆ ತೂಪುನಂಚಿನ ಪರಿಸ್ಥಿತಿ ಇಜ್ಜಿ ಸ್ವಾಮಿ ಸತ್ಯಪನುಡು ನಾಡ ನಿಖಲ ಮೋನೆ ತೂಪುನ ಯೋಗ್ಯತೆಲೆ ಇಂಕಿಜ್ಜಿ ಮುಲ್ಪಂದನ ತಪ್ಪುನು ಮಲ್ತೆ ಅಂಚಾದು ಆ ಒಂದು ಆತನು ಎನ್ನ ಬದುಕು ಕತ್ತಲೆಡುಂಡು ಸ್ವಾಮಿ ಅಂಚಾದು ಈ ತಡ್ಡೆಡುಕೊಳ್ಳುನ ಗತಿ ಬತ್ತುಂಡು ನಮ್ಮ ಜೀವನ ಪೂರ ವೇಷ ಪಾಡ್ಲಕ್ಕನೆ ಕಪ್ಪು ಬಣ್ಣ ಬೋಡಾನ ಪಾಡ್ನು ಬಗ ದೆಕ್ಕೋಟೆ ಬರ್ಚಿಂದಾನಗ ಅವೇನು ದೀವನ್ ರಾಪು ಅಂಚನೆ ಬರ್ತು ಆಪು ಜಾಂಡವು ಬೋಡತ್ತಿ ಅನ್ ಬೋರ್ಡು ಆಂಡ ಬೊಕ್ಕೊಂಜಿ ವೇಷಗಾನಕ್ಕೆ ಬೋಡಾವುಂಡು ಜೀವನನೇ ಒಂಜಿ ವೇಷ ಅನ್ನನ್ ಆಂಡ ಈ ಪುರ್ತು ಬಜಿ ವೇಷತ್ ಇಂಕ ಆವೇಶ ಆತನತ್ತಿ ಅಂದಾತ ಆವೇಶದುಂದೇ ಬತ್ತಿನಿ ನಾನು ಯಾನ್ ಬೊಕ್ಕಟೆ ಬತ್ತಿನತ್ತು ನಿಕ್ ಮಧುಬಣಿಯರಿಗೆ ಸ್ವಾಮಿ ಚಕ್ರವರ್ತಿ ಇತ್ತೇರು ಏತು ಮಧು ಬಂಡಲ ಇಂಕ ದರ್ಶನ ಬರಂದು ಯಾನು ಒಳ್ಳೆತ್ತ ಐಕೆ ಸಾಧಿ ಉಂಟು ಇಂಚ ಸ್ವಾಮಿ ಶನಿದೇವರನ್ನು ಪೂಜೆ ಉಂಟು ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸಿ ಈಗ ಮುದದಿ ಕುಂಭದ ಮೇಲೆ ಇರಿಸಯ್ಯ ಬೇಗ ಮುತ್ತಿಗೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡು ಈ ರೀತಿ ಷೋಡಶೋಪಚಾರದಿಂದ ಮಾಡಿಯ ಶನಿ ಪೂಜೆ ಕುರುದಾನ ಧರ್ಮಗಳ ಸಡಗರದಿ ಬೇಗ ದೇವಿ ಸತಿ ತಪ ಸಹಸ್ರ ಸಾವಧಾನದಿ ಈಗ ಕ್ರಮವಾಗಿ ಮಾಡಯ್ಯ ಸರ್ವದಾನದಿಂದ. ಉತ್ತಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ, ಕಷ್ಟ ಬಾರದ ರೀತಿ ಶನಿದೇವ ಗಾಯವ. ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಅಯ್ಯ. ವಿಕ್ರಮಾದಿತ್ಯ ಪುರೋಹಿತರೇ, ಪ್ರಪಂಚಡಿಕೆಲ್ಲ ಸರ್ತಿ ಅನಿವಾರ್ಯವಾದ ನಮ್ಮ ನಿತ್ಯ ಕರ್ಮನ ಬುಡಿಯರೆಗೆ ಬಲ್ಲಿ. ನಂಗೆ ಬೋಡಾದತ್ತು ಪ್ರಪಂಚಕ್ಕೆ ಬೋಡಾದ ಅಂಡ ಪ್ರಪಂಚದ ದೃಷ್ಟಿ ಅಂಡ ನಮ್ಮ ತೋಡಾಪುಂಡು. ಕಾಡಿಡು ಪೋಯಿನ ಧರ್ಮರಾಯೇ ಸೂರ್ಯದೇವರನ ತಪಸ್ಸು ಮಲ್ತದು, ನೀರು ಉಂಟುದು ತಪಸ್ಸು ಮಲ್ತದು, ಅಕ್ಷಯ ಪಾತ್ರನ ಗೆತೊಣ್ಣಗ ಪಂಡಿಗೆ ಎಂಕ್ ಬೋಡಾದತ್ತು ಎಂಕ್ ಗಡ್ಡೆ ಒಟ್ಟು ಸಾವಿರಾರು ಋಷಿಮುನಿಕಲ್ನ ಕೊಳ್ಳಿರತ್ತೆ. ಅಕಲ್ನ ಬಂಜಿಂಜೋಡಿ 8,000 ಜನ ಒಳ್ಳೆರು ಒಂಜಿ ರಡ್ಡು ಜನತ್ತು. ಖಂಡಿತ. ಅಕಲ್ನ ಬಂಜಿಂಜಾರಿಗೆ ಬೋಡಾದ ಅಕ್ಷಯ ಪಾತ್ರ ಪಾತ್ರ ಪಡೆತುಂಡು. ಇಜ್ಜಾಂಡ ಜಿಂಕೆ ಬೇಟೆ ಆಡ್ಲಾಪುಂಡು, ಗೆಡ್ಡೆ ಗಣಸಲಾಪುಂಡು. ಅತ ಅಂದು ಅಪಂಡ ನಡರನ್ನ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪಡು. ಚಕ್ರವರ್ತಿ ಉಳ್ಳ ಈ ಶಿರೋಭಾಗೈ ನಿಕ್ಕ ಕಷ್ಟ ಬತ್ತುಂಡ ಐಕ್ ಉರ್ದ ತಡೆತೊಂಡ್ರೆಗೆ ಬಲ್ಲಿ ಸಾಧ್ಯ ಬಂದು ಐಕ್ ಬೋಡಾದ ಅಂಡಲೈ ಮಲ್ತನ ತಪ್ಪುನು ತೆರಿಯೊಂದ ಐಕೊಂಜಿ ಪ್ರಾಯಶ್ಚಿತ್ತದಾದ ಅಂದ ತೂಪ ಅಂದಾಂಡ ಸುಲಭದ ಸಾಧಿ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ. ಪ್ರಾಯಶ್ಚಿತ್ತ ಖಂಡಿತಾನೆ ಪೂಜೆಯ ವಿಧಾನ ಖಂಡಿತ. ಈ ಯುಗಕ್ಕೆ ಒಂಜಿ ರಾಜ ಎಂದು ಪನ್ಪುನ ನಂಕ್ ಗ್ರಹಕೇಡು ತುಂಡ ಶನಿ ರಾಜ ಎಂದು ಪನ್ಪುನ ನೆಲಟಿ ಶನಿದೇವರನ್ನು ಪೂಜೆ ಮಲ್ಪೊಡು. ಪೂಜೆ ಮಲ್ಪರೆಗೆ ನಂಕ್ ಮಸ್ತ್ ಸಾದಿ ಉಂಡು, ಮಸ್ತ್ ಮಾರ್ಗ ಉಂಡು. ಎಂಚಲಾ ದೇವರನ್ನು ಪೂಜೆ ಮಲ್ಪೊಳಿ, ಎನಟ ದಾಲ ಇಜ್ಜಿ ಕೆಂಡಲ ಐಕ್ ಒನಿಪಂದ ಕುದೊಂದು ಪೂಜೆ ಮಲ್ಪೊಳಿಗೆ. ಅಮ್ಮೆರ್ನ ಪಿತೃ ಸಂದಾಯ ಮಲ್ಪೊಡುಂದಾಂಡ ದಾಲ ಇಜ್ಜಾಂಡಲ ಗುಡ್ಡದ ಬಿಲ ಮಿತ್ತು ಮುಂಚೊಂದು ಬೊಬ್ಬೆ ಮಾಡೋಳಿಗೆ ಐಕ್ ರೋದನ ಶ್ರಾದ್ದ ಅಂದ್ಬಿಡ್ತಾರೆ. ಅದೊಂದು ಗತಿಯೇ ಇಜ್ಜಿ ಬಂಡ ಎಂಕ್ ಗತಿ ಇಜ್ಜಿ ಎಂದು ಬೊಬ್ಬೆ ಮಾಡಿ ಎಂದಂಡ ಪಿತೃಲೇಖ ಉಂಡು ಅವಳ ಯಾರುಂಡು ಎಣುಮನ ಸಾಧವ ಕಡೆತ ಶಾರ್ದವಕ್ಕೆ ಐಕೆ ರೋದನ ಶ್ರಾದ್ದ ಅಂದ್ ಬಂದ್ಬುನಾಯ್ತು. ಅಂಚಾಂದು ಸಾದಿ ಇಜ್ಜಿಂದತ್ತ ಪ್ರತಿಯೊಂಜಕಲ ಮಾರ್ಗ ಉಂಡು. ಪ್ರತಿಮೆನ ಸಸ್ತಿಗೆನ ಕಲಸನ ಮಂಡಲನ ಎವುಲ ಇಜ್ಜಂದ ಪೂಜೆ ಮಲ್ಪೊಳಿ. ಅಣ್ಣ ನಂಗೆ ಕರ್ಮ ಕಾಮ್ಯ ಕರ್ಮ ಇಂದು ನಿಷ್ಕಾಮ್ಯ ಕರ್ಮ ಅತ್ತು. ದೇವರಿಗೆ ಬಜಿ ಪ್ರೀತಿ ಆವಡಿಂದತ್ತು ನಮ್ಮ ಪಾಪ ಪರಿಹಾರ ಅವಡು ಪಾಪ ಹಾನಿಂಚ ಪುಣ್ಯ ವೃದ್ಧಿಂಚ ಪನ್ಪುನ ಇಪ್ಪುನ ಕಲಶದ ತೀರ್ಥೋಡು. ಇಕ ಕಲಶೋಡು ಪೂಜೆ ಮಲ್ಪುಗ. ಕಲಶ ಪೂಜೆ. ಮೃತ್ತಿಕೆಯ ಕುಂಭದಲ್ಲಿ ಮಣ್ಣದ ಕಲಸಲಾಪುಂಡು, ಬಂಗಾರದ ಕಲಸಲ ದೀವಳಿ. ದೇವರೇ ಕರ್ಬದ ಶನಿ ದೇವರೇ ಬಂಗಾರದಲ್ಲಿ ಗೆತ್ತದ ಕುಜಿರ ಬಂಗಾರ ಆಪುಂಡು. ಅಂಡ ಬಡವರಿಗೆ ನಮ್ಮ ಸಾಧಿ ತೋಜಾವಡು. ಆಯ್ ಬಂಗಾರದ ಇಂಡಿ ಅನ್ನಡದ ಒಂದು ಈ ಜನ್ಮಡು ಕೊಂದು ಪೋವೆ ಅಂಚಾರ ಬೆಲೆ ಮಾಂತರಿಗೆಲ್ಲ ಸಾಧಿ ಚಕ್ರವರ್ತಿಯಾದ ಮಣ್ಣಿನ ಕಲಶಡು ಪೂಜೆ ಮಲ್ಪುಗ. ಸರಿ. ಧೂಪದೀಪಾದಿ ಪಂಚೋಪಚಾರ ಪೂಜೆಳು, ಧ್ಯಾನ ಆವಾಹನಾದಿ ಷೋಡಶೋಪಚಾರ ಪೂಜೆಳು. ಮಂತ್ರ ದೇವರನ್ನ ಲೆಪ್ಪರಿಗೆ ಒಂಜಿ ಮಾಧ್ಯಮವು. ಒಂಜಿ ಮಂತ್ರ ಯಾರುಂಡು ಏತು ಮಂತ್ರ ಅಂದು ಮುಖ್ಯ ಅತ್ತು. ಆಯ್ ಲೆಪ್ಪುನ ಸ್ವರ ಏತೊಂದು ಬಂದ್ಪುನ ಮುಖ್ಯವು. ಆಯ್ ವಾರು ಬಗೆಟ್ ಲೆಪ್ಪೇ ಬಂದ್ಪುನ ಮುಖ್ಯವು. ಇಜ್ಜಂಡ ನಿನ್ನ ಬೊಬ್ಬೆ ಕೇಣ್ಯರೆಗೆ ಆತು ದೂರ ಶನಿವಾರ ಬೋಡ ಬೊಡ್ಚಿ ಮೆಲ್ಲ ಬರಂಡ ಮನಸ್ಸು ಬಂಡೆ ಶನಿದೇವ ಸಮಾಜ ಬಂಡೆ ಪಾರ್ವರ್ ಬೇರಾರು ಕೇನುಡು ಕೆಬಿಯೇ ಬುಡ್ಚಿ ಅತ್ತ ನಂಗೆ ಕೆಬಿ ಇತ್ತಲ್ಲ ಯಾರು ನಮ್ಮ ಸಮಸ್ಯೆ ದೇವರ ರಡ್ಡಿಗೆ ಇರ್ತೀರಿ. ನಂಗೆ ಪಂಚೇಂದ್ರಿಯ ಎಲ್ಲ ಪೂರ ಇದೆ ಪಿದಾಡದೀತೀರಿ ಕೆಬಿ ಕಣ್ಣು ಮೂಂಕು ಬಾಯಿ ಪೂರ ಒಗ ಪೂರ ಇಡುಪುನು ದಾದ ಮಲ್ಪುನು ಮಾತ ಉಪ್ಪುನು ತುಯ್ಯರೆ ಮಾತ್ರ ನಿಜವಾದ ಉಪ್ಪುನು ಮನಸ್ಸಡು. ಇದು ಗೊತ್ತಿತ್ತು ಯಾಕಡೆ ನೆರ್ನೆ ಹೊಳ್ಳಿ ಎಂಕಿತ್ತಲ್ಲ ಅವೇ ಅಂಚ ದಾಯಿ ನೆರ್ನಿ ಅರಡಲಕ್ಕೆ ಎನ್ನ ಐಕ ಆರು ಬಂಡೇರು ಇತ್ತ ಕೊರ್ಪುಜಿ ಉತ್ತರ ಬೊಕ್ಕ ಕೊರ್ಪೆ ಅರೆಗ್ಲ ಗೊತ್ತಾಯ್ದೆ ಆತ ಆರೆ ಗೊತ್ತಾಯ್ದಿಂದ ನಿಕ್ ನನ್ನ ಕಲ್ಪನೆ ಉಂಡು ಅದು ಹೋಗ ಹೋಗ ಈರಡ ಪಣ್ಣಲ್ಲಿ ಯಾರ್ಡ ಕೇಂದ್ರ ಐಜಿ ಎಂಡ ಪಣ್ಣ ಜಾತ್ನ ಮಟ್ಟ ಬಿಡ್ಬೋದು ಸಮಸ್ಯೆ ಈ ಪೂರ ಪಣ ಅಂತ ಬಿಡ್ರಲ್ಲ അവിടെ ಅದು ತಡಾಂದು ನೆನಪಿನ ಹೆಂಗೆ ಏರ ಪುಗಾರ್ದೇರು ಬೋಡೆ ಅದೇ ನಮ್ಮ ಪುಗಾರ್ದಿನ ಇವಾಗ ನೆನಪಿನ ಒಂದು ಹೆಚ್ಚು ಕಮ್ಮಿ ಆತೆ ನೆನಪು ನೆನಪಿದೆ ಅಂದಪ್ಪ. ಎಂಕೇನದ ಅಭ್ಯಾಸ ಉಂಟು ಹಾಡು ಹೆಂಗ್ ಕೊಟ್ಟಾರೆ ಪೋನಗ ಸಂತೃಪ್ತಿ ಅಂಡೆ ಎನ್ನ ಸಮಸ್ಯೆ ಅವು ಸ್ವಾಮಿ. ಓ ಇರಿಗದಾಲ ಕೊರತೆ ಅವನು ಅದು ಕೊರತೆ ಅಂದ್ರೆ ಬೋಮಜ್ಜಿ ಅವು ಮುಗ್ಯ ಅಥವಾ ವಿಷಯ ಅವನ್ನೇನು ತೇವಿಸ ಜಪ ಸಹಸ್ರ 23,000 ಜಪ ಮಲ್ತು ದೇವರೇ ಪೂಜೆ ಮಲ್ಪಗ ತೈಲದಿಂದ ಅಭಿಷೇಕ ಮಾಡು. ತೈಲ ಬಂಡೆ ಎಣ್ಣೆದೆಣ್ಣೆ ಮಾಂತ ಎಣ್ಣೆಲ್ಲ ತೈಲತ್ತು ತೈಲ ಅಂದು ದಾಯ ಬಂದು ಕೆಂಡ ತಿಲೋದುತ್ಪನ್ನ ಪುಂಡು ಅಂದ ತೈಲ ಅಂದು ಬುದರಾತಿ. ವರ್ತಮಾನಡು ವ್ಯವಹಾರ ಜಗತ್ತಿಗೆ ತತ್ತದ ಬೋದು ಇತ್ತನಿಗೆ ಪೂರ ತೈಲಂದೇ ಬಂಡೊಂದಿಲ್ಲಿರುತ್ತೆ ಅಂದ ಬೊಕ ಬಿಡ್ಪಿನ ತೈಲ ಅಂದು ಹದ ಸಾಹಿಬ್ ಗಂಟು ಬೇನೆಗೆಲ್ಲ ತೈಲನೇ ಕೊರ್ಪುಂಡು ಅಂದ್ ನಿಜವಾದ ತೈಲ ಅಂದ ಬಂಡ ತಿಲೋತ್ಪನ್ನ ಅಂದ ಭರ್ತಾಬರಿ ಇಂದು ಬಿಡ್ಪಿನ ಕಡೆಗೆ ತೈಲ ನಂಗೆ ಕೊರ್ಪುಣ ಆಗಲ ಗೊತ್ತು ಅಂದ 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 ನನ್ನ ಸರ್ವದಾನದಿಂದ ದಾನ ಮಲ್ಪನಗ ದಾದದಾನ ಅಂದತ್ತು ಮುಖ್ಯ ಏರೆಗೆ ಪ್ರೀತಿ ಇಷ್ಟಾರ್ಥ ದಾನ. ಹಾಗಾಗಿ ಏಕೆ ರಾಜರ್ನಕಲು ಮತ್ತು 10 ಸಾಲ ದಾನ ಓ ಬೋಡು ಬಂಗಾರ ಬೋಡ ಭೂಮಿ ಬೋಡ ಏವು ಬೋಡು ಅವೇನ ಆಯ್ತ ಇಷ್ಟಾರ್ಥ ದಾನಗಳನ್ನು ಕೊರ್ಪಣ ಐಕೆ ಸರ್ವದಾನದಿಂದ ಆಣ ದೇವರ ಪ್ರೀತಿ ಆತನ ಒಂಜಿ ದಾನ ಉಂಡು ಕೂಷ್ಟಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ ಎಂಚ ಕೊರ್ಪುಂಡವ ಎಡ್ಡ ಮನಸ್ಸು ಕೊರ್ಲವೇನು ಬಜ್ಜೆ ದಾನ ಅನಂತ ಉಣುಪನಾಯಗಿ ನಂಗೆ ಒಣಸಪಾಡ್ನ ಏತ ಜನ ಒಳ್ಳೆ ಪ್ರಪಂಚ ಉಣುಪನ ಏತ್ ಜನ ಒಳ್ಳೆ ಮುಖ್ಯವು ನಮ್ಮ 7,000 ಜನಕ್ಕೆ ಬೇಯ್ಪಾಂಡು ಮುಖ್ಯ ಆತ ಏತ್ ಜನ ಉಂಡುದು ಬೈರ ಅದು ಸಾರ್ಥಕ ಆಪನು ಆತ ಈ ಜನ ಎಲ್ಲ ನೀರಿಗೆ ದಕ್ಕೊಡು ಅಲ್ಪ ಗುಂಡಿದ ನೀರು ಉಂಡು ಅಂಚಾರಿಗೆ ಬಲ್ಲಿ ಅಂಚಾದು ದಾನ ಧರ್ಮ ಮಾತ ಮಲ್ತದು ಶುದ್ಧ ಭಕ್ತುಡು ಪೂಜೆ ಮಲ್ತುಂಡ ಫಲದಾನಕ್ಕೆ ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯುವ ಬಲ್ಬೊಳಿಯ ಸ್ವಾಮಿ. ಓ ಇರ್ನಿಮಿತ್ತು ಇರು ಪನ್ನ ಪಾತರ ಪುರೋಹಿತರಾದು ಇಂಕ್ಲಿನ ಎನ್ನ ಎಡ್ಡೆಗೆ ಬೇಡಾದು ಪಂಡರ್ ಅಂದಬ ಅಂಡ ಬೇಜಾರ ಮಲ್ಪರ ಬಲ್ಲಿ ಈ ಪರಿಸ್ಥಿತಿ ಪೂಜೆ ಮಲ್ಪರೆ ಆ ಪೂಜೆ ಸ್ವಾಮಿ. ಆಗದಾಗದು ಈಗ ಕೇಳಿರೆ ಬ್ರಾಹ್ಮಣರಿಗ ಸಾಂಗ್ಯ ಶನಿ ಪೂಜೆ ಮಾಡೋದೇ ಇಲ್ಲ, ಸುಮ್ಮನೆ ಮಾಡೋದ್ಯಾಕೆ ನಮ್ಮನ್ನು ಬಿಡೋದಿಲ್ಲ. ನಮಗೆ ತಾಯಿ ತಂದೆ ಶನಿ ರಾಜ ಇಂದ ಆಗದು ಆಗದು. ಪುರೋಹಿತರೇ ಚಕ್ರವರ್ತಿ ತಾಯಬೋಡಾದ ಆಪಜಿಂದ ಪಂಡೊಂದುಲ್ಲೆ ಗೊತ್ತಾಯ್ತಿದೆ ಪೂರ್ವಾಗ್ರಹದ ಇದು ಅಲ್ಪ ಪಂಡಿತರ ಪನ್ನ ಪಾತ್ರೆಗೂ ತಲ್ತಿಲಕ್ಕೆ ಯಾನು ಶನಿದೇವರ ನಿಮಿತ್ತ ಒಂಜಿ ಕೋಪದ ಇದು ಯಾನ್ ಆಪುಜಿಂದ ಪನ್ನೆ ಬೊಕ ಮಸ್ತ್ ತೆರಿದಿಜ್ಜಿಂದಾಂಡಲ ಒಂಜಾತ ಶಾಸ್ತ್ರದ ಪುಟಕುಲಿನ ತೆರಿದು ನಿಖಲ್ನ ಕಂತಿನ ಕೇಂದ್ರದ ಯಾನು ಅಭ್ಯಾಸ ಮಲ್ತ ನಡೆದ ಅವರ ಪೂಜೆದ ಬಗ್ಗೆ ಇಂಕು ಒಂಜೀತು ಜ್ಞಾನ ಉಂಟು. ಜ್ಞಾನ ಇತ್ತಿನಂಟ್ರ ಅಂದ್ರೆ ಮನುಷ್ಯಗೆ ಭಕ್ತಿ ಬರೆಯಲಿಕ್ಕೆ ಸಾಧ್ಯ. ಜ್ಞಾನ ಸರಿಯೊಳ್ಳ ಅಂದ್ರೆ ಬಂದು ಆಯ್ಕೆ ನಗೇಜಿಂದ ಭಕ್ತಿದಾದ ಒಂದು ಗೊತ್ತಾಬರಿಯಾಗ ಈಗ ಜ್ಞಾನ ಭಕ್ತಿ ವೈರಾಗ್ಯ ಬಂದನು. ಅಂಚಾದೆ ತೆರಿನಕಲು ಶಾಸ್ತ್ರೋಡು ಶಾಂತಿ ಮಂತ್ರ ಅನ್ನು ಪನ್ಪುನವು ಒಂಜಿ ಸಂದೇಶವನ್ನು ನಂಗೆ ಕೊರ್ಪುಂಡು. ಅನಂದ್ ಮನಾಂಗಾಣಿ ಆಪ್ಯಾಯಂತು ವಾಕ್ಪ್ರಾಣಶ್ಚಕ್ಷು ಶ್ರೋತೃಮತೋ ಬಲಮಿಂದ್ರಿಯಾಣಿ ಚ ಸರ್ವಂ ಬ್ರಹ್ಮಂ ಔಪನಿಷದಂ ಮಾಹಂ ಬ್ರಹ್ಮ ನಿರಾಕುರ್ಯಾಂ ಮಾ ಮಾ ಬ್ರಹ್ಮ ನಿರಾಕರೋತ್ ನಿರಾಕರಣಮಸ್ತು ನಿರಾಕರಣಮೇಸ್ತು ತದತ್ಮಾನಿ ನಿರತೇಯ ಉಪನಿಷತ್ಸು ಓಂ ಶಾಂತಿ ಶಾಂತಿ ಶಾಂತಿ. ಈ ದೇವರ ನಿರ್ಣಯ ಕೆಲವು ನೆನಪಾಗ ಸುರುಟ್ ನೆನಪಾಗಿ ಇತ್ತನ್ನು ಕಲ್ಯಾಣ ಇತ್ತ ದಾದ ಗೊತ್ತುಂಡೆ ಗೊತ್ತು ಹೆಚ್ಚಾಂಡಲ ದೋಷನೇ ನೋಡು. ಕೆಲವು ಸರ್ತಿ ಆಗ ಮೂರು ದಿನ ಜ್ವರ ಬಂದಾಗ ಆಡ ಇತ್ತಿನ ಪೂರಾ ಜಾಗದ ಪೂರಾ ಪಿದೆ ಬಾಡಿ ಆಡ ಏತ ಆಸ್ತಿ ಉಂಡು ಪೂರ ಬೆತ್ತ ಕೆಲಸ ಬರಲ್ಲ. ಅಂಚಾದೆ ಹೊರ ಹೆಚ್ಚಿಗೆ ನಾವು ಮನುಷ್ಯನ ದೇಹದವು ಪೋಂಡ ಮಾತ್ರ ಶುದ್ಧ ಆಪುನು ಸತ್ಯ. ಈ ಪರ್ತುಡು ನೆಂಪಾಯಿಂದ ಈಗ ದೇವರಿಗೆ ನಮ ಕೈ ಮುಗಿಂದ ಯಾರುಜಿ ಯಾರು ದೇವರಿಗೆಲ್ಲ ನಂಗೆ ಕೊರಡು ತೋಜೋಡು ಅಂಚಾದುಪ್ಪುನಗ ಯಾನು ಬ್ರಹ್ಮನು ನಿರಾಕರಣೆ ಮಲ್ಪುಜಿ ಬ್ರಹ್ಮ ಈರಾಯನನ್ನು ನಿರಾಕರಣೆ ಮಲ್ಪರ ಬಲ್ಲಿ ನಮ್ಮ ಉಳೈ ನಿರಾಕರಣೆ ಪಂಪಿನವು ಬುಡ್ಚಿ ಇಂಚ ಇತ್ತಿಂದ ಮಾತ್ರ ದೇವರನ ಅನುಗ್ರಹ ನಂಗೆ ತಿಕ್ಕೊಂಡು ಇರಗ ಗೊತ್ತುಂಡು ಪೂಜೆ ಮಲ್ಪುನೊಂಜಿ ಉಪಾಸಕ ಉಪಾಸ್ಯ ದೇವತೆದ ಎದುರು ಕುಲ್ಲುನಗ ವಾ ಶಾಸ್ತ್ರದ ಆ ಆಧಾರುಡಾಯ ಮಲ್ಪೊಡು. ನಿಶುಸೀದ ಗಣಪತೆ ಗಣೇಶು ತ್ವಮಾಹು ಉರ್ಮುಹಿ ಪ್ರಥಮಂ ನಾರುತೆ ಕ್ರಿಯತೆ ಕಿಂಚನಾರೆ ಮಹಾಮರ್ಕಂ ನಾಗಮರ್ಚ. ಅಪಗಂಡ ದಾಯಿಗೆ ಕೈಟ ಕವಳಿಗೆ ಉದ್ಧರಣೆ ನೀನು ಪತ್ತೊಂದು ಪೂಜೆ ಮಲ್ಪುನಗ ಕವಳಿಗೆ ಉದ್ಧರಣೆ ಮಾತ್ರ ಉಪಕರಣತ್ತು ನಮ್ಮ ಕೈಲ ಉಪಕರಣ ನಮ್ಮ ದೇಹಲ ಉಪಕರಣ. ಅಪಗಂಡ ಎನ್ನ ಪೂಜೆ ಯಾನ ಮಲ್ಪುನತ್ತಿ ಉಪಕರಣ ಪತ್ತೊಂದು ನಿಕ್ಕಿ ಈಯೇ ಪೂಜೆ ಮಲ್ಪುನ ಬಿಂಬೋಸ್ಮಿ ಪ್ರತಿಬಿಂಬೋಸ್ಮಿ ಪನ್ಪುನ ತತ್ವನ ಜೀವನಡವೇನು ಕಾಯೇನ ವಾಚ ಮನಸ ಶುದ್ಧ ಇತ್ತು ನಿಂದಾಂಡ ಮಾತ್ರೆ ಪೂಜೆ ಇಂಕ ತೀರುನೊಂದು ಪೊರ್ಲು ಮಲ್ತದಲ್ಪ ಪುಗೆಲಕ್ಕಾದು ಆರತಿ ದೇರ್ತಂಡ ಪೂಜೆ ಆ ಪೂಜೆ ಶ್ರೀ ಗೌಜಿ ಮಲ್ತನ ಪೂಜೆ ಆಪುಜಿ ಪೊರ್ಲುದ ಪೂಜೆ ಅವಳು ಯಾನ ಪರಿಸ್ಥಿತಿ ಇಜ್ಜತ್ತೆ ಅನ್ನಪ್ಪ. ಶನಿದೇವರಿಗೆ ನಿಂದೆ ಮಲ್ತನ ಮಾಲೆಯನ್ನ, ಶನಿದೇವರಿಗೆ ತಾಟಿ ಬಟ್ಟುನ ಕೈಯನ್ನ, ಶನಿದೇವರಿಗೆ ದಡಿ ಬಟ್ಟುನ ಕಾರೆಯನ್ನ ಪೂಜೆ ಮಲ್ಪೊಡೊಂದು ಬಂಡ ಬಹಿರಂಗವಾದಿಯಾನು ಶುದ್ಧ ಇಜ್ಜಿಂದಾಂಡ ಅಂತರಂಗೊಡೆಯಾನು ಶುದ್ಧ ಇಜ್ಜಿಂದಾಂಡ ಆ ಪೂಜೆ ದೇವರಿಗೆ ನಾಟುಜಿ. ಪೊಡೆಯೊಳು ತುಂಬಿರೆ ಪಂಕ ಮೇಲ್ತೊಡೆಯಲ್ ತಾಂ ಶುದ್ಧನೀನಪ್ಪನೆ ಕಡುಪಾಪಿನಂ ಬಲುಮೀಯಲಾತ ಶುಚಿಯೇ ಕಾಕಾಳೀಯಂ ನೀಯದೆ ಬುಡ ಪಾನಂಗಳುಳ್ಳದ್ದೆ ಬೇವಿನ ಫಲಂ ಸ್ವಾದಪ್ಪುದೆ ಲೋಕದೊಳ್ ಮಡಿಯೇ ನಿರ್ಮಲ ಚಿತ್ತ. ಈ ಹನ್ನೊಂದಾಜಿ ಏಳರ ವರ್ಷ ಉಂಟಲ್ಲ ನಟನೆ ಸ್ವಾಮಿ ಯಾನ್ ಇಂಚ ಉಪ್ಪುವನ್ ಎಂಕೆ ಗೊತ್ತಿಜ್ಜಿ ಯಾನ್ ಐನೇ ಪನ್ನಿ ನೀರು ಡಾಂಡಲ ಪಾಡ್ಲೆ ಬೇರೆಡಾಂಡಲ ಪಾಡ್ಲಿ ಯಾನು ಪುನಃ ತಾರ್ದೀಲೆ ಕಪ್ಪು ಅವು ಸತ್ಯ. ಒಂಜಿ ಪಾತೆರ ಪಂಪ ಎಂಚ ಎಂಚ ಒಂಜಿ ಬಾಲೆಗೆ ಅಪ್ಪೆ ಪೆಟ್ಟು ಪಾಡುವಲ್ ಬಾಲೆ ದಾದ ಮಲ್ಪುಂಡು ಅರಾದ ಪೂದ ಅಪ್ಪೆನೆ ಬತ್ತು. ಅವಂದ್ ಅವಂದ್ ಪದಗುಸಿಯೇ ನೆಲನಿಹುದು ನೆಲಂದಂಟು ಬುಂಡ ನೆಲನೇ ಬತ್ತು ಲಕ್ಕ ಲಕ್ಕ. ಏನನ್ನು ಎಂಚಿನ ಮಲ್ಪೆರಲ್ಲ ಶನಿದೇವರು ಆರೇಯನ್ನ ಅಪ್ಪೆ ಆರೇಯನ್ನ ಅಮ್ಮೇರಿ ಆ ತೀರ್ಮಾನಡುಲ್ಲೆ ಅಂಚಾಯಿ ನೀಡಿದ ಅವರ ಎನ್ನವಾಯಿನಂಚಿತ್ತಿನ ಕಾಳಿಕೆ ದಾನ ಉಂಡ ನಿನ್ ಕರೆದು ಶುದ್ಧ ಮುದ್ರಿಕೆಡು ಶನಿದೇವರು ಏಪಯನನ್ನು ಉಂಟವೆರ ಇಂಕ ಆರು ಕೊರ್ನ ಶಿಕ್ಷೆ ಶಿಕ್ಷಣ ಆವಡು ಆರು ಕೊರ್ಪುನ ಕಾಟ ಪಾಠ ಆವಡು ಐಟಿಯಾನು ಶುದ್ಧಾದ ಬತ್ತನ ಮನದನಿ ಇರಡನೆ ಲೆತ್ತದು ಈ ನಮ್ಮನ ದೇವರು ನಿನ್ನ ರಕ್ಷಣೆ ಮಾಡ್ಬಿಡ ವಿಕ್ರಮ. ಶನಿರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ, ಶನಿರಾಜ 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 ಬಂದಾನು ಉಜ್ಜಯಿನಿ ನಗರಿಗೆ, ಘನವಾದ ಅಶವ ಕಲಿರಾಜ ತಾರೆ, ಬೇಕಾದ ವ್ಯಾಪಾರಿ ಜನರೆಲ್ಲ ಕೂಡಲು, ಬೇಕಾದ ವ್ಯಾಪಾರಿ ಜನರೆಲ್ಲ ಕೂಡಲು, ವಿಕ್ರಮ ರಾಜತನು ಅಲ್ಲಿಗೆ ಬರಲು, ಶನಿರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ, ಘನವಾದ ಅಶ್ವವ ಕಲಿರಾಜ ತಾರೆ, ಶನಿರಾಜ ಬಂದಾನು. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಎಂಚ ಗುರ್ತಾಂಡ ಏನು ಜನ ಇರಿ ಶನಿ ಅತಿ ಶನಿ ಶನಿದೇವರು. ನಮಸ್ಕಾರ ನಮಸ್ಕಾರ. ಓ ಇನ್ನು ನಮಸ್ಕಾರ ಒಂದು ದಿಕ್ಕೇಲ್ ಬಾಡ್ಲಿ ಈರ್ ದಾಲ ಕಮ್ಮಿದಾರತ್ ಅತಿ ಇತ್ತೆ ಯಾನ್ ಶನಿಂದ ಬಂದ್ಬಿನೆ ನಮಸ್ಕಾರ ಕೋರಿ ಜನ ಗುರ್ತಾಗಿ ಇದೆ ಹಾ ಗುರ್ತಾಂದು ಪರ ಕಾರಣ ಉಂಡು ಇತ್ತೆ ಈರೇದಾಲ ತೊಂದರೆ ಅಜ್ಜಿ ಈರೇನ ದಾಂಪತ್ಯ ಜೀವನ ಎಂಚ ಉಂಡು ತೊಂದರೆ ಅಜ್ಜಿ ಆತ. ನಾನು ಆನಿ ಈರೇನು ಬುಡ್ನಾಗ ಬಂದು ಬೈದೆ ಆನಿ ಈರೇನು ನನ್ನ ಪಕ್ಕ ನಾಲ್ಕು ಆರು ಮಲ್ಪ ಇರೇಗಿನ ಇತ್ತ ಯಾನ್ ಇರೇ ತಾಗರ ಬತ್ತಿನತ್ತು ಎಂಕೂರಿ ನಿರ್ಣಯತಿ ಉಜ್ಜಯಿದ ವಿಕ್ರಮೆ ನವಗ್ರಹದ ಬಗ್ಗೆ ಚಿಂತನೆ ಮಲ್ತೀನಿ ಪುರಾರ ಗ್ರಹವನ್ಲ ಓದ್ತೊಂಡೆ ಪಂಡಿತರು ಶನಿನ ಬಂದಾಗ ಆಗ ಎಂಚಿನ ಆಯನ ಗೊತ್ತಿ ಜ್ವರಾನೆ ಆಯ್ ಆಯ್ ಅಮ್ಮಗ ಮಗೇನ ಸುಪುತ್ರ ಕುಪುತ್ರಿಗೆ ದುಷ್ಪುತ್ರಿ ಎಂಚೆಂಚಿನ ಪೂರ ಪಂತೆ ವಾ ಪೂತ್ರೇನ ಎಂಚಿನ ಗೊತ್ತಿ ಉನಿ ಹೆಂಗೆ ಕೇಂಡು ಅವಾಗ ಎಂದು ಎನ್ನ ಅಸ್ತಿತ್ವದ ಪ್ರಶ್ನೆ ಅತಿ ನಾನು ಇಂಚನೆ ಬಿಡೋಲಿಯ ಐಕೆ ಹೆಂಗ್ ಬೆಚ್ಚಾದಿಯ ನಾನು ಆಸ್ಥಾನ ಪ್ರವೇಶನ ಮಲ್ತೆ ಭಾಷೆ ಹೊಡೆದು ಬೈದೆ ನಿನ್ನ ಮಂಡೆ ಅಡ್ಡಾಡ್ದಿನ ಪೂರ ಜಬಡಾವೆ ನಿನ್ನ ಚಕ್ರವರ್ತಿ ಬೀಟನು ದೊಂಕರುಂಡಜ್ಜಿ ಎಂಚನ ಪಂಡದು 7 ವರ್ಷನಿಗೆ ಕಾಡುವೆ ಕನ್ನರಾಶಿ ಪ್ರವೇಶ ಮಲ್ತದೆ ನಿನ್ನನ್ನು ಬೀದಿ ಬಿಕಾರ್ಲಕ್ಕ ಮಲ್ಪವೆ ಅಂದು ಪೂರ ಪಂದ್ ಯಾನ್ ಇಂಚಿ ಬೈದೆ ಆಯ್ಬೋದು ಕತ್ತಲ್ದ ಕೊನಡು ಗುಲ್ದಿ ಇದಾಯನ ಒಯ್ಪೋಡತ್ತ ಎಂಚ ಒಯ್ಪುನು ಬಲ್ಬಾರ್ದು ಎಂಚಿನ ರಥ ನಾವು ಬ್ರಹ್ಮರಥ ಒಯ್ಪುನ ಇರ್ಲ ಒಂಜಿ ಎಂಚಿನಿ ಅಂಚತ್ತವು ಶನಿ ಏಪಾಳ ವರಿಯನ್ ಪತ್ತುನು ಒಂಜಿ ಇರೇ ಗುಟ್ಟು ಬನ್ಪಿನಿ ಶನಿ ವರಿ ಪತ್ತುನು ಬಣ್ಣ ದಂಡ ಪೋದ ಆಗ್ಬೋದು ನನಗೆ ಪತ್ತು ಅಂತ ಬನ್ಪಿನತ್ತು ಒರಿ ಒಂಜಿ ನರಮಾನಡ್ಲ ಒಂಜಿ ದೌರ್ಬಲ್ಯ ಅಪ್ಪುನು ಪಂಡು ಬಣ್ಣನು ಯಾನ್ ಧರ್ಮಾತ್ಮೆ ಯಾನ್ ಸತ್ಯಾತ್ಮೆ ಯಾನ್ ಪೋಯಿನ ಸತ್ಯಹರಿಶ್ಚಂದ್ರೆ ಉಬ್ಬಿದಿನ ಜಾಗಡಿ ಯಾನ್ ಪೋತಿ ನೆನ್ಪಿ ಅಂಡ ನಮ ಅಂಚತ್ತು ಆನ ದೌರ್ಬಲ್ಯ ಎಂಚಿನ ತೂಪಿನಿ ಅವಳು ದೌರ್ಬಲ್ಯ ಅಂತೂದು ಅವಳು ಪೊಗ್ಗಿ ನನ್ನ ಬಕ್ಕ ನಮ್ಮ ಬೇಲ ಅನ್ಬಿಟ್ಟ ನಮ್ಮ ಆಯನೊಟ್ಟಿಗೆ ಇಮ್ಮೇನ ಕಾಂಡಿಡ್ದಿಂಚಿ ನಾಡ್ನಿ ತಡಾಂಡ್ ಏ ತುದ್ದ ಪಟ್ಟಿ ಎಡ್ಡೆ ಪೂರ ದಾನ ಧರ್ಮ ಪೂರ ಸರಿ ಅಂಡ್ ಒಂಜಿ ಮರಳುಂಡ ವಿಕ್ರಮಾದಿತ್ಯಗ ಅಂದ್ ಎಂಜಿನ ಅಂದ್ ತಾದೇ ಬೋಪಿನವರಲ್ಲ ಅದಿತ್ಯನಾಗಲೇ ಕಲ್ದಕ್ಕುನ ಕುದುರೆಗೆ ತೊನ್ನು ಎಡೆಡ್ಡೆ ಜಾತಿದ ಕುದುರೆನಿಗೆ ತೊನ್ನು ಲಯೋಟು ಕಂತ ಕಟ್ಟುನು ಅವು ಲಾಯ ಒಯ್ಪೊಡು ಲಾಯ ಕುದುರೆ ಕಟ್ಟೋಣ ಬಗ ಹೀರೇನ ಅವ್ರು ಕುಲ್ಲಾದಿಂದೆ ಸರಿ ಮಲ್ಪಲೆ ತದ್ದಂಡ ಪೂರೆ ಯಾನೆ ಬಂದ್ಕೊಂಡು ಬಗ ಹೀರೆ they ಕೂರ್ಪಿನ್ ಅಂಚತ್ತಿ ಲಾವಿಡೆ ಕಟ್ಟೋನು ಅಂಚ ಕುದುರೆ ಮಾರನ ವೇಸೋಡಿ ಆಂ ಪೋಯಡ എന്നೊಂದು ಒಂಜಿ ಕೆಲಸ ಆಪುಜ ಅಂಚ ಒಂಜಿ ವೇಷ ಪಾಡ್ನಿ ಒಂದು ವೇಷ ಒಂದು ವೇಷ ಅಂಚ ಗುರ್ತ ದಿಕ್ಕಿಜಿ ಅಂಚ ಕೇನ್ಯಾನ್ ಗುರ್ತಾಂಡ ಒಂದು ಕಾರವಾನನ ಕಾರವಾನನ ವೇಷ ಬಂಡ ಕುದುರೆ ಅರಬುದ ಅರಬುದ ಇವ್ರದತ್ತು ಇಂಚಿದತ್ತು ಒಂಜಿ ಗೊಂಡೆ ಟೊಪ್ಪಿ ಒಂಜಿ ನಿಲುವಂಗಿ ಕೈಟ್ ಒಂಜಿ ಬಾರ್ಕೋಲ್ ಒಂಜಿ ಚೂರು ಗಡ್ಡ ಎಂಚ ವೇಷ ಅಂಚ ಒಂಜಿ ಮೀಸೆ ಅಂಚ ಕಮ್ಮಿ ಅಂಡ್ ಮೀಸೆ ಇರ್ನ ಅಜ್ಜರ್ನ ಭಾವಚಿತ್ರ ಬತ್ತಲ್ಲಿ ಪೂರ ಹೌದೇ ಈ ಪೆಡ್ದಿನ ಪಾವನೆ ಬೇರೆ ಪೂರ ಇರ್ನ ರುಟೆ ನಾಡು ನೆಟ್ಟನೆ ಉಲ್ಲೇರು ನಾಡೊಂದು ಉಲ್ಲೇರು ವೇಪ ತಿಕ್ಕು ಡಿಮ್ ಡಿಮ್ ದೀವರ ಯಾಂಕುಲು ತಾರೆ ತಪ್ಪ ತಪ್ಪಾದ ಬದುಕುನಿ ಈ ಒಂಜಿ ಎರಡು ಮೀಸೆ ದೀಪ ಅದು ನಾನು ಪೆಡ್ದಿನ ಪಾವನೆ ಬೇರೆ ಮೀಸೆ ಅಂಗಲಿ ವೇಷ ಅಂಡ್ ನಾನೈತ ಕುದುರೆ ಅವಡತ್ತ ಅಂದು ಎರಡು ಕುದುರೆ ಅಂಡ ಎರಡಜ್ಜಿ ಎರಡು ಕುದುರೆ ಹೋಲ್ತು ಎರಡು ಎರಡು ಮುಂಚೆ ಪುಚ್ಚದ ಗಿಂಜಿಪ್ಪು ಕುದುರೆ ಹೋಲ್ತು ಹಿರಿಯಪ್ಪ ಕುದುರೆ ನಂಗಾರೆ ಅವಳ ಪೇರಬಾರ್ದು ಉಂಡಜ್ಜೆ ಬೆಚ್ಚ ಪೇರಬಾರ್ದು ಇಲ್ಲಾರ್ದು ಇಲ್ಲು ಬಿಡದೆ ಬಾಲ್ದು ನಾನು ಪುಚ್ಚೆ ಈರೊಂಜಿ ಈರಡ ಕುದುರೆಲ ಬರ್ತಿ ಈರನ ಪುಚ್ಚದ ಕಿಂಜಿಲ ಬರ್ತಿ ಅಣಿಮಾದ ಅಷ್ಟ ನಂಗೆ ಗೊತ್ತು ಈರ ಶನಿನ ಸೃಷ್ಟಿ ತೂತಾರ ಶನಿನ ಸೃಷ್ಟಿ ತೂಲೆ ಇರು ಸರಿ ಕಟ್ಟಿಡು ಎಂಚ ಒಂಜಿ ಕ್ಷಣ ದಾದ ಮಲ್ಪ ತೂಲೆ ಓಂ ರಾಮ್ ರೀಂ ರುಸ್. ಇಂದು ಮಾತ ನಮ್ಮನೆ ಕುದುರೆ ಮಾತ ಊರಾಲೆ ನಾನಂತ ಸೇರ್ರಂಡು ನೆಕ್ ಮಂದಿ ಇತ್ತ ತೀನಿ ಪಾಡ್ನಾಗ ಬರ್ಪಿನವು ಓಲು ಓಲೋಲುಪ್ಪುವ ತೀನಿ ಪಾಡ್ನ ಸಮಾ ಪೊರ್ತುಗುಂಡವು ಅಂಚ ನಮ್ಮನೆ ಕುದುರೆ ತುಯ್ಯಾರ ಇರು ಸರಿಗಟ್ಟಡು ಎಂದು ಪಗ್ಗಲಿಗೆ ಕಣ್ಣು ಗುರ್ನ ಕುದುರೆ ಈ ಕುದುರೆ ಬಾತೊಂದು ಪೋದು ಯಾನ್ ಬೇರ ಮಲ್ತಂದ ಅಂಡ ಆವ I ಕೊಂಚ ಕೆಲಸ ಮಲ್ಪಕ ಕಕ್ಕೆನೊಂಜಿ ಕುದುರೆ ಮಲ್ತದೆ ಮಂದ್ಯದ ಮಡ್ಡಡು ಬಾಡಿಯ ಐಕ ಕಲ್ಯಾಣಿ ಇನ್ನು ಪುದರ್ದಿಯ ಸರಿ ಎಂಚ ಮಂದ್ಯಾಂಡ್ ವೇಸಾಂಡ್ ಬೇರ ಪುರಾಪಿನವ್ಲು ಗಗನಚುಮಿ ಮೈದಾಂಡ್ ನಾನು ಮುಂತನತ್ತು ಸುರಟೆ ಕಾಲ ಮಿಚ್ಚಿಟ್ಟುಂಡು ಇತ್ತನೇ ಪಿದರುಡು ಈ ವೇಸ ಒಂಜಿ ಬಾಸೆನೆ ಬತ್ತೊಂದು ಪೋಪೆ ಗೋಡ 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 ಓ ಓ ಬೋಡು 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 ಓಯ್ ಕೆಬಿ ಪುಡಾದನ ಮಾರೆ ಓಡೆ ತೂಪುನು ಯಾನ್ ಮೂಲ್ ಬೊಬ್ಬೆ ಬಾಡೊಂದುಲ್ಲಿ ಅಂಚು ಓಡೆ ತೂಪುನು ಯಾನ್ ಐತವಲ ಏರ್ಲ ಬೊಬ್ಬೆ ಬಾಡ್ನುಂಡಿ ಐತವಲ ಬುಡ್ಚಿ ಮಾರೆ ಬೋಪುನು ಅತ್ ಏರ ಬೊಬ್ಬೆ ಬಾಡ್ನಲ್ಲಿ ಎಂಚಿನ ಮಾರೆ ಈತು ಜೋರುಡು ನಿನ್ನ ಎದುರುಡು ಬೊಬ್ಬೆ ಬಾಡೊಂದುಲ್ಲಿ ಅಡೆ ತೂವೊಂದುಲ್ಲ ಓ ಮಾರೆ ಇನ್ನೊಂಜಿ ಸ್ವರನೆ ಈ ಐಕೊಂಜಿ ಮೊರೆಡೊಡ್ಚಿ ಮಾರೆ ನಮ್ಮ ಬದುಕೊಂದನ್ನೇ ಆ ಸ್ವರ ಒಟ್ಟೊಂಜಿ ನನ್ನ ನಾಲಾಯಿನ ಮಜೆಜ್ಜತ್ತ ಮಜಲಜ್ಜಿ ಬಜಲಜ್ಜಿ ಸ್ವರ ಎನ್ನತ್ತು ಸ್ವರ ನಿನ್ನ ಎಂಚವು ನಿನ್ನ ಸ್ವರೊಟ್ಟೊಂಜಿ ಒಯ್ಪುಂಡು ಒಯ್ಪುಂಡು ದಾಯ್ ಉಲಾಯಿ ಕೊಂದಿತ್ತೆ ದಾಲ ಬಡ್ಚಿಂದು ಒಂಜಿ ವೈರಾಗ್ಯ ಮುಡ ಬತ್ತಲೆಕ ಅಂದಪ್ಪ ಅಂಚಿನ ಏನನ ನಿನ್ನ ಸ್ವರ ಒಯ್ತನತ್ತ ಅಂದ ಒಯ್ತೀನಿ ಬಂಡ ಬಾರೊಂದು ಬತ್ತೀನಿ ಓ ಬೊಬ್ಬೆ ಈ ವಾಡ್ನಿ ಬೊಬ್ಬೆ ಬಾಡ್ನತ್ತ ಯಾನ್ ಬಂಡ ಕುದುರೆದ ಬೇರತಿ ಈ ಬೇರದೆ ಅಂಚ ಗೋಡ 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 ಅಂತ ಬತ್ತೀನಿ ಯಾನೊಲ ಈ ಗೋಡೆ ನಿಪುಣ ನಾನು ಗೋಡೆ ದಿವರ ಯಾರು ಅವಳು ತುರ್ದು ಇಡೇ ಬಾರೋಡ ಇರ್ಲ ನಿನ್ನ ಭಾಷೆ ಬೇತೆ ದಾಯ ಬಂಡ ಈ ಪರ ಉರ್ದೈ ನಾನು ಅರಬು ಜಾತಿ ಪರ್ದೇಸಿ ಈರ್ ಪನ್ಪಿನಾತ್ ಪರ್ದೇಸಿ ಆಮೇತೆ ಕಡಲ ಇರದೆ ಐತೆ ಐಕ್ ಪರ್ದೇಶಿಯ ಪರದೇಶಿ ಹಾ ಪರದೇಶಿ ಇರ್ಲ ಕಾಲ ಮಿಚಿರಿ ಚುಚುರು ಬಿಸು ಎರಡೆರಡು ಸೀಂತ್ರಿ ಮಲ್ಪವಾರು ಅವು ಅಮಸರಡು ಪಂಡು ಬರ್ಜಿ ಬರ್ಜಿ ಕೆಲವು ಸರ್ತಿ ನಾರಾಯಣಿಂದ ಪುದಾರಿತ್ತನೆ ನಾತುದ್ದೈ ಪೆರಜಿ ನಾರಾಯಣಿಂದ ಅನ್ಪುಂಡು ನೀರ ಅಮಸರಡು ಬಂದ್ಪರೆ ಅನ್ನ ಮುಲ್ ಪುದಾರ್ ñಕ್ಕೆ ಅಂಡೆ ಈ ಅಂತೂ ಆ ನಿಕ್ ಪುದಾರುಂಡ ನಿನ್ನ ಪುದಾರೆಂಚ ಶೇಖ್ ಚಾಯಬ್ಬೆ ಪಣ್ಣಗಂತ ದರಿಪೋಡಂಚ ಶೇಖ್ ಚಾಯಬ್ಬೆ ಚಾಯಬ್ಬಿ ಒತ್ತು ಬರೋಡು ಅಂಚ ನಿನ್ನ ಆ ಊರ್ದ ಪುದಾರು ಈಜಡ ಮಾತ್ರೆ ಪೋಪುಂಡಾಯ್ತು ಮಾತ್ರೆ ಎಲ್ಲ ಉಂಡಾಯ್ತು ಅಂಡ್ ಶೇಖಡ್ ಮಾತ್ರೆ ಉಂಡು ಆ ಅಂಚ ನಿಕ್ಲನೂರುಡ್ಲ ಒಬ್ರು ಉಂಡು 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 ಆವಡು ಇತ್ತೆ ಈ ಬೇರೆ ಗೊತ್ತನೆ ಎಕಾಡೆಡ್ದ ಬೊಕ್ಕ ತೂವೊಂದುಲ್ಲೆ ಒರ ಅಂಚಿ ತೂಪ ಒರ ಅಂಚಿ ತೂಪ ಈ ಬಹುಶಃ ಏರಾಮುಲ್ ಬರ್ಪೇವಂತೆ ರಂಗ್ ನೀನು ಏರ್ ಬರ್ರೆ ಯಾನ್ ಬಂದ ಮೂಲಿ ಏರ್ಲ ಇಜ್ಜೇರ್ ಇರ್ಲ ಒಂಜಿ ಬರ್ರೆ ಬರ್ಪೆ ವಂತಿನಾಗುಲ ಇಜ್ಜೇರ್ ನೆಟ ಅಲ್ಲಪ್ಪ ಅಂಚತ್ತಿ ಅಂಚೇರೆಲ್ಲ ನಾಡು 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 ನಂದು ಒಂದು ಉಜ್ಜಯಿನತ್ತ ಉಜ್ಜಯಿನಿ ಮೂಲೊಂಜಿ ಉರುಸು ಉಂಡಜ್ಜ ಉರುಸು ಈತ್ನಾಟ ಆಪುದಿ ಅತ್ತಿ ಮುಲ್ತ ಉಜ್ಜಯಿನಿ ಅವು ಆಪುಜಿ ಮುಲ್ತ ಆರು ಮೇರು ಆ ಅವು ಇತ್ತ ಕೈಟದೋ ಜನ ಗಂಧ ಜನ ಅರಸು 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 ಉಜ್ಜಯಿನಿಂದ ಅರಸು ಆರು ವೀಕ್ರಾಮೇರ್ ವೀಕ್ರಾಮೇರ್ ಅರಗಿಂಚಿನ ಸೀಕುಂಡದಲ್ಲ ಗೊತ್ತಿದೆ ಐನು ಒಯ್ಪುನತ್ತ ಐನು ಒತ್ತೋಡು ಬಗ ಈ ಜನ ಒಯ್ಪಾಯಿನಿ ನಾನು ಮಾತದಿಗಿಲ್ಲ ಒಯ್ಪೆರಜ್ಜಿ ಒತ್ತು ನೋಡು ಒತ್ತೋಡು ವಿಕ್ರಮೇರ್ ವಿಕ್ರಮೇರ್ ಅರೆ ನಾಡು ಬತ್ತೀನಿ ಅರೆ ನಾಡು ಬತ್ತೀನ ತಿಕ್ಕಿಯರ ತಿಕ್ಕು ನೋಡಿ ಇಡೀ ಉಜ್ಜಯಿನಿ ನಾಡು ಬಾಕಿದ ಪೂರ ಉಂಡು ಅರ್ನೊಂಜಿ ಭಾವಚಿತ್ರ ಒಲ್ಲಜ್ಜಿ ಭಾವಚಿತ್ರ ಬಾಡ್ ನೊಂಜ ಪೋಂಡ ಇಜ್ಜಿಂದ ಅರೆಗಿದಲ್ಲ ಸನ್ಮಾನ ಅಂಡ ರಡ್ಲ ಹತ್ತು ಜರಿ ಬೊಕ ನಾಡು ನೆಂಚಾರೇನು ಏನೆಲ್ಲ ಕೇಳೋಡು ಮಾರೆ ಪ್ರಾಯದಾರಡ ಕೇಂಡೆ ಆರು ಬಂಡೀರ್ ಇಂಚ ಗೊತ್ತುಂಡಿ ಅಂಕ್ ಆರು ಕಪ್ಪು ಕಪ್ಪು ಬೊಕ ಉದ್ದ ಉದ್ದ ಕಪ್ಪು ಬಂಡವು ಕರಿಕಪ್ಪತ್ತು ಬೊಕ ಅವು ಎಂಜಿನ ಲಕ್ಷ್ಮಣದ ಕಪ್ಪು ಎಣ್ಮೆ ಕಪ್ಪು ಹಾ ಎಣ್ಮೆ ಲಕ್ಷ್ಮಣ ಲಕ್ಷ್ಮಣದ ಕಪ್ಪು ಪೀಜಿಂದ ಅತ್ತಿ ಮೋನೆ ಅತ್ತ ಮಾರೆ ನಿಕ್ ಬರ್ಪುಜಿರ ಭಾಷೆದೇ ಬನ್ಪ ಲಕ್ಷಣದ ಕಣ್ಣು ಅನಂದ ಅನ್ ಬೊಕ್ಕ ಒಂದು ಕೈಕಾರ್ ಪೂರ ಉದ್ದ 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 ಅಜಾನುಬಾವು ಅಜಾನುಬಾವು ಬೊಕ್ಕ ಮೋನೆ ರಡ್ಡು ಕಣ್ಣುಂಡು ನಿಕ್ ಸಣ್ಣ ಮೇರೆ ಮೋನೆಡೆ ಕಣ್ಣು ಬಕೋಲು ಮಾರೆ ತರೆತ ಪಿರವು ಪುಣ್ಣ ಅವು ಅತ್ತಿ ಅವು ಕಣ್ಣು ಬಂಡ ರಾಜ ಲಕ್ಷಣದ ಲಕ್ಷಣದ ಕಣ್ಣುಲ ಅಂಚ ಅಂಚ ಮೋನೆ ಬೊಕ್ಕ ಮೀಸೆಲ್ಲ ಉಂಡು ಮೋನೆಡೆ ನಿಕ್ ಸರಿ ಸುದ್ದಜ್ಜಿ ಮಾರೆ ನಿನ್ನ ಊರುಡು ಮತ ಮೀಸದಿ ಪೂಜೆರಿಂದ ಮೂಲು ಮಾತಿರ್ಲ ಮೋನೆಡೆ ಮೀಸದಿ ಪುಣೆ ಮೀಸ ಪುಚ್ಚೆಗ್ಲ ಉಂಡು ಎಕ್ಕಲೆಗಲ ಉಂಡು ಆಂಡ ಅವು ಅಂಚತ್ತು ಆ ಈ ಅಂಚ ರಾಜ ಗಾಂಭೀರ್ಯ ಸುಳಿ ಮೀಸೆ ಸುಳಿ ಮೀಸೆ ಬೊಕ್ಕ ಕೊಟ್ಟಗೈತಾರ ಕೊಟ್ಟಗೈತಾರ ಕೈಕೊಂಜಿ ಸೀಕುಂಡರೆ ಗತ ಅತ್ತಿಯೇ ಕೊರ್ತಿನಾರು ಆ ಕೊರ್ನ ಕೈ ಕೊರ್ನ ಕೊರೋನಾ ಕೈತಾರ ಓ ಕೊರೋನಾ ಕೈ ಅವು ಬತ್ತಲೆಕನೆ ಪಾಡು ಮಾರೆ ಆಯ್ತು ಒಂಜಿ ಪುದಾರ್ ದೆಪ್ಪೊಡ್ಚಿ ಅವು ಅಂಚಿನವು ದಾನ ಕೊರ್ನ ಕೈ ದಾನ ಕೊರ್ನ ಕೈ ಅವು ಅಂಚ ಈರವಿನ ತಿಗದೇರ ತಿಗದೇರು ಬೋಲಿ ಮೂಲೆಲ್ಲೇರು ಹೋಯ್ತೆ ನಿನ್ನೆ ಎದುರುಡೆ ನಿಂದ ಪಾತೆರೊಂದುಲ್ಲೆರ್ ಯಾನೆ ಸತ್ಯ ಜನವು ಯಾನೆ. ಅಲೇಕ್ ಸಲಾಮ್ ಅಲೇಕುಂ. ನಮಸ್ಕಾರ ನಮಸ್ಕಾರ. ಎಂಚ ಬೇರೆ ಮಲ್ಪಗನ್ನ ಮಾತಾಡ್ಚಿ ಮಂದದ ಮದ್ದೂರುಂಡತ್ತ ಅಂದೆ ಒಂಜಿ ಸಾರಂಗ ವರ್ಣದ ಅಂದೆ ಒನನಿ ತೋದುಂಡು ಅಂದಂದು ಕೊರ್ಪುನವ ಅವು ಕೊರ್ಪಿನ ಏತೈಕೆ ಬಿಲೆ ಬಿಲೆ ಅಂಚ ಬಂದ್ರೆ ಎನ್ನ ಬೇರಡೊಂಜಿ ಧರ್ಮ ಉಂಡು ಯಾರು ಹೋಗುಂಡಲ್ಲ ಧರ್ಮ ಬಿಡ್ಪುಜಿ ಒಬ್ಬ ನಿಗ್ಲು ಓಲ್ ಬಂಡಲ್ಲ ಐನೊಂಜಿ ಬಿಡ್ಪುಜಿ ಅವು ಅತ್ತಿ ವ್ಯಾಪಾರ ಧರ್ಮ ಐನೇ ಬನ್ಯಾನ್ ಎನ್ನ ಒಂಜಿ ಮಾಲ್ನ ಏರೆಗ್ಲ ಕೊರೊಡ್ಡ ಅವೇ ನಾ ಎಂಚನೆ ಕೊರ್ಪಿನ ಕ್ರಮ ಬೊಕ್ಕ ಇತ್ತೆ ಈರ ಆ ಕುದುರೆನು ಪರೀಸ್ ಇಸ್ಕೆ ನಿಕ್ಕದಲ್ಲ ಮಗುರ್ನ ಉಂಡದಲ್ಲ ಒಂಜಿ ಬೀಗದ ಇಲ್ಲ ಅಜ್ಜಿ ಕೊರೊಲಿ ಬಂಡ ಅವೇ ಉನ್ಮಲ್ಪೋಡು ಈ ದಾಯ ಬರ್ಪುಜಿನ ಪಂಪ ಮಾರೆ ಪರೀಕ್ಷೆ ಮಲ್ಪೋಡು ಒಂದು ಅವು ದಂಬು ಕಟ್ಟುಂಡತಿ ಅದ್ ಪಂಡ್ರೆ ಐನು ಪನೊಡ್ಚಿ ಅವು ಅಂದಾಜಾನೆ ಅವು ಮಲ್ಪೋಡಿ ಅವು ಮಲ್ಪೋಡು ಈ ರೀತಿ ಕುದುರೆದ ಬಿತ್ತು ಕುಲ್ಲೋಡು ಕುಲ್ಲೋಡು ಈ ಗಗನ ಜಿಮ್ಮಿ ಮೈದಾನ ಒಂಜಿ ಸುತ್ತು ಬರೋಡು ಒಂಜಿ ಸುತ್ತು ಬರೋಡು ಒಂಜಿ ಕೆಬಿ ಬಾತೆ ಇಂಚ ವಾ ಕಾರಣವಾಗ್ಲಿ ಇರೇ ಸುತ್ತು ಕಮ್ಮಿ ಅವರವಲ್ಲಿ ಇಂಚ ವಾ ಕಾರಣವಾಗ್ಲಿ ಇರೇ ಸುತ್ತು ಕಮ್ಮಿ ಅವರವಲ್ಲಿ ಪದೆಪ್ಪು ಒಂಜಿ ದೀಂಡದನೆ ಏರಿಗೆ ಸುತ್ತು ಕಮ್ಮಿ ಸರಿ ಬನೋಡೈನ್ ಕುದುರೆಡು ಕೊಲ್ಲುದು ಒಂಜಿ ಸುತ್ತು ಬರೋಡು ಆ ಚಕ್ರ ಸುತ್ತು ಈರು ಒಲ್ತುರ್ದು ಪಿದಾರ್ದಾರ ಅಡೆಗೆ ಬರೋಡು ಒಡೆಡು ಬರವಲ್ಲಿ ಅವು ಒಂಜಿ ಸುತ್ತು ಐದು ಬಕ್ಕ ಇರೆಗೆ ಆ ಒಂದಂಡ ಬೇರೆ ಮುಂದೆ ಬರ್ಬೋದು ಕೊರಡೆ ಕೊರಲ ಕೊರಿಗೆ ಕುಲ್ಲೋಡತ್ತ ಏನು ಹೇಳಲಿ ಶನಿಯ ಮಹಿಮೆಯು ಗಣಪರಾಕ್ರಮವುಳ್ಳ ಕುದುರೆಯು ಮನಕ್ಕೆ ಹರುಷವಾಗುವಂತೆಯೇ ನಡೆಯುತ್ತಿರಲು ಸುಖದ ಕೊನೆಯಳು ದುಃಖವಿರುವುದು ದುಃಖದ ಮೊದಲೇ ಸುಖವು ಆಗುವುದು ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು ಏರಿ ಕುದುರೆ ಒಂಜಿ ಸುತ್ತು ಮತ್ತೆ ಸುಖ ದುಃಖದ ಮರ್ಮನ ತೆರಿಪಾಯಿನಂಚಿತ್ತನ ಕುದುರೆ ಸತ್ಯ ಮನೋಡುಂದಾಂಡ ಇಂಕ್ ದಾಲ ಬುಡ್ಚಿಂದ ಇತ್ತಂದು ಅಂದಪ್ಪ ಅಂಚಿನ ಇಂಕ್ ಪಿರವರ ಎನ್ನ ಪ್ರಪಂಚಗೂ ಬರೋಡು ಪಂಪಿನ ಆಶೆನು ತೋಜಾಯಿನ ಕುದುರೆ ಅಂಚಾಯಿನ ಹಿಡಿದು ಒಂದೇ ಪಾತೆರಡು ಬಂಡೊಂದಿಲ್ಲ ನಿನ್ನ ಕುದುರೆ ಇಂಕ್ ಪತ್ತಂದು ಕುದುರೆಗೆ ಯಾಲ ಪತ್ತಿಯೆ ನನ್ನದಾದ ಬತ್ತೋಡು ನಮ್ಮ ಬಿಲೆ ಬಿಲೆ ಬತ್ತೋಡು ಬಿಲೆ ಬತ್ತೋಡು ಏನ್ ಬನ್ನೋಡು ಈ ಬನ್ನೋಡು ಯಾನ್ ಬನ್ನೋಡು ಎನ್ನ ಭಾಷೆಯೇ ಬನ್ನೋಡು ಭಾಷೆ ಉಲ್ಲ ಎಂಕ ಅರ್ಥ ಅಂಡ ಅರ್ಥ ಬಲ್ತು ಅನ್ಬೇನ್ ಇವುಳ್ಳತ್ತ ಆವು ಅಬಲಕ್ ಘೋಡೆ ಕಜೋ बोलो तुम अरब साबा अब हम उसको देखा दे जा अबलक घोड़े कसल खोलो तुम अरब साबा अबलक घोड़े कसल खोलो तुम अरब साबा अब हम उसको देखा दे जाकर अब हम उसको देखा दे जाकर समने वो महाराजा महाराजा ले वो महाराजा राजा उसका मोल 1 लाख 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 उसका मोल 1 लाख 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 होएंगे सुनो राजा साहब बोले अरब साबा होएंगे सुनो राजा साहब बोले अरब साबा होएंगे सुनो राजा साहब बोले अरब साबा अब लगे घोड़े के सुन खोलो तुम अरब साबा अब हम उसको दिखा दे जाकर अब हम उसको दिखा दे जाकर सुनो महाराजा ಎಂಚ ಕೊರೋಲಿಯಾ मैं 56 देश का चक्रवर्ती हूं, इसलिए तुम्हारा पूरा भाषा मुझे पता है। अबलक घोड़े का झाल खोलो तुम अरब साबा अब हम उसको देखा उसका मोल कितना वो तूने बताया तो हमको पसंद हुआ तो घोड़ा को हम खरीद करता है। उसका मोल 1 लाख होएगा। ये तो उसका मोल 1 लाख होएगा। होएगा आईजीडा होएगा आईजीडा सापरोड जाएगा ಸಾರ್ಥ ಬೋಬಿನಿ. ನಿನ್ನ ಈ ಬಲ್ಚಟ್ಟ ಕುದುರೆ, ನಿನ್ನ ಈ ñಮ್ಮು ಕುದುರೆ, ನಿನ್ನ ಈ ಸೂಂಟಾಯಿ ಕುದುರೆ, ಈ ದಾನ ನಿನ್ನೆ ಎಂಕುಲಿಗೆ ಒಂಚೂರು ಕೂಲಿ ಬಿಟ್ನ ಬೇರೆ ದಾಖಲೆಗೆ ಒಂದು ಅಭ್ಯಾಸ ಆತ. ದಾನೆ ನಿನ್ನೆ ಎನ್ನ ಲಾಯೋಡು ಅಜಿಪ್ಪ ಸಾರ ಕುದುರೆ ಉಂಡು ನು ಪೊಸ ತತ್ತು ನಿಂಡ ಬೇರೆ ಆಲ್ಪುನು ನಿಕ್ಕೆಂಚಿನ ಗೆಂಪುನು ಮುಲಿಂಕಲು ಬಜಕ್ರೇನ ಅಥವಾ ಕೊರ್ಪುನು ಪುಳಿಂಕಾಟೇನ 1 ಲಕ್ಷ ಬರನಿಗೆ ನಿನ್ನ ಈ ಕುದುರೆಗೆ ಈ ದಾನೆ ನಿನ್ಯ ನಿನ್ನ ಕುದುರೆ ದಾನೆ ಬಾಣ ಪಡದ ಬೈದನ್ನ ಭೂಮಿ ಪಡದ ಬೈದನ್ನ ಓಯ್ ನಿಂದ ಬಾತೇರ್ನು ಎಂಚಿನ ಅಂದು ವಾಲೆ ಕೊಡ್ ನಿಕ್ಕಿಂದು 1 ಲಕ್ಷ ಎಂಕ್ ನೇರ್ನ್ಯಾ ನಿಕ್ಕಲ ನಿನ್ನ ಕುದುರೆಗಳ ಒಟ್ಟು ಹೆಚ್ಚಾಂಡ್ ಹೆಚ್ಚತ್ತ ತರೆ ಕಡಪಾಂಡವು ಓ ಒಂಜಿ ಗುಟ್ಟುಂಡು ಬಂತಿನ ಜೀಡ ಎನ್ನ ಕುದುರೆ ಒಂಜಿ ಮಹಿಮೆ ಉಂಡು ಪೀರ ಕುದುರೆ 1 ಲಕ್ಷ ಮಹಿಮೆ ದಾದವು ಕೇಳಲಿ ಬಂಪೆ ಏನಯ್ಯ ರಾಜೇಂದ್ರ ಎನ್ನ ವಿಶ್ವದ ಮಹಿಮೆ ನಿನ್ನಿಗೆ ಗೊತ್ತಿಲ್ಲ ಏಳುವಿನಿಂದ ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವದ ಮಹಿಮೆ ನಿನ್ನಿಗೆ ಗೊತ್ತಿಲ್ಲ ಬೀಳುವಿನಿಂದ ನಿನ್ನಿಗೆ ಗೊತ್ತಿಲ್ಲ ಬೀಳುವಿನಿಂದ ನಿನ್ನಿಗೆ ಗೊತ್ತಿಲ್ಲ ಬೀಳುವಿನಿಂದ ಒಂದು ಪೆಟ್ಟನ್ನು ಹೊಡೆಯೇ ಒಂದು ಪೆಟ್ಟನ್ನು ಹೊಡೆಯೇ ಹಾರೋದು ಗಗನಕ್ಕೆ ಹಾರೋದು ಗಗನಕ್ಕೆ ಇದರ ಸಾಮರ್ಥ್ಯವು ಹೀಗೆಂದು ಬೇಳೆ ಇದರ ಸಾಮರ್ಥ್ಯವು ಹೀಗೆಂದು ಬೇಳೆ ಇದರ ಸಾಮರ್ಥ್ಯವು ಹೀಗೆಂದು ಬೇಳೆ ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವದ ಮಹಿಮೆ ನಿಮ್ಮಿಗೆ ಗೊತ್ತಿಲ್ಲ ಬೀಳುವೆನಿಂದ ನಿಮ್ಮಿಗೆ ಗೊತ್ತಿಲ್ಲ ಬೀಳುವೆನಿಂದ ರಾಜೇಂದ್ರ ಕೇಳಯ್ಯ ರಾಜೇಂದ್ರ ಕಾರವಾನ ಎನ್ನ ಅಶ್ವ ಒಂಜಿ ಮಹಿಮೆ ಉಂಡು ದಾದಪ್ಪ ಮಹಿಮೆ ಬಂಡ ಬೇದಾಲತ್ ಕೂಡ ಇದು ಪರೀಕ್ಷೆ ಮಲ್ಪೋಡು ಏತು ಪರೀಕ್ಷೆ ಮಾರೇ ನಿಕ್ ಅವು ಯಾಕರ್ಧ ಸುರುತ್ತ ನನ್ನ ಅಂತಿಮ ಮಧ್ಯಮದಿದ್ಯ ನಡುಟಿ ಜೀರು ಮಿತ್ತು ಬೂರ್ದಾರ್ ನನ್ನ ಮಿತ್ತೆ ಎಂಚ ಪರೀಕ್ಷೆ ಎಂಚ ಕುಡೋರ ಕುದುರೆದ ಮಿತ್ತು ಕುಲ್ಲೋಡಿರು ಕುಡ ಕುಲ್ಲೋಡು ಕುಲ್ಲೋಡು ಜಿನ್ನು ಬಾಡೋಡು ಒಬ್ಬ I ನೀ ಒಯ್ಪೋಡು ಜೀನು ಕುದುರೆದ ಕಡಿವಾಣಗು ಪುದಾರು ಅಂದ್ ಈರು ಕುಲ್ಲಿ ಬಕ್ಕ ಈರೇ ಒಯ್ಪೋಡು ಅವು ಒಯ್ಪೋಗ ಯಾನ್ ಒಯ್ತಂಡ ಈರು ಕುಲ್ದು ಒಯ್ಪೋಡು ಒಯ್ತದ ಯಾನ್ ಕೈಟ್ ಬಾರ್ಕೋಲ್ ಕೊರ್ಪೆ ಕುದುರೆದ ಮರ್ಮ ಸ್ಥಾನ ಒಂಜಿ ಬೆಟ್ಟು ಬಾಡೋಡು ಒಂಜಿ ಪೆಟ್ಟು ತಿನ್ಯ ಕುದುರೆ ನಾಲ್ಕಾರು ಬುಡ್ಜಿ ಬೊಕ್ಕ ಕೇನ್ಲೇ ಏರಿಯ ನಾನು ತಿಗಲ್ಲಟ್ಟದ ಮೈ ಮೇಲು ಐಕ ಮರ್ಮಸ್ಥಾನಗು ಬಾರ್ದು ನಾಲ್ಕಾರು ಬುಡೋಡವು ಐಕ ಬೇರೆ ಕೊಂಚ ಕಚ್ಚು ಬಾಡ್ನಾರು ಜ ಊರುಜ ಅವು ಸೈಪುಜಿ ಬಕಂಚಿನ ನಿನ್ನ ಮಹಿಮೆ ಸೈಪಿನೇನು ಮಾತ ಒಂಜಿ ಮಹಿಮೆ ಮನ್ಪಿನ ಐಕ ಅಸ್ತಂಗತರು ದಿವಂಗತರು ಸ್ವರ್ಗಸ್ಥರು ಸ್ವರ್ಗಸ್ಥರು ಬೊಕ್ಕ ನಿನ್ನ ಕುದುರೆ ಪೆಟ್ಟು ಬಾಡ್ ನನ್ನ ಮರ್ಮಸ್ಥಾನಗು ನಾಲ್ಕಾರು ಬುಡ್ಪುಂಡು ಬಣ್ಣೆ ಅಂಚೆ ಅತ್ತವು ಭೂಮಿದ ಸಂಪರ್ಕ ಬುಡ್ಪುಂಡು ಭೂಮಿ ಕುದುರೆ ತಿರ್ತಿಜ್ಜಿ ಮುತ್ತ ಕುದುರೆ ರೆಂಕೆ ಅಂಡ ಓ ಪಕ್ಕಿ ಎತ್ತವು ರೆಂಕೆ ಜಡ್ಲೆಯನ್ನ ಕುದುರೆ ಪಕ್ಕಿದಲ್ಕನೆ ಪೆಟ್ಟು ತಿನ್ನಿಯ ಕುದುರೆ ಮಿತ್ತು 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 ಓಡಮಿಟ್ಟ ಮಿತ್ತು ಓಡಮಿಟ್ಟ ಮಿತ್ತು ನಿಕಲ್ನ ಖಗೋಳೋಡು ಮಂಡಲ ಎತ್ತಿಜ್ಜಿ ಸೂರ್ಯಮಂಡಲ ಚಂದ್ರಮಂಡಲ ಧ್ರುವಮಂಡಲ ನಕ್ಷತ್ರ ಮಂಡಲ ನಾಗಮಂಡಲ ಉದಕಮಂಡಲ ಭಾಗಮಂಡಲ ಕಮಂಡಲ ನಾನಲ್ಲ ಇತ್ತು ನೀನು ಪೂರ ತುಂಬುದಂಚಿ ಪಾಡು ಮಿತ್ತು ದುಂಬು ಹೆಚ್ಚಾಯಿ ನೀನು ಅಟ್ಟೋಗು ಪಾಡ್ಲೆಕ್ಕ ನಿಕ್ಕಿ ಏರಿಯ ಪಣ್ಣೆವು ನಾಗಮಂಡಲ ಉದಕ ಮಂಡಲ ಪುರವುಲು ಮಿತ್ತು ಉಪ್ಪುನೇಂದು ಸೂರ್ಯಮಂಡಲ ಚಂದ್ರಮಂಡಲ ನಕ್ಷತ್ರ ಮಂಡಲ ಒಂದು ಮಾತ್ರ ಮಿತ್ತುಪ್ಪುನು ನಾಗಮಂಡಲ ನಾಗನ ಸೇವೆವು ಭೂಮಿ ಡಾಪುಣೆ I ನೋಡಿ ಮಿತ್ತು ತುಂಬುನೆ ಹೌದು ಎನ್ನ ಮಾಯಕದ ಕುದುರೆ ಮಿತ್ತು ಪೋಲೆ ಕುಲ್ಲೆ ತೀರ್ಥಾಪಿನ ನಾಗಮಂಡಲ ತೂಲೆ ಪುರುಷದಾಡೆ ಕಡ ಬುಡುಗುರುಪುಣು ಬೆಂಚಿನ ವ್ಯವಸ್ಥೆಯನ್ನ ನಾಗಮಂಡಲ ಆಪು ನಡೆ ಬೊಂಡನೇ ಪುರ್ಸಾದ ದಿಕ್ಕುಜಿ ನಂಬಿಯ ಅವಲು ಹೋದು ಪುರ್ಸಾದ ನೀರು ಈರು ಓಡಾಡೆ ಬೋಂಡ ಸೀದಾ ಗಣೇಶ್ ಭಟ್ರಡೆ ಬೋಡು ಆರ್ ಕೊರ್ಪೇರು ಕಟ್ಟದು ಕೊರ್ಪೇರು ಆರೆಗೆ ಪುರ್ಸೋತಿಜ್ಜಿ ಅತ್ತಿಗೆ ಏನ್ ಅಂಚತ್ತವು ಯಾವ ಮನೋವೇಗನ್ ಮೀರ್ದು ಪೋಪಿನ ಅಪಗ ಅಡೆಗೆ ಪೋದು ಪಿರ ಕ್ಷಣೊಟ್ಟಿಡೆ ಬರು ಎಣ್ಣಿನಡೆ ಪೋಪುಂಡು ಅಂಚಿನ ಕುದುರೆ ಈರೆ ಪೋರಂಡ ನಾನು ಪೋರಂಡದ ನಂಗೆ ಇತ್ತು ನಂಗೆ ಅಗತ್ಯ ಕೆಲವು ಸರ್ತಿ ದಿನೊಟ್ಟು ಮುಜಿ ಮುತ್ತಿಗೆ ಪೋಯರೆ ಅಪಗಂದು ಒಂಜಿ ಬೋಡಿತ್ತು ಮಿತ್ತಂದ ಒಂಜಿ ವೇಳೆ ಅಂದಡ ಒಂಜಿ ಕೊಂಜಾರೆ ಕೊರ್ಪೆ ಒಂಜಿ ವೇಳೆ ಅತ್ತಡ ನಿನ್ನ ಒಂಜಿ ಕಾರಣ ಕಾಡ್ಪುನು ನಿನ್ನ ರಡ್ಡು ಕೈಟ್ ಕೊರ್ಪುನು ಮುದ್ದು ಬಲ್ಪುಳ ಅಂದ್ ಬನ್ಪುನು ಅದಿ ಕಾರ್ ಕರ್ತ ಕೈಟ್ ಕೊಂಡ ಬಲ್ಪುನು ಹೋಯ್ತು ಅವೊಂಜಿ ಮುರ್ಗೊಂಡ ತಂಚೆ ಬಲ್ಪುನ ಅಂಚೆ ಬಲ್ಪುಡಿ ಅರಬದ ಕೈತಲ್ಲ ಈತ ಆವಡ್ಡ ಇರು ಹೋತಿನಾರು ಬರೋಡತ್ತ ಬರ್ಪೇನ್ ಬರ್ಬಾರ ಇನ್ನು ಬೆರಿಟೇವ್ಲೆ ಉಳ್ಳನ ಕೊರಡೆ ಕೊರು ಕೊರಿಯ ಒಡೆ ಬಿಟ್ಟು ಬಿಟ್ಟು ಕೊರಡ ಬೆಟ್ಟನು ಬೀಳಿ ಕೊರಡ ಬೆಟ್ಟನು ಬೀಳ ತೋರಿ ಬಿಟ್ಟೆ ಬಿಟ್ಟೆಯಾಯ್ ಹಾರಿತು ಗಗನಕ್ಕೆ ಆರಿಗೂ ಕಾಣದಂತೆ ಕುದುರೆ ಏರುಗತಿದ ಸಾಗೊಂದುಂಡಲ್ಲ. ಈ ಕುದುರೆದ ಬಿರಿಟು ಕುಳ್ಳುನಂಚಿತ್ತನ ಯಾನೈತ ಕೆಕ್ಕಲ್ದ ಕೈ ಪಾಡ್ದು ಭೂಮಿಗೆ ಬೂರಂದಲೆಕ್ಕ ಮಿತ್ತು ಹೋಗುಂದುಲ್ಲೆ. ಆಂಡ ದಮ್ಮು ಕಟ್ಟುನ ಅನುಭವ ಒಂದುಂಡು. ಬಾನಸಾದಿಡು ಈ ಕುದುರೆ ವಾಯುಮಂಡಲುಡು ಮೀರ್ದು ಪೋವೊಂದುಂಡು ಪಂಪಿನ ಅನುಭವ ಒಂದುಂಡು. ಇಂಚನೇ ಪೋಂಡ ಯಾನು ಬದುಕದು ಒರಿಯಾಯೆ. ಐಕ್ ಬೊಡಾದ ಕಾರವಾನೆ ಪನ್ನ ಪಾತ್ರೆ ನಿಂಪಾವೊಂದುಂಡು. ಒಂಜಿ ಪೆಟ್ಟಿನ ಪಾಡಿನ ಬಾನುಗು ಬೋಪುಂಡು, ಕುಡೊಂಜಿ ಪೆಟ್ಟು ಪಾಡಿನ ಭೂಮಿಗೆ ಜಪ್ಪುಂಡು. ಕಡೆ ಸಾವುಜಿ ಈ ಕುದುರೆಗೆ ಪಾಡುವ ದಮ್ಮು ಪೆಟ್ಟು. ವಿಕ್ರಮನು ಇಳಿದು ತಾನು ಸುತ್ತ ಮುತ್ತ ತಿರುಗಿ ನೋಡಿ ತೋರುತ್ತಿರುವ ಅಡವಿ ಇಲ್ಲವೋ, ಹರಿಯುವಂಥ ನದಿಯು ಇಲ್ಲವೋ, ಇದು ಏನು ಚೋದ್ಯವೆಂದು ಹಿಂದೆ ತಿರುಗಿ ನೋಡುತ್ತಿರಲು ಕುದುರೆ ಇನ್ನೂ ಮಾಯವಾಯಿತು. ಪೆದಮ್ಮು ಪೆಟ್ಟು ಪಾಡನ್ನೇ ತಟ್ಟು ಭೂಮಿದಂಚಿ ಚೆಂಡು ಮೂರ್ಲೆಕ್ಕ ಈ ಕುದುರೆ ಬರೋದುಂಡತ್ತ. ಕೆಕ್ಕಲಿಗ ಕೈ ಕೊರ್ನಂಚಿತ್ತನ ಯಾನು ಇತ್ತ ಕೆಕ್ಕಿಲ್ದೇ ಕೊಲ್ಲು ಲೆಕ್ಕ ಆತನು. ಅಂಚಂದು ಭೂಮಿದಂಚಿ ಜತ್ತೊಂದು ಬತ್ತನ ಕುದುರೆ ಕಾಡದ ಮದ್ದೊಡು ಒಂಜಿ ಜಾಗಡ ಬತ್ತದು ಉಂಟುನೊಂದು ಯಾನು ಮಿತ್ತಿಡ್ದು ಬನ್ನಗ ತೂವೋ ಒಂದಿತ್ತೆ ಪರಪ್ಪನ ಸುಧ ಇತ್ತದು ಕಾಡಿತ್ತದು. ಆಂಡ ಒರಡ್ದೊರನೆ ಭೂಮಿಗೆ ಬೂರ್ನಂಚಿತ್ತನ ಕುದುರೆದ ಮಿತ್ತಿಡ್ದು ತಿರ್ತು ಜತ್ತದ ಕಣ್ಣು ಬಲಾದು ತೂಪೆನೆ ಯಾನು ಉಂಟು ನಂಚಿತ್ತನ ಜಾಗ ಒಂದು ಒಂಜಿ ಬೋರು ಗುಡ್ಡೆದಂಚಿನ ಜಾಗ. ಪರಪ್ಪನ ಸುದೆ ತೋಜ್ಜಿ ಎನ್ನ ಸುತ್ತ ಇತ್ತಿನಂಚಿತ್ತನ ಕಾಡು ತೋಜ್ಜಿ. ಅಂಚಂದು ಬಂಜಿದ ಬಡವು ಬಾಜಲಿಗೆ ದಾದಾಂಡಲ ಇಂಕ ಸಾದಿಯಾವ ಮುಲಿ ಆ ಸುದೆ ಒಂಡೊಂದು ಪಂಡೊಂದು ಯಾನು ನಾಡುದು ದುಂಬು ಪೋಯರೆಂದು ಪೋನಗ ಸುದೆ ಮಾಯಾದು ಪೋಂಡು. ಯಾನು ಬತ್ತನ ಕುದುರೆನು ಏರೊಂದು ಎನ್ನವಾಯಿನ ಉಜ್ಜಯಿನಿಗೆ ಯಾನು ಪಿರಪೋಡು ಪನ್ಪಿನಂಚಿನ ಅಂಗಲಪ್ಪಡು ಕೈಕೊರೊಂದು ದುಂಬು ಪೋಯೆಂದಾಂಡ. ಎನ್ನ ಕೈ ಮರ್ಚಿಲ್ದ ಕುದುರೆ ತುಡಿಂತದು ರಟ್ಟಾದು ಏನನ್ನು ತೋದು ಮುಕ್ಕುಡು ದಕ್ಕದು ಬಾನ ಸಾದಿಡು ರಾಗ ಪೋವೊಂದುಂಡು. ಯಾನು ಕಣ್ಣು ಬುಳಾದಿ ತೂವೊಂದುಲ್ಲೆ ರಾನಗ ಕುದುರೆ ದೂರ ಪೋನಗ ಕಕ್ಕೆ. ಅರ್ಥಾಂಡು ಬತ್ತಿನಾಯಿ ಕಾರವಾನೆತ್ತು ಬತ್ತಿನಾಯಿ ಕಾಕವಾಹನೆ ದೇವರೇ ಎನ್ನ ರಾಶಿಗೆ ಪೊಗಿಯರು ನು ಅರ್ಥಾಂಡು ಆದಬೋಧ ತತ್ತದು ಕಣ್ಣಿಗೆ ಮಂಜಲ ಪರತ್ತು ಲೆಕ್ಕ ಅದು ಈ ಜಾಗಡು ಪೂರ್ಣ ಒಂಜಿ ಅನುಭವ. ಶಿಮ ಶಿಮಾದ ತೂಪನೆ ಕಾಂಡ ಪುಣ್ಯಾಯಿನಂಚಿತ್ತನ ಅನುಭವ. ಇನ್ನ ಮೇಟಿತ್ತಿನ ಮಾತ ದುತ್ತೈತನು ಏರಾದಿತ್ತದು ಪೋತೇರಿ ಮಾತ್ರತೇ ಎನ್ನ ಕೈಟಿತ್ತನಂಚಿತ್ತಿನ ರಾಜಮುದ್ರಿಕೆ ಆ ಮುದ್ರಿಕೆದ ಉಂಗಿರಲ್ಲ ಏರಾಲಕ್ಕ ಅದು ಕೊನುತೇರಿ. ವಿಕ್ರಮಾದಿತ್ಯ ಯಾನು ನಟ್ಟು ಪರ್ದೇಸಿ ಲೆಕ್ಕ ಅದು ಪೋಯೆ. ಏರಾವರಿ ಕವಿ ಪನ್ನ ಪಾತ್ರ ನಿಂಪ ಒಂದುಂಡು. ಪಟ್ಟದಾಯಗಲ ನಟ್ಟುನ ಗತಿ ಬರುಯ. ಮುಗಲದ ಲೆಕ್ಕನೆ ಗಾಳಿಗೆ ತಿಕ್ಕನ ಮುಗಲದ ಲೆಕ್ಕನೇ ಈ ಸಾದಿಡಿಯಾನ ದುಂಬು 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 ಪರೊಂದುಲ್ಲೆ. ಜೀವನಡು ಇನಿ ಮುಟ್ಟ ಸೋಚನ ಯಾನತ್ತು ಅಂಚಂದು ಇಂಚಾಡೆ ಅಂದ್ ಕಂಗಾಲಾದ ಯಥಪತ್ತನಂಚಿನ ಪೊರ್ತುಡು ಅಂತರಂಗಡು ಒಂಜಿ ಜ್ಞಾನ ಜಾಗೃತಿ ಆವೊಂದುಂಡು. ಕಾಡುಗೆ ಪೋಪುನ ಪರಿಸ್ಥಿತಿ ಬತ್ತುಂಡ ಪಟ್ಟಾದ ಮಣೆನು ಬಿಡ್ದು ಪೋಯಿನ ರಾಮಚಂದ್ರೆ ಅಳ್ಕು ಜಗೆ ಅಸ್ಕು ಜಗೆ I ಊರಾಯೇ ಶೂರೆ ಆಯಿ. ಈ ಪೊರ್ತುಡು ಯಾಲ್ಲ ಶೂರ ವಿಕ್ರಮೆಯಾದೇ ದುಂಬುಪೋಡು ಪಂಪಿನಂಚಿತ್ತನ ಆಲೋಚನೆಗೆ ಬತ್ತನಾಯಿ. ಕತ್ತಲದ ಸಾದಿಗೆ ಬುಲ್ಪುದ ಜೀಟಿಗಿನ ಪತ್ತದು ತೋಜಾವನಾರು ದೇವರು. ಬೇಸ್ಯದ ಬೆಂಕಿಗೆ ಪನಿ ಬರಸಾದು ಲೋಕನು ತಣಿಪುನಾರು ದೇವರು. ಆಸರು ಬೇಸರನ್ನು ಮಾಜಾದು ಲೋಕಗು ಲೇಸನು ಕೊರ್ಪುನಾರು ದೇವರು. ಎನ್ನ ಪಯಣದ ಪಾಂಪುಗೆ ಇಂಕ ಕೈಸಂಕಾದು ಒದಗುನಾರು ದೇವರು. ಧರ್ಮದ ಮರಟು ಪುಣ್ಯದ ಪರಂದನು ಉದುರಾವುನಾರು ದೇವರು. ಅಂಚೆತ್ತನ ನಂಬೊಳಿಗಿಡ ದೇವರನ್ನ ಮಿತ್ತ ಆರಬಾರುನು ದೀನಾಯ ಯಾನು. ಆತ ಮಾತ್ರ ಎತ್ತು ಆರಬಾರುನು ಶನಿದೇವರನ ಪುಣ್ಯ ಪಾದಗು ದೀನಾಯ ಯಾನು. ಗುರು ಹಿರಿಯರನ್ನ ಸ್ಮರಣೆ ಮಲ್ತೊಂದು ಈ ಸಾದಿಯ ದುಂಬು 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 ಬನ್ನಗ ಇತ್ತ ಮನಸ್ಸುಗುಂಜಿ ಸಮಾಧಾನ ಹಾಡು. ಕಪ್ಪದ ಪಲ ಇಡೂ ಬೊಲ್ದುದ ಅಕ್ಷರಡು ಬರೆದು ಪಾಡ್ದಿರಿ. ತಾಮಲಿಂದ ನಗರಕ್ಕೆ ಹೋಗುವ ದಾರಿ ಎನ್ನ ಆಶುತಾಯನಂಚಿತ್ತಿನ ಚಂದ್ರಶಯನನ ಊರಿಗೆ ಸಾದಿ ಪೋಪುಣುಂದಾಂಡ ಈ ಸಾದಿಯ ಪೋಂಡ ಇಂಕೊಂಜಿ ಗತಿಯಾವು. ಅಂಚಾದೇ ಆ ಸಾದಿ ಪತ್ತದು ತುಂಬು ಬತ್ತೆ ಪೊರ್ತು ನಟ ಮಧ್ಯ ನಾಂಡು ಪೇಂಟೆ ಕೈತಲಾಯಿನ ಅನುಭವ. ಜನಕುಲು ಮಾತ ಅಕಲ್ನಾಲಿಗೆಯನ್ನು ತೂದು ಪಾತೆರು ನಿಂತು ಒಂದುಲ್ಲೆ. ಕಾಮರೂಪದ ಪುರುಷನು ಇವನು ಯಾರು ಎನ್ನ ಈ ರೂಪಂತೋದು ವಾ ಕಾಮರೂಪ ತುಯ್ಯರ ಇಂಕ ಅರ್ಥಾಪುಜಿ. ಅಂಚಂದು ಈ ರಂಡಲ ಒಂಜಿ ಬೊಟ್ಟು ಮುಪ್ಪು ನೀರು ಇಂಕ ಕುರುವರ ಪಂಪಿನ ಆಶೆಡಕಿನ ಮೋನೆತು ಒಂದುಲ್ಲೆ. ಕೇಂದು ತಿನಿಯರೆ ಎನ್ನ ಅಂಚನಿ ಬಿಡೊಂದಿಜ್ಜಿ. ತರೆತೋದು ಎಣ್ಣೆದಾನ ಮೇಯ್ತೋದು ಕುಂಟುದಾನ ಬಂಜಿತೋದು ಮುಪ್ಪುದಾನ ಗೋದಾನ ಭೂದಾನ ಕೊರ್ನಂಚಿತ್ತನ ವಿಕ್ರಮಾದಿತ್ಯೆ. ನೀವಿರೆಯನ್ನ ಮನಸ್ಸು ಅಪ್ಪುಜಿ ದುಂಬು ಪೋಯರೆಯನ್ನ ಕಾರಕೇನುಜಿ ನಡುನೆತ್ತಿಡು ಸುಡುಪುನ ನೆಸರದೇವರನ ದುಂಬುಗು ವಿಶ್ರಾಂತಿ ಬೋಡಾಂಡು ಓಲುಕೊಲ್ಲುನು ತರೆನನ್ನ ಅದು ತುಯೆ ತೋಜೊಂದುಂಡತ್ತ ಒಂಜಿ ಪೊರ್ಲುದ ಅಶ್ವತ್ಥದ ಮರ ಐತ ಮುದಲುಡೊಂಜಿ ಪೊರ್ಲುದ ಕಟ್ಟೆ ಇಂದುವೇ ಸರಿಯಾಯಿನ ಜಾಗೆ ದುಂಬರಪು ನಟ್ಟ ಆ ಮರತ ಮುದೆಳ್ಳಿ ಕುಲೋನುವೆ ಭಾರಿ ವರ್ತಕನೊಬ್ಬ ವೈಶ್ಯನೆಂಬುವನು ಬರುವಂಥ ವಿಕ್ರಮನ ದೂರದಲ್ಲಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ವರ್ತಕನ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾ ಕುಂತು ಯಾವಾಗಿಯೂ ಇಲ್ಲದ ವ್ಯಾಪಾರವಾಗಿ ಇವನ್ಯಾರು ಮಹಾಪುರುಷ ಎಂದು ತಾ ತಿಳಿಯೇ ಭಾರಿ ವರ್ತಕ. ತಾಮಲಿಂದ ನಗರುಡು ಬಾರಿ ಮಲ್ಲ ಬೇರದೆ. ಓಹೋ ಬೇರ ಅಂದ್ ಬಂಡ ಮುಂಚಿ ಸಾಮಂದ ಬೇರತ್ತೆನ್ನ ಬಂಗಾರದ ಅಂಗಡಿ. ಓ ನಿಜವಾದ ಬನುಡೆ ಭಾಗವತರ ಎಂಚ ಎಂಕುಲು ಈ ತಾಮಲಿಂದ ಪುರತ ಕುಲತ್ತು ಬುಕ ಎಂಕಲ್ನ ಮೂಲಸ್ಥಾನ ಮನೆ ಮಂಚವು ಪೂರ ಉಜ್ಜಯಿಂಡು. ಓ ಅಲ್ಪದಕ್ಲ ಎಂಕುಲು ಅಲ್ಪ ಕುಟುಂಬದಲ್ಲಿ ಪೂರ ಎನ್ನ ಅವಲು. ಓಹೋ ಎನ್ನ ಅಮ್ಮೆರೆ ಗೊಂಜಿ ಮಡಲ್ದ ಅಂಗಡಿ ಇತ್ತು ಬಂಗಾರದ. ಅಂದ ಈರು ಮಡಲ್ದನ ಅಂಗಡಿಗೆ ಏನಾರು ಆತ ಉಜ್ಜಯಿಂಡ ಆತಿ ಎಡ್ಡಂತಿನ ಕುಲು ಅಂದ ಕಲ್ವೇರು ಬಂಡ್ಬಿಡ ಒಂಜಿ ಪುದಾರೆ ಹೆಜ್ಜೆ ಅವಲು. ಓಹೋ ರಾತ್ರಿ ಎಡ್ಲ ಅವಳು ಬಂಗಾರದ ಅಂಗಡಿಗೆ ಬಾಕಿಲ್ ಬಾಡು ಜೇರ್ ಅಂದ ಮೂಲು ಮಾತ್ರ ಅಂಚತ್ ಮೂಲೆಂಚ ಮೂಲು ಉಪ್ಪುದ ಗೋಣಿಗಳ ಬಾಕಿಲ್ ಬಾಡುವೇರು. ಆತ ವಿಶ್ವಾಸ ಕಮ್ಮಿದ ಕುಲ ಅವಳು ಮೂಲು ಅವಳು ಎಡ್ಡಂತಿನ ಕುಲು ಎನ್ನ ಅಮ್ಮೇರು ದಾದ ಬಂಡೇರು ಎನ್ನ ಲೆತ್ತೇರು ಅದಾಗ ಎನ್ನ ಜೋಕುಲಾಟಿಗೆ ನಮಗ ಎನರ್ದು ದೊಡ್ಡ ಮಲ್ಪರೆ ಆಯ್ಜಿ ಈ ಆಂಡಲ ಎಂಕಲ್ನ ಕುಟುಂಬ ಒಂಜಿ ಮಲ್ಲ ಜನ ಅಲ್ಲ ಅಂಚಾದಿ ಇತ್ತೇನೆ ಊರು ಬಿಡ್ಲ ಅಂದ ಬಂಡೇರು ಮಲ್ಲ ಜನ ಒಡ್ಡು ಊರು ಬಿಡೋದ ಮಲ್ಲ ಜನ ಅವಳು ದೊಡ್ಡ ಮಲ್ಪರೆ ಆಪು ಜತೆ ಅಂಚ ಬೇರೆ ದಕುಲ್ ಬಂಡು ಅಂತ ಅನ್ಯಾಯ ಎಲ್ಲ ಮಲ್ಪೋಡು ಇಜಿಂಡ ಬೇರೆ ಆಪುಣ ಮೂಲ ಹನ್ನೆರಡು ದೊಡ್ಡ ಮಲ್ತಾರ ಗೊತ್ತಾಂಡ ಅಂಗಡಿ ತೂಕೊರ್ಪೇರು ಕಲ್ಲು ಗುಟ್ಟದ ಗಿಡ ಪೇರು ಈ ಅಂಚಾದಿ ಯಾನ್ ದೊಡ್ಡ ಮಲ್ತಿಜಿ ಯಾನ್ ಬೆಂಜಿನ ಪೂರ ನಿಕಲೆಗೆ ಅಂಡು ಬಂಜಿಂಜಾರ ಅಂಚಾದಿ ಇತ್ತೇನೆ ಊರು ಬಿಡು ಒಂದು ಬಂಡೇರಿಯ ಭಾಗವತಾರೆ. ಓಹೋ ಅಂಚ ಅಮ್ಮೇರ್ನ ಕಾರ್ ಪತ್ತಿಯ ಪಿದಾಡ್ನಾಗ ಅಮ್ಮೇರ್ ಅಂತ ಚಿಲ್ಲರೆ ದೊಡ್ಡ ಕಿಸೆಕ್ ಪಾಡಿಯರ್ ನೆಟ್ಟಿ ಅಡ್ಡೆ ಪಡ ಅಲ್ಲ ಇಜಿಂಡ ಮನ್ ತಿಂದು ಪೋಪಡ ಪೋಲ ಅಂಡೇರಿ. ಅಯ್ಯಯ್ಯೋ ಅವ ಆಟೋಕ್ ಬಂಚಿನಾರ್ ಎರಡೆಲ್ಲ ಒಟ್ಟು ಮಲ್ತು ದುಡ್ಡು ಮಲ್ಪನಿಗೆ ಎನ್ನ ದುಡ್ಡು ದುಡ್ಡು ಮಲ್ಪಲ ಅಂದ್ ಅವ್ ಕಾರ್ ಪತ್ತುನ ಪೂರ ಏನಾರ್ದು ಬೊಕ್ಕ ಶುರುವಾಯ್ನಿ ಅಂದ ಅವ ಆನಿರ್ದು ಬೊಕ್ಕ ಇತ್ತ ತೂಲೆಗ ನಾಲ್ ಪರ ಬೇರ್ನ ಕಾರ್ ಪತ್ತುವೇರು ಪರ ಊರು ಬಿದ್ದಾಡ್ನಾಗ ಒಯ್ಕವು ಎಡ್ಡೆ ಆಶೀರ್ವಾದ ವಾ ಆಶೀರ್ವಾದ ಪೊಕ್ಕಡೆ ದಲ ಚಿಲ್ಲರ ಕಿಸೆಗೆ ಬಾಡಿ ಖರ್ಚಿಗೆ ಆಪುಣುಂದು ಆತಿ ಅಂಚನ ಅವು ಏನಾರ್ದು ಬೊಕ್ಕ ಶುರು ಆತಿ ನಾವು ಅಂಚ ಅಮ್ಮೇರ್ನ ದುಡ್ಡು ಬತ್ತೊಂದು ನಡತೊಂದು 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 ಬತ್ತಿ ಏತು ನಡತರಿ ಊರು ತಿಕ್ಕ ನಟ್ಟ ನಡಪೋಡೆ ಒಂದು ತಾಮಲಿಂದ ಪೂರ ಅಂತಿಕಣೆಂಕ್ ಹಾ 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 ಎಂಕ ಅಮ್ಮೇರ್ ಗೊತ್ತಿನ ದೊಡ್ಡುಡೆ ಒಂಜಿ ಮಲ್ಲ ಜನ ಓಡು ಆಕೋಸು ಲಿಂಚಿದಿ ಓಡುಂದ ಆಸೆ ಒಂಜಿ ಪ್ರಾಯದ ಡಗೆ ಅಂಡೆ ಎಂಚ ಕೈಕ್ ಬತ್ತುನ ಬೇರ ಹೂ ಮಲ್ತುಂಡ ಅವಿಯೇ ಆರು ಬಂಡೇರಿ ಪೆಲ್ಲಕಾಯ್ದ ಬೇರ ಮಲ್ಪುಂಡೇರಿ ಎಂಚ ಪೆಲ್ಲಕಾಯ್ದ ಬೇರ ಮಲ್ಪುಂಡೇರು ಅಂದ ಯಾನ್ಲ ಆರು ಬಂಡ್ಲೆಕ ನೆಟ್ಟು ದೊಡ್ಡ ಆಪುಂಡೋಡು ಒಂದು ಬಂದು ರಡ್ಡು ತಿಂಗಳು ಪೆಲ್ಲಕಾಯ್ದ ಬೇರ ಮಲ್ತೆ ಆಹಾ ಎಂಚೆ ಬೇರೆ ಪತ್ತನ ಬೇರೆ ಪತ್ತಜಿ ಪೆಲ್ಲಕಾಯ್ದ ಮಾಯಣ್ಣನೆ ಕೈಕ್ ಬತ್ತೀನಿ ಅಯ್ಯಯ್ಯೋ ನನ ನೆಟ್ಟಿ ಎಡ್ಡೆ ಆಪುಜಿಂದ ಬಂದು ಒಂಜಿ ಎಲ್ಲೇ ಬಂಗಾರದ ಅಂಗಡಿ ಮಲ್ತೀನಿ ತಾಮಲಿಂದ ಬಂಗಾರದ ಅಂಗಡಿ ಅಂದ್ ಬಂಗಾರದ ಅಂಗಡಿ ಕೆಲವರೆ ಕರ್ಬ ಬತ್ತುಂಡು ಕೆಲವರೆ ಮಣ್ಣು ಬತ್ತುಂಡು ಎಂಕ್ ಬಂಗಾರ ಬತ್ತುಂಡು ಪತ್ತನ ಇತ್ತ ಯಾನ್ ತಾಮಲಿಂದ ಪೂರೊಟ್ಟು ಬಾರಿ ಮಲ್ಲ ಜನ ಓಹೋ ಹೋ ಹೋ ಅಂಚ ದುಪ್ಪುನಾಗ ದೊಡ್ಡೇ ದೊಡ್ಡಪ್ಪ ಅಂದಂದು ನಾ ಕಲಿಯುಗೊಟ್ಟು ದೊಡ್ಡ ಜಿಡ ನರಮನಿ ಬಿಲಂಡೆ ಬಂಡ್ಲೆ ಅಂದ ಕಲಿಯುಗೊಡು ಎರಡ ದೊಡ್ಡ ಜಾಯ ಪುನೋಕು ಸಮಾನ ಒಬ್ಬ ಅಂದ ಹಾ ಎಂಚ ಬಂಡರ್ ಇತ್ತೆ ಒಂಜಿ ಬ್ರಹ್ಮ ಕಲಸದ ದೊಡ್ಡ ತಿನ್ನೆ ಪಾಡ್ಗೆ ಅಲ್ಪ ಅಲ್ಪ ಎಂಚ ಅಲ್ಪ ಎತ್ತುದು ಕುಲ್ಲವೆ ರಣ್ಣ ಇಡೆ ಬಲ್ಲೆ ಮೂಲ್ ಕುಲ್ಲಿ ಒಂಜೆಟ್ಟು ಕುಲ್ಲಿ ಹತ್ತಿ ಒಂಜೆಟ್ಟು ಕುಲ್ಲಿಂದ ಅವು ಪುಲಿ ಉಂಡು ರಡ್ಡು ರಡ್ಡು ತೀದು ಕುಲ್ಲವೇರ್ ಒಂಜಿ ಪಾಪದೇ ಬೋಡು ಬ್ರಹ್ಮ ಕಲಸದ ಆಯನ್ ಮೂಸಾಡಿಯಾರಲ್ಲ ನರಮನೆ ಅವೇ ದೊಡ್ಡ ಗಾತ್ರ ಬಿಲೆ ಉಂಡು ಪಾವಿತ್ರತೆ ಉಂಡು ಬೇತವಲು ಬೇತದ ವಿಷಯ ಬೊಡ್ಚಂದವು ಇಲ್ಲಡು ಇಲ್ಲಡ್ಲಂಚೇನೆ ಇಲ್ಲಡೆಂಚ ಬೇತದ ವಿಷಯ ಬುಡಿ ಇಲ್ಲಡ್ಲಂಚೇನೆ ದೊಡ್ಡ ತಿನ್ನ ಕಣ್ಣನೆ ಒಣಸು ಬನ್ನಾಗ ಬುಡೆಜಿ ಚೊ ತಡ್ಡೆಡೆ ಕುಲ್ನು ಚೊಂಬುಡು ನೀರು ಬತ್ತೊಂದು ಕಾರ್ದೆಕ್ಕೊಡೆ ಮನೆಟು ಕುಲ್ಲವಡ ಮನೆಟ್ಟೆ ಕುಲ್ಲವಡತೆ ಅಂದ್ ಮನೆಟತ್ತಿ ಉಲಾಯ ಪಡ್ಸಲೆಟ್ ಮನೆಟ್ಟು ಲೆತ್ತು ಕುಲ್ಲವಡ ಅಂದ್ ಅಂಚ ದೊಡ್ಡದಾಂತಿನ ಕಣ್ಣನೆ ಒಂಜಿ ಮಧ್ಯಾಹ್ನ ಒಣಸು ಪೋಡ ఆయన ನಾಯಕ ಬಟ್ಟಲ್ ನೂಕಲೆಕ್ಕನೆ ಬೊಡ್ಡ ಉಂಡ್ಲೆ ಜಿಂಡ ಮಾಡ ತಿನ್ಲೆ ಅಂಚ ದೊಡ್ಡ ಗಾತು ಬಿಲ್ಲ ಅಂಡು ಹಾ ಬೊಕ್ಕ ಇತ್ತದ ಕಾಲೋಡು ಅಂಚನೆ ದೊಡ್ಡ ದೊಡ್ಡ ಬೋಡು ಅಂಡ ಬಿರ್ಸಾದಿಗಳು ಓಡು ಬೇರೆ ಮಲ್ಪುಣ ಮಲ್ಲತ್ತು ಅವೇನ ಅಂಗಡ್ಡು ಒರ್ತೊಣ್ಣ ಬೇರೆ ಗೊತ್ತು ಬೋಡು ಗಲ್ಲೆಡು ಕೂತೊಂದು ಕೆಪಟ್ರೆ ಅದೆಲ್ಲಕ ಮೊನೆ ಬಾಬಾದುಗುಂಡ ಬೇರೆ ಆಪುಂಡೆ ಆಯ್ನಾತ್ ಗಲ್ಲೆಡು ಕೂಡ ಒಂದು ಅಂಗಡಿ ಗಿರಾಕಿ ಬಣ್ಣ ತೇಲ್ಪೋಡು ಅಂದೊಂದು ಬೇರೆಡು ಬಿರ್ಸತಿಗೆ ಬಿಡಪ್ಪ ತೇಲ್ಪೋಡು ತೆಲ್ಕೆಗೆ ಗಿರಾಕಿಲ್ ಬತ್ತೆರಡು ಬತ್ತೇರು ಇಜಿನೊಂದು ತೆಲ್ಕೆ ನಷ್ಟ ಅವ್ವಾತೆ ಯದಾಲ ತೆಲ್ಪರವಲ್ಲಿ ಹೌದೇ ಅಂಗಡ್ದರೆ ಮಾರ್ಲಗೇನೇರ್ ಜನ ತೂದು ಗಿರಾಕಿ ತೂದು ತೆಲ್ಪೋಡು ಐಕ್ ಬೇರ ಬೊಕ ಬಿರ್ಸಾತಿಗೆ ಬಣ್ಣಗೆ ಕೊಂಚ ಕಥೆನೆ ನೆಪಾಂಡ್ ಕತೆನಾ ದಾದ ಕತೆ ಇತ್ತದ ಕಾಲೋಡತ್ತು ಸತ್ಯದ ಕಾಲೋಡೋರಿ ಕಣಕ ದರ್ಪಣೆ ದೇವರೇನು ಮಂಗೆ ಮಲ್ದೆ ಒಬ್ಬ ಅಂದ ಕಣಕ ದರ್ಪಣಗ ఆయన ಕುಡಾರಿ ಗುಯಲು ಊರ್ನಿಯೇ ದೇವರೇ ಅವು ಕತೆಟ್ ಪೂರ್ತಿ ನನ್ನ ನಾಡೋ ಪೂರ್ಚೀರ್ ಅಯ್ಯೋ ದೇವರೇಂಡೆ ದೇವರಪ್ಪ ಪ್ರತ್ಯಕ್ಷ ಸತ್ಯದ ಕಾಲೋಡು ದೇವರುಗಳ ಇತ್ತದ ಕಾಲೋಡಿ ದೇವಸ್ಥಾನಗ ಐವ ಸುತ್ತು ಬಲ್ಲೆ ದಂಬೆ ಕಲ್ಲಿಗೆ ಮಂಡ್ಯ ತಾಂಟಲ್ಲಿ ದೇವೇರು ಬರ್ಪೇರ ಓಡಿ ಮಾತೇರ್ಲಲ್ಲಿ ಪುಣ್ ದೇವರೇನೆ ಸ್ವಾಮಿ ದೇವರೇ ಎಂಕು ಸುಖ ಕೋರ್ಲೆ ಬರಿತಿಲ್ಲದಾಗ ತೆಡಿಲಾಕಾಡು ಅಯ್ಯಯ್ಯೋ ಸ್ವಾರ್ಥ ಜೀವನ ಕಲಿಯುಗೊಟ್ಟು ಸ್ವಾರ್ಥ ಎನ್ನ ಬುಡೆದಿ ಎನ್ನ ಜೋಕುಲು ಎನ್ನ ಬದುಕು ಎನ್ನ ಭಾಗ್ಯ ಮುಂದೆ ಸ್ವಾರ್ಥ ಜೀವನಗಳು ಆ ಸತ್ಯದ ಕಾಲೋಡಂಚತ್ ಮಾತೆರ್ಗಳ ಉಪಕಾರ ಮಲ್ತೊಂದಿತ್ಯಾರು ದೇವೇರ್ ರಪ್ಪ ಪ್ರತ್ಯಕ್ಷ ದಾದಂದಿಗೆ ಎಂಡ್ಯಾರು ದಾಲಜ್ಜನ ಕುಡಾರಿ ಗುಯಲು ಬುರ್ದು ದೆತ್ಕೊರ್ತು ಅಡ್ಡ ಮನದಂದ ಬಂಜಿದ ಪಡಿ ಕಾಂಡಲ ಪೋತ್ವೇನೆ ಅಂದು ಬೊಬ್ಬೆ ಬಾಡಿಯೇಗೆ ದೇವರುಗಳೊಂದು ಕುಸಾಲ ಹಾಕೊಂಡು ಸತ್ಯದ ಕಾಲೋಡ್ಲ ಸುಳ್ಳುದಾಕಲು ಉಪ್ಪೇರ ಉಮ್ಮೆನ ಪರೀಕ್ಷೆ ಮಲ್ಪೋಡು ಬಂಡೇರು ಗುಯಲು ಒಂಜಿ ಬಂಗಾರದ ಕುಡಾರಿ ಕಂತೋಜ ಪಯರ್ ಒಂದು ನಿನ್ನ ಕುಡಾರಿಯ ಅದ ದಾದ ಅನ್ವಿ ಅಂದಂದು ಅನ್ವಿ ಮಾತೆರ್ಲಿ ಇರ್ಲೆಕ್ಕನೆ ಅಂಗಲಪ್ಪ ದೊಕ್ಲಿ ಪುಣ ಐಕ ಸತ್ಯದ ಕಾಲ ಅನ್ಪೇರಿ ಐಕ ಅವು ಸತ್ಯ ಅನ್ಪಿಜರೆ ಅಂಬೆ ಹತ್ತುಂಡೆ ಅಂದ ಬುಳ್ಳಿದೇನ್ ಕಂತೋಜ ಪೈರ್ ಬಂಗಾರದೇನ ಹತ್ತು ಮಂಚಿನೇ ಬುಳ್ಳಿದೇನ ಅಂದು ಬನ್ವೇನ ಕಡೆಕಾಯನ ಕರ್ಬದ ಕುಡಾರಿನೇ ಕಂತೋಜ ಪೈರ್ಗೆ ಅದಗ ಅರಂಟರೆ ಪೋಯ್ ದೇವರೆಗಳ ಖುಷಿ ಅಣುಂಬೆ ಪಾಪದೆ ಎಡ್ಡೆಂಚಿನೇ ಸತ್ಯದೆ ಬಂಡೇರು ಬುಳ್ಳಿದೇನು ಬಂಗಾರದೇನು ಕರ್ಬದೇನು ಮೂಜೇನ್ಲ ಕೊರಿಯರ್ಗೆ ಕೋನೋ ಎಡ್ಡೆ ಅಲ್ಲ ಅಂದು ಪಂಡೇರ್ಗೆ ಆಡತ್ತ ಕತೆ ಮುಗಿನದ ಓ ಕತೆ ಮುಗಿನದ ಕತೆ ಕತೆ ಮುಗಿನದ ಕತೆ ಪನ್ಪಿನಿ ಮುಗಿ ಪುನೀರ ಅದೇ ಈರುವರೆಲ್ಲ ಬೇತೆ ಕಟ್ಟಿಟ್ಟು ವಯಸ್ಸೊಂದರಡ ಪೋಪಡ್ಡ ಪೋಲಿ ಮಾರೆ ಆತಿ ಜೇರ್ನ ಕತೆ ನನಲ ಉಂಡು ನನಲ ಉಂಡ ಅವೇ ಕಣಕ ದರ್ಪಣ ಬುಡೇದಿ ಒಂಜಿ ವರ್ಷದ ಬೊಕ್ಕ ಇಲ್ಲದ ಪರ್ಪಿನ ಗುಯಲು ಬುರಿಯಲಿ ಶಿವ ಶಿವ ಗುಯಲು ವರ್ಣ ಸಿಮಣೆ ಆಪಿನ ಬೊಕ್ಕ ಸಿಕೆ ಆಪಿನ ಅಂಡ ದೆತು ಕೊರ್ಪಿನ ಇವರಿನಿ ಗಂಟುಲ್ಲ ಎಂದು ಗೊತ್ತುಂಡು ಅಯ್ಯೋ ದೇವರೇಂಡೆ ದೇವರ ಪ್ರತ್ಯಕ್ಷ ದಾದ ಅಂದ್ಕೇಂಡೇರ್ ದಾಲಜ್ಜಿ ಆನಿಯನ್ನ ಕುಡಾರಿ ಬುರ್ದಿನಿ ಇನಿಯನ್ನ ಸ್ವಂತ ಬುಡೇದಿ ಬುರ್ದಿನಿ ಇಂಡೆಗೆ ಅಯ್ಯೋ ಮೇನ್ ನಿಲಾ ಪರೀಕ್ಷೆ ಮಲ್ಪೋಡು ಬಂಡೇರ್ ಗುಯಲುರ್ದು ಒಂಜಿ ಪೊರ್ಲುದ ಪೊಣ್ಣನ್ ಕಂತೋಜ ಪೇರ್ ಒಂದು ನಿನ್ನ ಬುಡೇದ್ಯಾ ಅದ ದಾದ ಅನ್ವಿ ಗೊತ್ತಾ ನಿಂಗೆ ಎಂಚ ಹತ್ತು ಹತ್ತು ಮರಲು ಹತ್ತು ಬೆ ಅಂದುಂಡಿ ಅಂದ ಅದಗ ದೇವರೆಗಳ ಮಂಡೆ ವೆಚ್ಚಾಣ ಸತ್ಯದ ಕಾಲತು ಅಂದ ಈರ್ಕೆನ್ ಲೆಕ್ಕನೆ ದೇವರ್ಲ ಕೇಂದ್ಯ ಅಂದ ಮಾರೆ ಆನಿ ಕುಡಾರಿ ಪೂರ್ಣಗ ಸತ್ಯ ಬಂಡ ಇನಿ ನಿನ್ನ ಬುಡದಿ ಪೂರ್ಣಗ ದಯ ಸುಳ್ಳು ಬಂಡ ಐಕ ಪನ್ಪೆಗೆ ಅಂದ ನನ್ನ ರಡು ಮೂಜೆನ್ ಕಂತೋಜ ಪೋರು ಕಡೆ ಕೆನ್ನ ಬುಡೆದಿ ಅಡೆ ನಾಲ ಆಪುಂಡು ಕುಸಿಟೋಲ ಎಣ್ಣೊಟ್ಟು ದೇರಿ ಎಲ್ಡೆ ಅನಿಂಚಿನ ಕೊಣ ದಪ್ಪರ ಕಟ್ಟುಣ ಐಕ ಸುರುಟೇ ಅಂದು ಬನ್ನಿ ಅವು ಬಿರ್ಸಾತಿಗೆ ಬಿರ್ಸಾತಿಗೆ ಸತ್ಯದ ಉಂಟು ಸುಳ್ಳಾತಿ ಬೇರೆ ಲಂಚೇನೆ ಈ ತಾಮಲಿಂದ ಪುರೋಟೆ ನಾನು ಮೂಜನೇ ವರ್ಣದೆ ಬೇರೆದಾಗುಲ್ ಬಂಡ ಮೂಜನೇ ವರ್ಣದಾಗುಲ್ ಈ ಬ್ರಹ್ಮದೇವರ ಬ್ರಹ್ಮದೇವರ ನಾಲ್ಕು ವರ್ಣ ಸೃಷ್ಟಿ ಮಲ್ತೇರ್ ಬ್ರಾಹ್ಮಣರು ಬ್ರಾಹ್ಮಣರು ವೈಶ್ಯರು ಶೂದ್ರರು ಕ್ಷತ್ರಿಯರು ಅವೇ ಜಾಗರ ಸೃಷ್ಟಿ ಮಲ್ತೇರ್ ತುಲೆ ಬ್ರಾಹ್ಮಣರೇನು ಮಂಡೇಡು ಕ್ಷತ್ರಿಯರೇನು ಭುಜೋಡ್ದು ಶೂದ್ರರೇನು ಪಾದೋಡು ಎಂಕುಲ್ ಬೇರೆದಾಗುಲ್ ಬ್ರಹ್ಮದೇವರನ್ನ ಬಂಜಿ ಬುಡತ್ತದೆ ವೈದಿನಿ ಐಕ ಅರ್ಥ ಉಂಡು ಒಂಜಿ ಬೇರೆದೇ ಬಂಡು ಒಂಜಿ ಊರುಗು ಬಂಜಿತ್ತಿ ಲೆಕ್ಕ ಪಕ್ಕ ನಾಲ್ ವರ್ಣಗು ನಾಲ್ ಬಣ್ಣ ಲಗೊರ್ತೇರ್ ಓ ಮತ ಬ್ರಾಹ್ಮಣರಿಗೆ ಬುಲ್ದು ಬಣ್ಣ ಎಂಚ ಬ್ರಾಹ್ಮಣರಿಗೆ ಬುಲ್ದು ಬಣ್ಣೆ ಕಪ್ಪುದ ಬ್ರಾಹ್ಮಣರಿಜ್ಜರ ಅರೇನಂತ ನಾರುವಲ್ ಬಾರ್ದು ಉರ್ದುಲೇರ್ ಇರ್ಲೊಂಜಿ ಮನಸ್ಸು ಬೊಲ್ದು ಬೋಡು ಮೈತ ಬಣ್ಣ ಬೊಲ್ದತ್ತು ಮನಸ್ಸು ಬೊಲ್ದು ಬೋಡು ಮನಸ್ಸು ಮನಸ್ಸುದ ಕ್ಷತ್ರಿಯರೇ ಕೆಂಪು ಬಣ್ಣ ಶೂದ್ರರೇ ಕಪ್ಪು ಬಣ್ಣ ಎಂಗಲೆ ಬೇರೆದಗಲೆ ಮಂಜೋಲ್ ಬಣ್ಣ ಸರಿ ಮಂಜೋಲ್ ಬಣ್ಣ ಕಣ್ಣು ಕಟ್ಟಂದು ವೈಕ್ ತಿರ್ಗಾರ್ಲ ಆಪುಂಡವು ಬೇರೆಲ್ಲ ಕಣ್ಣು ಕಟ್ಟಿ ಬೊಕ ಈ ಯಾನೆಯನ್ನ ಅಂಗಡಿ ಕಡ ಕೊರ್ಪುಜಿ ಸಾಲಜ್ಜ ಕಡನಾಳೆ ಅಂಗಡ್ಡ ಬಾಕಿಲ್ಡೆ ಬರೆ ಬಾರ್ದೆ ಕಡನಾಳೆ ಜೀವಮಾನ ತಿರ್ಗಂಡಲ ಕಡನಾಳೆ ಎಂದೆ ಅಂಚೆ ಅದು ಎಂಕ್ ನೆಟವಂತೆ ಪಗೆ ನಕುಲ್ ಜಾಸ್ತಿ ಆತಿಯರು ಭಾಗವತಾರ ಅಂದಂದ್ ಯಾನ್ ಗಲ್ಲೆಡ್ ಕುಲಿಸಾತಗ್ ಜೋಕುಲ್ ಲೆಪ್ಪ ಉಂಡು ಬೆಲ್ಲ ಕೊರ್ತು ಎಂಚ ಪುದರ್ ಎಂಚ ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಿಲು ಎಡ್ಡೆ ಪುದರಿ ಜೋಕುಲ್ ಲೆಪ್ಪುನೆ ನನ್ನ ತೀರ್ಪತಿ ಶ್ರೇಷ್ಠಿಲು ಒಂದು ನನ ಎನ್ನ ಜೋಡುಪುನ ಗಣೆ ಸಾಯಿಪಿನ ಬೊಡ್ಚಿಂದ ಎನ್ನ ಪುದರ್ನ ಪಗತ್ ಪಾಡ್ನ ಎಂಚ ನಂದಯ್ಯ ಶ್ರೇಷ್ಠಿಲು ಉನೇನು ಅಲ್ಪಲ್ಲ ಜ್ಞಾಪೆ ಮಲ್ಪರ ಅದ ಅಂಚಾದೆ ಬಲ್ಲೆ ಅಂಗಡಿ ದಂಚಿ ಪೋಯ್ ನಮ್ಮ ಪೋಯ್ ಪೋಯ್ ಅಲ್ಲೇ ಉಂದೆ ಅನ್ನ ಅಂಗಡಿ ಪೋಯ್ ಈರ್ನ ಅಂಗಡಿ ಇಡು ಏತು ಬೀಗ ಓ ಒಂಜಿ ಅಂಗಡಿಗೆ ಈತು ಬೀಗ ಬೋಡ ಬಂಗಾರದ ಅಂಗಡಿ ಈತ್ ಬೀಗ ಬೋಡೆ ಕಿರಂಗದ ಅಂಗಡಿ ಬೀಗ ಬಾರ್ಜಿಲ್ಲ ಲಕ್ಕ ಬೋಂಡ ಮಣದನ್ ರಡ್ಡು ಗೋಣಿ ಹೆಚ್ಚ ಬಾಡೋಳಿ ಬಂಗಾರದ ಅಂಗಡಿ ಕಲ್ವೇರು ಬೊಗ್ಗೆ ಎರಡು ಬೊಗ್ಗೆ ಅಣ್ಣ ಪಕ್ಕಸ್ಗೆ ಬಲ್ದೇತೋ ನೋಡು ನೆಟ್ಟಿ ಎಣ್ಪ ಬೀಗ ಬಾಡ್ದೇನ್ ಒಂಜಿ ಅಂಗಡಿಗೆ ಎಣ್ಪ ಬೀಗ ಎಣ್ಪ ಬೀಗ ದಯ ಬಾಡ್ದೀನಿ ಕಲ್ವೆ ಲಕ್ಕಾರೆ ಬತ್ತೆಡ್ಲ ಉನ್ನೆ ಏಪ ದಾರ್ಪುಣಂದು ತೂದೇ ಪಿರ ಬೋಡು ನೆಟ್ಟು ಸಮತ ಒಂಜೆ ಬಾಕಿ ಪೂರ ಹಾಕಿಡ್ತೀನಿ ಓಯೆ ಸಮತ ಓಯೆ the ಈರ್ ಹೋಗುವರ ಇದೇ ಬೊಡ್ಚಾಯನ ಬಕ್ಕಾಗೆ ನೋಡು ಬಾಕಿಲ್ ದೆತ್ತಿಲ್ಲ ಕಾಣ್ ದೇವರಿಗೆ ಒಂಜಿ ಕೈ ಮುಗಿವೆ ಓಲೇರಿ ಈರ್ನ ಅಂಗಡಿ ದೇವೇರ್ ತೋಜಿರ್ ಓಲೇರಿ ಎಂಕಲ ಗೊತ್ತು ಜಾಮಿಯರ್ ಮುಗಿ ಒಂದಿತ್ತಿನ ಮುಗಿ ಅತಿ ಓ ಆ ದೇವರ ಭಾವಚಿತ್ರ ತಾನೆ ಆತ ಕಪ್ಪು ಕಪ್ಪಾತಿನಿ ಕಪ್ಪಾತಿನ ಅಂಗಡಿ ತೂಲ ಊರುಜಿ ತೆಡಿಲ್ಲ ಹಾಕುಜಿ ಅಯ್ಯ ಅಣ್ಣ ಅಮ್ಮೇರೆ ಮರ್ಲಿ ಎಂಚ ಲಕಂ ಗೋಪಿನ ಮರ್ಲತ್ತಾರೆ ಊದ್ಬತ್ತಿ ಬೊತ್ತವಣ ಮರ್ಲಿ ಊದ್ಬತ್ತಿ ಬೊತ್ತವನು 10 ಕಟ್ಟು ದಿನಕ್ಕೆ ಊದ್ಬತ್ತಿ ಬೊತ್ತವನು ಭಾಗವತಾರೆ ಕಟ್ಟು ಕಟ್ಟು ಊದ್ಬತ್ತಿ ಬೊತ್ತವನು ದೇವರನ್ನ ಮೋನೆ ದಡಿ ದೀಪಿನ ದೇವರ ದಂಬು ಕಟ್ಟದು ವಾ ಕಂಡಿಡ್ ಬಲ್ತಿರ್ದೇರಂದು ಅಯ್ಯಯ್ಯೋ ಆನ ಮೊನಿ ಪುಗೆ ಬತ್ತಂಡ ವಾ ದೇವರ್ಲ ಕುಲ್ಲುವೇರಿ ಅಂಚಾದೆ ದೇವರನ್ನ ಗುರ್ತ ದಿಕ್ಕ ನೀನ್ ಈರು ಈರು ದಿನಕ್ಕೆ 10 ಕಟ್ಟು ಊದ್ಬತ್ತಿ ಬೊತ್ತವಡು ಅಂಗಡಿಗೆ ಏತ್ ಬೇರೆ ಬರೋಡು ಒಂದು ಎಲ್ಲ పొತ್ತವೆ ಈರೇತು ಕಟ್ಟು ಬತ್ತವರು ಅಮ್ಮೇರ್ಲೆಕ್ಕ ತುಂಟಂದಿ ಪೂಜಾನ್ ಅಮ್ಮೇರೆ ದಿನಕ್ಕೆ 10 ಕಟ್ಟು ಊದ್ಬತ್ತಿ ಅಂಡ ಇಂಕ್ ಒಂಜಿ ಕಟ್ಟು ಊದ್ಬತ್ತಿ ಮೂಜಿ ವರ್ಷ ಬರ್ಪುಂಡು ಒಬ್ಬ ಅವೆಂಚ పొత్తವಣ ಕ್ರಮ ಉಂಡು ಎಂಚ ಸುರುಟು ಒಂಜಿ ಕಟ್ಟುದು ಒಂಜಿ ಕಡ್ಡಿ ನೋಯಿ ಪೊಟ್ಟು ಚಪಿನ ಇಡ್ಡು ಮುರ್ಕವಡು ಹೌದಾ ಪಕ್ಕ ಪೊತ್ತು ಜಾವು ಪೊತ್ತವಡು ಮೂಸು ತಿರ್ಗವಡು ರಪ್ಪ ತೆಕ್ಕವಡು ತಿತ್ತಿವಡು ಮಣದನಿಗೆ ಆಪುಜ ಅಯ್ಯೋ ಇರುವ ಕುರೆ ಕುರೆ ಅಂದ್ ದೇವೇರ್ ಬತ್ತ ಪನಾಡಿ ಇರುವ ಕಟ್ಟು ಬತ್ತವೆ ಇತ್ತ ಇನ್ನು ಅಮ್ಮೇರ್ ಬತ್ತಾನಗಲ ದೇವೇರ್ ಹಿಂಗ್ ದಂಬು ಕಟ್ಟು ಬಂತಿಜೇರು ಯಾನ್ ಬತ್ತಾನಗಲ ಕುರೆ ಕಟ್ಟು ಅಂದ್ ಕೇಂದಿಜೇರು ಮನಸ್ಸಿದ್ದಲ್ಲಿ ಮಹಾದೇವ ಮನಸ್ಸು ಎಡ್ಡೆ ನಮ್ಮ ದೇವರು ಅಲ್ಪಲ್ಲೇರು ಅವ್ವಾತಿ ಈ ದೇವಸ್ಥಾನ ಬಾಪಾರ ದೇವಸ್ಥಾನ ಪೋಪಿ ಕೈ ಮುಗಿಯಾರನ ಹಾ ಹೊರೋರ ಹೊರೋರನ ಕೈ ಮುಗಿಯರ್ನಿ ಹಾ ವರ್ಷ ಹೊರ ಹೋಪಿ ನೋಡು ಏ ಇಜ್ಜಿ ಛೇ ಹೌದಾ ಕೇಂಡರ್ ಕೆಲ ಏರು ಹೋಪೇರು ಈರ್ ಮಾತ್ರ ದೇವರೇ ಕೈ ಮುಗ್ಯಾರ ಬೋತಿನ ಅತ್ತವು ಈರ್ ಜೋಡು ಬಾಗ ಪರ್ನೆ ಹೋತಿ ಕೆಲವರಂಜನೆ ಪಿದಾಯ್ತು ಪಿದೆ ಬಲಿ ಬರ್ಪಿನಿ ನಮ್ಮ ಭಾರತನ ಬುಡ್ಪಿನಿ ಪೊಸತ್ತನ ಯಾಪ ತಿಕ್ಕವನಿಂದೆ ಎನ್ನು ಅನ್ನ ಒರಿ ಪೊಸತ್ತು ಜೋಡು ಬಾಡು ದೇವಸ್ಥಾನ ಪೋಯಗೆ ಪೋ ಜೋಡುನ್ ಪಿದಾಯ್ತಿ ಉಲಾಯ್ ಪೋ ದೇವೆಡ್ಡ ಕೈ ಮುಗ್ಗಿನ ಇಂಚಿನ ಸ್ವಾಮಿ ದೇವರನ್ನ ಕುಟುಂಬ ಸಂಸಾರ ಗೆಡ್ಡೆ ಕೊರ್ಲಿ ಬುಡಿಜೋಗ್ಲೆ ಗೆಡ್ಡೆ ಕೊರ್ಲಿ ನಟ ದಿನತ್ತೆ ಸ್ವಾಮಿ ದೇವರ ರಡ್ಡು ಪೊಸತ್ತು ಪಿದಾಯ್ದಿ ತೇರ್ಲ ಕೊಂಡಂದಿಲ್ಲ ಕತೂಲೆ ದೇವರ ಜೋಡು ಕಾಪುಣಾರ ಆಡಂಬರದ ಭಕ್ತಿಯವು ಅತ್ತ ಅಲೆ ಅನಿಯರೇ ವನ್ಪಿನ್ ಒರಿ ಮಾಲೋ ಮಾಲೋ ಬತ್ತೆ ನಂಗರ್ದೆ ದುದ್ದ ಜಗಲ್ದ ಕಟ್ಟೆಡ್ ಕುದೋ ಉಂಡೆ ರಡ್ಡು ಕೈಟ್ ತರಗಿರ್ ಮುಂದುಲ್ಲೆ ಉಗುರಗ್ಯೊಂದುಲ್ಲೆ ಕುರೆಟ್ಟು ಮುರ್ಕು ಬೋತೆ ಒರ್ಕುಂಟುಡುಲ್ಲೆ ಏರಣ್ಣದಾನಿ ಅನ್ನ ಕುಟುಂಬದಾಯನೆ ಅಂಡ ಪಿರೋಡ್ದು ಪುಣ್ಯೋಲ್ನಗುಲು ಪುಂಜೋನ ಕ್ಲಿಯರ್ ಮತ್ತು ಮಸ್ತು ಜನ ಬತ್ತೀರಿ ಜಲಜಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗುಣಕ್ಕ ವನಿತಕ್ಕ ಪೂರ ಎನ್ನ ಗುರ್ತದಾಕುಲಿ ಬತ್ತಿನ ಅಂಗಡ್ದಲ್ಲ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಶ್ಚಯ ಹೊಸ ಮದ್ಮಲೆ ಜಬುರ್ದು ಕೊರ್ರೆ ತೊಡಮನೆ ಬಾಯಿಕೆ ಇಲ್ಲೊಕ್ಕೆಲ್ಲು ಕೆಸರುಗಲ್ಲು ಬಾಡ ನೆತ್ತಿ ಬತ್ತಲ ಸೊಂಟ ಬಟ್ಟಿ ಕಾರ್ದ ಗೆಜ್ಜೆ ಕೈತ ಕಾಜಿ ಕೊರಿ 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 ಇತ್ತಿನ ಬೆರಕೆದಲ್ಲ ಕಾಲಿ ಓಯ್ ಬೆರಕೆ ಬಂಗಾರದ ಅಂಗಡಿ ಬೆರಕೆ ಉಂಡಾ ಇನ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡುಪು ಈರೆಂಚಿನ ಏಲಾಂ ಪಾಡ್ನ ಬೆರಕೆ ಬಂಡೆಂಜಿನ ಕೊರಂದೆ ಉಪಾಯಜ್ಜಿ ಒರಿಯುನೆ ಕರಿಯುನೆ ಕೊರ್ನೆ ಒಂಜಿ ಬಂಗಾರದ ಅಂಗಡಿ ಈತು ಬೇರೆ ಒಡ್ಡ ಈತು ಬಂಗಾರ ಖಾಲಿ ಒಡ್ಡ ಎನ್ನ ಜೀವಮಾನೋಡು ಹಿಂಗ್ ಗೊತ್ತು ಯಾನ ಎನ್ನ ಅಮ್ಮೇರ್ನೊಟ್ಟು ಅಂಗಡಿ ಪೋತೆ ಯಾನ ಅಂಗಡಿ ಮಲ್ತು ಈತು ವರ್ಷ ಆಂಡ್ ಬಂಗಾರ ಈತು ಖಾಲಿ ಆತಿನ ಗೊತ್ತು ಏರ್ನ ಲಕ್ಷಣ ಭಾಗವತ ನೀರು ಎನ್ನ ಮೀನೆ ಆದಪ್ಪ ಓ ಎನ್ನ ಮೀನೆ ಆದಪ್ಪ ಇರ್ನ ಈರೆಂಕಂಜ ಐನ ಆಜಿ ದಿನೋಡ್ ಜಿಂಚಿ ಚಿಕ್ಕೊಂದುಲ್ಲಾರು ಬೋನೆ ಒಂದಿಲ್ಲಡೆ ಹೋತೆ ಇರ್ನ ಲಕ್ಷಣ ಅತ್ತವು ತುವರೆ ಪೊರ್ಲುಲ್ಲಾರ ಅಂಡ ಇರು ಪಿದಾಯ್ ಪುಲ್ಸುದಾರು ಉಲಾಯ್ ಪುಲ್ಸುದಾರ ಅತ್ತೀರ್ ಉಂಡ ಆಯನನೇ ಲಕ್ಷಣ ಕಟ್ಟೆಡು ಕುಲ್ದಿನ ಆಯನನೇ ಲಕ್ಷಣ ಕಟ್ಟೆಡು ಕುಲ್ಲಿಯಡ ಎಲ್ಲ ಗಲ್ಲಿಡು ಕುಲ್ಲಿಯಡಿ ಎತ್ ಬೇರೆ ಒಂದು ನಮ್ಮ ಲೆಕ್ಕ ಬಾಡ್ ನಾವು ಬೇರೆ ತಗುಲ್ ಲಾಭದ ಅಂತೆ ಬುಲ್ಲುಡುವ ಬೇರೆ ಎಂಕ್ ಮದ್ಮೆ ಆತಂಡಿ ಭಾಗವತರ ಮದ್ಮೆ ಆತನದ ಅನ್ನಂದ್ ಆ ಪೂಜೆ ಎಂದೆತ್ತೆ ಬೊಕ್ಕ ಎನ್ನ ಅಮ್ಮೇರ್ನ ಒತ್ತೆ ಗಾಯನೆ ಆರ್ ಜೈದಿನ ಅಲ್ತಿಲಾಕ ಬಂಡೇರು ಅಂದಮೆ ಮದ್ಮೆ ಅಲ್ಲ ಇಜ್ಜಿಂಡ ಸೈತಂಡಲ್ಲ ನಾನು ಎಮ್ಮೆ ಪಿರಗಾಡ ಪುಡು ವೇಂಡಿಯರು ಐಕ್ ಪೋಯಿ ನಮ್ಮಿಯರು ಬರ್ಪಿನೇ ಬುರ್ಚಿಂದು ಮದ್ಮೆ ನಾನು ಐದು ಬೊಕ್ಕ ದೇತೋನಿ ಇಲ್ಲು ಬದುಕು ಬಂಗಾರು ಪದ್ಯ ಪೂರ ಪೇರೂರ್ಕಾರ್ ಲೆಕ್ಕನೆ ಎನ್ನ ಗುರ್ಕಾರ್ದಿ ಬಲತಕಾರ ಬಾರ್ದಿ ಇಲ್ಲಡೆ ಪೊಗ್ಗುದೋಲು ಧನಲಕ್ಷ್ಮಿ ಪೊಗ್ಗುದು ಲೆಕ್ಕ ನೆರೆಕಡೆ ನೆರೆಕರೆಟ್ಲ ತೂಲೇರು ದಾಲಾ ದಾಂತಿನೇ ನರಮಾಣಿ ಮೂಸಂದಿನೇ ಮದ್ಮೆ ಬೊಕ್ಕ ಎಡ್ಡಾತಿನೇ ಇಜ್ಜನ ಅವ ಆಯನ ಲಕ್ಷಣ ತವು ಬೈದಿ ಪೊಣ್ಣನ ಲಕ್ಷಣ ಎಂಕಲ್ಲ ಈ ಒಂದು ವೈಸೇರ್ನಗಲ್ನೆಟ್ ಒಂಜಿ ಕ್ರಮ ಹೊಸ ಮದ್ಮೆ ಹೊಸ ಮದ್ಮಾಲ್ ಮದ್ಮೆನ ಇಲ್ಲಡೆ ಪೊಗ್ಗುನಾಗ ತಡ್ಡೇರ್ ದಿನ ಅರ್ಧ ಸೇರರಿ ದಂಟರ್ದು ಉಲಾಯ ಪೊಗ್ಗೋಡು ಎನ್ನ ಗುರ್ಕಾರ್ದಿಲ್ಲ ಅಂಚನೆ ತಡ್ಡೇರ್ ದಿನ ಅರ್ಧ ಸೇರರಿ ದಂಟರ್ದು ಉಲಾಯ ಪೊಗ್ಗುದೋಲು ಒಂಜಿ ತಿಂಗೊಳ್ದಲೆ ಒಂಜಿ ಸೇರರಿ ಒರ್ದೋಲು ಅವ ಎನ್ನ ಅಮ್ಮೇರ್ ದಂಬುಕಟ್ಟು ಸೈತೀನಿ ಅವೇ ಚೆಡ್ಡೆ ಲಕ್ಷಣ ಕೆರ್ಪಿನಕ್ಕೆ ಸಾಯ್ಪಿನ ಅಡ್ಡತೆ ಆನೆ ಅರೆ ತಲೆ ಮುಂದಿದ್ ಕೆರ್ಕಂದಿತ್ತೆ ಅಂಡ ಎನ್ನ ಗುರ್ಕಾರ್ದಿನ ಲಕ್ಷಣೋಡು ಒಂಜಿ ಆರು ಪೊಯ್ದುಡಿಯರ್ ಅಂಡ ಗುರ್ಕಾರ್ದಿಲ ಎತ್ತ ಸಮಯ ಉಂತು ಜೋಲ್ ಒಂಜಿ ಪೊಣ್ಣು ಬಾಲೆನ್ ಪೆದ್ದುಡು ಪಾಡ್ನೆ ಅಲ್ಲ ಪೊಯ್ದುಡ್ಡಿ ಅಪ್ಪೆಲ್ಲಡಿ ಅಪ್ಪೆಲ್ಲಡಿಗತ್ತು ತೀರ್ ಪೋಯಿನಿ ಅಯ್ಯೋ ತೀರ್ ಪೋಯಿನ ಅಂದ್ ಬುಡೆದತ್ತೆ ಬಾರಿ ಬುಲ್ತೆ ಬೊಕ್ಕ ಬುಡೆದತ್ತೆ ಕಣ್ಣ ನೀರು ಬತ್ತಂಡು ಕೊಣನ ಪಂಡೆ ಅಂದ ಮಾರೆ ಇದೆ ಏನನೇ ನಡು ನೀರ್ದು ಕೈ ಬುಡ್ದು ಪೋಪಣ ಯಾನ್ಲ ನಿನ್ನೊಟ್ಟು ಬರ್ಪೆ ವಂಡೆ ಅಕ್ಕಿ ಎಂಕಿಗೆ ಅಂದಿದ್ದಿ ಬರಿತ ಪೂಂಜೋಡು ಪಂಡೋಲ್ಗೆ ಅಲ್ ನೆಟ್ಟು ಜಾಗಿ ಜಾರ್ ಪಿರೋದೆಟ್ಟು ಬರಡುಂದು ಕುಲ್ಲೆಲಾಯ್ ಕಾಂಡು ಇತ್ತೆ ಮಗಳೇನ್ ತೂಪಿನ ಜನ ಏರ್ ಆಲೋಲಿ ಕಾಂದು ಪುದರ್ದಿತ್ತೆ ಅನ್ನ ಮಗಳೇ 14 ವರ್ಷ ಅಂಡ ಎನ್ನ ಮಗಳೇಗ್ 14 ವರ್ಷ ಅಂಡ ಪೊಣ್ಣು ಜೋಕ್ಲೆ ದಾದ ಅವಡು ಭಾಗವತ 14 ವರ್ಷ ಅಂಡ ಶಾಲೆಗೆ ಓಡೋಡು 14 ವರ್ಷೋಡು ಶಾಲೆ ಪಾಡ್ನ 72 ವರ್ಷೋಡು ಮದ್ಮೇಣ ಅತ್ತಿ ಓ ಶಾಲೆಗೆ ಓಡೋಡು ಹಾ ಸರ್ 14 ವರ್ಷೋಡು ಮದ್ಮೆ ಶಾಲೆ ಪಾಡ್ನ 72 ವರ್ಷ ಬಾನಾಗ ಮದ್ಮೆ ಅವು ಈರ್ ಮೊರೆನ ಇರತ್ತ ಈರ್ ಏರೇನಾತೀನಿ ವಾ ವಾ ಬಾಕಿದ ಕಲ್ನೋಡು ಭಾರಿ ಮಾಸ್ಕಿರಿ ಇರ್ನ ಅಂಜೆ ಕೆಲವು ಕಡೆಗೆ ಪುದು ತೋರೆ ಪೋಯ ಭಾಗವತಾರೆ ಯಾನ್ ಸತ್ಯ ನೋಡಿ ಯಾನ್ ಇತ್ತಿನ ಏನ್ ಪನ್ಪೆ ಇದೇ ಬೇಜಾರು ಮಲ್ಪರೆ ಹೇಳಿ ಯಾನ್ ಇರೆಗೆ ಕೊರಡೊಂದಿತ್ತೆ ಅನ್ನ ಮಗಲೇನು ಬೊಕ್ಕೆ ಅನ್ನ ಮಗಲೇ ಪಂಡೋಲ್ ಏರೆಗಾಂಡಲ್ಲ ಮದ್ಮೆ ಆಪೆ ಅಮ್ಮೇರೆ ಭಾಗವತೇರ್ ನಗಲೇನು ಒಂಜಿ ಮದ್ಮೆ ಆಪು ಜಾನ್ ಹೌದೇ ಆರು ನಡು ರಾತ್ರಿ ಏರಿದ ಪದ ಕೊರ್ದು ಜಾಗಟದ ಕೋಲ್ಡಿ ಅನ್ನ ನೆತ್ತಿ ಬಾಡಿ ಅಲ್ಲ ಕಾಲ್ಗೊಂಡು ಐಕಾಲ್ ನನ್ನ ಮಗಲ್ನ ಒತ್ತಾಗು ಇರೇನು ಬಿಡ್ತಾನೆ ಇದನ್ನ ಒಂಜಿ ಫಟ್ಟಿಡಿ ಇರಿತಾರೆ ಸುರುಟು ಬೊಕ್ಕ ಇರೆಗ ಆಂಡತ್ತಿ ಅವಲಕ್ಕಿ ಒತ್ತಾಂಡು ಬೊಕ್ಕ ಎನ್ನ ಕೆಲವು ಕೋಡಿ ಪೊದ್ದು ತೋರೆ ಪೋಯೆ ಪೋಪಿನ ಮಧ್ಯಾಹ್ನದ ಪೊರ್ತುಗೆ ಒಣ ಸೊಂಜೆ ಅವಲಾಪುಂಡತ್ತಿ ಏಳಿ ಕಳಿಸ್ತೇವೆ ಬರ್ತೇವೆ ಇಂಚನೆ ಅಂಡು ಮೊದಲು ಮರಣೊಂಜಿ ಕೋಡ್ಡೆ ಎನ್ನ ಮಗಲಿ ಪೊದು ಗಡ್ತಂದು ಅಂದ ಏನ್ ಲೆಕ್ಕನೆ ಅನುಕೂಲದ 4 ಕೋಡ್ಡು 4 ನಾಯಲು ಮಲ್ಲ ಇಲ್ಲುಲಿಯೇ ಮಲ್ಲ ಇಲ್ಲು ವಾ ಪೊಣ್ಣು ಪೆದ್ದಿದ್ನ ಅಪ್ಪೆ ಮೇಲೆ ಎನ್ನು ಎನ್ನ ಮಗಲಿ ಇತ್ತಿನವಲ್ಲ ಪೋಯಿನವಲ್ಲ ಸುಕೊಟ್ಟು ಪೊಡುಂದು ಎನ್ನು ಯಾನ್ಲ ಎನ್ನ ಮಗಲಿ ಇಲ್ಲು ಸೇರಿ ಒಳ್ಳೆ ಸುಕೊಟ್ಟು ಪುಣ್ಲಿ ಎನ್ನೇ ಮಧ್ಯಾಹ್ನದ ಒಣ ತೂಕುಲ್ಯೆ ಒಣ ತೂಕುಲ್ನಾಗ ಆನನ ಅಮ್ಮೆ ಬಂಡು ಇರ್ನ ಮಗಲ್ ಎನ್ನ ಮಗನ ಆಯೊಳ್ಡ ಇಲ್ಲದ ಮಲ್ಲ ಕಲೆಂಬಿದ ತರ್ಕೋಲ್ ಇರ್ನ ಮಗಲ್ನ ಕೈಟು ಅಗರ್ಭ ಶ್ರೀಮಂತಿಯರ್ ಪೋಯಿನಿಲ್ಲದ ಒಂದು ತರ್ಕೋಲ್ ಎನ್ನ ಮಗಲೇ ತಿಕ್ಕೊಂಡತ್ತೆ ಆ ಒಂದು ಒಣಸಾಂಡು ಬಚ್ಚಿರ ಪುಲ್ ತಿನ್ನಾಗ ಎಂಕಲೊಂಜಿ ಅಂಗಲ್ಲ ಶುರುವಾಯಿನಿ ಕಲೆಂಬಿ ದುಡ್ಡು ಗಂದು ಆ ನನ್ನ ಅಮ್ಮಡ ಕೇಂಡೆ ಎನ್ನ ಮಗಲ್ನ ಕೈಟ್ ಕೊರ್ಪಿನ ತರ್ಕೊಲ್ದ ಕಲೆಂಬಿ ಎಗೆಂಡೆ ಆ ಜನ ಕಿಸ್ಕ ತಿಲ್ತೀನಿ ಭಾಗವತಾರೆ ತರ್ಕೊಲ್ ತರ್ಕೊಲಿ ಅಂಡ ಕಲೆಮಿದ ತರ್ಕೊಲ್ ಅತ್ತನ್ನ ಬೊಕ್ಕ ಹೋಯ್ತ ಕೇಂಡೆ ಅವ್ ಎನ್ನ ಮಗಕ್ ಮಗುರ್ನ ಚೀಕುಂಡು ಅದಗದ ಕೈಟು ಕೊರ್ರೆ ಎನ್ನ ಮಗಲ ಏಪ ಮಗುರು ಎಂದು ಕಾತುಕೊಳ್ಳೋಡ ದೇವರು ಕೊರ್ನ ಕಡೆ ಮುಟ್ಟ ನರಮಾನಿ ಕೊರ್ನ ಕಂಡ ಮುಟ್ಟಲ್ಲ ಬರ್ಪೂಜೆ ಅವನಿಗೆ ಗಂಟು ಅಂಚಾದ ಯಾನೊಂಜಿ ಪರಕೆ ಬಂದು ಬಿದ್ದಾಡ್ದೆ ಸ್ವಾಮಿ ದೇವರ ಇರೆಗೊಂಜಿ ಎನ್ನ ಮಗಲಿಗೊಂಜಿ ಪೊದು ಒದಗ ಇರೆಗೊಂಜಿ ಎಲ್ಲ ತಾರ ದರ್ಪ ಎಂದು ಹೌದಾನೆ ಎಲ್ಲಿ ದಾರೆ ದೇವರಿಗೆ ಏಪಲ ಮಲಮಲ್ಲ ಕೊರ್ರೆ ಬಲ್ಲಿ ಆರ್ ನಮ್ಮಡು ಉಂಡೊಂದು ಮನ್ಪಂದ ಕುಳ್ಳುವೇರ್ ಎಲ್ಲೆಲ್ಲಿ ಕೊರಿ ಒಂಜಿ ಕೆಪ್ಪೆಂಡಲ್ಲ ದೂರ್ತೊಂದು ಉಪ್ಪುವೇರ್ ಅಂಚೆ ಅಂಚೆ ಒಂದು ದೇವರೇ ಒದಗ ಏನ ಪೊದು ಲೆತ್ತು ಬಾತೇರ್ಗ ನೀವ್ಯಾರು ಹೇಳಿರಿ ಎಲ್ಲಿಂದ ಬಂದಿರಿ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟು ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗೋದು ಎನ್ನುತ್ತ ಕೇಳಾಲು ವಿಕ್ರಮನನ್ನು. ಅಯ್ಯ ಜವಣ ಓ ನಿನ್ನಂತೂನಾಗ ಈ ಊರಿಗೂ ಪಸತ್ತು ಮೋಣೆ ಒಂದು ಯಾನಿ ತೋರ್ದಿನಂತೂ ತುಜಿ ತ್ರೀಯರೆಜ್ಜಪ್ಪ ನಿನ್ನ ಪುದಾರು ಹಾ ಇತ್ತೆರಡ ನಿನ್ನ ಅಪ್ಪೆಮ್ಮನ ಪುದಾರು ಹಾ ನಿನ್ನ ಜಾತಿ ಹಾ ಒಲ್ತು ಬೈದಿನಿ ಪಣೋಲ್ಯ ಸ್ವಾಮಿ ಓ ಲೆತ್ತು ಪಾತ್ರ ಒಂದುಲ್ಲಾರು ಹಾ. ಎನ್ನ ಪೊಲಬು ಕೇಳು ಒಂದುಲ್ಲಾರು ಹಾ. ಎನ್ನ ದೇಶ ನಮ್ಮ ದೇಶವು ದೂರ. ಎಂಚಿನ ಮಾರ ಈತಲ ದೂರ ಉಂಡ ಸುಮಾರು ದೂರ ಉಂಟು ಸ್ವಾಮಿ ಯಪ್ಪ ಬಿದ್ದಾಡ್ದನ ನನ್ನ ಕುಲದ ವಿವರ ಸಮ್ಮತದಿ ಕೇಳುವೆನು ಕೇಳೆಯ ಈಗ ಕ್ಷತ್ರಿಯ ಕುಲವು ನಮ್ಮದು ಈ ತಕ್ಷಣವು ಇತ್ತು ಮತ್ತೆ ಮುಂದಕ್ಕೆ ನಾವು ಹೋಗುವೆವು ಎಂದ ಅಯ್ಯ. ಸ್ವಾಮಿ ಓ ಎದುರು ತೋಜು ನಿಂಚಿತ್ತ ಒಂಜಿ ಅಶ್ವತ್ಥದ ಮರತ ಕಟ್ಟೆಡು ಕುಳ್ಳುದಿತ್ತೆ ಹ್ಮ್ ದೊಂಬು ಬತ್ತನು ತಡೆಯರ ತೀರು ನನಗೆ ಅಂಗಡಿದ ಜಗಲ್ಗೆ ಬತ್ತು ಕುಲ್ಯೆ ಹಾ ಇರೇನೇ ಕಡೆಡ್ದು ಬಕ್ಕ ಯಾನು ತೂವೊಂದಿತ್ತೆ ಅಂದ್ ಪುರ್ಸೊತ್ತು ಮಿನಿದ್ದೀರಿ ಅಂದ್ ಇನಿ ಮಾತ್ರ ಮಾರೆ ಅಪಲಜ್ಜಿ ಅಂದ ಹಾ ಇತ್ತೆ ಬತ್ತದು ಪಿದಾಡ್ನಾಗ ಎನ್ನ ಮೋನೆ ತೂದು ಎನ್ನಡ ಪಾತೆರ ಒಂದುಲ್ಲಾರು ಹಾ ಇರ್ನ ಪಾತೆರ ತೂನಗನೇ ಸಂತೋಷ ಆಂಡ್ ಓ ಇರ್ನ ಬಂಜಿ ಮಾತ್ರೆ ಮಲ್ಲತ್ತೆ ಇರ್ನ ಮನಸ್ಸುಲಂತೆ ಮಲ್ಲಂಡು ಅಂದಪ್ಪ ಸ್ವಾಮಿ ಓ ಇರ್ ಎಡ್ಡೆಂತ ನಾರಾಯಿ ನೆಟ್ಟಿ ಇತ್ತ ಪೊರ್ಲುದ ಪಾತೆರುಂಡು ಪಾತೆರೊಂದುಲ್ಲಾರು ಹಾ ಇಜ್ಜಿನಾಂಡ ಏರೇ ಆವಡು ಹಾ ಒರಿ ಅಂಗಡ್ದ ಬಾಕಿ ಇಲ್ಲು ಬತ್ತು ಕುಳ್ಳಿಯಡ ಹ್ಮ್ ಆಯ್ಡ ಒಂಜಿ ವಿಶ್ವಾಸ ಉಂಡು ನಂಬೆರೆ ಉಂಡ ವಾ ಅಂಗಡ್ದ ಬಾಕಿಲ್ಲ ಕುಲ್ಲೊಲ್ಲಿ ಅಂಡ ಬಂಗಾರದ ಅಂಗಡಿ ಬತ್ತು ಕುಲ್ನಾಗ ಒಂತ ಅಂಗಡ್ದ ಸಂಶಯ ಎನ್ನುವೆ ಆಯವಲ್ಲ ಪಗೇಲು ಬತ್ತನೆ ರಾತ್ರಿ ಎಲ್ಲ ಬತ್ತಿಡ ಓಕ ಅಂಚಾದ ಇರ್ನ ಮನಸ್ಸು ಉಡಲಿ ಎಡ್ಡ ಉಂಡು ಒಂದು ಗೊತ್ತಾಂಡು ಓ ಪೊಲಬು ಕೇಂಡರೀರ್ ಹ್ಮ್ ಸ್ವಾಮಿ ಎನ್ನ ದೇಶ ಹಾ ಬಾರಿ ದೂರ ಸ್ವಾಮಿ ಊರಿಗೆ ದೂರ ಅಂದ ಪುದಾರ ಊರುಗು ಪುದಾರ ಊರುಗು ಪುದಾರ ಉಂಡು ಓ. ದೇಶ ದೂರ ಅಂದು ಹ್ಮ್. ಅಂಚ ನೀರು ಕೇನಂದನದಲ ಊರತ್ತವು ಹಾ ಉಜ್ಜಯಿನಿ ಮಾಳವ ದೇಶ ಅವಂತಿ ಪುದಾರ ಕೇಂದ್ರ ಜರ ಕೇನ್ ವರ್ಷ ವರ ಪೋಪ್ಯಾನ್ ಅಂದ ಹೌದಾ ಗಾಡಿ ಹೊರಪು ನೀರು ಏಕಲ್ಲ ಕುಟುಂಬದ ಇಲ್ಲ ಅವಳು ಉಜ್ಜಯಿನ ತುಳಸಿ ಬರ್ಬೋ ಪಣವು ಗಟ್ಟರ ಪೋಪಿ ನಡೆಗೆ ಆ ಇರ್ನಪ್ಪ ಕುಟುಂಬವೇ ಇಲ್ಲ ಅವಲಾಂಡ್ ಓ ಇರು ದಲ ಇಟ್ಟದಲ ಮುಕ್ಕಾಲಿ ಮಿನಿ ಆತಾರ ಕುಟುಂಬಡು ಬಳೆ ಮಿನಿ ದೀತನೇ ರೀ ಮರನ್ ದರ್ಶನ ಬಂಡು ಇರ್ ಮುಕ್ಕಾಲ್ ದ್ಯಾಲೆ ಇರೆ ಬಲ ದೀಕ ಅಂಡೆ ಬೇರೆ ದಕ್ಕಲು ಮುಕ್ಕಾಲ್ ದ್ಯಾಂಡ ಬೊಕ ಮೂಲ್ ಬೇರೆ ಹೋಗುಲು ನೇರ್ ಐಕೆ ಆಮಂಡೆ ಏನಾರ್ದು ಪುರ್ಸೊತ್ತುಜ್ಜಿ ಜನ ಉಂಡೊಡಕೋ ಏರ್ಲ ಮಲ್ಪಾಡು ಬೊಕ ಹೆಂಗ್ ಕುಂಬರೆಲ್ಲ ದುಂಬುದಲ್ಲ ಕಾಪುಜಿ ಆ ದುಂಬು ಕುಂಬಾರ ಅಂತಾರಿ ದುಂಬು ಊದ್ಬತ್ತಿ ಬೊತ್ತಾನಾಗ ಕೈ ಕಾರ್ಡ್ ಬಲ್ಲದಂತೆ ಕುಂಬರು ಅಂತು ಹತ್ತು ಸ್ವಾಮಿ ಇರು ಮುಕ್ಕಲ್ಲಿ ಆಯ್ತು ಮಲ್ಲಜ್ಜಿ ನಿಕ್ಕಲೆಕ್ಕಂತ ನಾ ಪಣವು ದಕ್ಕಲು ಪನಿ ಪೋಡು ಕುಟುಂಬದ ಅಂತ ಕುಟುಂಬ ಎಡ್ಡೆ ಆಪುಂಡು ಅಂದನ್ ಅಂಚ ವರಡವಂತಿಗೆ ಬರೇನಾಗ ಯಾನುಂತುಜಿ ಹಾ ಯಾನಿಲ್ಲಡೆ ಅಪಗ ಬೋರ್ಡ್ ನಿಗ್ಲಿ ಏರ್ ಆ ಪೊರ್ತು ಕುಂತೋಡು ಬೇರೆ ಎಂಕುಲ್ಪುರ ವಂತಿಗೆ ಕೋರಿ ಎಡ್ಡೆ ಬೊಕ ದೇವರೇ ಇದಾದುಂಡು ಬೆಂಡ್ರೆ ಬೇಲಂಡ ಅಂಚ ದೇವೇರ್ ನಂಗೆ ಕೋರ್ಪಿನ್ ನಮ್ಮ ದೇವರೇ ಕೊರ್ರದಲ್ಲವಾ ಪುಸ್ತಕ ಕೊಡ್ಲಜ್ಜಿದೆ ಆವಡು ಸ್ವಾಮಿ ಇರಿಗೆ ದೇವರ ಎಡೆಯನ ಕೊರ್ತಿರ್ ನೀರ್ನ ಅಂಗಡಿ ನಾವು ಗೊತ್ತಾಂಡು ಅಂದನ್ ಇತ್ತೆ ಎನ್ನ ಊರು ಅವ್ವ ನೆಟ್ಟಿ ಎಂಕ್ ಬಾರಿ ಸಂತೋಷ ಅಂಡ್ ಇರ್ಲಾಡಿ ಬರ್ಪರ್ ಎಂದು ಗೊತ್ತಾಂಡು ಬರ್ಪ, ಬರ್ಪ. ದಾಯಿ ಗೊತ್ತುಂಡೆ ಇರ್ಲೆಕಂತನ ಬೇರೆ ದಕ್ಲಡಿ ಸಾರ ಸಾರ ಸಂಖ್ಯೆ ಬರ್ಪೇರು ಸ್ವಾಮಿ ಹ್ಮ್ ದಾಯಿ ಬಂಡ ಅಲ್ಪ ಬೇರೆ ಅಪ್ಪನು ಬಂಡ ಮಾರ್ಗದ ಬರಿಟ್ಟಿ ಅಂದಂದು ರಾತ್ರಿ ಎಡ್ಲ ಬಂಗಾರದ ಅಂಗಡಿ ಬಾಕಿಲ್ ಬಾಡು ಜರ ಇಜ್ಜಪ್ಪ ಮುತ್ತು ರತ್ನ ವಜ್ರ ವೈಡೂರಿ ಅಲ್ಪ ಸಾದಿ ಸಾದಿ ಮಾರಾಟ ಆಪುಂಡು ಸಾಂಚ ಬಂಗಾರ ದಿಕ್ಕುನ್ ಬಂಡ ಉಜ್ಜಯಿನಿ ಆ ಹಾ. ಯಾನ್ ಆ ಊರ್ದಯ ಪಂಡ್ರೆ ಎಂಕ್ ಪೆರ್ಮೆ ಉಂಡು ಓ ಎನ್ನ ಪುದರ್ ಹ್ಮ್. ವಿಭಾಕರೇ ಎಂದು ವರ್ಣ ಯಾನ್ ರಡ್ನೆ ವರ್ಣದಯ ಸ್ವಾಮಿ ಕ್ಷತ್ರಿಯೆ ಹಾ ಹಾ ಯಾನ್ ಇನರ್ದೊಂಜಿ ತೀರ್ತ್ ಪಂಡ ಮೂಜನೇ ವರ್ಣದೆ ವೈಶ್ಯರ್ ನಕಲ್ ಅಂದಂದು ನಂಕ ನಂಕ ಪತ್ತುಂಡು ಸ್ವಾಮಿ ಓ ಎರಡು ಕೂಡಿಸು ಮೂರು ಏತು ಐದು ಪಂಚಮಂ ಕಾರ್ಯಸಿದ್ಧಿ ಬೊಕ್ಕ ಬತ್ತಿನ ದಾಲಜ್ಜಿಂದ ಅಂಚತ್ತು ಸ್ವಾಮಿ ಅವು ಹಾ. ಪಂಚಮ ಅಂದ ಪಂಡವು ಎಡ್ಡೆ ಅಂದ ಲೆಕ್ಕ ಅಂದಂದು ನಂಕ ಸಿಂಹರಾಶಿ ಬತ್ತಂದ ಪುರ್ಪ ದೆಪ್ಪುನಗವು ಗಡಿಪುಂಡು ಒಂದು ಲೆಕ್ಕ ಹ್ಮ್. ಅಂಚ ಇರೆಗ್ಲಿಂಕ್ಲ ಪತ್ತುಣು ಒಂದು ಆಂಡ್ ಓ ಅಂಡ ಒಂಜಿ ಸ್ವಾಮಿ ಹಾ. ಯಾನೆ ಕಡೆ ಬನ್ಲೆಕನೆ ಬೇತೇರ ಆಂಡಲ ಈತು ಪೊರ್ತು ದಂಟೆ ಬತ್ತದು ಏಪ ಪೋಪ ಅಂದ್ಗೇನ್ವೀರ್ ಹ್ಮ್. ಈರಾಯಿ ನೆಟ್ಟಿ ಈತ ಪೊರ್ಲು ಪಾತಿಯರಿ ಕಾಲ ಹಾಳಾತನತ್ತೆ ಸ್ವಾಮಿ ಕಾಲ ಹಾಳಾತಿಜಿ ನರಮಾನೆ ಹಾಳಾತಿನಿ ಹಾ. ಕಾಲ ಅಂಚೆನೆ ಉಂಡು ಇತ್ತದಾನಿ ಪೆಲಕಾಯದ ಮರಟ್ ಕುಕ್ಕ ಆಪುಂಡ ಅವ್ವಾಪುಜಿ ಕು ಪೆಲಕಾಯ ಆಪಿನಿ ಹಾ. ಅವು ಬಂಡ ಇತ್ತದ ಪೊರ್ಂಜೋಲ ಮಸ್ತ್ ಕಲ್ದೇರ್ ಹಾ ಇತ್ತದ ಪೂರ್ಜೋ ಮಾರ್ಗದ ಬರಿಯ ಬೋಪಿಜೇರು ಮಾರ್ಗದ ನಡುವೆ ಬೋಪಿ ಅತಿ ಮಾರ್ಗ ಪುಣೆ ಬರಿಯೇ ಪೋಯರೆ ನರಮಾನ್ಯರಿಗೆ ನಡುಟದಲ್ಲ ಗಾಡಿ ಪೋಯರೆ ಕುದುರೆ ಗಾಡಿ ಬೋರಿ ಗಾಡಿ ನರಮಾನಿಪುರ ಬರಿಟತ್ತೆ ಬೋಪುನು ಅಕಲ್ನ ವಸ್ತು ವರಿಯೊಡ್ಡ ಅಕಲ್ ನಡುಟೆ ಬೋಟ್ ಹೌದೇ ಕೆಲವರು ಬರ್ಪೇರು ಬಚ್ಚಂಗಾಯದ ಮಂಡೆ ಚೂಲಿ ಕಬ್ಬೆ ಬಾಡೊಂದು ಅಲ್ತ ಬೋಪಿನ ವಿಲಾಸವು ಒಂದು ಕೇಣುವೆ ಪನ್ನಾಗ ಕೆಕಿಲಿಗಾಯಿ ಬಾಡ್ದು ಬಲ್ ತಾಂಡ್ ಬೊಕ್ಕ ಬಲಿ ಕೆಕಿಲಿಗಾಯಿ ಬಲಿಪುಣ ತಗಲೇನು ತೋಡುಗು ನೂಕುದೇ ಬಲಿಪುಣ ತೋಡು ಇತ್ತ ಕಾಲ್ದೇರು ತೋಡುಗು ಒಂಜಿ ಪೂರ್ಣ ಒರಿ ಉಂಡತ್ತ ನಡುವೆ ಬಂಡದಾಲ ಆಪುದ್ದೆ ಇರು ಪನ್ನಗ ಒಂಜಿ ಕಥೆ ನೆಂಪಾಂಡು ಸ್ವಾಮಿ ಮುರಣಿ ಮುರಣಿ ಎಂಕಲ್ನಲ್ಪಲ ಒಂಜಿ ಕಥೆ ಉರಿ ಬಾಜನ ಮಾರನ ಬತ್ತಿ ಬಾಜನ ಮಾರೊಂದು ಒಂಜಿ ಇಲ್ಲ ಬಾಕಿಲ್ಗೆ ಬಂದಾಗ ಒಂಜಿ ಪುಂಜು ಬಾಜನ ಜಾಪಾಂಡು ಬಿ ಬಾಜನ ತಿರ್ತದೀನಿ ಪುಂಜೋನ ಮಂಗಲ ಸೂತ್ರ ಪತ್ತೊಂದು ಆಯ ಪದರಾಡು ಪುಂಜು ಒಬ್ಬೆ ವಾಡ್ಜ ಪುಂಜು ಒಬ್ಬೆ ವಾಡ್ನೆತ್ತು ಅವು ಮಣಿಪಂದಗಳು ಆಪದೆ ಇಲ್ಲದ ಪುಂಜು ಒಬ್ಬೆ ವಾಡ್ನಿಗೆ ಓ ಮಾರ ಇದೆ ನಿನ್ನ ಮಂಗಲ ಸೂತ್ರ ಪತ್ತೊಂದು ಬಲ್ತೊಂದಿಲ್ಲ ಈ ದಾದ ಬೊಬ್ಬೆ ವಾಡು ಜನ ಈ ಪುಂಜು ದಾದ ಬನ್ನಿ ಗೊತ್ತುಂಡಿ ಆ ಪುಂಜಿಗೆ ನೆರ್ನೆ ಈ ಒಂತೆ ಮೆಲ್ಲ ಬೊಬ್ಬೆ ಬಾಡು ಮಾರ ಇದೆಯೇ ಪತ್ತೊಂದು ಪೋಯಿನೆ ಸಂತೆದ ಐದೆಚ್ಚ ಬಾಜನ ಜಾಲ್ಡುಂಡು ಪೊರ್ಜೋನೆಲ್ಲ ಮಂಡೆ ಖರ್ಚಾವಲಿ ಕಲ್ತದೇ ಇರ್ತದ ಪುಂಜನಕ್ಕೆ ಕಲ್ತೇರು ಕಲ್ತೇರು ಅಂಚ ಸ್ವಾಮಿ ಇಂದು ಎನ್ನ ಪರಿಚಯ ಅಂಚ ಇರೆಗ್ ಇಲ್ಲಡೆ ಬೇರೆ ಪೊರ್ತಾಣ ಯಾನ್ ವರಂಜಿ ಪನಿತು ದೊಂಬರ ಪಡೆದು ಮುಳುಗುಲ್ತೀನಿ ಯಾನ್ ಪೋಪುನು ಅತಿ ಆನ್ಲ ಬಾಕಿಲ್ ಬಾರ್ದು ಇಲ್ಲಡೆ ಒಣಸಿ ಪಿದಾಡ್ಗ ಅಂದ್ ಮಣ್ಣಾಗ ಜಗಲ್ಡು ಕುಲ್ತಿನ ನಿನ್ನ ಅಂತುಯ್ಯ ನಿನ್ನ ಮೋಣ ದುಯ್ಯ ಬಂಜಿ ದುಯ್ಯ ಬಂಜಿ ಓ ಬೆರಿ ಒಂದೇ ಅಂದಾಜ ಅಬ್ಬುಜಿ ಫಾಲ ಕಟ್ಟಬೋತುಂಡು ಅಂದು ಸ್ವಾಮಿ ಉಣಂದ ದಾಲೆ ಎಲ್ಲಾಡು ಮಧ್ಯ ನಾವಡಿ ಹೆಚ್ಚಾಂಡು ಈ ಎನ್ನಡೆ ಬರೋಡು ಇಲ್ಲಡೆ ಪಂಡ ನಿನ್ನ ಒಂಜಿ ಲೇತೊಂಪೋದು ರಡ್ಡು ಪಾಡೋಡು ಒಂದು ಬಾರ್ ಪಡ ಇತ್ತೇನೆ ವಯಲೊಂದು ಕುಲ್ದೆ ಸ್ವಾಮಿ ನನ್ನ ಎಂಕ್ ಇಲ್ಲಡೆ ಕೊಣದು ರಡ್ಡು ಪಾಡಿ ಅಡ್ಡ ಎನ್ನ ಚಾಕಿರಿಲ ಹಿರೇ ಮನ್ಪಡವು ಏನ್ ಬೆರಿಕತ್ತಪ್ಪ ಬೇರೆದಕ್ಲು ಅಲ್ಲ ಪೆಟ್ಟು ಮಲ್ಪುಣ ತೂತಾನೆ ಬೇರೆದಕ್ಲು ಪೆಟ್ಟು ಮಲ್ಪುಜೀರ್ ಯಾನ್ ಎನ್ನ ಅಂಗಡಿ ದೂರ ಲಡೆ ಪುಂಡಲ ಸುರು ಬಾಕಿಲ್ ಪಾಡ್ದಿ ಇಲ್ಲಡೆ ಬಾರ್ ಬಾರ್ಪಿ ಹೌದೇ ಅವೆಲ್ಲ ಸಾಕ್ಷಿ ಸುರು ಏರ್ ಪೆಟ್ಟು ಪಾಡ್ದಿ ನಿನ್ ಓಲಾವು ಸಾಕ್ಷಿದ ವೇಲತ್ತು ಸ್ವಾಮಿ ವೇಲತ್ತು ಅಂಚ ಇರು ಪೆಟ್ಟಿಗೆ ಕುಜಾರು ಅಂತೂ ಎಂಕೊಂಜಿ ಬಂಜಿಗೊಂಚೂರು ಪಾಡುವರಂದ ಅಂಡು ಸ್ವಾಮಿ ಊರ್ನ ಇಲ್ಲು ದೂರ ನೀ ಇಜ್ಜಿ ನಾ ಪಾತಿರೋ ಪಾತಿರೋ ಮನ್ನ ಇಲ್ಲಿ ಬತ್ತಿನೇ ಗೊತ್ತಾಪಿಜಿ ಓಲ ಅವ್ಯ ಎನ್ನ ಇಲ್ಲಿ ಒಂದು ಒಂದು ಇಲ್ಲ ನೀನೆಲ್ಲ ಇಲ್ಲಿಂದ ಬನ್ನಿ ದಾನಿ ವಾಸ್ತು ತದ್ದನ ಒಂದು ಅರಮನೆ ಖರ್ಚೆಲ್ಲ ಖರ್ಚಿಲ್ಲ ಆತೆ ಆತನ ಏಳು ಮಾಲಿಗೆಂಡು ಮಾರೇರೆ ಇಲ್ಲಾಡು ಪೂರ ಇರ್ನ ಕಾಲೋಡೆ ನಾವು ಎನ್ನ ಕಾಲೋಡತ್ತಿ ಆನ ಅಮ್ಮೇರ್ ನೆಟ್ಟೆ ದಿನ ದೆಪ್ಪು ಅಂದಿತ್ತೆ ಪಾರ ಓಡ್ದ ಇಲ್ಲಡೆ ಉಪ್ಪುಗಂದು ಮರಣ 4 ವರ್ಷ ದುಂಬು ಒಣಸು ಕುಲ್ಯ ಪಾಠಶಾಲೆ ಬಟ್ಟಲಿಗೆ ಓಡುಲ ರೀಪುಲ ಬೂರುಂಡು ಅವು ನೆತ್ತಿ ಬುರುಂಡೆ ಆನ್ ಕಾಲಿ ನನ ಈ ಇಲ್ಲಾಡು ಕುಲ್ಯಾಡೆ ಎನ್ನ ಜೂವನಿ ಪೋಪುಂಡು ಬಂಡೆ ಮಣದಾನೆ ಇಲ್ಲ ಜರ್ತಿನಿ ಅಂತೂ ಜರ್ತಿನಿಟ್ಟು ಇಲ್ಲು ಮಲ್ಲಾಂಡು ಒಂದು ಅಡಿಪಂಚಾಂಗ ಅಡಿಪಂಚಾಂಗ ಅಮ್ಮೇರ್ ನಾನೆ ಅಮ್ಮೇರೊಂಜಿ ತಿರ್ತುಳ್ಳೇರು ಗಟ್ಟಿ ಸ್ವಾಮಿ ಇಲ್ಲದ ಉಲಾಯಿ ಬರೋಡು ಇಜ್ಜಿ ಇಲ್ಲದ ಜಾಲ ತೂನಗ ಪನ್ಪುಂಡು ಏತ್ತು ನಿರ್ಮಲ ಉಂಡು ಇಲ್ಲ ಜಾಲ್ ತುಂಡ ಬಕ ಇಲ್ಲದ ಉಲಾಯಿ ತೋಡ್ದು ಇಜ್ಜಿ ಇಲ್ಲ ಜಾಲ ನಿರ್ಮಲ ತಂಡ ಇಲ್ಲದ ಕುಲ್ಲ ನಿರ್ಮಲ ಉಲ್ಲೇರಂದ ಅರ್ಥ ಇಲ್ಲಿ ನಿರ್ಮಲ ಉಪ್ಪೋಡು ಅಂಡ ಇಲ್ಲಡ ಪೊಂಜಾನಕಲು ಬೋಡು ಒಂದು ಲೆಕ್ಕ ವಾ ಇಲ್ಲಡಿ ಹೆಚ್ಚ ಪೊರ್ಜ ಇಲ್ಲರ ಇಲ್ಲಿ ನಿರ್ಮಲ ಉಪ್ಪು ಜಿಂದೆ ಅರ್ಥ ಅವು ಎಂಚೆ ಅವು ಹೆಚ್ಚ ಪೊರ್ಜ ತಂಡ ಹಾಲ್ ಮಾಲ್ ಪೋಲ್ ಒಂದು mole mole mall pole ಒಂದು ಹಾಲು ಬೊಕ ಇಲ್ಲದ ಗುರ್ಕಾರೆ ಮೈಸೂಡು ಬತ್ತಾಡ್ಪೋಡು ಅವಳ ಸಮಸ್ಯೆ ಒಂಜಿ ರಡ್ಡು ಜನ ಎತ್ತಂಡ ರಡ್ಡು ಜನ ಎತ್ತಂಡ ಐಟ್ಲ ಪಾಲು ಐತಾರ ಈ ಜಾಲ್ಡ ಐತಾರ ಯಾನುಲ ಎಂದ ಅಂಚ ಹತ್ತು ಸ್ವಾಮಿ ಬೊಕತ್ತೊಂದು ಮೂಲಿಯರು ಮಾತಾಡ್ಲೇರು ಮೂಲಿಯನ್ನ ಮಗಲ್ ಮಾತ್ರ ಹುರ್ತಿ ಅಂದ್ ಇರ್ನ ಯಜಮಾಂದಿ ಯಜಮಾಂದಿ ಬಿತ್ತು ಹೋತೋಲ್ ಗುಡ್ಡೆಗೆ ಅಂದ್ ಬೀಜ ಕೊಯ್ದಿಲ್ಲ ಯಾನು ಪುಡಾಯ್ ಬತ್ತೊಂಬ ಬರ್ಪೆ ಅಂತೆ ಈ ನಟ ಮಧ್ಯಾಹ್ನ ತೀರ್ಬೋತಲ್ ಉಂಟೆ ಮಿತ್ತು ಬೋತೋಲು ಅಂಚನೆ ದೇವರನ ಪಾದ ಸಂದು ಪೋಳು ಹೌದಾದ ಆಲ್ಬನು ಆಲ್ವಾ ಬೊಜ್ಞದ ಗುರಿಟುಲ್ಲಲೆ ಏರೇ ಗೊತ್ತು ಬುಡ್ಚಪ್ಪಾರ್ ದೇವರ ಪಾದನೇ ಸಂದಡಪ್ಪ ಸ್ವಾಮಿ ಒಂದು ಒಣಸಿಗೆ ನಿಲೆತ್ತಾರೆ ಅಂಡ ಒಂಜಿ ಕ್ರಮ ಉಂಡತ್ತೆ ನಮ್ಮ ಒಣಸು ಮಲ್ಪೊಡ್ಡ ಮೀಯುಡ್ಗೆ ನೀ ಅಂದೆ ಒಣಸು ಮಲ್ಪರೆ ಬಲ್ಲಿಗೆ ಅಂದ ಅಂದ ಅಂಚ ಒಂಚೂರು ಮೀತುಂಡಾತು ನಿಕ್ ಬೆಚ್ಚನ ಇವೇಗ ಎಂಕ್ ಚಪ್ಪ ಅಪ್ಪಗೆ ಎಂಕಲ ಆಪುಂಡು ಅಂಚನೆ ಗುಯದವಳು ಕೊಡಪನಲ್ಲುಂಡು ಬಲ್ಲುಲಂಡು ಅವುಲೆ ದೇತೋನು ಪುಣ್ಯದೈಕ್ ಒಂಜಿ ಕೊಡಪ್ಪನ ಸೇರ್ಸಾರೆ ರಿಜಿನ ಅರ್ಥನೇ ಬೇತಾಯ್ತು ಅಂದ ಜತ್ತು ಮೀಪಿನ ನೀರತ್ತೆ ದೆತ್ತು ಮೀಪಿನ ನೀರು ಸ್ವಾಮಿ ಓ ಪಂಡಿನಾಲಾಯಿ ದುಂಡೆಡಾವಡು ಅಂಡ ಪೋದು ಮೀದು ಇದೆ ಒಂಜಿ ದೇವರನ ಕೋಣೆ ತೋಜಾದ್ ವರ್ಡ ದೇವರನ ಕೋಣೆ ಉಂದೆ ಸ್ವಾಮಿ ದೇವರೇ ನನವನಸು ದೇವು ಬಾರದ ಕೊಡಿ ತುಂಡಿ ಇರೆ ಹೌದಾ ದೇವು ಬಾರಿನ ಒತ್ತುದು ಬಂತು ಬಾರದ ತೋಟ ಬಂಡಲ ನಂಗೆ ದೇವು ಬಾರದಿರ ದೆಪ್ಪರ್ತಿ ಕೂಚಿ ಚುಪ್ಪುಡ್ತೀರಾಪುಣು ಅಂದುಗೆ ಹಾ ಗಾಳಿಗಳತ್ತು ಬರ್ಸೋಗಳತ್ತವು ಬೊಕ Ashwini ದೇವತೆಲು ಮಿತ್ತ ಮಿರಿ ಲೋಕದ ಮರ್ದದ ಪಂಡಿತೆರ್ನಕುಲು ಆ ಇರತ್ತ ಕೋಟಿಟ್ಟುಂತೊಂದು ನಲ್ಪುಣಿಗೆ ಅಂಚಾದೆ ಪೊಡಿ ಆಪಿನವು ಹತ್ತಿ ಓ ಇಂದಿತ್ತೆ ಪೊಡಿ ತುಂಡು ರಡ್ಡು ದೀತಾರ ಮುಲುಂದು ಎಂಚತಿಕ್ ನೀರು ಒಂದು ನಲ್ಪೋಡು ತುಂಬು ತುಂಡೆ ಇದ್ದಾನೆ ಆಯ್ತು ಬೊಕ್ಕ ನಲ್ಪೋಡು ಈರು ಬೇರೆದರಂದಿ ಈರು ಅಕ್ಲೆಲ್ಲ ಮಂಗೆ ಮಲ್ತಿರಿಯಾರು ಆಂಡ ಎಂಕ್ ದೊಂಡ ಭಾಗ್ಯ ಉಂಡು ಇನಿ ದೇವಾರದರಿಟ್ ಉಂಪುನ ಯೋಗ ಅಂದ್ ಈರು ಸತ್ಯ ಬನೋಡು ಶ್ರೇಷ್ಠಿಲೆ ಯಾನ್ ಬರ್ಪುನ ಇರೆಗ್ ಗೊತ್ತಿತ್ತುನ ಅತ್ ಇರ್ನ ಅಂದಾಜು ಇದ್ರೆ ಈತೊಂದು ಎಂಚಿನ ಸಾಲ್ ಸಾಲ್ ದೀತಾರು ಏಪಲ ಏನು ಅಂಗಡಿದ್ದು ಕ್ರಯಗಂತ ತರಕಾರಿದ ಕೈಪ್ ಮಲ್ಪುಜಿ ಇಲ್ಲಡು ಓ ಅಂಡ ಇಟ್ಟೆ ಮಲ್ಪುನು ಅಂಡ ಇನಿ ಮಾತ್ರ ಬಾರಿ ಮಲ್ಲ ಉಂದು ನಿನ್ನ ಒಂಜೇ ತರಕಾರಿ ಒರಂಬ ಬಗೆತ ಕೈಪು ಒಂಜಿ ತರಕಾರಿಡು ಒರಂಬ ಬಗೆ ಎಂಚಿನ ತೌತೆನ ತೌತೆತ್ತು ಬಪ್ಪಂಗಾಯಿ ಗಂಡುಕಾಯಿ ಬಪ್ಪಂಗಾಯಿ ಇಡ್ಲ ಒರಂಬ ಬಗೆ ಆಪುಂಡತಿ ಆಪುಂಡು ಅವು ಒಂಜಿ ಮಲ್ಪಂದೆ ಉಪಾಯ ಇಜ್ಜಿ ಅಂಕ ಒಂಜಿ ಉರೆ ಕೊಟ್ಟಿದ್ದಿನ ತಾಯಿ ತಿಕ್ಕಣೆ ತಾಯಿ ತಿಕ್ಕಂಡು ನನ್ನ ಪೆತ್ತೋಲ್ ತಿನ್ಪ ಮಂಡೆ ಇಲ್ಲ ಎದೂರು ಕಂತನ ಅಡಿಯೆ ನಾ ಗೊಬ್ಬರ ನೀರು ಪೋಂಡು ಬಪ್ಪಂಗಾಯದ ಮರ ಸೋರ್ಕೊಂಡು ಅವ್ರನ್ನ ಕೈ ಪಲಿಪುಲ ಎಡ್ಡೆ ಪೋಡು ಪಾತುಣ ದಾಲ ಈ ಲೋಕೊಡತ್ ಯಾನ್ ದೇವರೆಗಳ ದೈವಗಳ ಪೋಡುನು ಕಮ್ಮಿ ನರಮಣ್ಣ ಕಣ್ಣುಗಳ ನಾಲಾಗಿಲ ಬಾರಿ ಪೋಡು ಕೊಂಜಿ ಪೋಡಿಯಡಪ್ಪ ಕೆಲವರನ್ನ ಕಣ್ಣು ಪಾದೆ ಪೋಡವು ಆಣ ಮುಂದ ಕಣ್ಣು ಆತು ದೂರ ಸುಂಡು ಪುಡತ್ತದೇರಿಗೆ ಅನ್ನೊಂದು ಐಕೆ ಅನ್ನದಾದ ಮಲ್ತೆ ನನ್ನ ನೆಕ್ಕು ಮುರೇರ್ ಸಾಯಿಪಿನ ಬೊರ್ಚಿ ಬಂಡೆ ಗಣಕಾಯ್ದ ಮರತ್ತ ಕೊಡಿ ಕೊಂಜಿ ಕುಂಟಿ ಮೈಪು ಕಟ್ಟಿಯೆ ಮೂಲಿಗೆ ಅಂದ್ ಕುಂಟಿ ಮೈಪು ಕಟ್ಟದ ನಾಲ್ ದಿನ ತಾತೂಪೆ ಗಣಕಾಯ್ದ ಮರ ಮಗರ್ದನ್ ಅವು ತಪ್ಪು ಇರ್ನಾನೆ ಐಕ ಕಾಲಿ ಕುಂಟಿ ಮೈಪು ಕಟ್ಟು ನತ್ತು ಐತ ಒಟ್ಟು ಕೊಂಜಿ ಪರ್ರ ಜೋಡ್ಲ ಕಟ್ಟೋಡು ಜೋಡು ಕಟ್ಟರೆ ಕಟ್ಟುದೊಲ್ಲಿ ಅವು ಯಾನ್ ಮರನಿ ಪೊಸತ್ತು ದೆತೊನ್ನಿ ಯಾನೊಡೆಲ್ಲ ಪೋಡ್ಡ ಕೂಡ ಗಣಕಾಯ್ದ ಮರಕ್ಕೆ ಮೀತಾರೋಡು ಅವಲ ಮಲ್ಲವಂಗ ಅಂದ ಮಗರ್ನ ಮಗರ್ನೇನು ಅಂದ ಯಾನ್ಲೆರ್ನ ಮಗಲ್ಲ ಗೆಂತ ಇರ್ನುತ್ತ ಇವ ಗಂಡಕಾಯಿ ರಾಮ ರಾಮ ಅವು ಪೋಕಲಗೆ ಪಾತದಲ್ಲ ಅವು ಕನ್ನಡತ್ತು ಮಗರ್ತೀನಿ ದುಣ್ಣೋಡೆ ಮಗರ್ತೀನಿ ಏನ್ ಮತ್ತೆ ಪಟ್ಟಿ ಎರಡು ಬಾಲೆ ಬಂಡೋಲ ಅಮ್ಮೆರ ನಿರಕರ್ತಕಲೆ ಪೂರ ಪಟ್ಟುಗ ದಯಗ ಆಲ್ ಕುರಿ ಉಣ್ಣಕ್ಕೆ ಹಾಳಾಪುಣಕ್ಕೆ ಪಟ್ಟೋಡು ಪಟ್ಟರೆ ಪಟ್ಟುದೊಲ್ಲಿ ಎಂಕ್ ನಿರಕರೇಟ್ ಒರಿಯಡಲ ಸಮಾಜ್ ಇರ್ ಬೇರೆದರತ್ತಿ ಬಂದು ಬಕ ಬೇರೆ ದಕಲ್ ಪೂರ ನೆರೆಕರ ಎಡ್ಡೆ ಬಿಡ್ತಾನಿಗ್ಲಿ ಯಾನಿ ನಿಷ್ಠುರ ಮಲ್ದಿನಿ ಹೌದು ಸಮತ್ತನ ಸಾಲೋವರ್ ಪೇರ್ ನೂಲೊಂಜಿ ಸಮಸ್ಯೆ ಕೊರ್ದು ನಿಷ್ಠುರಾಪಿನೆ ಕೊರಂದನೆ ನಿಷ್ಠುರಾಪಿನೆ ಉಗಾದಿನೆ ಉಂಡು ಕೊಟ್ಟವ ಕೋಡಂಗಿ ಇಸ್ಕೊಂಡವ ವೀರಭದ್ರ ಇತ್ತ ಒರ್ಂಬ ದಿನ ಉಂಡು ಮಗರ್ದು ಒಂಜೇರ್ದು ಶುರುವಾತಿನ ಒರ್ಂಬ ಉಂತುದುಂಡು ತುಂಡುಡೊಂಜಿ ಬೊಂಡುಡೊಂಜಿ ಕಡೆಟೊಂಜಿ ಪುಡೆಟೊಂಜಿ ಇಡೆಟೊಂಜಿ ನಡುಟೊಂಜಿ ಕೊಡಿಟೊಂಜಿ ನಮುನ್ ನಮ್ಮುಂದ ಕೈಪು ಗಂಡು ಕಾಯ್ದ ಅತ್ತಿ ಓ ಆಯ್ತಾ ಒಟ್ಟುಗು ರಡ್ಡು ಉಪ್ಪಾಡು ಬಾಡ್ದಾರತ್ತಂದು ಒಂಜಿ ಗಂಡು ಕಾಯ್ದಾನೆ ಇಟ್ಟು ಉಪ್ಪಾಡ್ಲ ಪುಂಡ ಸಮ ಗಂಡು ಬೇಯ್ಪೋಡು ಕೈಪೆದ ನೀರುನ್ನು ಗೂಸೋಡು ಅಡಿಗೆ ಮುಂಚಿದ ಪೊಡಿಲ ಉಪ್ಪುದ ಪೊಡಿಲ ಪಾಡ್ದು ಸಮ ನರ್ಗವಡು ನರ್ಗಾದು ಬೊಳ್ಳಲ್ದಂಜಿ ಒಗ್ಗರಣೆ ಕೊರೋಡು ಅವು ಉಂಪಿನಾಗಲ ಗೊತ್ತಂಡ ಅವು ಅಡಿಗೆ ಉಪ್ಪಾಡು ಉಂಪಿ ದಿಂಜ ಬಗೆ ಪುನಗೆ ಪಲ ಉಪ್ಪಾಡು ಪಾಡಿಯರಿಲ್ಲ ಉಪ್ಪಾಡೆ ಅವು ಒಂದೇ ರಡ್ಡು ಬಗೆಟೊಂದು ಕುಡೊಂಜಿ ಹೋಯ್ತಾ ಕುಡೊಂಜಿ ಮುಡಿ ಕುಕ್ಕುದ ಇರ್ಪ ನೋಡತ್ತೆ ಮುಡಿ ಹೋಗ್ಕೊಂಡು ಇಟ್ಟು ಮುಡಿ ಉಂಡು ಕೆಲ ನಿಲ್ಲಡು ಉಪ್ಪಾಡಬಾರ್ದು ಮೂರು ತಿಂಗಳ ದಪ್ಪಗ ಬರೋಂದ ಬಾಯ್ದೆ ಪುನಗ ಟ್ವೆಂಟಿ ಬಿಂಜರ್ ನಕಲು ಮಿತ್ ಬಾತ್ಯ ಕೈಲಾಕ್ಷನ ಎಡ್ಡೆಜ್ಜಿಡು ಉಪ್ಪಾಡು ನಾಲ್ ದಿನ ಲಾಲಾಪುಣು ಅವು ಪಾಡ್ರೆ ಗೊತ್ತು ಬೋಡು ಗಲಸರೆ ಗೊತ್ತು ಬೋಡು ಪಾಡ್ನ ಮಲ್ಲ ಉಪ್ಪಾಡ್ದ ಬರೋಣಿ ಬಂಡ ಆ ಸುಲಭ ಜವ ಅಮೃತ ಕಲಶದ ಲೆಕ್ಕ ಅವನು ಬಾಯಿ ದೆಪ್ಪುನಗಲ ಅರು ಒಚ್ಚಿದೇ ದೆಪ್ಪೋಡು ಬಾಯಿ ಕಟ್ಟಣಗಳ ಅರು ಒಚ್ಚಿದೇ ಕಟ್ಟೋಡು ಅಂಚಾದ ಈ ಉಪ್ಪಾಡಿಗೆ ಹೆಚ್ಚ ದಿನ ಆತಿಜಿ ಇನ್ನಿಕ್ ಮೂಜಿ ವರ್ಷ ರಾಮ ರಾಮ ಪೂರಾ ಸತ್ವಲ ಬರೊಂದು ನಾನೊಂಜಿ ರಡ್ಡು ವರ್ಷದ ಉಪ್ಪಾಡಿಗೆ ಮೂಜಿ ವರ್ಷದ ಸುರುಟುಗೆನ್ನು ಅವು ಪಾಡ್ನಗ ಇಡಿಗು ಮುಡಿಗು ಕಾಯ್ದ್ಬೊಕ್ಕ ಗಡಿಗು ಕಾಯ್ದ್ಬೊಕ್ಕ ಇಡಿಗು ಕಾಯ್ದ್ಬೊಕ್ಕ ಕೊರಂಟು ಕರಾಂಡು ಚೂಲಿ ಕರಾಂಡು ಬೊಂಡು ಕರಾಂಡು ನನ್ನ ನಾಲ್ ದಿನ ದೀಪ ಉಂಡ ಬರೋಣ್ಯ ಕರ ಉಂಡು ಇಂದೇನ್ ತಿಂದುಂಡೆನ್ನ ಬಂಜಿಲ ಖರವ ಅಂದು ಅಂಚೆ ಉಪ್ಪಡೆಡ್ಡನ್ನು ನಮ್ಮ ಕುಪ್ಪಿ ಕುಪ್ಪಿ ತಿನ್ಪಣ ಒಂಚೂರು ನಕ್ಕಂಡ ಒಂಜಿ ಗುಳ್ಳೆ ಪುಸ್ಕೌಲಾಯ್ ಅವು ಒಂದು ಇರು ಪನ್ಲೆಕ್ಕನೆ ಪಾತೆರಂತ ಲೆಕ್ಕನೆ ಒಣಸೊಂಜಿ ಗಮ್ಮತ್ತಾಂಡಿ ನನವಡಿ ಇರು ಪಿರಬಾಡ್ನು ಲಕ್ಕೊರ್ಜಿ ಲಕ್ಕೊರ್ಜಿ ನನ್ನ ಕುಡೆ ಎಂಚಿನಂದು ಪಾಯಸ ಉಂಡು ಕೂಡ ಪಾಯಸ ಉಂಡ ಪಾಯಸ ಇತ್ತ ಪಾಯಸ ಎಲ್ಲ ಗಂಡು ಕಾಯ್ದಾನೆ ಯಾನ್ ದೇವರ ದೇಟ ಅವ್ವಾಂಡಲೊಂಜಿ ಬೇತೆ ಪುಂದೆಂತೆ ಅವಳ ಗಂಡು ಕಾಯ್ದನ ಅವು ಬಂಡ ಬಾ ಮನ್ನ ಮಗಲ್ ಬಂಡೋಲ್ ಪಾತ ಇವ ಗಂಡಕಾಯಿ ಕುರಿದು ಲೆಕ್ಕಂಡು ಕೊಣ ದಕ್ಕಲೆಂದು ಪುಡ ಹಿಡ್ಕಂತ ದಿಯೋಲು ಅಂಚೆ ಒಂಜಿ ಗಂಡಕಾಯಿ ದಕ್ಕು ದೇರ್ಪು ಬಿರೆಲು ಲಾಯ ಪೋಂಡು ಅವು ಕುರಿದು ನಕ್ವೆ ತೀಪೆಂಡು ಕುಡ ಬಾಲೆಡ ಬಂಡ ಅಡಿಗೆ ಪೂಜೆ ಅಂಕದ ಪಾಯಸ ಆಲ್ಪೊಂದು ತಿಂದು ಐತ ಪಾಯಸನ ಅಂದಂದು ತಿನ್ನೋಲಿಯ ದಾನಿ ತಿನ್ನಂದೆ ನಮ್ಮ ತುಳಸಿ ಕಟ್ಟೆ ಬೆಲ್ಲದ ಪಾಯಸ ತಿನ್ಪ ಐದು ಮಲ್ಲ ಉಂದ ಅಂದ ತುಳಸಿ ಗಟ್ಟೆ ಬೆಲ್ಲದ ಪಾಯಸ ದಾನೆ ತಿಂದು ಎಡ್ಡತ್ತೇವು ತುಳಸಿ ಗಟ್ಟದ ಬೆಲ್ಲದ ಪಾಯಸ ತಿಂಡ ಮಾರನ ತುಂಡ ಮಲ್ಪನ ತುಂಡ ನರ ಮಾಡಿ ತಿನ್ನಂದು ಅಂದ ಘಟದ ಬಿತ್ತು ತುಳಸಿ ಗಟ್ಟದ ಬೆಲ್ಲ ಕಡ ನಂಗೆ ಕಡಪುಡುವೇರು ಅಂದ ಅಂದ ಅವು ಐದುಂಬ ಅವಳು ಆಜಿ ತಿಂಗಳು ಮಾರ್ಗ ದೀಪೇರು ಮಾರ್ಗದ ಪುಡೇಟ್ ದೀಜಡ ಮಾರ್ಗದ ಬುಡೇಟ್ ಪೋಯ್ ಜಡ ಬೊಕ್ಕ ಐತ ಮಿತ್ತೆ ಪಜೆ ಪಾಡ್ ಜೊಪ್ಪುವೇರು ಅವುಗಳು ಅವೇನು ಬೊಕ್ಕ ಈಡೆ ಕಡಪುಡುವೇರು ಕೆಲವರಿಗೆ ಅಡಿಗೆದ ಬಟ್ಟನಗಲೆ ಪಾಯಸದ ಕೆಲವು ಸರ್ತಿ ಉಪ್ಪು ಹೆಚ್ಚಾಪುಣು ಗೊತ್ತಾಪು ನನ್ನ ತುಳಸಿ ಗಟ್ಟೆ ಬೆಲ್ಲದ ಪಾಯಸದಿಂದ ಜಾಗ್ರತೆ ಅಂದು ನೋವ ಹಿಡಿದು ಸ್ವಾಮಿ ಇದು ಬೇಜಾರಾಪು ಬಲ್ಲಿ ಇನ್ನೊಂದು ಚೂರು ತಿಂತೆ ಸ್ವಾಮಿ. ಇಂಚಿನ ಕೂಡ ಚೊಂಬುಡು ಚೊಂಬುಡು ಅಲ್ಲ ಇಲ್ಲದ ಇಲ್ಲದ ಪೆತ್ತದನಿ ಇರ್ ಪೆತ್ತಲ ಸಂಕೋರೆ ಪೆತ್ತದ ಕೊಡ್ಬೇಕದ ಅಲ್ಪ ಮೂರು ಜಿಂಚ ಒಂಜಿ ಪೆತ್ತ ಅಂಡ ಪೆತ್ತ ಮಾತ್ರ ಯಾನು ಒಂಜೇ ಪೆತ್ತ ಉಪ್ಪುನು ಅಜ್ಪೆ ಇಲ್ಲ ಪೇರು ಪಟ್ಟುವೆ ಅವು ಐತು ಮಲ್ಲ ಕೊಂಬುದ ಐತು ಮಲ್ಲ ಕೆಬಿತ್ತ ಅವು ಅವತ್ತಪ್ಪ ಬೊಕ ಕುಂಟಿ ಕುಂಟಿ ಈತೆ ಈತೇ ಉದ್ದ ಪುಂಗಾನೂರು ನಂದು ಬೊರಿಯುನ ಬೊರಿಯುನ ಕ್ರಮ ಉಂಟು. ಎಂಕಲ್ನ ಅರಸರ ಶಾಸನ ಮಲ್ದಿರ ಅಲ್ಲಿಗೆ ನೀರು ಹಾಕಬಾರದು ಅವು ಬಲ್ಲಿ ಯಾನ್ ಖಂಡಿತ ಬಾಡು ಅವು ಪಾಡ್ರೆ ಬಲ್ಲಿಂದ ಹತ್ತು ಏತ್ತು ಇತ್ತಲ್ಲ ಚೂರು ನೀರು ಪಾಡೋಡು ಲೆಕ್ಕ ಯಾನ್ ಪಾಡ್ನೆ ಹೆಜ್ಜಿ ಬುಟ್ಟವನೇ ಹೆಜ್ಜಿ ಬೊಕ ಇಂಚೆ ಯಾ ನಮ್ಮನೆ ಬೇರವು ಯಾನ್ ಪೋಣಗಣೆ ಕೊಡಪೊನಡೆ ಪತಮ ಐಕ್ಯ ಬೊರಿಯು ಎಣ್ಣೆ ಇಲ್ಲದ ಪೇರು ಬರ್ನೆ ಸೀತಾ ಒಂಜಿನ ಹೇಗಾಪುಂಡು ಮರ್ಮ ಎತ್ತು ಮಗಳ ಗಂಡನಿ ಮಲ್ಲೆ ಕಾಂಡು ಅತ್ತಿ ಇತ್ತೆಂದು ಅವು ಅಲ್ಲ ಅತ್ತಿ ಎಡ್ಡೆಂಡು ಕೊಡಕೆನ ಎಡ್ಡೆ ಮುಂಚಿಲ ಮಾತ ಪಾಡ್ದು ಹಿಂಗ ಸುಂಟಿ ಪೂರ ಪಾಡ್ದು ಬಾರಿ ನನ ಯಾವ ಲಕ್ಕುನು ಇರೆಂದೆ ಪೊಡ ಕುಟುಂಬದ ಫರಕೆಂಡ ಬಳಸಿನ ಇರೇನಿ ಮಡೇರಿನ ಏನೇ ದೆಪ್ಪುಂಡು ಬಳಸಿನ ಫಲ ತಿಕ್ಕೊಟ್ಟ ಮಡೇರಿನ ಬಳಸಿನ ಏನೇ ದೆಪ್ಪುಂಡು ಅಂಚ ಕೈ ದಿಕ್ಕದು ಬತ್ತೆ ಒಂದು ಬಚ್ಚಿರ್ದಾರಿವಣ ತಿನ್ನೊಲ್ಲಿ ಅತ್ತ ತಿನ್ನ ತಿಂದೇನೆ ದೀತೀನಿ ತಿನ್ನಿಯರೆ ಆಪುಜೋ ಇಟ್ಟು ಬಚ್ಚಿರಲ್ಲುಂಡು ಪೂಳ್ಳುಂಡು ಸುಣ್ಣ ಉಂಡು ಸುಣ್ಣ ಏನು ದೆತ್ತಿತ್ತೆ ಗಲ್ಲೆಡೆ ಬುಡ್ದು ಬಾಯ್ದೀನಿ ನಿನ್ನ ಲೆತ ಬರ್ಪಿನ ಅಂಬಾರಪ್ಪು ಗೌಲೆ ನನ ಇಂಚ ತಿನ್ಪುಣೆ ನೀಕು ಸುಣ್ಣ ಉಂಡು ಬೊಡ್ಡ ಓಳು ಗೋಡೆಡುಂಡು ಉಬ್ಬಿನೀರು ಅದು ಕಿರೆಪ್ಪು ಜೋರು ಭ್ರಾಂತಿ ಇತ್ತಿಂದ ಅಂಡ ಎನ್ನ ಪುಣ್ಯಗ ಅಡಿಟ್ ಒಂಚೂರು ಉಂಡಿ ಎಂಕ್ ತಕ್ಕ ಯಾವು ಸ್ವಾಮಿ ಯಾನು ಒಂಚೂರು ಕುಲ್ಲು ಅಪಿದ ಯಾವಂದೆ ಯಾನ್ ಇತ್ತೆ ಬರ್ಪೆ ಆವ್ ಅವೇ ಇದ ಪನಂದೆ ಹೋಗ್ಬಿಡಿ ಯಾನ್ ಭಾಗವತರ ಎನ್ನ ಮಗಳಿಗೆ ಈ ವಿಷಯ ಗೊತ್ತುಜ್ಜಿ ಯಾನ್ ಒಯ್ಕಿಲೆ ತಂಬ ಇದ್ದೆ ಅಂದ್ ಅಲ್ಡನೆ ಲೆತ್ತು ಪಾತೇರು ಅಲ್ಲೋಲೋ ಬಾಲ ಶಿರೋಮಣಿ ನೀಲ ಮುತ್ತಿನ ಮಣಿಯೇ ಬಾಲೇ ಲೋಲ ಪುರುಷನು ಇವನು ನೋಡಮ್ಮ ತಾಯೇ ಚೌಷಷ್ಟಿ ವಿದ್ಯೆದು ಸಂಪನ್ನನಿವನು ಬತ್ತೀಸ ಕಲೆಯುಳ್ಳ ಪುರುಷನೋಡಿನ್ನು ಬಾಲೇ ಅಲ್ಲೋ ಏ ಪಲ್ಲದ ಕತ್ ಮಗ ಇನಿ ಅಯ್ಯೋ ಲೆತ್ತನಲ್ಲ ಈ ಓಕೆನು ಜಾ ಒಂಜೇ ಲೆಪ್ಪುಗು ಪಾರು ಬರುವಂತಿನಾಲ್ ದೂರ ಪೋತಿದ್ದೆ ಅಪ್ಪಾಜಿ ಓ ಈರ್ ಪೋತು ಜರ ಇಲ್ಲ ಕಾಪು ನಾವು ಅಮ್ಮೆ ಅಪ್ಪ ಪೋಪು ಜೆಂದಿ ಹತ್ತಿರ ಅಂಗಡಿ ಪೋತು ಜರ ಅಂದೆ ಅಂಗಡಿ ಪೋರೆ ವಾ ಬೇರಂತ ಮಗ ವಾ ಬೇರಂತ ಬೆರಂತೆ ಬೇರಂತ ನಿನ್ನ ಅಜ್ಜಾಗ ಬೇರ ಬೇರ ಮಸ್ತ್ ಬೇರೆ ಆತಂದೆ ಈ ದಾದ ಮನ್ಪ ಒಂತ ಪೊರ್ತು ಕುಲ್ದು ಬೇಡ ಎಂಕಲ ಗಿರಾಕಿ ಬೈದಿ ರೇಗಿ ಅಪ್ಪಾಜಿ ಈ ಲೆಪ್ಪುಳಿಗೆ ಇಚ್ಚಿ ಬಂದಿರಿ ಬೇಚಾರ ಅಂಡೆ ಬೇಜಾರತ್ ಮಗ ಎಂಕ್ ಬಾಡ ಅಪ್ಪಣೆ ಬೈದಿನ ಭಿನ್ನಗೇನು ವನಸು ಬಲಸೆ ಐದು ಬಕ್ಕ ಈರು ವನಸು ಬರ್ಪಾರ ಎಂದು ಎಣ್ಣೆ ಅಂಚೆ ಈರು ಬತ್ತ ಜರತ್ತಿ ಅಂಚೆ ರಂಗುಮಾಲಿ ಪೋದಿತ್ತೆ ಅಪ್ಪಾಜಿ ರಂಗುಮಾಲಿ ಪೋದು ತೂಪಿನೆ ನಮ್ಮ ಗೋಡಿನ ಬೋತ ಚಿತ್ರ ಮತ ಬುಟ್ಪಾದ್ರತ್ತೆ ಇದು ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಂಡ ಅಪ್ಪಾಜಿ ಓ ಚಿತ್ರ ಮಗ ಪಿಲಿತಾನ ಮದುಮೆದ ಚಿತ್ರ ಏರ್ನ ಏರ್ನೊಟ್ಟು ಪುರಾಣದ ಕತೆ ಕೇಳಿ ಸೀತಾದೇವಿನ ಮದುಮೆದ ಚಿತ್ರ ಅಪ್ಪಾಜಿ ಸೀತಾದೇವಿನ ಅಪ್ಪಾಜಿ ಜನಕ ಮಹಾರಾಜರೇ ಒಂಜಿ ಪಂತದ ಏರ್ತುಲೆ ಪಣದಿಯೇರ್ ಜೀವಧನಸ್ಸಿನ ದೆತ್ತಿನಾಗಿ ತನ್ನ ಮಗಳಿನ ಮದ್ದ ಮಲ್ತು ಕೊರ್ಪೆ ಪಂಡದು ಅಪ್ಪಾಜಿ ಹಾತು ಪೊರ್ತಾನಗ ಮಸ್ತ್ ರಾಜಕುಮಾರ ಮತ್ತ ಬರ್ಪುಣಿ ಅಪ್ಪಾಜಿ ರಾಜಕುಮಾರರು ಕೆಲವರು ಶಿವಧನುಸುನು ಸೊಂಟ ಮುಟ್ಟದ ಇರ್ತದೆ ದರ್ಪತ್ತೀರಂದ ಐತಾಡಿಕ್ ಬೂರ್ದು ನಕ್ಕುರ್ ತುಲ್ಲಾರ್ಲೆಕ್ಕ ತುಲ್ಲಾರ್ದು ಬೊಕ್ಕ ನಾಲ್ ಜನ ಆಕಲೇನು ಪತ್ತದ ಗಿಡ ದೇರ್ ಕೋರ್ದು ಅತ್ತೆ ಏರೆಗ್ಲ ದೆರ್ಪರ ಪೂಜಿ ಏರೆಗ್ಲ ದೆರ್ಪರ ಆತಿ ಕಡೆಕ್ ರಾಮದೇವರು ಬರ್ಪೇರಪ್ಪಾಜಿ ನಮ್ಮ ದೇವಿಯರು ಬರ್ಪೇರು ರಾಮದೇವರು ಬರ್ತದೆ ಈ ಶಿವತನ ತಿರುತ್ತೆರ್ಪುಣಿ ಆತು ಪೊರ್ತಾನಗ ಸೀತಾದೇವಿ ಮಾಲಿನ ಕಂತದೆ ಇತ್ತೆ ಪಾಡುವೆರ ಭಕ್ತ ಪಾಡುವೆರ ಅವು ಪಾರ್ದು ರಡ್ಡು ಯುಗ ಬಿರಜಾರ್ದನ್ ತ್ರೇತಾಯುಗ ಪಾಡ್ದಿನ ಇದ್ ಬೊಕ್ಕ ದ್ವಾಪರ ಯುಗ ಬತ್ತನು ಒಂದು ಕಲಿಯುಗ ಅಂಡ ಚಿತ್ರೋಡು ಮಾತ್ರ ಇತ್ತೆ ಪಾಡ್ಲೆಕ್ಕನೆ ತೋಜುಂಡು ಮಗ ಅತ್ತೆ ಅಪ್ಪಾಜಿ ಈ ರುಜಿ ಬೇಲೆ ಮಲ್ಪಡು ದಾದೆ ನಮ್ಮ ರಂಗುಮಾಲದ ಗೋಡಿ ಹಿಡಿತಿನ ಚಿತ್ರ ಉಂಡತ್ತೆ ಅವನ್ ಪೂರ ತಿಪ್ಪಡು ಒಲ್ಪತ್ತು ಉಂಡಲ ಮಾಲೆಪಾಂಡ ಚಿತ್ರನೇ ಉಪ್ಪೋಡಪ್ಪಾಜಿ ಎಂಕ ತೂರಿ ಮಸ್ತ್ ಖುಷಿ ಆಪುಂಡು ಈ ಒಂಜೇನ್ ದೂದ್ವಾರ್ ಬೈದ ಬಿತ್ತಿರ ಉಂಡ ನಮ್ಮೊನ್ ನಮ್ಮೊಂದ ಮಾಲದ ಚಿತ್ರ ಉಂಡು ಮಗ ಊ ಮತ ಈಶ್ವರ ದೇವರು ಪಾರ್ವತಿಗೆ ಮಾಲೆ ಪಾಡ್ನ ಬ್ರಹ್ಮದೇವರು ಶಾರದೆಗೆ ಮಾಲೆ ಪಾಡ್ನ ವಿಷ್ಣು ದೇವರು ಲಕ್ಷ್ಮಿಗೆ ಮಾಲೆ ಪಾಡ್ನ ಗುಣಸುಂದರಿ ಪಾಪಣ್ಣಗ ಮಾಲೆ ಪಾಡ್ನ ನಳೆ ದಮಯಂತಿಗೆ ಮಾಲೆ ಪಾಡ್ನ ಒಂತ ದುಂಪೋಯಡ ನಿನ್ನ ಅಪ್ಪೆಗೆ ಯಾನ್ ಮಾಲೆ ಪಾಡ್ನ ನನ್ನ ಬೋರ್ ಮಂಡೇಡ್ಗೆ ಎತ್ತವಳು ಅಪ್ಪಾಜಿ ಅಮ್ಮನ ಸುದ್ದಿ ದಾಯ್ದೆತ್ತೀನಿ ಎಂತ ದುಃಖ ಬರ್ಪುಂಡು ಏರ್ನೇ ಎದುರು ಪಣೊರ್ಚಿ ಮಾರ ಇದೆ ಏರ್ಲ ಎನ್ನೇರ ಅಲ್ಲೇನೆ ನಾನು ಊಂದಿದ್ ಕೆರ್ತಿಲ್ಲ ಕಣೆ ಅಂದ ಅಂದ ಅತ್ತಿ ಮೋಲ್ ಫಂಡ್ಪಿನ ಅಂದ ಅಂದ ಉಂಡ ಅವಳ ಭಾಗವತರ್ನ ಅಕಲ್ನ ಎದುರ ಆ ರಿತ್ತೆ ಮೂಲುಲ್ಲೇಟ ಕೂಡೊಂಜಿ ಬಯ್ಯಡನ ಬೇತೆ ಕೊಡ್ಡುಲ್ಲೇರ್ ಅಂಚ ಅತ್ತಪ್ಪಾಜಿ ಎಂಕರ ನೀ ಎನ್ನುಂಡು ಎಂಕ್ಲ ಎನ್ನುಜ ಯಾಂದಾನಿ ಕರ್ಗುಡೆನ ಎಂಕ್ಲ ಎನ್ನುಂಡು ಮಗ ಅಂದೆ ಮರನೆ ಆಟಿದ ಅಮಾವಾಸ್ಯದಾನಿ ಕಣೊಟ್ಟು ಬೈದೋರು ಎನ್ನಮ್ಮ ನಿನ್ನ ಅಮ್ಮ ಅತ್ತೆ ಬುಡೇಜಿ ಎನ್ನಮ್ಮತ್ತೆ ಐದು ಬೊಕ್ಕ ಹಿಂದೆ ಆಟಿದ ಅಮಾವಾಸ್ಯದಾನಿ ಒಂಜಿ ಕಂಡದ ಪುಣ್ಯ ನಾಲ್ನೇ ಜಮ ಕಟ್ಟಿದ ಕಣ ಮಗ ಒಂಜಿ ಕಂಡದ ಪುಣ್ಯ ಒಂಜಿ ಪೊರ್ಜು ಬರಂತು ಯಾನೆ ನಿನ್ನ ಒಂದು ಮಾರನೇ ಸಂದ್ ಕೈತಲ್ ಕೈತಲ್ ಬಣ್ಣಗ ಏರಂದು ಗೊತ್ತಾನ್ ಏರಿ ಎನ್ನ ಬುಡೇದಿನ್ 14 ವರ್ಷ ಮೋಣ ತೂ ಅಂದಿನತ ಕುಸಿಟ್ಟು ಕಿಸ್ಕ ತೆಲ್ತೆ ಅಲ್ಲಿ ನಿನ್ನ ಅಪ್ಪೇಗಾರು ಆತಿನತ ಹೌದಾ ಈಗ ದಾದನ ಹಾಲ್ ಪನ್ನಿ ಅಂಜಿನ ದಾನಿಯೇ ಮೂಲ್ ತೆಲ್ತೊಂದೆ ಕುದೋಣು ವಾರ ಇರ್ನ ವಾಯ್ದಾತ ಜ ಬರ್ಪು ಜರ ಅಂದು ಅಡೇಗ ಅಲೆ ಊರು ಆಪುಣ್ಗೆ ಅಮ್ಮತ್ತಿನಡೆಗೆ ಬರ್ರೆ ಬೈದೋಲೆ ಮೂಲೊಂಜನ್ ಬುಡ್ದು ಬತ್ತ ಮದ್ಮೆ ಮಲ್ತು ಬರ್ಪೆ ವಂಡೆ ಬಾರೀ ಕುಸಿಟ್ಟು ತೆಲ್ ತೊಂಬೋತೋಲು ಮನದಾನಿ ಕೂಡ ಆತೇ ಪೊರ್ತು ಕುಡೊಂಜಿ ಕಣ ಮನದಲ್ಲಿ ನಮ್ಮ ಬತ್ತೇರ ಅಮ್ಮನ ಅಮ್ಮೆ ವೈದೀನಿ ಅದೇ ಬೈದಿನಿ ವಲ್ಲ ಪುಲ್ಲಿನ ಮದ್ಮೆ ಬದಿಕ್ ದೊಡ್ಡ ಕೊರ್ರೆ ವೈದಿನಿ ಈತ ಮಲ್ಲ ಕಟ್ಟುತ್ತಂದು ಕೇಕಿಲ್ದು ಅಂದೆ ದೊಡ್ಡದ ಗಂಟೆ ಅಂದು ಕೈತಲ್ ಬಣ್ಣಾಗ ಏರಂದು ಗೊತ್ತಾ ನಿಂಗೆ ಏರಿ ನಿನ್ನ ಅಜ್ಜಲತ್ತಿ ಅನ್ನ ತಮ್ಮಲತ್ತಿ ಅನ್ನ ಬುಡೇದಿನ ಅಮ್ಮೆಲತ್ತು ಬೊಕ್ಕ ಏರಿ ಎಮ್ಮೆ ಬಲ್ಲುವ ತೊಂಬೈದಿನಿ ಮುಳ್ಳು ದೊಡ್ಡದ ಕಟ್ಟತ್ತವು ಬಲ್ಲದ ಕಟ್ಟು ಅಂದೆ ಉರುಳುಂದು ಎತ್ತದೆ ಅನ್ನ ನಾಲಿ ದಕ್ಕದೆ ಎಮೆ ಅಯ್ಯೋ ದೇವರೇ ಯಾನ್ ಎಮರ್ದು ಮಲ್ಲ ಬಿರ್ಸೆಂದು ಎಮ ಆಗೋತು ದಾದ ಮಲ್ತೇರಿ ಉರುಳು ಕೈತಲ್ ಕೈತಲ್ ಬಣ್ಣಾಗ ಮಂಡೆ ಬಗ್ಗ ಬೊಕ್ಕ ಉರುಳು ಹೊಡೆಪುಂಡು ಅವು ಭಾಗವತರ್ನಿಲ್ಲದ ಗುಜ್ಜೆ ಇರ್ಬೋದು ಊರ್ದು ಅವು ಬುಡ್ಮ ಬುಡ್ಮ ಬೂರ್ನಾಗ ಎಚ್ಚರಿಕೆ ಅಣ್ಣ ಒಂದು ಕಾಣ ಅಂತ ನನ್ನ ಮಾತ್ರ ನನ್ನ ಧೈರ್ಯತ್ ಮಗ ಜೋಡು ಪುನಗೇರೆ ಸೈಪಿನ ಕಣ ಕಟ್ಟುಂಡ ಆಯ್ ಪೋಯಿಂದೆ ಲೆಕ್ಕ ಅಂಚ ಪನ್ನೋಡ್ಚಿ ಅಪ್ಪಾಜಿ ಹೋಲ ಅಂಡಲ ಇರ ಹೆಚ್ಚು ಕಮ್ಮಿ ಅದು ಪೊಂಡ ಹೆಂಕಿರು ಓರಿ ಅಪ್ಪಾಜಿ ಅತ್ತೆ ಅಯ್ಯೋ ಪೊಣ್ಣಾಗ ಸ್ವಯಜ್ಜ ಬೊಕ ಬಾಗಿದಾಗಲೇ ಪೂರ ನಾಲಲ್ಲ ಅಪ್ಪಾಜಿ ಉಂಡದೆ ಅಂಚತ್ತ ಅಪ್ಪಾಜಿ ಇಲ್ಲಿ ಎನ್ನ ಅಮ್ಮ ತೀರ್ಪೋತೇರು ಐದು ಬೊಕ್ಕ ಎನ್ನ ಅಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲೆ ಮಲ್ತಿನ ಎನ್ನ ಅಪ್ಪಾಜಿ ಒರಿಯತ್ತೆ ಅವಂದ ಅವಂದ್ ಇತ್ತ 14 ವರ್ಷ ನಿನ್ನ ಅಪ್ಪೆ ತೀರ್ಬೋದ ಅಂಡಲ್ ನಿಕ್ಕ ಅಪ್ಪೆ ಜಿಂದಲ್ಲ ಗೊತ್ತಾತನ ಇಚ್ಚಿ ಅಪ್ಪೆಗೆ ಅಪ್ಪೆ ಅದ ಅಮ್ಮೆಗೆ ಅಮ್ಮೆ ಅದು ತಿತ್ತಿಂಡ ಪಿಜ್ಜಿನ ಕೊಣೋ ಮಿದ್ದಿಂಡ ಕಕ್ಕೆ ಕೊಣೋ ಆತು ಮೋಕೆಡ್ತಾ ಅಂಕಿದೆ ಅವ್ ಮತ್ತೆ ಸಯ್ಯಾಡು ಮಧ್ಯಾಹ್ನ ಜವಣಿ ನಮ್ಮ ಇಲ್ಲ ಉಂಡೆತ್ತ ಅಂದಿ ಎಂಚ ಜವಣಿ ಅಪ್ಪಾಜಿ ಆಗ ಒನಸು ಬಲ್ಲಚಿಯ ಅಂದ್ರೆ ಬೋರ್ಡ್ ಬುಡ್ಚಿ ಬಂದ್ಪುಣ ಕೈಲಿ ಮಾತ್ರ ತೂತೀನಿ ಮೋನೆ ತೂತುಜ ಅಪ್ಪಾಜಿ ಮೋನೆ ಅಂತ ತೂತೆ ಮಗ ಬಾರಿ ಬಿರ್ಸಿ ಅಂದೆ ಬಾರಿ ಪೊರ್ಲುಲ್ಲೆ ಒರುಂಟು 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 ನಾಯಿದ ಕೂಕುರ್ದ ಲೆಕ್ಕ ಅಲ್ಲಿ ಎಂಚಿನ ಬಂದ್ಪಾರೆ ಅತ್ತು ತಾತ ಪೊರ್ಲುಲ್ಲೆ ಪೂಜಿ ಜೀತಿ ಲೆಕ್ಕ ಅಂದೆ ಬೆಡ್ಡ ಬೆನ್ಪೆ ಪಾತೆರ್ರೆ ಬುಡ್ಡ ಪುಲ್ಲೆ ಮುಟ್ಟ ಒರಿಯ ಬಾತಿರ್ವಿ ಆತು ಕಲ್ದೆ ಪೊರ್ತೊಂಬತ್ತುಂಡು ಅವ್ವೆ ಅಂಚಾದ ಪುನಗ ರಡ್ಡು ಮಾಲೆ ಪತ್ತೊಂಬಲ್ಲ ಆಯನಕ್ಕೆ ಕಿಲ್ಗಿ ನಿನ್ನಕ್ಕೆ ಕಿಲ್ಗಾಯ ಚಿಕ್ಕದಾದರು ಚೊಕ್ಕ ಮದುವೆ ಏರೆನ್ಲ ಬ್ರಾಣರೇನ್ ಬಂಡ್ರೆಜ್ಜಿ ಅಪ್ಪಾಜಿ ಓ ಬ್ರಾಣೀರ್ ಬೊಚ್ಚಿ ಪನ್ಪಾರು ಮನೋರ್ ಭಟ್ರಿ ಬೇಜಾರಂಡ ಈತ ಅಮಸರೋಗ ಆರ್ ತಿಕ್ಕುವೇರ ನಂಗೆ ಒಂದು ಅಮಸರದ ಮದುವೆ ಅರೆ ನೀವು ಪುರ್ಸೊತ್ತುಡು ಪನ್ಪ್ಯಾನ್ ಅಂಚಾದ ರಡ್ಡ ಮಾಂಗಲ್ಯಂ ತಂತು ನಾನೇ ಮಮ ಜೀವನ ಏತನ ಕರಿಮಣಿ ಕಟ್ಟುಂಡು ರಡ್ಸೇರ ಬೊಳಂತರ್ತ ಮಲ್ಪು ಗಂಡಕಾಯಿ ಉಂಡ ಮುಗಿದುಂಡು ಬದಂದ ಕೊದ್ದೆಲ್ ಮಲ್ಪು ನಮ್ಮ ಮೂವರಪ್ಪ ಕೂರ್ದು ಉಣ್ಕಪೋ ಮಾಲೆ ಬತ್ತವಲ್ಲ ಪೋ ಅಪ್ಪಾಜಿ ಓ ಎಂಕ್ ಮದುಮ್ಮೆನ ಅಂದಂದು ತೂಲೆ. ಅಪ್ಪಾಜಿ ಯಾನ್ ತೂವಡೆ ಬೊಕ್ಕೆ ಎಂಕಾರ ಪುಂಡಾಯನ್ ಅಂಚತ್ತಪ್ಪಾಜಿ ಯಾನು ಮದ್ಮೆ ಅಂಡ ಯಾನ ಕಂಡಲ್ಡೆ ಪೋಪೆ ಅದಿಗಿರಿ ಬೆಚ್ಚ ಎಂಕಿ ಈಚಿನ ಒಂಜಿ ಬೆಚ್ಚ ಮಗ ಅಯ್ಯೋ ಬೆಚ್ಚ ಚಪ್ಪೆ ಮಲ್ತು ಕೊರ್ಪುಳ ಕ್ಲಿಯರ್ ಇತ್ತನೆ ನನ್ನ ಮದ್ದೆ ಬೆಟ್ಟಿಗೆ ಕಟೋಂ ಪೋಪೆ ಅಂದ ಯಾನ್ ಮದ್ದೆ ಬೊಕ್ಕೆ ಕಂಡಲ್ಡೆ ಪೋಡೆತ್ತೆ ಆಯ ಗತಿಜ್ಜಿ ಎಂಕ್ ಮತಿಜ್ಜಿ ಪಂಡ ಆಯಗ ನಿಗಂಟಿ ಇಲ್ಲಿಜ್ಜಿ ಮಗ ಅಂದೆ ಕಲ್ದೆ ಮಸ್ತ್ ಕಲ್ದೆ ಯಾನ್ ಕಲ್ತದೆ ಎಂಕ್ ಕೆಲಸ ದಿಕ್ಕದೆ ಯಾನ್ ಸಂಪಾದನೆ ಮಲ್ತದೆ ಐದು ಬೊಕ್ಕ ಇಲ್ಲು ಬದುಕು ಮಲ್ಪೊಡುಂದ ಹಟ ಉಂಡು ಚಲ ಉಂಡು ಮೊನ್ನೆ ತುಣ್ಣಗಡೆ ಪಣ್ಪುಂಡು ಜವನೆ ಬೆನ್ಪಿನ ಅಂಚಾದ್ ಮಾಲೆ ಬತ್ತು ಪೋ ಅಪ್ಪಾಜಿ ಇತ್ತೆಂಕಿನ ಪಾತ್ರ ಅರ್ಥ ಅಂಡೆ ಮಧ್ಯಾಹ್ನದ ವನಸಿಗೆ ಊರಲ್ಲಿ ಎತ್ತೊಂದು ಬರ್ತಾರೆ ಹಾಯನ ಮದ್ಮಾಲ ನೀರ್ ಪಣ್ಪಾರೆ ಅಪ್ಪಾಜಿ ಯಾನೊಂಜಿ ಪಾತಿರಕ್ಕೆ ನೋಡಿ ಎರಡ ಪಣ್ಣು ಪಣ್ಣು ರಾತ್ರಿಗೆ ಎನ್ನ ಗೃಹಕ್ಕೆ ಅವನ ಕಳುಹಿಸಿದರೆ ಭಾಗವತರ ರಾತ್ರಿಗೆ ಅವನ ಎನ್ನ ಗ್ರಹಕ್ಕೆ ಕಳುಹಿಸಿದರೆ ನೀರಿನ ಮಗಲ್ನ ಕಡಪಡೋಡಿಗೆ ಎಂಜಿನಕ್ಕೆ ಗರ್ನಾಲ್ ದಕ್ಕಾರನ ಈ ರೈಟ್ ಪುಸ್ತಕ ಉಂಡ ಮಾರೆ ಒಕ್ಕಡೆ ಉಪ್ಪಂಜಿನೇನು ಪಂಡಿ ಏರ್ನ ಮಂಡೆ ಹಾಲ್ ಮಲ್ಪುಂಡಿ ಅಂಚೆ ಉಂಡುಡ ಪಂಡ್ಲಿ ರಾತ್ರಿಗೆ ಎನ್ನ ಗೃಹಕ್ಕೆ ಅವನ ಕಳುಹಿಸಿದರೆ ಅವನ ಗುಣಶೀಲಗಳನ್ನು ನೋಡಿ ಅಪ್ಪಾಜಿ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯನ್ನು ಹಾಕುವೆ ಅಂದಪ್ಪಾಜಿ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯಂ ಹಾಕುವೆ ಎಂದು ಹೇಳಲಾಲೋಲಿಕೆ ಆ ಅಪ್ಪಾಜಿ ಈನ ಪಾತ್ರಕ್ಕೆ ಗಾಯಕ ಮಸ್ತ್ ಸಂತೋಷ ಅಂದೆ ಇನಿ ಮದ್ಮೆದ ಪ್ರಾಯಿಗ ಬೈದ ಮಗಲೆ ಈ ಮದ್ಮೇಲ ನೀರ್ ಪಣದೊಲ್ಲಾರೆ ಮಧ್ಯಾಹ್ನದ ವರಸಿಗೆ ಒರಿಯಲ್ಲಿ ತೊಂದು ಬರ್ತಾರೆ ಹಾ ಎಡ್ಡೆಂತಿದೆ ಎಡ್ಡೆ ಗುಣ ನಡುತ್ತದೆ ಈ ಮದ್ಮೆದ ಎನ್ನ ಬಾಲ್ ಬೆಳಗೋಣಂಚಿನ ವ್ಯಕ್ತಿ ನೀರು ಪಣ್ಪಾರೆ ನೀರು ಪಂಡರು ಎಂದು ಯಾನ ಮದ್ಮೆ ಅಂದಂಡ ನಾಲು ದಿನ ಎನ್ನೊಟ್ಟಿಗೂ ಸಂಸಾರ ಮತ್ತದೆ ಬೊಕ್ಕೇನರು ಪುಡ್ದು ದೂರ ಪೋಯಿಂದಂಡ ಎಂಕೇರು ಕತ್ತಿಯುಂಡಪ್ಪಾಜಿ ಅಪ್ಪಾಜಿ ಪೊನ್ನನ ಮಾನಪಂಡ ಮಣ್ಣದ ಕರತ್ತು ಲೆಕ್ಕ ಧರಣಿ ನಂಡಾವಿನ ಒಟ್ಟು ಮಲ್ಪರ ಸಾಧ್ಯ ಹೆಚ್ಚಿ ಎನ್ನ ಗುಣ ನಡ್ತೀರಿ ಇದು ಎಡ್ಡೆನ ತಿರ್ತಿನಾರ ಅಪ್ಪಾಜಿ ಎನ್ ಪ್ರಾಣೋಡ್ದಲ ಇಚ್ಚ ಎನ್ನ ಮಾನೋಡ್ ಪ್ರೀತಿ ಮಲ್ಪನಾಲು ಅಪ್ಪಾಜಿ ಇನ್ನ ಪಾತಿರ ಅತ್ತು ಅಂದತ್ತು ಇನ್ನ ಪಾತಿರಗೂ ಎನ್ ಎದುರುತ್ತರ ಕೊರ್ಪೆ ಅಂದತ್ತು ಇನ್ ಕೊಂಜ ಆಶೆ ಉಂಡು ಅಪ್ಪಾಜಿ ಯಾನ ಮದ್ಯಾಪನಚ ನಾನು ಎನ್ನ ಜೀವನದಲ್ಲ ಕಳೆಮುಟ್ಟಲ ಸುಖ ಕಷ್ಟನು ತಿಳಿಯೋನಂಚಿನ ವ್ಯಕ್ತಿ ಆವಡು ಹೈಕ್ ಬೋಡಾದು ಎಂಕಾಯನ ಪರೀಕ್ಷೆ ಮಲ್ಪಡು ಒಂದು ಆತನ ಅಪ್ಪಾಜಿ ಐಕೆ ಅಂದಾದ ಅಲ್ಪಡು ಅಪ್ಪಾಜಿ ಯಾನು ಪರೀಕ್ಷೆ ಮಲ್ಪುನಂಚಿನ ವಿಧಾನ ಬೇತೆ ಜಾಗಲ ಬೇತೆ ಯಾನು చెప్పునంచిన రంగుమాలను ತುಲೆ ಇನಿ ರಾತ್ರಿ ಪೊರ್ತುಗಾರನ ಕಡಪರೇನಂಡ ಅದನ್ನ ಗುಣನಡತೆಯನ್ನು ಪರೀಕ್ಷೆ ಮಾಡ್ತದೆ ಒಕ್ಕಿನ ಮನಸ್ಸಿದ ಅಭಿಪ್ರಾಯ ಪಂಟಪ್ಪಾಜಿ ನಿನ್ನ ಕೆಪ್ತಂಡೆ ಅವಳು ನೊರೆಂಜಿಗೋರು ದುರ್ದುಂಡೆ ದಗಣೆ ದಸಪತ್ರ ಯಾನಿಕ್ ದಾದಾವಡು ಅಪ್ಪಾಜಿ ಅಪ್ಪಜ್ಜಿಂದು ಲೋಕ ಗೊತ್ತುಂಡು ಅಮ್ಮೇರಿಂದ ಬನ್ನು ಸುದ್ದು ಸಬ್ದೋಡು ಅಮ್ಮೇರು ಮಂಡ ಮಲ್ಲ ಭಾಷೆ ಅವು ಅಪ್ಪಾಜಿ ಈ ಘಟದ ಬಿತ್ತಲ್ಲ ಅಮ್ಮೇರು ಅಂಚೆ ಬನ್ನು ಯಾನಿಕ್ಕ ಅಮ್ಮೇರತ ಮೆಗ್ಗೆಡ ಬಾತಿರ್ಲೆಕ್ಕ ಬಾತಿರ್ವೈ ಅಪ್ಪೆ ಅಮ್ಮೆ ಪೂರ ನೀಕುಲು ಗುರುಮಠೊಟ್ಟು ಪೂರ ಕಲ್ತಿನ ಉಂದ ಅಪ್ಪೆ ಅಮ್ಮೆ ತಮ್ಮಲೆ ಮಾಮಿ ಗುರು ಹಿರಿಯರು ಪೂರ ಕಲ್ತಿನ ಉಂಡೋಡು ಗುರುಮಠೊಟ್ಟು ಥಿಯೇಟರ್ ಹೋತಿನಾಲ್ ನೀನಂತ ಅಂಕುನೆಕ್ಕೆ ಒಂದು ತಾರೆ ತೈದಿ ಇತ್ತು ಎಡ್ಲಿ ಇತ್ತು ಬೊಂಡ ಅಂಡಲ ಮಾರ್ದ್ವೆ ಮೊರ ನಾಗರ ಪಂಚಮಿ ದಾನಿ ಒಂಜೊಂಜಿ ಬೊಂಡೋಗು ದೋಳು ಕ್ರಾಯ ಇತ್ತು ಎನ್ನುಂಡದಾಗ ಥಿಯೇಟರ್ ಹೋತಿನಲ್ಲಿ ಈತು ಈತು ಉದ್ದೋಗ ಪಂದ್ಯ ನಿನ್ನ ಜಾವ ಅಂದ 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 ಏರೇನು ದೂಬಿನಿ ಏರೇನು ದೂಬಿನಿ ಯಾನು ನಿಂಡೆ ಪಾತಿರೊಂದುಲ್ಲ ಈ ಅರೇನು ದೂ ಒಂದುಲ್ಲ ಇತ್ತದ ಪೂರ ಜೋಕುಲ್ನ ಅಭ್ಯಾಸ ಅಪ್ಪೆಮ್ಮೆ ಬುದ್ಧಿ ಬಣ್ಣಾಗ ಅಂಚಿ ತೂತು ತೋನ್ನು ಕೇನಂದಿ ಲೆಕ್ಕ ಪೋಯಿ ಪೋ ನಡಪು ಎನ್ನ ಇಲ್ಲ ಅಕ್ಕದ ಕಡ್ಡಿಜ್ಜಿ ಎನ್ನ ಮಗಲೆತ್ತು ಅವೆಡ್ಡೆ ಭಾಗವತರ ಒಂದು ಬಾಲೆ ಪಗಾರ್ದಲ್ಲಿ ಕೆಲವು ಮೀಪರೆ ಕೊಣ ಜೋಕ್ಲೇನ್ ಪಗಪ್ಪು ಅಂದಿಗೆ ಮೋಲ್ ಮಲ್ಲ ಗುತ್ತುದಿಲ್ಲದ ಏನ ಮಗಲ್ ಲೆಕ್ಕ ಬಾತಿರುವಲ್ಲ ಬೇರೆದ ಏನ ಮಗಲ್ ಲೆಕ್ಕ ಬಾತಿರುವಲ್ಲ. ಜಬದಾರಿ ಅಮ್ಮೆ ಬೆಂದ್ಗಂತ ಪಾಡುವೆ ಉಲಾಯ್ ಕೂತೊಂದು ಸಾಮಾನ್ಯ ನೂರ್ಪುವ ನಿನ್ನಂಚಿನ ಪ್ರಾಯದ ಜೋಕುಲು ಪೂರ ಬೆನ್ರ ಪಾಪ ನಿಕ್ಕ ಜಬದಾರಿಜ್ಜಿ ಅಮ್ಮೆದಲ್ಲ ಭಂಗ ಕೊಡ್ತುಜೆ ಎನ್ನ ಮಗಳು ಒಂಜೆ ಸಂಸಾರದ ಕುಡಿ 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 ಬಂಡ ಕೊಡಿಂದ ಈರ್ಲ ಒಂಜಿ ಕುಡಿ ಬಂಡ ಪರ್ಪಿನ ಕಲೆಗೆ ಕುಡಿಂದ ಅವ್ವ ಅಂದ್ ಬೊಕ ಈರೆ ಜಾತಿಯರು ನೆಕ್ಕು ಪೂರ ತಯಾರುಲ್ಲಾರು ಈರು ತಂದೆಂಜಲಿಗೆ ಗಾಳಿ ಬಾರ್ದು ಏರೆಲ್ಲ ದೆತ್ತಾರೆ ಈರು ಪದ್ಯವು ಅದಗಿರ್ನ ರಾಗದು ಓಡು ಹೆಣ್ಣಗ್ರಹಕ್ಕೆ ಕಳುಹಿಸಿದರೆ ಅಂದಂದು. ಅಂದು ಬಾರು ಸರುಲ್ಲಾರು ಈರು ಆ ಮಂಡ ಪೋ ನಡಪು ಎನ್ನ ಮಗಳತ್ತು ಪೋ ಎನ್ನ ಹೂವು ಉಂಡ ಬಂಗಾರ ಪದ್ಯ ಸೀರೆ ರಾಕಿ ತುತ್ತಿನ ಹೂವು ಪೂರ ಉಂಡು ಮರ ಜುಂಬುಕಿ ಪೂರ ಜೊತೆ ಮರಣಿ ಗುರುವಾರ ದಾನಿಕ್ ಬೊಳ್ಳಿದ ಉರ್ಕು ಕಟ್ಟದ ಅವೆಲ್ಲ ಗಿರ್ತು ದಕ್ಕ ತುತ್ತಿದ ಪರ ಸೀರೆ ನಡಪು ಎನ್ನ ಪೂರ ಏತ್ ಇಲ್ಲಿ ಬದುಕು ತೋಟ ಬಂಗ ಅಂಗಡಿ ಪೂರ ಅಲ್ಲ ಈ ಬಾಲ್ಯದ ಪುದಾಡ್ ಮಲ್ತು ಕೊರ್ಪ ಉಪ್ಪಣ ಆತ ಜಬದಾಡ್ ಆತ ಮಲ್ಲ ಬೇಲೇನು ಬುಡ್ದು ಬೈದನು ಏತ್ ಬೇಗ ಬೈದನು ಬಾಕಿ ದಾಖಲೇನಂಡ ಕಾತು ಕುಲ್ದೋಡು ಅವಳು ಪೊಂಡ ಬೊಕೊರಿನ ಕುಲ್ಲಾರಿ ಅಡ್ಡ ಅವಳ ಗೊತ್ತುಂಡು ಇಂಚಿನ ಇನಿತ ಪೂರ ದೊಡ್ಡುಲೇನು ಈ ವಯಸ್ಸೊಂದ ದೊಡ್ಡುಲೇನು ಬೇತೇನೆ ಅಟ್ಟಿಕಟ್ಟು ದೀಪಿನಿ ತಿಂಗೊಲ್ದ ಸಂಬಳದ ಬೇತೇನೆ ಇಂಚಾಯನೇನು ಪೂರ ಖರ್ಚು ಮಲ್ತದ ಆತ ಜಬದಾರಿ ಉಂಡು ಇಕ್ ಜಬದಾರಿ ಇಜ್ಜಿ ಪೋ ಪೂರ ಬಾಳೆದ ಪುದ್ದಾಟ ಮಲ್ತು ಕೊರ್ಪೆ ನಡಪ್ಪು ಅತ್ತಿ ಓ ಇಲ್ಲಿ ಬದುಕು ಸಂಪತ್ತು ಪೂರ ಅರೆ ಕೊರ್ಪೆ ಬಂಡ್ಪಾರು ಪ್ರಾಯದ ಕಾಲೋಡಿ ಇನ್ನ ಕೈಗಾರ ಬೂರ್ನಾಗ ಇನ್ನ ಚಾಕಿರಿ ಯಾನೆ ಮಲ್ಪೋಡು ಅವು ಗೊತ್ತುಂಡು ಎಂಕ್ ಅಮ್ಮೇರ್ನ ಒಂಜಿ ಕೈಕಾರಿ ಏಪ ಬೂರ್ದಿಜಿ ಸಮತ್ತಿನ ಕಾರಣ ಏಪ ಎಣ್ಣೆ ಪೂಜಿದು ಪುಲ್ ತುಜಿಂದುಂಡು ನಿನ್ನ ಇನ್ನ ಮಗಳತ್ತೇನೆ ಎನ್ನ ಮಗಳತ್ತು ನಡಪು ಈ ನಡಪು ಜಚ್ಚ ಜಕ್ಕೆ ಬಾಜರೆ ನೆಟ್ಟೆ ದರ್ಪಟ್ಟೆ ಮಂಡೆ ಬಚಂಗಾಯಿ ಬಾಗಾಯಿ ಲೆಕ್ಕ ಅವಡು ನಡಪು ಅತ್ತಿ ಇದು ದಾದಾತಿ ನೀರಿಗೆ ಎಂಕ್ ಮರಲು ಶುರುವಾತನು ಅಂತೆ ಪೊರ್ತು ಕೂಲಿ ಅಡ್ಡ ನಿಕಳೆ ಇತ್ತೆ ಮೂವೆರೆಗಳ ಅಗ್ಗುವೇನ್ ಅತ್ತಿ ಪಂಡಿತರ ಕೊಡ್ತಿನ ಮಾತ್ರ ಇದೆ ತುಂದು ಜರ ಬಲ್ಲೆಗೆ ದಿನಕ್ಕೆ ಒಂಜಿದೆ ತೊಂಡ ನಿಂದ ಬಾತೆರ್ನಾಗ ಮೂಜಿ ದಿಂಗುನು ಆತು ಮಂಡೆ ತಿನ್ಪ ಮಗೈ ಬೊಕ್ಕ ದಾಯಿ ನೆರ್ಪುಂದ ಈರಿಗೆ ಈಲ ಮಿತ್ತು ಬೂರ್ದಿನ್ ನಿನ್ನ ಸ್ವರೋಟಿ ಅಂದಂದಂದು ನಿನ್ನ ಒಂಜಿ ಸ್ವರ ಹತ್ತಂಡ ಅವು ಒಂಜಿ ತತ್ತದಂಡ ನಿನ್ನ ಗುಜಿರ್ದೆ ಏನಿಗೊಂತೋಡು ಸ್ವರ ಎತ್ತಂಡ ಅವೇ ಎತ್ತೆ ಬಾತಿರಂಡ ಬರ್ಫಿ ಸತ್ತಿಲ್ಲ ಪಣ್ಪೆರಂದ ಭಟ್ರು ಎತ್ತೆ ಬಾತಿ ಅಮ್ಮಲ್ಲಡ ಬಾತಿರನ ಅಂತ ಕಮ್ಮಿ ಮಲ್ತದ್ದು ಬಾರಿ ಮೋಕೆಟ್ ಬಾತಿರಡೋ ಅತ್ತು ಮಾರಾಯರೆ ಹಾ ಅಂಡತ್ತ ಒಂಜಿ ವಾ ಪೊಣ್ಣು ಜೋಕುಲ್ಲ ಅಮ್ಮನ ಮಾರಾಯರೆ ಅನ್ಪಿನ ಉಂದು ಅಲ್ಲ ಉಂಡ ಜಗತ್ತುಡು ಯಾನ್ ಮೊನ್ನೆ ಇಲ್ಲಡೆ ತಾರೆ ಮುದೇಲ್ ಬಾಡ್ರೆ ವೈತೀನಿ ಆಯ್ ಘಟದೇವಿ ಅನ್ಪಿನಿ 750 ಕೋಟಿ ಅಮ್ಮ ಅಂದ್ ಆಲ್ಮ ಇಲ್ಲ ಮಾರಾಯರೆ ನಿಮಗೆ 500 ಸಾಕು ಒಂದು ಬಟ್ವಾಡಿ ಮಲ್ಪುಂಡು ಮೋಲ್ ಅಂಚ ಅತ್ತಪ್ಪಾಜಿ ಎನ್ನ ಪಾತಿರ ಇರ ಅರ್ಥ ಇಜ್ಜ ಪಲ್ಲೆಗೆ ಎಂಕು ವಾಣ ಮುಂದ ನಿನ್ನ ಪರೀಕ್ಷೆ ಅಂದ್ ಬೋಡು ಗೂವೆಲ್ ನೀರು ಇಪ್ಪುಂಡು ಅವು ಮಿತ್ತುಂತುಂಡ ಏತ್ ಗುಂಡಿದ್ ಗೊತ್ತಾಪುಂಡೆ ಜಾತ್ರೆನ ಗೊತ್ತಾಪುಂಡು ಒಡೆ ಮುಟ್ಟ ನೀರು ಒಂದು ಪಂದು ಇತ್ತ ಗುವೆಲ್ಗಳ ನಿನ್ನ ಮದ್ಮೆಗಳ ಸಂಬಂಧಿಂಚಿನ ಒಂಜಿ ರಾತ್ರಿದ ಪೊರ್ತುಗು ಒಂಜಿ ಜವಂದಿ ಅನ್ನ ಕೈತಲೆ ಜವಂದಿ ಪೊಣ್ಣು ಮಗಲು ಪೋಣಗ ఆయన ಕುಣ ఆయన ನಡತೆ I ಕಲುವಿನ ಕಲುವೆತ್ತ ಹುನರ್ ಮಾತ್ರ ತಿರುಂಡ ಸಾಧ್ಯ ಆಪುಂಡು ಐಕ್ ಬರುದು ಈ ರೀತಿ ಪರೀಕ್ಷೆ ಮಲ್ಪ ಬಂಡನಿ ಹಾ ಇತ್ತ ಗೊತ್ತಾನು ಮಗ ಒಂಜಿ ಪೊರ್ಲುದ ಪೊಣ್ಣು ಪೋದ ఆయన ಎದುರುಂತುಂಡು ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು ಬಂಗಾರ ಪದ್ದಾಯ ಪಾಡಂಪೊಂಡು ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು ಆ ನಮ್ಮಂದ ಪರೀಕ್ಷೆ ಈ ಅನ್ನ ಮಗ ಅಲ್ಲಿ ಎಂಕ್ ಧೈರ್ಯ ಉಂಡು ಮಗ ವಿಶ್ವಾಸ ಉಂಡು ಅಂಚೆ ಅದು ಪುನಕ ಪೊರ್ಲುಡು ಪೋದು ಆ ಒಂಜಿ ಬೇಗ ಮಂಗಳ ಕಾರ್ಯ ಬೇಗ ಮಲ್ಪ ಲೆಕ್ಕ ತುಲ ದೇವರೆಡ್ಡೆ ಮಲ್ಪ ಅಪ್ಪಾಜಿ ಏನು ಕುಶಲವ ಚಿತ್ರಗಾರನ ನಾನಾ ಮೃಗಗಳ ಹಂಸ ಕೋಕಿಲ ಅನುಮಾನವಿಲ್ಲದ ಆನೆ ಕುದುರೆ ಮಾರ್ಬಲ ಚಿತ್ರರಚನೆಯುಳ್ಳ ಮಹಲನ್ನು ಕಂಡು ಆಶ್ಚರ್ಯಪಟ್ಟು ತಾನು ಕಂತುಪಿತನ ಭಜನೆ ಮಾಡುತ್ತ ಬಂದ ಇನ್ನು ಶ್ರೇಷ್ಠಿಲೆ ಪೊರ್ತು ಮಧ್ಯಾಹ್ನ ಯಾನ ನನ್ನ ಪಿದಡುವೆ ಪನ್ಪಿನ ಪಾತೆರನು ಪನ್ನಗ ಎನ್ನ ಲೆತ್ತುದು ಪಂಡಿರು ಶ್ರೇಷ್ಠಿಲು ಇನಿತ ದಿನತ ಭಿನ್ನ ಆದ ಎಂಕಲ್ನ ಇಲ್ಲಲು ಉಂತುದು ರಂಗಮಹಳ್ಳಿ ವಿಶ್ರಾಂತಿ ಮಲ್ಪುಲ ಎಲ್ಲ ನಿನ್ನ ಸಾದಿನ ಪತ್ತುದು ದುಂಬುಪೋಲ ಪನ್ಪಿನ ಪಾತೆರನು ಪಂಡಿರು ಆರಪನ್ನ ಪಾತೆರನು ಕೇಂದ್ರದು ಈ ರಂಗಮಹಲದ ಉಲಾಯಿ ಬತ್ತ ಪೊಗ್ಗುದೆ ಉವಾ ಒಂಜಿ ಮಾಯಾಲೋಕಗು ಪೊಗ್ಗುನ ಅನುಭವ ಒಂದುಂಡು ಎನ್ನ ವಾಯಿನ ಉಜ್ಜಯಿನಿಡಿ ಯಾಲ್ನಾ ಭಾರೀ ಪೊರ್ಲುದ ಚಿತ್ರಶಾಲೆನ ಕಟ್ಟಾಯಿನಾಯಿ ಆಂಡ ಈತ ಪೊರ್ಲುದ ಚಿತ್ರಶಾಲೆ ಅವಳು ಇಜ್ಜಿ ಒಂಜಿ ಮರ್ಗಿಲ್ಡು ತುಂಡ ಮುರ್ಗೋಲು ಒಂಜಿ ಮರ್ಗಿಲ್ಡು ತುಂಡ ಪಕ್ಕಿಲು ಜೀವಪ್ಪ ಲಕ್ಕದ ಬರ್ಪುಲಕ್ಕಂತನ ಈ ಪೊರ್ಲುದ ಚಿತ್ರನು ಬುಡ್ಪಾಯಿನ ಆ ವರ್ಣ ಚಿತ್ರಗಾರನ ಚಾತುರ್ಪುಗೆಯಾನ ಉಡಲಿಡೆ ಸೋಲೈತಿನ ಸುಲ್ಮೆನ ಸಂದಾಯಿನಾಯಿ ಅಂಚಂದು ಮೂಲಿತ್ತಿನ ಈ ಚಿತ್ರಪಟಕುಲು ಒಂಜೊಂಜಿ ಸಂದೇಶನು ಕೊರ್ಪ ಶಿಲ್ಪಿನ ಭಾಷೆ ಶಿಲ್ಪಗ ಅರ್ಥಾಪುಂಡು. ಅಂಚಾದ ಮಾತೆರ್ಲ ತೊಯ್ಲೆಕ ಒಂಜಿ ಶಿಲ್ಪನೂರಿ ತುಯೇಡ ಶಿಲ್ಪಿ ತೂನಗ ದಾದ ಪನ್ಪುಂಡು ಪನಿಯರ ಸಾಧ್ಯ ಆಪುಂಡು. ಅಜಿಪತ್ತನಾಲು ವಿದ್ಯೆನು ತೆರಿನಂಚಿತ್ತಿನ ವಿಕ್ರಮಾದಿತ್ಯ ಇಂಕ್ ನೆತ್ತ ಭಾಷೆ ಅರ್ಥ ಆಪುಂಡು. ಆಂಡ ತೂವಡುಂದು ಮನಸ್ಸುಂಡು ದೊಂದಿದ ಬುಳ್ಪುಡು ಪೊರ್ಲು ತೋಜುನ ಈ ರಂಗಮಹಲಡು ದಿಂಜ ಪೊರ್ತು ಉಂತುಲೆಕೆಯನ್ನ ಮನಸ್ಸಕ್ಕೇನುಜಿ. ಒಂಜಿ ಮೈಟು ಸಾದಿ ನಡತನ ಬಚ್ಚೆಲು ಬೊಕೊಂಜಿ ಅಪರೂಪಡು ತಿಕ್ಕಿನ ವನಸ್ ಐಟ್ಲ ಶ್ರೇಷ್ಠಿಲ್ ಕೊರ್ನ ಗಂಡು ಕಾಯ್ದ ಪಾಯಸ నేను ತಿಂದುದಾಪುಣ್ಣ ಇತ್ತ ಜೆಪ್ಪುಗಾನು ಮನಸ್ಸು ಬಂಡೊಂದುಂಡು. ಓಲು ಜೆಪ್ಪುನು ತೋಜೊಂದುಂಡು ಮುತ್ತುರತ್ನುಲಿನ ಗೋಡಿಯಾಯಿನ ಭಾರೀ ಪೊರ್ಲುದ ಒಂಜಿ ಮಂಚ ಇಂದುವೇ ಸರಿಯಾಯಿನ ಜಾಗ. ಒಂಜಿ ದಿನಾಂಡಲ ಇಂಕ ಪೊರ್ಲುದ ವಿಶ್ರಾಂತಿ ತಿಕ್ಕಿನತ್ತ ಈ ಸಮಾಧಾನಡು ಈ ಮಂಚದ ಮಿತ್ತು ಜತನುವೇ ಜತನು. ಎನ್ನಪ್ಪಾಜಿರೆಯಾನ ಪಂಡದ ಬತ್ತನಾಲೆ ಎನ್ನರನೆ ಪರೀಕ್ಷೆ ಮಲ್ಪ ಅಂದೆ ಹಣ ನಿಂಚೆನೆ ಪೊಪ್ಪುನ ಎಡೇನ ತುತ್ತೈತ ಮಲ್ತದ ಪೋಣತ್ತೇನೆ. ಉಡಾಳು ಪೈಟಾಣಿ ಸೀರೆಯ ತಾನು ಪೈಟಾಣಿ ಸೀರೆಯ ತಾನು ಉಟ್ಟಾಳು ಪೈಟಾಣಿ ಸೀರೆಯ ತಾನು ತೊಟ್ಟಾಳು ಜರತಾರಿ ಕುಪ್ಪಸವನ್ನು ಸೀರೆಯ ತಾನು ಉಟ್ಟಾಳು ಕುಪ್ಪಸವನ್ನು ತೊಟ್ಟಾಳು ಉಟ್ಟಾಳು ಸೀರೆ ತಾನು. ಇಟ್ಟಾಳು ಕುಂಕುಮ ಕಾಟಿಕೆಯನ್ನು ಇಟ್ಟಾಳು ಕುಂಕುಮ ಕಾಟಿಕೆಯನ್ನು ಕಾಲಲ್ಲಿ ಪೈಂಜಾಣಿ ಲೀಲೆಯಿಟ್ಟು ನವರತ್ನ ಮಾಲೆಗಳು ಕೊರಳಲಿ ಇಟ್ಟು ನವರತ್ನ ಮಾಲೆಗಳು ಕೊರಳಲಿ ಇಟ್ಟು ಸೊಗಸಾಗಿ ಮುತ್ತಿನ ಕಂಠಿಯ ಕೊಟ್ಟು ಸೊಗಸಾಗಿ ಮುತ್ತಿನ ಕಂಠಿಯ ಕೊಟ್ಟು ಬತ್ತೀಸ ಲಕ್ಷಣ ಅವಳಿಗೆ ಉಂಟು. ಇತ್ತ ಮತ್ತೆ ಖುಷಿಯಾಣಿ ಬತ್ತೀಸ ಲಕ್ಷಣ ಅವಳಿಗೆ ಉಂಟು. ಮತಿವಂತಿ ಬಾಲೆಯು ಸಿಂಗಾರದಿ ಹೊರಟು ಬತ್ತೀಸ ಲಕ್ಷಣ ಅವಳಿಗೆ ಉಂಟು. ಮತಿವಂತಿ ಬಾಲೆಯು ಸಿಂಗಾರದಿ ಹೊರಟು ಉಟ್ಟಾಳು ಪೈಟಾಣಿ ಸೀರೆಯ ತಾನು ತೊಟ್ಟಾಳು ಜರತಾರಿ ಕುಪ್ಪಸವನ್ನು ಇಟ್ಟಾಳು ಕುಂಕುಮ ಕಾಟಿಕೆಯನ್ನು ಕಾಲಲ್ಲಿ ಪೈಂಜಾಣಿ ಲೀಲೆ ಇಟ್ಟು ಬಂದಾಳು ಆಲೋಲಿಕೆ. ಎನ್ನಪ್ಪಾಜಿರೆಯಾನ ಪಂಡದ ಬತ್ತನಾಲೆ ಎನ್ನರನೆ ಪರೀಕ್ಷೆ ಮಲ್ಪೆ ಅಂದೆ ಹಣ ನಿಂಚಿನ ಪೊಪ್ಪುನ ಸರಿಯತ್ತೆ. ಎನ್ನಪ್ಪಾಜಿಗೆ ಮೋಕಿನ ಕೊತ್ತಿನಂಚಿನ ಸೀರೆ ಆ ಪೈಟೆನ ಸೀರೆನ ಸುತ್ತಿಯೆ. ಐಕ್ ಒಪ್ಪುಡಿಂಚಿನ ರವಕ್ಕೇನ ಪಾಡಿಯ ಪೊಣ್ಣು ಪೊರ್ಲು ಗಂಟಾದ ತೋಜುಡು ನಂಡ ಮುಂಡುಗು ಕುಂಕುಮದಿಂದನೇ ಪೊರ್ಲು ಮುಂಡುಗು ಕುಂಕುಮದಿಯೇ ಕಣ್ಣಿಗೆ ಕಾಡಿಗೆ ಪಾಡಿಯ ಕೈಗೆ ಕಂಟೆಲು ಬರ್ತಿನಂಚಿನ ಬಂಗಾರನೇ ಧಾರಣೆ ಮತ್ತೊಂಡೆ ಕಾರಿಗೆ ಕಿರಿಗೆಚ್ಚೆಲ್ಲ ಕಟ್ಟದಾಂಡೆ ಹಾಂಡೆ ಈ ತೈತಾಂಡಲ ಎನ್ನ ಮನಸ್ಸಿಗೊಂಜಿ ನಮ್ಮಂಡೆ ಬೇಚಾರೆ ಯಾನ್ ತಾನೆ ಪೂರ್ಣ ತೋಚಿ ಪಂಡದೆ ಇಂಚ ಆಲೋಚನೆ ಮಲ್ತದ ಪುಣಂಚಿನ ಪೊರ್ತುಡು ಮುತ್ತದ ಕಂಟಿನ ಪಾಡೋದು ಪೋಲ ನಿನ್ನ ಮನಸ್ಸು ಬನ್ಪುಡು ಮುತ್ತದ ಕಂಟಿನ ಎನ್ನ ಕಂಟೆಲ್ಗೆ ಪಾಡನೇ ತಡ ಎನ್ನ ಪೊರ್ಲು ಏತೋ ಹೆಚ್ಚಾದ ಪೊಂಡು ಪೊರ್ಲ ಗಂಟದ ಪೊಣ್ಣು ಮಗಳಾದ ಏನಾಯ್ತಾದಂಡೆ ಬೈದಿನ ಬಿನ್ನನೆ ಸತ್ಕಾರ ಮಲ್ಪರಾದ ಪೋಪುಣಿ ಕಾಲಿ ಕೈಟು ಬರಬಲ್ಲಿ ಬಂಗಾರದ ಹರಿವಳ ಫಲವಸ್ತನ ಮಾತದಿಯೇ ಒಂಜಿಗಿಂಡ ಪೇರ್ಲಾದಿಯೇ ತರಕ್ಕೆ ಒಂಜಿ ಚೆಂಡು ಪಲ್ಲಿಗೆ ಪೂರ್ಲಾ ಮುಡಿತದಾಂಡೆ ತಡಮಲ್ಪೂಜಿ ಆನೆ ವಾರೀತಿಡೆ ಚಪ್ಪಡುನ ಅವೇ ರೀತಿಡೆ ಚಪ್ಪಡನು ರಂಗುಮಾಲಿ ಪೋಪೆ ಆನ ಬತ್ತ ಬತ್ತದ ರಂಗುಮಾಲಿಗೆ ಬತ್ತೆ ಎನ್ನ ಜೀವನದ ಇನ್ನು ಎಡ್ಡಪ್ಪದ ದಿನ ಎನ್ನರನೆ ಪರೀಕ್ಷೆ ಮಲ್ಪುಣಂಚಿನ ಈ ಪೊರ್ತುಡು ಯಾನು ನಮ್ಮಿನಂಚಿನ ಮಾತಾ ದೈವ ದೇವರಿಗೆ ಕೈ ಮುಗ್ಗೆಂದು ಎನ್ನ ಬಲತ ಕಾರಣದೆತ್ತದೆ ರಂಗುಮಾಲ ಉಳೆದಿಪ್ಪೆ ಹಾ ರಂಗುಮಾಲದ ಉಳೆ ಬತ್ತ ತೂಪೇನೆ ಯಾನು ಎರಡು ಪಾತ್ರೆಡನ್ನು ಒಯ್ದೆನಾ ಹಾರ ನಿದ್ರೆ ಮತ್ತೊಂದುಲ್ಲೇರಿ ಎಚ್ಚರಿಕೆ ಅವಡು ಮೇರೆ ಪಾತ್ರೆಡು ನಂದ ಎಚ್ಚರಿಕೆ ಅವಡು ಹಾಂಡ ಎಚ್ಚರಿಕೆ ಮಲ್ಪುಡು ಇಂಚ ದಾದಾನ ಶಬ್ದ ಮಲ್ತಂಡ ಮೇರೆಗೆ ಎಚ್ಚರಿಕೆ ಸಾಧ್ಯುಂಡು ಸಂಗೀತ ವಿದ್ಯೆ ಕಲ್ತನಂಚಿನ ಪೊಣ್ಣು ಮಗಲ ಯಾನ್ ಐಕು ಬೋಡದೆ ವೀಣೆನು ಕೈಟು ಬದದೆ ಪದ್ಯ ಮನ್ಪಯಾಣೆ ಮಲಗಿ ಹಾ ನಿದ್ರೆಯ ಮಾಡುದುರೇ ಮಲಗಿ ನಿದ್ರೆಯ ಮಾಡುದುರೇ ಲಲಿತಾತ್ಮ ನೀನೇ ಸರಿ ಲಲಿತಾತ್ಮ ನೀನೇ ಸರಿ ಬಾರಿ ಪೊರ್ಲುಳ್ಳೇರಿ ಕಲಿಯುಗದಿ ನೀನೇ ಅತಿ ಚೆಲುವ ನಿಂದಳು ಅಂದಪ್ಪ ಕಲಿಯುಗದಿ ನೀನೇ ಅತಿ ಚೆಲುವ ಎಂದಳು ಲಕ್ಕಿಲೆ ಸ್ವಾಮಿ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆಯ ಬಿಡೋ ಹೊಳೆತಳನೆ ಹೊಳೆಯುವಂತ ನನ್ನ ರೂಪ ನೋಡು ಎನ್ನ ಪೊರ್ಲು ತೋಲೆ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆಯ ಬಿಡೋ ಹೊಳೆತಳನೆ ಹೊಳೆಯುವಂತ ನನ್ನ ರೂಪ ನೋಡು ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ ಲಲಿತಾತ್ಮ ನೀನೇ ಸರಿ ಹೇ ದೊರೆಯೇ ಇದು ಸರಿ ನಿದ್ರಣಿ ಜೈದಿರಂಚಿನ ಓಯಿನ್ನ ದೊರೆಯೇ ಲಕ್ಲೆ ಸ್ವಾಮಿ ಲಕ್ಕದೆರಡ ಪಾತಿರ್ಲೆ ಈರ್ನ ಎದುರು ಯಾನು ಪೊರ್ಲ ಗಂಟದ ಪೊಣ್ಣು ಮಗಳಾದಾಯ್ತಾದಂತದೆ ಎನ್ನ ಮನಸ್ಸಿನ ಆಶೆ ನಿಂಚಿನ ತೆರೆಯೋಲ್ಲ ಸ್ವಾಮಿ ಲಕ್ಲೆ ಸ್ವಾಮಿ ಆ ಎಚ್ಚರಿಕೆನೇ ಆ ಒಂದಿಚ್ಚಿ ವೀಣೆ ನುಡಿಸಯೇ ಪದ್ಯ ಪಂಡೆ ಪದ್ಯದ ಸೊರಕು ವೀಣದ ಸೊರಕು ಮೇರೆಗೆ ಎಚ್ಚರಿಕೆ ಆದ ಈ ದಾಯ ಬತ್ತ ಅಂದ ಕೇಳುವುದರಿಂದ ನಿನ್ನೆ ಇಚ್ಚಪ್ಪ ಮೇರೆಗೆ ಎಚ್ಚರಿಕೆನೇ ಆ ಒಂದಿಚ್ಚಿ ಏತೋ ನಿದ್ರೆ ಬತ್ತನ ನಲ್ಲ ಮೋನಿಗೆ ನೀರ್ ತಲ್ತಂದ ಪಕ್ಕ ಎಚ್ಚರಿಕೆ ಆಪುಂಡು ಯಾನ ಕಂತಿನಿಂಚಿನ ಪನ್ನೀರದ ನೀರಿನ ಮೋನಿಗೆ ತಲ್ತೆ ಎಚ್ಚರಿಕೆನೇ ಅಪ್ಪಜಪ್ಪ ನಿಜವಾಯಿನ ನಿದ್ರಣ ಮೇರೆಗೆ ಮಾಯಕದ ನಿದ್ರೆ ಪನ್ಲಾ ಹೆಚ್ಚ ಒಂದು ಹಾ ಚೇತನರನೇ ತೋಂದುಳ್ಳೆತ್ತ ಏತೊಂಜಿ ಪೊರ್ಲಗಂಟದಾನ ಮೇರೆ ದುಂಬುದ ಕಾಲುಡು ಮನಮತ್ತೆ ಪನ್ಪುಣೆ ಪೊರ್ಲಗಂಟದೇ ಎತ್ತೆಗೆ ಆಯನ ಪೊರ್ಲು ಮೀರ್ನಂಚಿನ ಪೊರ್ಲು ಮೇರ್ನ ಮೋನೆಡುಂಡು ಪೊರ್ಲಗಂಟದಾನೆ ಪೊಣ್ಣಾದ ಪುಟ್ಟಿ ಬಕ್ಕ ಇಲ್ಲಿ ಪೋದು ಮದ್ದಾಪುಣಚಿನ ಪೊರ್ತುಡು ಪೊಣ್ಣು ಜುಕ್ಕಲು ಮಸ್ತ್ ಆಶೀಲಂದು ಎಂದು ಪೇರಿಗೆ ಹೈಟಾಲ ಸುರೂತ ಆಶೆ ಯಾನು ಮದ್ದಾಪುಣಚ ನಾನು ಪೊರ್ಲಗಂಟೆ ಆದ ಪುಡು ನಿನ್ನೊಳಗೆ ಇನ್ನು ಎನ್ನ ಸುರುತ ಆಸೆ ನೆರವೇರಿಸಬಲ್ಲ ಹೆಚ್ಚವಂತೆ ಪೊರ್ಲಗಂಟದಾನೆ ಎನ್ನ ಜೀವನೋಡು ಮದ್ಮೆತ್ತ ಯಾನು ಮೆರಣೇ ಮದ್ದಾಪುಣಿ ಅಂಡ ಪದ್ಯ ಪಣನೆತ್ತಲಕ್ಕಡಿ ನಡೀತ ಪೊರ್ತಾವಂದು ಬತ್ತಂಡೆ ಎಂಕಲ ನಿದ್ರೆ ಬರನಂಡು ಆಲೋಳಿಕೆ చెప్పుల ನನ್ನ ಮನಸ್ಸು ಪನ್ಪುಂಡು ಯಾನ್ ಒಲ್ಪ ಜೆಪ್ಪುನಪ್ಪ ದಿನನಿತ್ಯ ಜೊಪ್ಪುನಂಚಿನ ಜಾಗಡಿ ನಾರು ಜೈದರೆ ದಾದನ ಎಂಕ್ ಮೇನ ದತ್ತ ಮನಗಿಲ್ ಚೊಪ್ಪುಡು ಉಂದು ಆಸೆ ಆತಂಡೆ ಅಂಡೋಜಿ ಗುರ್ತರ್ಥ ದಾಂತಿ ಅನ್ನ ಕೈತಲೇನ ಜೊಪ್ಪುಡು ಸರಿಯಾ ಸರಿ ಅಂದತ್ತ ಪನ್ಪಡ ವಿಮರ್ಶೆ ಮಲ್ಪುಣಿಚಿನ ಪುರ್ತುಂದತ್ತೆ ಅಂಚಿಗೆ ಮೊಣಪಾಡ್ದು ചെയ്തിರಿ ಹಾರ್ನ ವಿರುದ್ಧ ದಿಕ್ಕಿಗೆ ಇಂಚ ಮೊಣಪಾಡ್ದು ಚೊಪ್ಪುಡು ಚೊಪ್ಪುಡು ದುಂಬು ಏತೋ ಬಂಗಾರನ ಪುರ ಪಾಡೊಂದು ಬತ್ತನಾಳು ಐಟೇನ ಪ್ರೀತಿನ ವಸ್ತು ಮುತ್ತದ ಕಂಟಿ ನಾವಿನ ಪಾಡೊಂದು ಜತ್ತೆಂದಂಡ ಪುರನಿಗೆ ಆಲಾರ ಸಾಧ್ಯುಂಡು ಐಕ್ ಬೋಡದೆ ಮುತ್ತದ ಕಂಟಿನ ದೆತ್ತದೆ ಕಿಳಿತ್ತ ಗುಂಟೊಡ್ದಿಯೆ ಎನ್ನ ತರದೆತ್ತಿನ ಒಂಜಿ ಚೆಂದ ಮಲ್ಲಿಗೆದ ಪೂನು ನಡುಕು ದಂಡದಲಕ್ಕ ಪಾಡಿಯೆ ತಡಮಲ್ಪೂಜಿ ನಿದ್ರೆ ಬರನುಂಡು ಚೆಪ್ಪುಯಾನೆ. ವಿಕ್ರಮರಾಯ ತಾನು ಕಣ್ತೆರೆದು ನೋಡುತ್ತಿರಲು ಲೋಕದೊಳಿಲ್ಲಾದ ಆಶ್ಚರ್ಯವಾಯಿತು. ಚಿತ್ರದ ಹಂಸವು ಹಾರಿ ಬಂದು ತಾನು ಮುತ್ತಿನ ಸರದ ಗೂಟಕ್ಕೆ ಬಂದು ಒಂದೊಂದು ಮುತ್ತನು ನುಂಗುತ್ತ ಹಂಸವು. ಇದು ಎಲ್ಲ ಆಶ್ಚರ್ಯರಾಯ ಕಂಡನು. ಹರ ಹರ ಮಹಾದೇವ ಎನ್ನುತ್ತ ಹರನ ಭಜಿಸೇರಾಯ. ಹಾರವೆಲ್ಲವ ನುಂಗಿ ಹಾರಿತು ಹಂಸ. ನಡೆಯಿಲ್ಲದ ಬರ್ತು ಹೊರಡ್ದೊರನೆ ಎಂಕೆ ಎಚ್ಚರಿಕೆ ಆಡತ್ತ ದಾಯಗಾದಿ ಎಚ್ಚರಿಕೆ ಆಂಡು ಶಾಸ್ತ್ರದ ಒಂಜಿ ಪಾತೆರ ಉಂಡು ಪರವೂರುಗು ಪೋಯಿನಲ್ಪ ವಾಕಾರಣಗಳು ಅಕಲ್ಗೆಟ್ಟದು ಜೆಪ್ಪರ ಬಲ್ಲಿಗೆ ಅಂಚೆತ್ತನ ಶಾಸ್ತ್ರದ ಪಾತೆರ ಒಂಜಿ ಎಂಕಿ ಎಚ್ಚರಿಗೆನು ಕೊರಂಡಾದ ಅನ್ನ ಅಂಚಂದು ಬೇತೆ ಬೇತೆ ಮಾತ ಕನಕಟ್ಟೊಂದಿತ್ತಿನ ದೃಶ್ಯ ಎನ್ನ ಕಣ್ಣೆದುರುಡೆ ಇತ್ತದು. ಉಜ್ಜಯಿನಿದ ಅರಸ್ಥಾನ ಮಲ್ಪನಂಚಿತ್ತಿನ ಕನಕಟ್ಟೊಂದಿತ್ತಿನ ಇಂಕ್ ಆಂಡ ಲಕ್ಕದ ತೂನಗಯಾನ ಒಂಜಿ ದಿನತ ಭಿನ್ನೆಯಾದ ಇನಿತಾತ ದಿನಕ್ಕೂ ಶ್ರೇಷ್ಠಿಲ್ನ ರಂಗಮಹಳ್ಳು ಉಲ್ಲೇ ಪನ್ಪುನಂಚಿತ್ತಿನ ಎಚ್ಚರಿಗೆ ಇಂಕ ಆಂಡು ಅಂಚಂದು ಹೊರ ದಿಟ್ಟಿದೀದು ತೂಪೆ ಯಾನು ಬನ್ನಗ ಜೆಪ್ಪುನಗ ಇತ್ತನಂಚಿತ್ತಿನ ರಂಗಮಹಲ್ದ ದೃಶ್ಯ ಐತೆ ಬದಲಾತಂಡು. ವಾ ಚಿತ್ರಳು ಪೂರ ಏನನ್ನು ತೂವೊಂದಿತ್ತದ ಆ ಚಿತ್ರಳು ಪೂರ ಇತ್ತೇನನ್ನು ವಿಚಿತ್ರವಾದ ತೂವೊಂದುಂಡು ಎನ್ನ ಮೈ ಪೂರ ಬೆಗರೊಂದುಂಡು. ದಾದನಾ ಒಂಜಿ ಅನಾಹುತ ಮೂಲ ಆಪುಣಾ ಪಂಪಿನ ಸೂಚನೆದ ಲೆಕ್ಕ ಎನ್ನ ಎಡಕಣ್ಣದ ರೆಪ್ಪೆ ಇಂಕಾದರೂ ಒಂದುಂಡು. ಹಾ ಹೌದಾದವು ಒಂಜಿ ಶಬ್ದ ಕೇಳೊಂದುಂಡತ್ತ ಉಲ್ತು ಬತ್ತಂಡು. ಆ ಶಬ್ದದಂಚಿ ತುಯ್ಯಂದಾಂಡ ಒಂಜಿ ಚಿತ್ರಪಟ ತನ್ನಾತಿಗೆ ಆಡೊಂದುಂಡು. ಹಂಸ ಪಕ್ಕಿದ ಚಿತ್ರ ಯಾನು ತೋಣಿ ತಿಲಕನೆ ಅವಳಿತ್ತನ ಹಂಸದ ಪಕ್ಕಿ ಜೀವಂತವಾಯಿನ ಹಂಸ ಪಕ್ಕಿಯಾದ ಲಕ್ಕದುಂತುನ ದೃಶ್ಯನು ತುಯ್ಯೆ ಮಾತ್ರ ಅತ್ತೆ ಲಕ್ಕದ ರಾಪುನರ ತೋಂದುಲ್ಲೆ ಚಿತ್ರೊಡುಪ್ಪುನಂಚಿತ್ತಿನ ಪಕ್ಕಿಗೆ ಜೀವಕಳ ಬರಿಯರ ಸಾಧ್ಯ ಉಂಡ. ಆಶ್ಚರ್ಯಡು ತೂವೊಂದಿತ್ತಲಕ್ಕನೆ ಪೋದು ಗಿಳಿಗೂಟಡು ದೀದಿತ್ತನಂಚಿತ್ತಿನ ಮುತ್ತುದ ಮಾಲಿಗೆ ಬಾಯಿ ಪಾಡ್ನಿ ಮಾತ್ರ ಎತ್ತು ಯಾನು ಗೆಂತೊಂದಿತ್ತಲಕ್ಕನೆ ಒಂಜಿ ರಡ್ಡು ಮೂಜಿ ನಾಲು ಪಂಡೊಂದಿತ್ತಲಕ್ಕನೆ ಇಡೀ ಮುತ್ತುದ ಮಾಲೆನೇ ನಿಂಗುಣತ್ತ ಹಂಸದ ಆಹಾರತ್ತು ಮುತ್ತು ಅಂಚಂದ ಮೂಲು ಪೇರು ಪರಂದಿನ ಮಾತ ದೀತರು ಅದನ್ನು ಪೂರ ಹುಡ್ದು ಇಂಚಿತ್ತಿನ ಒಂಜಿ ಮಾಲಿನ ನಿಂಗಿಡುಂದಾಂಡ ಇಂದು ದಾದ ಮಾಯನ ದಾದ ಸೋಯನ ಒಂಜಿಲ ಅರ್ಥಾಪುಜಿ ಅಂಚಂದು ನಿಂಗಿನ ಪಕ್ಕಿ ಅವಲೇ ಕುಳ್ಳು ಜತ್ತ ಪಿರಬತ್ತದ ಅವೇ ಚಿತ್ರಪಟುಟು ಚಿತ್ರ ಅದು ಉಂತುಡು ಎನ್ನಾಲಿಗೆ ಸ್ತಬ್ಧ ಚಿತ್ರ ಅದು ಉಂಟು ನನ್ನ ಚಿತ್ತನ ಯಾನು ಪಿರಮಗರು ತೂಪೆ ನೀರು ಮುಳ್ಜೆಯ್ದಿನಿ ಶ್ರೇಷ್ಠಿಲ್ಲ ಮಗಳು ಇಂಕ್ ಮುಪ್ಪು ಬಲಸನಾಲು ಗಾಢ ನಿದ್ದೆಡುಳ್ಳಲು ಮದ್ದೊಡಂಜಿ ಮಲ್ಲಿಗೆದ ದಂಡನು ನಡುಕು ಪಾಡ್ದು ಅಲ್ಲವಾಯಿನಂಚಿತ್ತಿನ ಪಾವಿತ್ರ್ಯತೆಗೆ ಧಕ್ಕೆ ಬರಿಯರವಲ್ಲಿ ಬಂಪುನ ಉದ್ದೇಶಡು ಎನ್ನ ಕಾರದಡಿ ತರದೀದ ಅಂಚಿಮೋನೆ ಪಾಡ್ದು ಜೈದಲು ಯಾನು ಜೆತ್ತುಪ್ಪುನಗ ಎನ್ನ ನಿದ್ರೆಗೆ ಆಲು ಭಂಗ ಕೊರ್ತು ಜಲಂದ ಅಂಡ ಆಲ್ನ ನಿದ್ರೆನ ಭಂಗ ಮಲ್ಪರೆ ಇಂಕಲ ಅಧಿಕಾರ ಇಜ್ಜಿ ಮೂಲಂತೂ ಉಂತು ನಾವು ಕೋಡಿಗೆನೆ ಆಂಡ ಲಕ್ಕೊಂದು ಪೋಲಿಂದು ಬಂಡ ಮಧ್ಯರಾತ್ರೆ ಪುಲ್ಯಾವಡುಂದಾಂಡ ನನ್ನ ರಡ್ಡು ಜಾಮ ಉಂಡು ಆತ ಪೊರ್ತುನು ಎಂಚ ಕರುವನಪ್ಪ ದೇವರು ದೀಲೆ ಕಾವಡು ಆಲ ಆಮೇಕ್ ಮೋನೆ ಪಾಡ್ದಲತ್ತ ಈ ಮೇಕ್ ಮೋನೆ ಪಾಡ್ದು ಜೆತೋನುವೆ ಜೆತೋನುವೆ ಕೋಗಿದನು ಕೋಮಿಗಳು ತಾಗೆ ಕೋಗಿಲೆ ಕೂಗೆ ತಾಗಿ ಕೋಗಿಲೆ ಕೂಗೆ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳೆ ವೈಶ್ಯನ ಮಗಳಾದ ಆಲೋಲಿಕಿಗೆ ನಿದ್ರೆಯಾದ ಹಸನಿಗೆ ಎಚ್ಚರಿಕೆ ಆಯಿತಾವಾಗ ಪುಲ್ಯಾಂಡಿ ಎದ್ದು ನಿಂತನು ಮಾಲಿ ಮುತ್ತಿನ ಕಾರನೋಡೆ ಕಂಟಿ ತಾನು ಇವನೆಂದು ಕೋಪವು ತಾಳೆ ಕೂಗಿದನು ತೋಳಿಗಳೆ ಕಾಗಿ ಕೋಗಿಲೆ ಕೂಗೆ ಇಬ್ಬರು ಕೇಳ. ಹಾ ಯಾನಿತ್ಯ ಚೆತ್ತಿರಿ ನಿನ್ನೆ ಪಕ್ಕ ಎಚ್ಚರಿಕೆ ಅಂಡೆ ಎಚ್ಚರಿ ಕಾರಣ ಪುಲ್ಯಾಯಿನಿ പൊറത്ത് മുടൊന്ന് പറയുന്നുണ്ട് പക്കില് വിലുത്തുന്നുണ്ട് കോരി കിളുത്തുന്നുണ്ട് പൊറത്ത് മൂടി വെക്ക ഒവേ ഒഞ്ചില്ലാട് പൊഞ്ചൊക്കുలు చెప్పరబల్లి പൊറത്ത് മൂടി വെക്കല ഒഞ്ചില്ലാട് പൊഞ്ചൊക്കുలు చెప్తున్నాండ ఆ ఇల్లని తొందర ఉండు ಒಂದು ಲೆಕ್ಕ ಯಾನಂಚಿನ ತಪ್ಪ పొత్తు మూడు లెక్కునాలి ఇని లంచిన లెక్కదే అంది ఈ నిలబడి చెప్తుంది ಹತ್ತು ವಾರ ಮುಂದೆ ಅಂದಿ ಓ నడచిన సంగతిని ఎన్న అప్పాజి పనుడు ముత్తుల కంటిని ఆయన గిలితగుంటుడు చెప్తున్నాలి పిర ఎన్న కంటెల పాడి ఎన్న అప్పాజి ముత్తుల కంటి ఇచ్చి గిలితగుంటుడు చెప్తున్నాలి తిరుత్తు మురుదుప్ప ಒಮ್ಮೆಲಾಡಿಯೆ ಓಲುತುಲ್ಲ ಮುತ್ತದ ಕಂಟಿ ಇಚ್ಚಿ ಕಲ್ಲೂರಿಲ್ಲ ಲಕ್ಕದ ಸಾಧ್ಯ ಇಚ್ಚಿ ಹಂಚನೇನ ಮುತ್ತು ಕಂಟಿ ಓಡಿಪೊಂಡು ಎಂಕಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತದ ಕಂಟಿ ಲಕ್ಕಾದಿ ಕೋಮಟ್ಟಿಗೆ ನಿದ್ರ ಮತ್ತೊಂದುಲ್ಲೆ ಕೋಡದ ಕೋಮಿನ ಮಿತ್ತಂಕೆತ್ತು ಪ್ರೀತಿತ್ತನ ಮೋಕೆತ್ತಂಡೆ ಇನಿ ತೀ పొట్టుడు ముత్తుದ కంటి ఇచ్చి ನನಗ మిన మిత్తం కోప ಬರನುಂಡು మిన మిత్తంక ಬಗೆ ಹುಟ್ಟೊಂದುಂಡು ಯಾ ನಿಂಚನೆ ಪಾತ್ರವನ್ನು ಕುಲ್ಲೆಂದಂಡ ಮೆಗೆ ಇಚ್ಚರ ಸಾಧ್ಯಜಿ ಜೈದಿನಂಚನ ಮೆಗೆ ಕೈಟು ರೆಡಿ ಹಾಕದ ಲೆಕ್ಕವೆಲ್ಲಕ್ಕ ಕೈವಾ ಎದ್ದೇಳು ಕಲ್ಲನೆ ಏಳು ಅಹುದಹುದು ಎದ್ದೇಳು ಕಳ್ಳನೆ ಕಲಿವ ನಿನ್ನ ಮಾಯಾ ನಿದ್ದೆ ಬಲ್ಲನು ಬಹುಮೂರ್ಖ ನೀನಾದೆ ಹುಟ್ಟನು ಚಿಗುತ ತೊಲಗು ನಾಚಿಕೆತ್ತನೆಯ ಮರ್ಯಾದೆಗೆತ್ತನೆಯ ಮಾನಕ್ಕೆತ್ತನೆಯ ನೀತಿಗೆತ್ತನೆಯ ವಾನ ಮರ್ಯಾದೆ ಗಂಡಗಾಲಿ ಗೊತ್ತಂತೀನಿ ಎನ್ನ ಮುತ್ತದ ಕಂಟಿ ಲಕ್ಕಾದೆ ಕೋಮಟಿಗೆ ನಿದ್ರೆ ಮಲ್ಪಡ ಕಲುವ ಕುರಿಯಿಲ್ಲ ಮುತ್ತ ಕಂಟಿ ದಾದ ಮಾರೋದು ಗಾಢ ನಿದ್ದೆ ನಂಚೆತ್ತನ ಈ ನಮ್ಮನೆ ನೋತುದು ಲಕ್ಕ ಇನ್ನ ಒಂದು ಕೋಡ ಬಲಸನೆ ಕಿತ್ತ ಬಡ್ಡಿಯ ನಿನ್ನ ತಾಯಿಗೆ ದಾಯ ಮಾಡೋದು ನೋಪೊಂದು ಕೋಪ ಬೈದನಂಕೆ ನಿಕ್ಕು ಕೋಪ ಬತ್ತ ನಿಮಿತ್ತಿಗೆ ನಗಲೆ ನೋಪು ಕಾರಣ ಉಂಡು ದಾಯೆ. ಎನ್ನ ಮುತ್ತದ ಕಂಟಿ ಲಕ್ಕಾದ వచ్చిన ಕಲ್ವಿ ಆ ಮುತ್ತದ ಕಂಟಿ ಲಕ್ಕ ಮುತ್ತುದ ಕಂಟಿ ಹಾ. ಓಲ್ದಿತ್ತ ಗಿಳಿ ತಗುಂಟಳು ಹಿಂದ ಹಿಂಗುತ್ತಿಜ್ಜಿ ಗೊತ್ತುಜಿ ಬಂದ ಕೆಂಡ ತೈರಜ್ಜಿಯ ಒಮ್ಮೆ ನಾನು ಓಲ್ತುಲ್ಲಜ್ಜಿ ಮುತ್ತದ ಕಂಟಿ ಈ ಲೆಕ್ಕ ಅದನೆ ಯಾನ್ ತೋತುಜಿ ತೂತುಜಿ ಬಂದ ಕೇಳುಜಿ ನಿಕ್ ಈತು ಬಿಡ್ತು ನಿನ್ನ ಭಾಷೆಡು ಬನ್ನಿ ದಾದಾ ನನ್ನ ಬಡಕಾಯ್ದ ಭಾಷೆಡು ಬನ್ನೋಡತ್ತೆ ಇಂಚಿನ ಭಾಷೆವು ನಾ ಕಾಣೆ ಹಾ ನಾಕಾಣೆ ನಿನ್ನ ನಾಕಾಣೆ ನಿನ್ನ ಅಪ್ಪಾಜಿಯ ಪಂಡದು ನಿಕ್ಕ ಸರಿಯಾದ ಶಿಕ್ಷೆ ಕೊಡ್ಜಿ ಯಾನ್ ಪುಣ್ಯ ಮಗಳತ್ತು ತಾದ ಬೊಡ್ಲ ಮಲ್ಪ ಯಾನ್ ಆತೆ ಬಂದು ಆವು ಚಂದ್ರಶಯನನು ಕೇಳಿದನು ದಾರಿಕಾರಿ ನಿನ್ನಲ್ಲಿಯೇ ಮುತ್ತಿನ ಹಾರವಿದೆಯಂತೆ ಕೊಡುತ್ತಾಗುಗಾಗೆ ನೀನು ಕೊಡದೆ ಮೋಸ ಮಾಡನು ಪ್ರಾಣಕ್ಕಿಂತ ಕೊಡುವೆ ಕೇಳಿನ್ನು ನೀನು ಸುಮ್ಮನೆ ಘಾಷಿ ಕೊಡುವೆಯು ಕೊಡು ನೀನು ಕೊಡು ನೀನು ಚಂದ್ರಶ್ರೇಯನನು ವಿಭಾಕರ ಅರಸ ಒಲ್ತೊಡ್ದು ಬೋಧನೆ ಎಂದು ಗೊತ್ತಿಜ್ಜಿ ನನವಡೆಗೆ ಪೋದು ಸೇರೇರಿತ್ತನೆ ಎಂದು ಗೊತ್ತಿಜ್ಜಿ ಹಾ ತನ್ಮಧ್ಯಡು ತಾಮಲಿಂಗಾಪುರದ ನ್ಯಾಯಸ್ಥಾನದ ಕಟಕಟ್ಟೇಡು ಹಾ ಅಪರಾಧಿಸ್ಥಾನಡು ನ್ಯಾಯಭಿಕ್ಷೆ ಗುಂತುದವರಿ ವ್ಯಕ್ತಿಯಾದುಲ್ಲ ಅಂದು ಪಂಪಿನ ಸತ್ಯ ಸತ್ಯ ಅರಸುವಾಯನಂಚಿನ ಚಂದ್ರಶೇನಯ್ಯಾನ್ ಹಾ ಪ್ರಜಾಜನಗಳಿಗೆ ಅರಸೊತ್ತಿಗೆದ ಒಟ್ಟಿಗೆ ಹಾ. ನ್ಯಾಯದಾನ ಕೊಡ್ಪಿಂಚಿನ ನ್ಯಾಯಾಧೀಶಲ ಯಾನ ಆಯ್ನ ಹಿಡಿದು ಬೋಡಾದು ಹಾ. ಕಟಕಟ್ಟೆಡೆ ನಾನು ಉಂಟಾದೆ ಹಾ ಎನ್ನ ಪ್ರಶ್ನೆ ಈತೆ ದಾನೆ ತಾಮಲಿಂಗಾಪುರವು ಪಂಪಿನ ಅತಿಥಿಲಡು ದೇವರಣ ದೂಪಿನಂಚಿನ ಒಂಜಿ ಪುಣ್ಯ ಭೂಮಿ ಹಾ. ಅಂಚಾಲೆ ಎನ್ನ ಪ್ರಜೆ ನಂದಶೆಟ್ಟಿ ನನ್ನ ಇಲ್ಲಗಡೆ ಪಡ ಏನಿಕ್ಕ ಅತಿ ಸತ್ಕಾರಣ ಮಲ್ತಿ ಹಾ. ಬಡವಗು ನುಪ್ಪುನು ಕೊರಿಯೆ ಜಪ್ಪರ ಜಾಗನು ಕೊರಿಯೆ ಹಾ. ಅಂಚಿತ್ತನ ಜಾಗಡು ಹಾ. ಮಗಳಾಯನಂಚಿನ ಆರೋಲಿಕೆನ ಮುತ್ತುದ ಮಾಲ ಲಕ್ಕಾದಿನ ಪ್ರಕರಣ ನೀ ನ್ಯಾಯಸ್ಥಾನಗೂ ಬೈದನು ಹಾ. ಅಪರಾಧಿ ಸ್ಥಾನಡಿತ್ತನಂಚಿನ ನಿನ್ನ ನ್ಯಾಯಸ್ಥಾನ ಕಟಕಟೆ ಉಂಟಾದ ಕೆಣುವೆ ಹಾ. ಮುತ್ತುದ ಮಾಲಿನಿ ಒಂಜಿ ವೇಳೆ ಈ ಲಕ್ಕಾದಿನಿ ಅಂದಂದಾಂಡ ಹಾ. ಮುತ್ತುದ ಮಾಲಿನ ಕೋರು ನಿನ್ನ ನಾಯನ ತಾದಿನ ಪತ್ತೊಂದು ಬೋನಿಕ್ಕ ಕ್ಷಮಾದಾನನು ಕೋರ್ಪೆ ಹಾ ಒಂಜಿ ವೇಳೆ ಯಾನು ಮುತ್ತುದ ಮಾಲೆ ಲಕ್ಕಾದಿನೇ ಇಜ್ಜಿ ಪನ್ಪಿನ ವಾದನು ಈ ದುಂಬ ಅಂದಾಂಡ ಹಾ. ಇತ್ತಿನಂಚಿನ ಮುತ್ತದ ಮಾಲೆ ಒಡೆಗೆ ಪೋಂಡು ಪನ್ಪಿನ ಪ್ರಶ್ನೆಗೆ ಒಂಜಿ ಸಮರ್ಪಕವಾಯಿನ ಉತ್ತರನು ಕೋರು ಆಯ್ದು ಬೊಕ್ಕ ಈ ರೀತಿಯಾದ ನಿನ್ನ ಜೀವಿತೋಡು ಆಪಿನಂಚಿನ ಘಟನೆ ಗುరించి ಅವಡುಂದಾಂಡ ನಿಕ್ಕ ಬಲವಾಯಿನಂಚಿನ ಹಿನ್ನೆಲೆ ಉಪ್ಪರ ಸಾಧ್ಯತೆ ಉಂಟು. ಅಂಚಿತ್ತನ ಹಿನ್ನೆಲೆ ಇತ್ತಂದಾಂಡ ದಾದಾವು ಪನ್ಪಿನೇನೆ ನ್ಯಾಯಸ್ಥಾನ ಬೇತತ್ತು ದೇವಸ್ಥಾನ ಬೇತತ್ತು ಪನ್ಪಿನ ಗೇಣ ನಿನ್ನ ಮಂಡಿಡುಪ್ಪಾಡು, ಉಂಟು ದಿನ ತ್ಯಾಗದ ಪ್ರಜ್ಞೆ ನಿನ್ನ ಮಂಡಿಡುಪ್ಪಾಡು, ಸತ್ಯನು ಸತ್ಯವಾದ ನಡೆದಿನಂಚಿನ ಘಟನೆಂಚಿನ ಉಂಡು ಪಣೇರನಿಕ್ಕೆ ವಾಕ್ ಸ್ವಾತಂತ್ರ್ಯನು ಕೊರ್ತೆ, ಕೊರ್ತಿನಂಚಿನ ವಾಕ್ ಸ್ವಾತಂತ್ರ್ಯನು ಸದುಪಯೋಗ ಪಡಿಸ ಒಂದು ನಡೆದಿನಂಚಿನ ಘಟನೆನೇ ಪಣೋಲಿಯಾ. ಓ ಚಂದ್ರಶಯನ ಚಂದ್ರಶಯನ ರಾಜ ಕೇಳು ಮುತ್ತಿನ ಹಾರವು ನನ್ನಲಿಲ್ಲ ಕೇಳಿ ನೀವಿನ್ನು ಬಾಂಧವ್ಯಾಗಿ ಕೊಡುತ್ತೀರವನು ಬಾಂಧವ್ಯಾಗಿ ಕೊಡುತ್ತೀರೆಂದನು ಸುಳ್ಳು ಎಂದಿಗೂ ಆಡಲಾರೆ ಕೇಳು ರಾಜ ನೀನೇ ಎಂದೇ ಹೇಳಿದರೆ ಸುಳ್ಳು ಆಗುತ್ತಿದೆ ಅಳಗವಲ್ಲ ಕೇಳಿ ನೀವಿನ್ನು ಚಂದ್ರಶಯನ ರಾಜ ಕೇಳು ಕೇಳು ರಾಜ ದಾರಿಗಾರ ನ್ಯಾಯಸ್ಥಾನದ ಕಟಕಡೆಡು ಉಂಟುದನ ಪೊರ್ತು ಪವಿತ್ರವಾಯಿನ ಭಗವದ್ಗೀತದ ಮಿತ್ತ ಕೈದೀದು ಯಾನ ಸತ್ಯಬೆನುಡಾಯಿನ ಚಿತ್ತನ ಪೊರ್ತು ನ್ಯಾಯಸ್ಥಾನವೇ ತೆತ್ತು ದೇವಸ್ಥಾನವೇ ತೆತ್ತು ಪನ್ಪುನ ಚಿತ್ತನ ನಂಬೊಳಿಗಿನ ದೀವೊಂದು ಇನಿ ಸತ್ಯವೆನೊಂದುಲ್ಲೆ ಯಾನು ಬೈದಿನಿ ಅಂದು ನಂದಯ್ಯ ಶ್ರೇಷ್ಠಿಲ್ನ ಇಲ್ಲಲು ಒಂಜಿ ದಿನತ ಬಿನ್ನೆಯಾದ ಯಾನು ಉಂತಿನಿ ಅಂದು ಎಂಕಾರ ನುಪ್ಪು ನೀರು ಕೊರ್ತಿನಿ ಅಂದು ರಾತ್ರಿದ ಪೊರ್ತು ರಂಗಮಹಲಡಿಯನ್ನು ಜೆಪ್ಪೆರಾರ ಕಡಪುರ್ದಿನಲಾ ಅಂದು ಅಂಚಿತ್ತನಲ್ಪ ಮುತ್ತುದ ಮಾಲದ ಪ್ರಕರಣ ದಾನಾಂಡು ಪನ್ಪಿನ ವಿಚಾರಣೆ ಮಲ್ತೊಂದುಲ್ಲರು ಆ ರಾತ್ರಿದ ಪೊರ್ತುಡು ದಾದ ಆಂಡು ಪನ್ಪಿನ ಕೇನ್ನ ಪೊರ್ತುಡು ಯಾನಕ್ಲಿಗೆ ಒಂಜಿ ಉತ್ತರನು ಕೊರಿಯೆ ನಾ ಕಾಣೆ ಪನ್ಪುನ ಪಾತೆರನು ಪಂಡೆ ದಾಯ ಗೊತ್ತುಂಡೆ ಯಾನು ಒಂದು ವೇಳೆ ಅಲ್ಪ ಸತ್ಯನೇ ಪಂತುಂದಾಂಡಲ ಅಕ್ಲು ನಂಬುದು ವೈರು ದಾಯೆ ಅಕ್ಲು ಬೇರೆದಕ್ಲು ಬೇರೆದಕ್ಲು ವಾ ಕಾರಣಗಳು ಅಕ್ಲು ಇಲ್ಲದಕ್ಲೇನೆ ನಂಬುಜೇರು ನಮರೇ ನಂಬೆರ ಸಾಧ್ಯಜ್ಜಿ ಅಂಚಿ ಕೋಲು ಪುಲಿಯರ್ಲಾ ಬಲ್ಲಿ ಇಂಚಿ ಹುಚ್ಚು ಸೈಯರ್ಲಾ ಬಲ್ಲಿ ಪನ್ಪಿ ನ್ಯಾಯೇಣ ಯಾನಲ್ಪ ನಾ ಕಾಣೆ ಪನ್ಪಿನ ಪಾತೆರನು ಪಂಡೆ ಆಂಡ ಮೂಲು ನ್ಯಾಯಸ್ಥಾನ ದೇವಸ್ಥಾನಗೂ ಸಮನಾಯಿನ ಜಾಗ ಮೂಲಿಯಾನ ಸುಳ್ಳುನು ಪನಿಯರ ಸಾಧ್ಯಜ್ಜಿ ನಡತನ ಸತ್ಯ ಘಟನೆನು ಪಂಡೊಂದುಲ್ಲೆ ರಾತ್ರಿದ ಪೊರ್ತು ಉರೊಡದೊರನೆ ಎಚ್ಚರಿಗಾಡು ಪರಿಣನ್ನಾದ ತೂವೆ ಒಂಜಿ ಹಂಸ ಪಕ್ಕಿ ಚಿತ್ರೊಡಿಕ್ಕಿನ ಪಕ್ಕಿ ರಾದು ಬತ್ತದು ನಿಜ ಹಂಸ ಪಕ್ಕಿ ಅದು ಗಿಳಿಗೂಟಡು ಮೇಲ್ತುದೀದಿತ್ತನಂಚಿತ್ತನ ಮುತ್ತುದ ಮಾಲಿನ ನಿಂಗುನ ದೃಶ್ಯನು ತೂಯೆ ಪುರಪೋದವೇ ಚಿತ್ರಪಟುಡು ಚಿತ್ರಪಟಾಲೇ ಉಂಟು ನಿನ್ನ ತೂಯೆ ಇವರು ಕೇಂದ್ರ ಒಂಜಿ ಪ್ರಶ್ನೆ ಒಂದು ವೇಳೆ ನಿನ್ನ ಜೀವನಡು ದಾಯಗಿಂಚ ಪುರ ಆತಂದು ಈ ಅತ್ತಂದಾಂಡ ದಾಯ ನಿಕ್ಕದನ್ನು ತೂವಡಾಂಡು ಎನ್ನ ಮುಂಡದ ಬರವು ಸಮಜ್ಜಿ ಸ್ವಾಮಿ ಗ್ರಾಚಾರ ಸಮಜ್ಜಿ ಬೆಮ್ಮೆರು ಬರೆಯಿನ ಬರವು ಮುಜ್ಜರ್ದಾದು ಪೋಡು ಇರಟೊಚ್ಚುನ ಯೋಗ ಎಂಕಿಜ್ಜಂದೆ ಪೋಡು ಅಂಚಾದು ಪಂಡೊಂದುಲ್ಲೆ ದಾದಿನ ಪಂಡನ ಒಂದು ಸತ್ಯ ಮುತ್ತುದ ಮಾಲಿನ ಚಿತ್ರಪಟುಟು ಇತ್ತಿನ ಹಂಸದ ಪಕ್ಕಿ ನಿಂಗುದಂಡು ಒಂದು ಸತ್ಯ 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 ವಿಭಾಕರ ದೀರ್ಘಕಾಲದ ವಾದ ಮಂಡನೆ ಈ ಮಲ್ತ ಆಯ್ತು ಒಟ್ಟು ಪರಿಣಾಮದಾದ ಅಂದಕ್ಕೆ ಎಣ್ಣೆ ಇನ್ನ ಬಾಡಿದ ಬರ್ಪಿನಂಚಿನ ಪಾತೇರ ನಿರ್ಜೀವವಾಯಿನ ಒಂಜಿ ಹಂಸಪಕ್ಷಿಗೆ ಜೀವ ಬತ್ತಂಡು ಅವು ಐಟ ಗಿಳಿಗೂಟ ಹೊಡಿತಿನಂಚಿನ ಒಂಜಿ ಒಂಜೇ ಮುತ್ತುನು ದಿಂಗುಣೆಣಿ ಆಣು ತೂಯೆ ಆಂಡವಿನ ಪತ್ತೊಡೊಂದು ಪೋಣನಗ ಎಂಕ್ ಪತ್ತೇರೆ ಆಯಿಜಿ ಅಂಚ ಅದು ಸಾಕ್ಷಿದಾಲ ಜೀವನ್ ಪಿನಂಚಿನ ಆಂಡ ಒಂಜಿ ಪ್ರಶ್ನೆ ಉಂಡು ಏನಡ ವಾಯುಗೋಟು ಉಲ್ಲಾ ಪನ್ಪಿನನೇ ಪ್ರಶ್ನೆ ಇತ್ತು ಕೃತ ತ್ರೇತ ದ್ವಾಪರಡು ಪುರ ಇಂಚಿನ ಘಟನೆ ನಡತಂಡ ಈಗ ಮಹಿಮೆ ಅಂದು ಪನ್ಪಿ ಆಂಡ ಇತ್ತೆ ಈ ಕಲಿಯುಗೋಟು ನಿರ್ಜೀವವಾಯಿನ ಒಂಜಿ ಹಂಸಪಕ್ಷಿ ಜೀವ ಬರ್ಪಿನಿ ಹಂಸಪಕ್ಷಿದ ಆಹಾರ ಪೇರು ಆಂಡವು ಪೇರನು ಪರಂದೆ ಮುತ್ತುದ ಮಾಲಿನ ದಿಂಗುನು ಕೂಡ ಐಕ್ಯವಾದ ಪೋಪಿನಿ ಆ ನೆಕ್ಕ ಪ್ರತ್ಯಕ್ಷವಾಯಿನ ಪ್ರಮಾಣ ಆವಡು ಸಾಕ್ಷಿ ಆವಡು ದಾಲಾಜಿ ಇನ್ನೇನು ಮೂವತ್ತ ತೂನಗ ಎಂಕ ಇಂಚಿನ ತೋಜನ ಗೊತ್ತುಂಡ ಈ ಜಪ್ಪನ ಜೈದಿನ ಹಂಸ ಚಿತ್ರಶಾಲೆ ಅವ್ರು ಪೂರ ಚಿತ್ರೋಳು ಇತ್ತನು ಕೇವಲ ಒಂದು ಹಂಸಪಕ್ಷಿ ಚಿತ್ರ ಮಾತ್ರ ಇತ್ತಿನ ಬೇತೆ ಬೇತೆ ಪ್ರಾಣಿ ಪಕ್ಷಿಗಳು ಇತ್ತವು ಕ್ರೂರ ಪ್ರಾಣಿ ಆಯ್ನ ಸಿಂಹ ಇತ್ತನು ಆನೆ ಇತ್ತನು ಚಿರತೆ ಇತ್ತನು ಪಿಲಿ ಇತ್ತನು ಒಂಜಿ ಬಾಲ ಜೆಪ್ಪುಂಡು ಅಪ್ಪೆ ಪದ್ಯ ಪಣ್ಪೋಳಿಗೆ ಅಂಚಾದ ಬಾಲ ಜೆಪ್ಪುಂಡು ಅಂಚನೆ ನಿನ್ನಡೆ ಸತ್ಯನು ಬಣ್ಣಂದು ಬಂಡ ಈ ಎನನ ಜೆಪ್ಪುಡಾವರೆ ಮುಳು ಪದ್ಯ ಪಣ್ಪಿನ ಇಜ್ಜಿಂದಾಂಡ ಒಂಜಿ ಅಗಡಿತವಾಯಿನ ಘಟನೆ ನಡತಂಡು ಬಂದಾಗ ನೆತ್ತಮಿತ್ತಿಯಾನ ತೀರ್ಮಾನ ಕೊರಿಯಂದಾಂಡ ಎಲ್ಲ ಎನ್ನ ಪ್ರಜಾಜನಕುಲ್ನ ಇಲ್ಲಾಡು ಪೂರಾಜನತ ಇಲ್ಲಾಡ ಭಾವಚಿತ್ರಗಳು ಉಪ್ಪುಂಡು ಅಥವಾ ಕ್ರೂರ ಪ್ರಾಣಿಲಾಯನ ಹಂಸ ಪಿಲಿತ ಚಿತ್ರಣದಾಂಡ ಉಪ್ಪುಂಡು ಓಲಾಂಡ ಲೈಕ್ ಜೀವ ಬರ್ತದೆ ಅಖಲಿನ ದಿಂಗಣದಾಂಡ ನ್ಯಾಯಸ್ಥಾನಕ್ಕೂ ನ್ಯಾಯ ತೀರ್ಮಾನಕ್ಕೆ ಬರ್ತಂದಾಂಡ ಎಂಚ ನ್ಯಾಯ ತೀರ್ಮಾನ ಕೊರ್ಪಿನ ಅಂಚಾದಿ ನಿನ್ನ ಪಾತ್ರನು ನಿನ್ನ ವಾದವು ಓಯ್ ಪುಷ್ಟಿದ ಅಂತ ಹಿಡಿದು ಬೋಡಾದು ಈ ಸುಳ್ಳುನೇ ಬನ್ಪಿನ ಬನ್ಪಿನ ನ್ಯಾಯ ಎನ್ನೊಂಡೆ ಅಂಚಾದಿ ಎನ್ನ ಶಾಸನ ಇನ್ನಿ ತಾಮಲಿಂದಾಪುರದ ಶಾಸನದಾದ ಬನ್ಪುಂಡು ಏರಾಯನಕಲು ಲಕ್ಕ ಏರ ಅಕಲ್ನ ತರೆನೇ ಕಡ್ಪೋಡು ಅಕಲಿ ಆಕ ತರೆ ಕಡ್ಪೋಡು ಮುಖಾಂತರವಾದ ಅಕಲೆ ಶಿಕ್ಷಣ ಕೊರಡು ಬಂದು ಉಂಡು ಅಂಚಾದು ನಿನ್ನ ನಿನ್ನಿ ತರಗಡ್ಪರೆ ದೇಗಿನ ಕೆಂಡ ನಿಕ್ಕ ಕೊರಿನ ಶಿಕ್ಷೆಯು ಪ್ರಪಂಚವು ಶಿಕ್ಷಣ ಅವಡು ಅವೇನು ಸೋಲು ಕಲ್ಪೋಡು ಏಳಾಯನಕಲು ತಾಮಲಿಂದ ಬೋಟಿಯಲ್ಲಿ ಲಕ್ಕಾವರ ದಳ ಬತ್ತಿರಂದಾಂಡ ನಿನ್ನ ಶಿಕ್ಷಣೆ ಆಕಲಿಗೆ ಶಿಕ್ಷಣ ಅವಡು ಅಂಚಾದಿ ನಿನ್ನ ಕಾಯಖಂಡನೆ ಶಿಕ್ಷಣ ಬಂದು ತೀರ್ಮಾನವಲ್ಲದೆ ಪುಣ್ಯಭೂಮಿ ಆಯನ ತಾಮಲಿಂದಾಪುರಕ್ಕೂ ಆ ಕಾರಣಿ ಬತ್ತನ ಅಂಚಿತ್ತನ ಕಾರಣಿನ ದೇಹುಡುಪ್ಪರವಲ್ಲಿ ಅಂಚಿತ್ತನ ಕಾರಣ ದಾನ ಧರ್ಮಾದಿ ಸತ್ಕರ್ಮಗಳನ್ನು ಮಲ್ಪೊಳಿತನ ಕೈ ನೀಯಪ ಲಕ್ಕಾವರ ಉಪಯೋಗ ಮಲ್ತನ ಕೈ ನಿನ್ನ ದೇಹುಡುಪ್ಪರವಲ್ಲಿ ಅಂಚಿತ್ತನ ಕೈನ ಕಾಡ್ತಾವೆ ನ್ಯಾಯಸ್ಥಾನ ಬೇತತ್ತೆ ದೇವಸ್ಥಾನ ಬೇತತ್ತೆ ಅನ್ಪಿನ ವಿಷಯನು ಪಂಡಂದಾಂಡಲ ಅವೇನು ಗೆಣವೇತವನ್ನು ಸುಳ್ಳು ಪಂಡ ನಿನ್ನ ಬಾಯಿಗೆ ಒಂಜಿ ಬೊಟ್ಟು ನುಪ್ಪಾವಡು ನೀರಾವಡಿ ಜನಕೊಯ್ಯರ್ಲಾ ಕೊರೆಯರ ಬಲ್ಲಿ ಐಕು ಓಡಾದು ಶಾಸನವನ್ನು ಬರೆಪಾಡುವೆ ಡಂಗೋನು ಸಾರ್ಸಾವೆ ಕಟಿಕೆರಡ ಕತ್ತಿನ ಕೊರತೆ ಒಯ್ತಂದು ಬೋಲೆ ಬೋರ್ಗುಡ್ಡೆ ಅವಳಿತ್ತಿನ ಬಂಡೆಕಾಳಿ ಮೇನು ಕುಲ್ಲಾದು ಪೆಟ್ಟು ಒಂಜಿ ಆವಡು ತುಂಡು ನಾಲಾವಡು ನನ್ನ ಕೈಕಾರೇ ಪೋವಡು ಆ ರೀತಿಯ ಶಿಕ್ಷಣ ಕೊರಲೆ ಒಯ್ತಂದು ಬೋಲೆ. ವಿಕ್ರಮರಾಯಗೆ ಭಾಸಿ ಬಂದಿತು ಕೇಳು ಶಿವನೇ ಸುರಿದಾವು ನೇತ್ರವು ಕೇಳಿ ನೀವು. ಹರ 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 ಮಗದೇವ ಮುರಹರ ಮಾಧವ ಮುರಿಯುವೆ ಹರ ಹರ ಧ್ಯಾನ ಮಾಡಿದ ಮರೆಯದೆ ಹರ ಹರ ಧ್ಯಾನ ಮಾಡಿದ ನಾಯ ವಿಕ್ರಮರಾಯಗೆ ಘಾತಿ ಬಂದಿತು ಹರ ಹರ ಅಮ್ಮ ತಡವರ ತೀರಂಬನ ವೇದನೆ ಕನ್ನಡ ಮೆತ್ತರು ಜಾಂತನ ಕೆಂಗುಡರು ಈ ಬೋರುಗುಡ್ಡೆಗೆ ಬತ್ತದು ಈ ಮಲ್ಲ ಬಂಡೆ ಕಲ್ಲದ ಕುಲ್ಲಾದು ಎನ್ನ ಕೈಲ್ಲ ಕಾರೆಲ್ಲ ಒಯ್ತದ ಕಟ್ಟದ ಉಜಯ ಪೆಟ್ಟದು ನಾಲು ತುಂಡು ಮಲ್ತದ ಆಮೇಕ ಮೋನೆ ಪಾಡ್ದು ಪೋಯಿರು ಮಾಲ ಮಾಲ ಅರಿಯೊಂದು ಪೋವೊಂದುಂಡು ನೆತ್ತೆರು ಈ ನೆತ್ತರದ ಒಟ್ಟಿಗೆ ಎಲ್ಲ ಪ್ರಾಣಲ ಪೋತನೊಂದಾಣ ನೆಮ್ಮದಿ ಪ್ರಾಣರಾಡಲ ಬಿಡ್ತುವೆ ಸಹಿಸರೆ ತೀರಮ್ಮನ ಈ ವೇದನೆನು ಯಾರ ಮುಲ್ಪ ಏತ ಅರಬೈ ಬತ್ತಂಡಲ ಒಂದು ಅರಣ್ಯ ರೋದನ ಅದು ಪೋಂಡು ಏಪ ಎನ್ನ ಕೈಡ್ದು ಕೈಕಾರ ರಟ್ಟದು ಪೋಪುಣು ಪಂಪಿನ ಕಾದು ಕುಳುದಿತ್ತನ ಮಿತ್ತದ ಬಾಣದ ಕರುಕುಲು ಎನ್ನ ಕಣ್ಣೆದುರುಡೇ ಬತ್ತದು ಎನ್ನ ರಡ್ಡು ಕೈಲ್ಲ ರಡ್ಡು ಕಾರಲ್ಲ ದೊರ್ತಂದು ಪೋಪುನ ದೃಶ್ಯನು ತುಯೆ ಮಿತ್ತಡ್ದು ತೀರ್ಥಕ್ಕೆ ಪೊರಳ್ದು ಪೂರ್ಣ ಚಿತ್ತನ ಎನ್ನ ಈ ದೇಹ ಈ ಸುಡು ದೊಂಬುಡು ಮಿತ್ರಾಣ ಅದು ಪೋತುಂಡು ಬಂಜಿಗೆ ನುಪ್ಪುದಂತೆ ನೀರಿದಂತೆ ಅರಬೈ ಬತ್ತನ್ನ ನರಮಾಣಿವರಿ ಬತ್ತನ ಕಲ್ಲ ಮೋನೆ ತೂದು ಮೂಲು ಬರೆದ ಪಾಡ್ನ ಶಾಸನನು ತೂದು ಅಂಚಿ ಮೋನೆ ಪಾಡ್ದು ಪೋವೊಂದುಲ್ಲೇರಿ ಯಾನು ಪೊರೆಲ್ನ ದಿನವೇ ತಾವು ವಾರ ಕರಿಂಡು ತಿಂಗಳು ಮುಟ್ಟಾವೊಂದು ಬರೊಂದುಂಡು ಇನ್ನ ದೇಹುಡು ಕರ್ಣೆತ್ತರು ದಿಂಜಿದು ಪೊರೆಲರಾವಂದರಂಚಿತ್ತನ ಈ ಸ್ಥಿತಿ ದಾಯ ದೇವರೇ ಕೊಂಜಿ ಮತಿ ತಪ್ಪುಜಿ ದಾಯ ಎನ್ನ ಜೀವ ರಟ್ಟುಜಿ ಈ ನಮನದ ಅವಸ್ಥೆ ದಾಯಗಾನು ಯಾನ ಲೆಪ್ಪನಗ ಬರ್ಪನಂಚಿತ್ತನ ಎನ್ನ ಪ್ರೀತಿದ ಬೇತಾಳೆ ನೀ ಬರೋಂದಿಜ್ಜೆ ಯಾನ ನಮ್ಮನ ಉಗ್ರ ನರಸಿಂಹ ದೇವರು ಎಂಕ ಕೈ ಕೊರಿಯರು ಯಾನ ನಮ್ಮನ ಮಹಾಕಾಳೇಶ್ವರೇ ಯಾನ ಲೆಪ್ಪನಗ ಅನುಗ್ರಹ ಮಲ್ತಿಜರು ನುಪ್ಪುರ ದಾಯಗಾಡು ಅರ್ಥಾಂಡು ಆನಿ ಪನ್ನ ಬಲು ಭಾಷೆ ಶನಿದೇವರು. ದಡಿಬಟ್ಟು ನಿನ್ನ ಕಾರುಗೊಂಜಿ ಗತಿ ಕೊರ್ಪೆ, ತಾಟಿ ಬಟ್ಟು ನಿನ್ನ ಕೈಕೊಂಜಿ ಗತಿ ಕೊರ್ಪೆ. ನಡು ಪಗೆಲಡು ಸೂರ್ಯದೇವರನ್ನ ಬುಲ್ಪು ಪೂರ್ಣಗ ದಾರಗೆದ ಬುಲ್ಪು ಭೂಮಿಗೆ ಬರ್ಪುಜಿ. ಶನಿದೇವರು ರಾಶಿ ಪ್ರವೇಶ ಮಲ್ಪುನಗ ವಾ ದೇವರನ್ನ ಅನುಗ್ರಹಲಾ ಎಂಕು ಪೂಜಿ. ಅಪಗಂಡ ನನ್ನ ಎಂಕೊಪ್ಪುನ ಸಾದಿ ಆ ಶನಿದೇವರನೇ ಲೆಪ್ಪೊಡು. ಶನಿದೇವಾ ಶನಿದೇವ ನೀನೇ ಕಾಯಿನು ದೇವಾ ನೀನೇ ದೀನನ ಕಾಯಿನು ಎನ್ನುವುದ ವಿಕ್ರಮ ಶನಿವಾದನು ಅಧಿಕ ಸಂಸ್ಕೃತಿಯಲ್ಲಿ ಹಿಂದು ಭಜಿಸನು ಬಂದಿತು ಕರುಣವು ಶನಿದೇವಗಿನ್ನೋ ಶನಿಯೋ ದೇವ ನೀನೇ ಕಾಯೋ ನೀನೇ ಕಾಯೋ ದೇವಾ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೀಶ್ವರಂ. ಶನಿದೇವಾ ಎರಣ ಒರಿಪುಂಡ ಒರಿಪುಲೆ ದೇವರೇ ಕರಿಪುಂಡ ಕರಿಪುಲೆ ಈ ನಮನದ ಅವಸ್ಥೆಡು ಈ ಬೇನೆ ತಿನಿಯರು ಇಂಕ ಸಾಧ್ಯ ಒಂದೇ ಇನಿ ಪೊರ್ತುಗಾನಗ ಈ ರಾತ್ರಿ ನೀನು ಉಡಲಗುಂಡು ಸ್ಥಾಪನೆ ಮಲ್ತದಲೆತ್ತೊಂದುಲ್ಲೆ ದೇವರೇ. ಎನ್ನ ಈ ಅವಸ್ಥೆ ಹಿಡ್ದು ಎಂಕ ದಾನೆಲ್ಲ ಒಂಜಿ ಮುಕ್ತಿನು ಕೊರ್ಲಿ. ತಿಂಗಳೊಂಜಾಡು ಎನ್ನ ಬಾಯಿಗೆ ಒಂಜಿ ಬೊಟ್ಟು ನೀರಿಜ್ಜಿ, ಎನ್ನ ಬಂಜಿಗೆ ಒಂಜಿ ಬೊಟ್ಟು ನುಪ್ಪುಜ್ಜಿ. ಈ ಪರಿಸ್ಥಿತಿ ಎಂಕ ಬದುಕೆರೆ ಸಾಧ್ಯ ಅಜ್ಜಿ. ಅಂಚಾದು ಇರಣನೇ ಪಾದಮೂಲುಡು ಎನ್ನ ಬಾಯಿನ ಭಿನ್ನೇನು ಮಲ್ತೊಂದುಲ್ಲೆ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಶನೀಶ್ವರ ಶನೀಶ್ವರ ಶನೀಶ್ವರ. ಸತ್ಯವಂತರಾದ ಕೃಪಾಣು ಜನರು ನಿತ್ಯಾಗಾರವು ತಾವು ಕೊಡುತ್ತಾಯಿರನು. ಆಯಿತು ವಿಕ್ರಮಗೆ ಅನ್ನಾದ ಸುಖವು, ಆದರೂ ಕೈಕಾಲು ಕೊಡೆದ ದುಃಖವು ಇರುವುದೊಳ್ಳಾಯನಿಗೆ ನಿರ್ಮಾಲವಿಲ್ಲವೋ. ಆಗಾರದ ಕೊಡನು ರಾತ್ರಿ ಇಡೀ ಅವನು ಶನಿದೇವರನ್ನು ಸುಗಿದೆತ್ತ ಪರಿಣಾಮ ಕಾಣೆ ಲೆಕ್ಕದ ಕಣ್ಣು ಬುಲದು ತೂಪೆನೆ ಸಾಲ ಸಾಲು ಜನ ಬತ್ತದು ಉಂಟುದೇರಿ. ಇಂಕ್ ಮುಪ್ಪು ನೀರು ಪೇರು ಪರಂದನು ಕೊರಿಯರೆ ಜನಕುಲು ಬತ್ತು ಉಂಟುದೇರಿ. ಒಂಜಿ ಪೊರ್ತುಡು ಎಂಕಿ ಮುಪ್ಪು ನೀರಿನ ಕೊರರೆ ಬಲ್ಲಿ ಬಲ್ಪಿನ ಆಜ್ಞನ ತುಯಿನಂಚಿತ್ತನ ಪೊರ್ತುಡು ನರಮಾಣಿವರಿ ಬರಂದನ ಕಾಲುಡು ಎನ್ನಾಲಿಗೆ ಮನಸ್ಸುಡು ಶಪಿತೊಂದಿತ್ತೆಯಾನು. ರಾಜನೇ ರಾಕ್ಷಸೆಯಾಂಡ ಬಿಲಿತ ರೂಪೊಡಿತ್ತನಂಚಿತ್ತನ ಮಂತ್ರಿಯಾಂಡ ಶ್ವಾನ ಸದೃಶರಾಯಿನಂಚಿತ್ತನ ಪ್ರಜೆಕುಳಿನ ತುಯರೆ ಸಾಧ್ಯ. ವಾ ಪ್ರಜೆಕುಳಿನ ಯಾನು ದೂಷಣೆ ಮಲ್ತೆನ ಅವೇ ಪ್ರಜೆಕುಳು ಇನಿ ಕಾಲುಗು ಇಂಕ್ ಬತ್ತದು ನುಪ್ಪು ನೀರಿನ ಕೊರೊಂದುಲ್ಲೇರಿ. ಮುಪ್ಪುನು ತೂನಗ ಅಂಗಲಪ್ಪುಡು ಊರೇರಿ ನುಪ್ಪುಗು ಕೈಪಾಡು ಎಂದು ಕೈದಿರ್ತೆ ಎಂದಾಂಡ ಇಂಕ್ ನನ್ನ ಕೈಟು ಉಂಪುನ ಯೋಗಜ್ಜಿನ ಅರ್ಥಾಡು ಎನ್ನ ಅವಸ್ಥೆನ ತೂದು ಅಕಲೇ ಬತ್ತದು ಎನ್ನ ಬಾಯಿಗೆ ನುಪ್ಪುನು ದುಯರು. ಎತೋ ಜನಕು ನುಪ್ಪು ಬಲಸನಾಯೆ ಅನು ಕೊರ್ನಾಯಿ ಎನ್ನ ಮನಸ್ಸುಡು ಒಂಜಿ ಅಂಶ ನಿತ್ತದು ಯಾನು ನುಪ್ಪು ಕೊರ್ಪುನಾಯಿ. ಅಂಡ ಇನ್ನು ಈ ಕರ್ಲ ಕಡಿಯುನ ಈ ಬಡವುದ ಪರ್ತುಡು ಎನ್ನ ಬಾಯಿಗೆ ದೀನ ಒಂಜಿ ಪುಂಡಿ ನುಪ್ಪುಡು ನಿಜವಾಯಿನ ನುಪ್ಪುದ ರುಚಿ ನುತ್ತುವೆ. ಕರ್ಲ ಕಡಿನ ಬಡವುದ ಪರ್ತುಡು ತಿಕ್ಕಂಡನೇ ನುಪ್ಪುಗು ರುಚಿ ತಿಕ್ಕುನು. ಆಯಿತು ವಿಕ್ರಮಗೆ ಅನ್ನದ ಸುಖವು ದೇವರಿಂಕ ನುಪ್ಪುದ ಬಿಲೆನು ತೋಜಾಯಿರು ಅಂಚಂದು ಈ ಪರ್ತುಡು ಬೋರುಗುಂಡೆಡು ಬೋರ್ನಾಯಾನು ಆರಬಾರನು ಶನಿದೇವರನ ಪುಣ್ಯ ಪಾದಗು ದೀತೆ ಏನನ್ನು ನನ್ನ ಮೇಲ್ಕಾಲಗು ಉರಿಪುನ ಕರಿಪುನ ಆರಬಾರ ಅರೆಗು ಆರು ದೂಲೆ ಕಾವಡು ಈ ಬೋರುಗುಂಡೆಡು ದಿನದೆಪ್ಪು ದಿನದೆಪ್ಪು. ಮಾತ ಪಿತರ ಚರಣ ಕೆರಗಿಸು ಸತಿ ಸುಶೀಲೆ, ಸತಿ ಸುಶೀಲೆ. ಮಾತಾ ಪಿತರ ಚರಣ ಕೆರಗಿ ಸತಿ ಸುಶೀಲೆ ಹೊರಟಳಾಗ ತನ್ನಯ ಸಖಿ ಬೃಂದವಾನ ರಘುತ ತೋಷದಲ್ಲಿ, ತನ್ನಯ ಸಖಿ ಬೃಂದವನ ರಘುತ ತೋಟದಲ್ಲಿ ಮನದ ಸೊಬಗನಿ ಕಿಸುತ ಬರುಬೇದಾರಿಲಿ, ಬರುಬೇದಾರಿಲಿ ಮೆಲ್ಲ ಮೆಲ್ಲನೆ ಕಂಡಳಾಗ ವಿಕ್ರಮನ, ಕಂಡಳಾಗ ವಿಕ್ರಮನ ಸುಶೀಲೆ. ಸ್ವಾಮಿ ಇದೇ ಬೇರೆ ರಕ್ಷಣೆ ಮಲ್ಪಲಿ. ಪುಣ್ಯದ ಮಣ್ಣಿ ಈ ಉಜ್ಜನಾಪುರ. ಈ ಮಣ್ಣಿಡು ಪುಟ್ಟನಂಚಿನ ಯೋಗ ಭಾಗ್ಯನ ಕೊರ್ನ ದೇವರಿಗೆ ಕುಡವರ ಉಡಲ್ ಜಿಂಜಿನ ಸೊಲ್ಮೇಲು. ಪೊಣ್ಣಾದ ಪುಟ್ಟಿರಬಲ್ಲಿ ತಜಂಕಾದು ಕೊಡಿಪಿರಬಲ್ಲಿ ಏರು ದಾಯಗು ಬೋಡಾದ ಪಂಡೇರಿಂದ ಆಲೋಚನೆ ಮಲ್ತಂಡ ಬದುಕಡು ಮಸ್ತ್ ಕಷ್ಟನ ಅನುಭವಿಸಾಯನ ಪೊಣ್ಣನ ಬಾಯಿಡ್ದೆ ಈ ಪಾತೆರ ಬತ್ತು ಪೊಡು. ಆಂಡ ಪೊಣ್ಣ ಜೀವನ ಮಣ್ಣ ಬಾಜನ ಈ ಪಾತೆರಿಗೆ ಮಸ್ತ್ ಅರ್ಥ ಉಂಡು. ಪೊಣ್ಣು ಬದುಕಡು ಪಜ್ಜೆ ದೀಪನಂಚಿನ ಪಜ್ಜೆಡು ಬಾರಿ ಜಾಗ್ರತೆಡು ಪಜ್ಜೆ ದೀವುಡು. ಓಲಾಂಡಲಾಲ್ ಪಜ್ಜೆ ತತ್ತಲಂದಾಂಡ ಕೈಟಿತ್ತಿನ ಮಣ್ಣದ ಬಾಜನ ತಿರ್ತುಬೂರ್ನಾಂಡ ಪೊಡಿ ಪೊಡಿ ಆಂಡ ಕುಡವರ ಎಂಚ ಸರಿಮಲ್ಪಿ ರಾಪುಜೋ ಪೊಣ್ಣನ ಬದುಕಲ ಅಂಚೆನೆ ಆಪುನುಂದೇ ಐತೆ ಅರ್ಥ. ಐಕಲ ಮಠకు పోదు ಮಸ್ತ್ ಕಲ್ತಿನ ಪೊಣ್ಣು ಮಗಲ್ ಯಾನತ್ತು ಅಪ್ಪೇರ್ಲು ಹಿರಿಯಕಲು ತೆರಿನಕಲು ಪಣ್ಣಿನಂಚಿನ ಪುರಾಣದ ಕಥಕ್ಲಿನ ಕೇಣೊಂದು ಕೇಣೊಂದು ಬಲತ್ತಿನಾಲ ಯಾನು. ಆಯರೆ ಸಾಮಾನ್ಯ ಗಾಣಿಗರನ ಕುಟುಂಬದ ಪುಟ್ಟಿನ ಪೊಣ್ಣು ಮಗಲು ಅಪ್ಪೆಮ್ಮೆ ಆಲೋಚನೆ ಮಲ್ತದ ಪುದರ್ದೀತೇರು ಸುಶೀಲೇಂದು. ಶೀಲನು ಶೀಲಾನ್ ಅನ್ಪುನವು ಪೊಣ್ಣನ ಜೀವನಡು ಬಿಲಕಟ್ಟೆ ರಾಮಂಜಿನಂಚಿನ ಒಂಜಿ ಪದ್ದೆ ಐನ್ ಒರಿತೊಂದು ಬದುಕಲ ಮಗ ಅಂದೇ ಐತ ಅರ್ಥ. ಅಪ್ಪೆರ್ಲು ಪಂಡಿನ ಕತೆ ಪುರಾಣದ ಕತೆಕ್ಲು ಅವು ಇತ್ತೆಲ್ಲ ಎನ್ನ ಕೆಬಿಟಿ ಕೇಣೊಂದುಂಡು. ಅತ್ರಿ ಮಹರ್ಷಿ ಆಯನಂಚನ ಅತ್ರಿ ಮಹರ್ಷಿಲಿನ ಬಡಿದಿ ಅನಸೂಯಾದೇವಿನ ಕತೆ. ಮೂಜಿ ಮೂರ್ತಿಲು ಅಪ್ಪೆ ಆ ಅಪ್ಪೆಡ ಒಂಜಿ ದಿನ ಪರೀಕ್ಷೆ ಮಲ್ಪೇರೆ, ಪಾತಿವೃತ್ತಿನ ಪರೀಕ್ಷೆ ಮಲ್ಪೇರೆ ಪೋಯರಿಗೆ ಬತ್ತಲೆ ಆದ ಎಂಕ್ಲಿಗೆ ವನಸನ್ನು ಕೊರಲ ಅಂದು ಕೇಂಡೇರಿಗೆ ವಾ ಪುಣ್ಣಾಂಡಲ ತಯಾರಾವಲ್ಲ. ಆ ಪೂಜೆ ಇಜ್ಜಿಂದ ಬಂಡಿಜೇರಿ ಸೀದ ಪೋಯರು ಕಣ್ಣನೆನ್ನ ಕಮಂಡಲ ಎಡುತ್ತಿನ ತೀರ್ಥನ ಮಂತ್ರಿತದ್ದು ಮೂಜಿ ಮೂರ್ತಿಲಿನ ತರತಮಿತ ತಲ್ತೇರಿಗೆ ಮೂಜಿ ಮೂರ್ತಿಲಿ ಎಲ್ಲೆಲ್ಲಿಯ ಬಾಲೆಲ್ಲ ಅದು ಪೋಯರು. ಅಪಗ ಅಕ್ಲಿ ಇಂಚಿನೇನು ಕೇಂದ್ರ ಇನ್ನು ಒದಗಾದು ಕೊಡಿಯರಿ ಈ ಅಪ್ಪೆ ಕಣ್ಣನೆನ ಪ್ರಾಣನ ಯಮಧರ್ಮರಾಯ ಒಯ್ತೊಂದು ಕೊಡನಗ ಆಯ ಕೇಂಡಿನಂಚಿನ ಪ್ರಶ್ನೆಗೆ ಸಮರ್ಪಕವಾಯಿನ ಉತ್ತರನು ಕೊರೊಂದು ಕಣ್ಣನೆನ ಪ್ರಾಣನ ಯಮಧರ್ಮರಾಯನ ಕೈರಿದು ಪಿರವೈತು ಕಣತಿನಾಲು ಸತ್ಯವಾನನ ಬಡಿದು ಸಾವಿತ್ರಿ. ಅಪಂಡ ಪತಿವ್ರತೆ ಪೊಣ್ಣುಲೆಗೆ ಏತು ಶಕ್ತಿ ಉಂಡು ಏತು ಮಾತ ಮಲ್ಪೇರ ಸಾಧ್ಯ ಉಂಡು ಬನ್ಪುನವು ನಮ್ಮ ಕಣ್ಣೆದುರು ತೋಜುನಂಚಿನ ಈ ಕತೆಕ್ಲೇ ಕಾರಣ. ಐಕೇತ ಬನ್ಪುನೆ ಎತ್ತರಡಿತ್ತಿಂಡಲ ಆಕ ಬಾಣ ನಮ್ಮ ತರೆತಮಿತ್ತು ಬೂರುಜಿ ಕಡಲು ನಮ್ಮದು ಎತ್ತರ ಇತ್ತನಲ್ಲ ನಮ್ಮ ಬೊಲ್ಲಡು ಗೋಪೂಜ ಒಯ್ಲಿಡು ಗೋಪೂಜ ಇದಕ್ಕೆ ಪೂರ ಕಾರಣನೇ ಪತಿವ್ರತೆಯಲ್ಲಿ ಈ ಪುಣ್ಯದ ಮಣ್ಣಿಡಿ ತಿನ್ನವೇ ಕಾರಣ. ಅಕಲ್ನಾಥ ಮಲ್ಲ ಜಾಗೆಗೆ ನಂಗೆ ಮುಟ್ಟಿಯರ ಸಾಧ್ಯ ಇಜ್ಜಿಂದಾಂಡಲ ಪೊನ್ನಾದ ಪುಟ್ಟಿನಕ್ಕೆ ದಾದಾಂಡಲ ಎಲ್ಲೇ ಬೇಲೆ ಮಲ್ಪೋಡು ಬಂದ್ಪುನ ಆಸೆ ಅಂಗಲಪು ಎಂಕ್ ಮುರಣಿ ಮುರಣಿ ಎಂಕ್ ಪ್ರಾಯಗ ಬತ್ತನಾಲು ಎಂಕ್ ಮದಿಮೇಲೆ ಅಂಡಿ ಕೈಚಲ್ದ ತಾಮಲಿಂದಾಪುರತ ಅಣು ವಿದ್ಯಾವಂತೆ ಬುದ್ಧಿವಂತೆ ರೂಪವಂತೆ ಗುಣವಂತನೊಟ್ಟಿಗೆ ಮದಿಮೆ ಅಂಡಿ. ಇನಿ ಎನ್ನ ಮಾಮಿ ತಮ್ಮಲ್ಲಿ ಮಸ್ತು ಜನ ಬಿನ್ನೇರನ ಪೂರಲ್ಲಿ ಎತ್ತೊಂದು ಬತ್ತೀರಿ ತಮ್ಮನದ ವಣಸುಬಾರಿ ಗೌಜಿ ಗಮ್ಮತ್ತಡ ಅಂಡಿ ಎನ್ನನ್ನು ಲೆತ್ತೊಂದು ಪಾಯರ ದಂಡಿಗೆನೆ ಪತ್ತೊಂದು ಬೈದೀರಿ. ಆಂಡ ಎಂಕಲ ಊರ್ದ ಒಂಜಿ ಕ್ರಮ ಉಂಡು ಮದಿಮೆ ಆದ ಪರ ಊರಿಗೆ ಬೋಪುನಂಚಿನ ಪುಣ್ಯಮಗಲ್ಲಿ ಅರಂತಡೆಗೆ ಪೋದು ಸಿಂಗರಣೆ ತಮಿತು ಕುಲ್ಲಿನಂಚಿನ ಅರಸುಲಿನ ಕಾರುಗೆ ಪುಡ್ಡೆ ಬಾಡ್ದು ಆರ್ನ ಮುತ್ತುದಲೆಕಂತಿನ ಆಶೀರ್ವಾದದ ರಡ್ಡ ಪಾತೆರನ ಕೇಂದ್ರದ ಬಾಯಲ್ನಾಂಡ ಅಲ್ಲ ಬದುಕು ಬಂಗಾರ ಪುಣುಂದು. ಆಂಡ ಆ ಯೋಗ ಭಾಗ್ಯ ಇಂಕೋಲ್ ಉಂಡು ಎಂಕಲ್ ಊರ್ದ ಚಕ್ರವರ್ತಿ ವಿಕ್ರಮಾದಿತ್ಯರು ಕೆಲವು ಸಮಯ ಅಂಡು ಆರು ಓಡೆ ಪೋತಿರೋ ದಾದಾತಿರೋ ಪ್ರಶ್ನೆ ಅದೇ ಒರಿದು ಉತ್ತರ ನಲ್ಲ ತಿಕ್ಕೀಜಿ. ಆಂಡಲ ನಮ್ಮ ಧರ್ಮ ಬುಡಿಯರ ಬಲ್ಲಿ ಬಂಡದು ಅರಂತಡೆಗೆ ಪೋದು ಪುಡ್ಡೆ ಪಾಡ್ದು ಅರಸೊಬ್ಬೆ ಕೈತಲಿತ್ತೀರ ಅರ್ನ ಕಾರುಗಳ ಅಡ್ಡಬೂರಿಯೇ ಆಂಡ ಕಣನೀರು ಕೈದ ಕುಂದುಲಿರಿ ಎನ್ನ ಮೋನೆ ತೂಪನ ಸ್ಥಿತಿ ಟಾರಿಜ್ಜೇರಿ ಸೀದೆ ಇಲ್ಲಡೆ ಬತ್ತೆ ಅಪ್ಪೆಮ್ಮನ ಕಾರುಗಡ್ಡ ಬೂರಿಯೇ ಅಪ್ಪೆಮ್ಮೆ ದಿರ್ತದ ಬತ್ತದ ಒಂಜಿ ಪಾತೆರ ಬಂಡಿರಿ ನಿಕ್ಕ ಜನ್ಮ ಕೊರಿನ ಅಪ್ಪೆಮ್ಮೆ ಎಂಕ್ಲು ಮಗ ನನ್ನ ವಾಯಿ ಇಲ್ಲಿನ ಸೇರುವನ ಹಾಕ್ಲಿನ ಮಾಮಿ ತಮ್ಮಲೆಂದು ಇನ್ನೆಡ ಅಪ್ಪೆಮ್ಮಿಂದ ಪಂಡದೆ ಅಕಲ್ನ ಆರ್ನ ಅಕಲ್ನ ಚಾಕರಿ ಮಲ್ತೊಂದು ಬಲ ಕೈಪತ್ತಿನ ಕಣ್ಣನಿಡ ದೇವೇರಿನ ತೂಲ ಪೊಣ್ಣು ಬಂಡ ತಡ್ಡೆದ ಮಿತ್ತಿನ ದೀನ ತುಡರಾವುಡು ಪುಟ್ಟಿನ ಇಲ್ಲುಲ್ಲ ಪೊಗ್ಗಿನ ಇಲ್ಲುಲ್ಲ ರಡ್ಡಿಲ್ಲುಲ್ಲ ಬೆಳಗಾವನಿ ಪೊಣ್ಣು ಮಗಲ್ ಮಗ ನೀನು ಸರಿಯಾದ ಆಲೋಚನೆ ಮಲ್ತದ ಬದುಕನ್ನು ಸಾಗಾಲ ಅಂದು ಆ ಒಂದು ಪಂಡದ ಪಿರ ತಿರುಗುವೇನೆ ಸಗ್ಮಾಲ್ ಪೊಣ್ಣು ನಕಲಿ ಎನ್ನ ಒಟ್ಟಿಗೆ ಗೊಬ್ಬೊಂದಿತ್ತು ನಕಲಿ ಬುಲ್ತೊಂದುಲ್ಲಿರಿ ಯಾನು ಅಕ್ಲಿನ ಬುಡ್ದು ಪೋಪೇನು ಅನ್ಪುನ ಬೇಜಾರು ಅಕ್ಲಿಗೆ ಅಕ್ಲಿನ ಬುಡ್ದು ಪೋಪೇನು ಅನ್ಪುನ ಬೇಜಾರು ಎಂಕಲ ಉಂಡು ಅಕ್ಲಿನ ಸಮಾಧಾನ ಮಲ್ತೆ ಕೆಲವೇ ದಿನಟ್ಟು ಬತ್ತದ ನಿಕ್ಲಿನ ತುಯರ ಬೋಡಾದೆ ಬತ್ತದ ನಾಲ್ ದಿನ ಉಂಟುವೆ ಅಂದು ಸಮಾಧಾನ ಅಂಡು ದಂಡಿಗೆ ತುಂಬ ನಕಲಿ ಕಾತೊಂದುಲ್ಲಿರಿ ದಂಡಿಗೆ ಮಿತ್ತು ಕುಲೊಂದು ಕಣ್ಣನೇ ದಂಡಿಗೆ ಕುಲೊಂದು ಮಸ್ತು ದೂರ ಬತ್ತಿಲ್ಲ ಕಾಂಡ್ರಿ ಇನ್ನೊಂದು ಬೋರು ಗುಡ್ಡಿದ ಜಾಗ ದಾದವು ದಾದನ ಒಂದು ಸ್ವರ ಕೇಳೊಂದುಂಡು ಏರೋ ಬಾರಿ ಕಷ್ಟಡುಲ್ಲಿರಿ ಈ ಸ್ವರನ ಕೇಳಿದಾನಿಗೆ ಇಂಕ ದುಮ್ಮು ಪಾಯರ ಮನಸ್ಸ ಒಂದು ಜಪ್ಪ ದೇವರೇ ಉಂತುಲ ಉಂತುಲ ಅಂದ್ರೆ ಎನ್ನ ಉಡಲ್ ಪನ್ನೊಂದುಂಡು ಐಕು ಅದೇ ದಂಡಿಗೆ ತುಂಬಿನ ಕಲಿನ ಕೈಬಾಸಡು ಉಂತಿಯರ್ ಬಂಡೆ ದಂಡಿಗೆ ಹಿಡಿದು ತಿರ್ತು ಜತ್ತೆ ಸ್ವರ ಬರ್ಪಣಂಚಿ ನಾಡೊಂದು ಬತ್ತಂದಂಡೆ ಎನ್ನ ಕಣ್ಣು ನಂಬಿರ ಒಂದಿಜ್ಜಿ ಕೆದುವ ಅತ್ತು ಕರ್ನೆತ್ತೀರಿ ಮರತ ಕುದೆತ್ತಲಕ ಒಂಜಿ ತೋಜೊಂದುಂಡು ಸ್ವರ ಮರತ ಕುದೆತ್ತ ನರಮನಿ ಕಂಕನೆ ಬೂರ್ದಿನ ನರಮನೆ ದೆರ್ತದೆ ಮರಂಕನೆ ಒಂಜಿ ಬೊಟ್ಟು ನೀರಿನ ಬಾಯಿಗೆ ಮೈಪು ಶಿವನೇ ದಾದಾಶ್ಚರ್ಯ ಎಂದು ಬೊಲ್ಲದ ಲೆಕ್ಕ ನೆತ್ತಿರು ಒಡ್ಡುದುಂಡು ಈ ನರಮನಿ ಬದುಕುದಿಲ್ಲತ್ತ ಈ ಸ್ಥಿತಿ ಇಟ್ಟಿಲ್ಲ ನರಮನಿ ಬದುಕುವೇರ ಬದುಕುದೇರು ಒರಿದೇರು ಮಂಡ ಬಾರಿ ಮಲ್ಲ ವಿಚಿತ್ರನೆ ಅಂಡ್ ಅವತ್ತೆ ಏನು ತೂಪುನೆ ಈ ಮೋನಿನ ತೂನಗೆ ಏನು ಓಲೋ ತೂತೆ ಓಲೋ ತೂತೆ ಎಂದ ಅವನುಂಡು ಓಲ ಅದುಪ್ಪು ಈ ಏರೇರತ್ತು ಎಂಕಲ ಊರ್ದ ಚಕ್ರವರ್ತಿ ವಿಕ್ರಮಾದಿತ್ಯರ ಮೋನದ ಲೆಕ್ಕ ತೋಜೊಂದುಂಡು ಆರಾದು ಛೇ ಛೇ ಎನ್ನ ಮರಳು ಬುದ್ಧಿ ಆರ್ನ ಯೋಗ್ಯತೆ ಓಲು ಈ ನರಮನಿನ ಹಣೆ ಬರಹ ಓಲು ಆಂಡ ಒಂಜಿ ಪಾತೆರ ಸತ್ಯ ಒಂಜೇ ನರಮನೆ ಲೆಕ್ಕ ಈ ಭೂಮಿ ಮಿತಿ ಏಳುಗನ ಒಪ್ಪಿಯರಿಗೆ ವಿಕ್ರಮಾದಿತ್ಯರ ಲೆಕ್ಕನೇ ಸುದ್ರೂಪ ಉಪ್ಪುನ ಬೇತೆಯರಾಂಡ್ಲ ನರಮನೆ ಹತ್ತು ವಿಕ್ರಮಾದಿತ್ಯರ ಹನ್ನೊಂದಂಡೆ ನಾನು ತೂದು ಬಿಡ್ದು ಪೋಲಿಯಾ ಬುಡ್ದು ಪೋಯಿಂದಂಡ ದೇವರು ಮೆಚ್ಚುವರೆ ನಾನು ಅಪ್ಪಣೆ ನಾನು ದಾದ ಮಲ್ಪಾಡು ಆ ರಂಗ ಅತ್ತಂደ ತೆರಿವು ಎಂಚ ದೇವರೇ ಎಂಚತೆ ಒಂಜಿ ಸಾದಿ ಉಂಡು ಆರ ಪುದರ್ನ ಪಂಡದಲ್ಲಿ ಎಪ್ಪೋಡು ಆರ ಅಣ್ಣನಂಡ ಖಂಡಿತವಾಗ್ಲೂ ಹೋಗ್ಕೊಂಡ್ವೀರಿ ಅಣ್ಣ ಎಂಕಿ ಪುದರ್ ಪಂಡದಲ್ಲಿ ಎಪ್ಪೋಲಿಯ ಈ ನಾಲಾಯ್ಡು ಅಯ್ಯೋ ದೇವರೇ ಅರಸುಲೇ ಕಾವಂದರೆ ಎಂದು ಪಂಡಿನಕ್ಲಿ ಅಣ್ಣ ಎಂಚ ಪಾಪ ಬರ್ಪುಣು ದೇವರೇ ಎಂಚೆ ಪಾಪನ ಪುಣ್ಯನ ದೇವರನ್ನ ಪಾದ ಗೊಪ್ಪಿಸಾವೆ ಕಲ್ಲು ಮನಸ್ಸನ್ನು ಕಲ್ಲು ಮಲ್ತೊಂದು ಗಟ್ಟಿ ಮನಸ್ಸು ಆರ್ನ ಪುದರ್ ಪಂಡದಲ್ಲಿ ಎತ್ತದು ತೂಪೆ ಸ್ವಾಮಿ ವಿಕ್ರಮಾದಿತ್ಯರೇ ಪ್ರಭು ಕಡೆ ಕಣ್ಣು ಕೊಡಿ ದುಃಖ ಕೊಡುವುದಿಲ್ಲ ವಿಕ್ರಮಾದಿತ್ಯರೇ ಎನ್ನ ಗುರ್ತ ತಿಕ್ಕಣ ಬಾಲನಕ್ಕೆ ತಿಕ್ಕಂಡಿದ್ದೇವರೆ ಈ ಉಲ್ಪದಾಲಪ್ಪೆ ಎಂಕ ಆಶ್ಚರ್ಯ ಅವನು ಎನ್ನ ಕಣ್ಣು ಎಂಕ ನಂಬಿರ ಅವಂದಿಜ್ಜಿ ದಾದ ಅವಸ್ಥೆನೇ ಅಲ್ಲ ಒಂದುಲ್ಲೆ ಒಲ್ಪ ಎಂಚ ಉಪ್ಪುಡಿತಿನ ಪುಣ್ಯಾತ್ಮೆ ಓಲು ಉಲ್ಲರೆ ದೇವರೇ ಇರು ಓಲು ಎಂಚ ಉಲ್ಲರು ಮುತ್ತು ರತ್ನ ವಜ್ರ ವೈಡೂರ್ಯ ಮೇಟುಪುರ ದಿವೊಂದು ತರತ ಮಿತ್ತು ಮುತ್ತುದ ಕಿರೀಟ ಅತ್ತು ಬಂಗಾರದ ಕಿರೀಟನ ದಿವೊಂದು ಉಜ್ಜಯಿನಿದ ಪೀಠಡು ಆ ಸಿಂಗದಣತ ಮಿತುಕುಲೊಂದು ಉಜ್ಜಯಿನಿದ ಜನಕ್ಲಿನ ತನ್ನ ಬಂಜಿಡು ಪುಟ್ಟಿನ ಜೋಕಲ್ ಲೆಕ್ಕ ತೂವೊಂದು ಬತ್ತಿನ ಪುಣ್ಯಾತ್ಮ ಇರು ಬಂಜಿತು ಇನಾಗಿ ನುಪ್ಪುದಾನ ತರೆತು ಇನಾಗಿ ಎಣ್ಣೆದಾನ ಮೇಯ್ತು ಇನಾಗಿ ವಸ್ತ್ರದಾನ ವಿದ್ಯಾದಾನ ಭೂದಾನ ಗೋದಾನ ನಾನಾ ನಮೂನೆದ ದಾನ ಧರ್ಮ ಮಲ್ತಿನ ಈರಗಿ ಈ ದರಿದ್ರ ಅವಸ್ಥೆನ ದೇವರೇ ಈ ದರಿದ್ರ ಅವಸ್ಥೆನ ಒಂಜಿ ಬೊಟ್ಟು ನೀರಿಗೆ ಪರಡು ನಂಚಿನ ಸ್ಥಿತಿ ಇಲ್ಲ ಜೀವನದ ಬತ್ತನೆ ಕಲ್ಜಿಗದ ಕರುಣೆನೋ ಕಲ್ಜಿಗದ ಧರ್ಮರಾಯನೋ ಪರಪುರಂಚಿನ ಪುಗರ್ತಿನ ಕೇರ್ನ ಪುಣ್ಯ ಆತ್ಮ ಈರು ಈರ್ನ ಅವಸ್ಥೆ ಇಂಚಾಂಡ ದೇವರೇ ಈರ್ನ ಅವಸ್ಥೆ ಇಂಚಾಂಡೆ. ಈರ್ನ ಊರ್ದಾಲ ದೇವರ್ಯಾನು ನಿನ್ನ ಬುಡರು ಸುಶೀಲೆ ಮದಿಮಲೈತಾದ ಬರೋಂದಿಲ್ಲಪ್ಪೆ ಅಂದು ದೇವರೇ ಮದಿಮೆ ಅದು ಪೊಸ ಮದಿಮಲಾದ ಕಂಡ ನಿಲ್ಲಡಿಪಿದಾಡ್ನಾಲಿ ಈರ್ನ ಅವಸ್ಥೆ ತೋಣುಂದಾಂಡ ಕರ್ನೆತ್ತೆರಿ ಹೊಸರೊಂದುಂಡು ಈರ್ನ ಮೇಯ್ಟ್ ಪಟ್ಟೆ ಸೀರೆನ ತುತ್ತೊಂದು ಬೊರ್ಲೂಡ ಐತ ಮಲ್ತೊಂದು ಪಿದಾಡ್ನಾಲಿ ವಾ ಕರ್ಮಗೆಂಕಿ ಪಟ್ಟೆ ಸೀರೆ ಸೀರೆ ಒಂಜಿ ಕೋಡಿನ ಪರ್ತದೆ ನೆತ್ತಿರೊಸರನ್ನ ಜಾಗೆಗೆ ಬಿಗಿತ್ತದ ಕಟ್ಟಿ ಬೊಕ್ಕೊಂಜಿ ಕೋಡಿನ ಪರ್ತದೆ ಈರ್ನ ಮೇಯ್ಟ್ ಆಯ್ನಂಚಿನ ನೆತ್ತೆರಿದ ಕೇಸರನ್ನು ಧೂಳನ್ನು ಪೂರ ಒರೆಸುದು ದೆತ್ತೆ ದೇವರೇ. ಅಣ್ಣಲೆನ್ನ ಕರ್ಲು ಕತ್ತೆರೊಂದುಂಡು, ಎನ್ನ ಕರ್ಲು ಕತ್ತೆರೊಂದುಂಡು. ಅಲ್ಪ ಇತ್ತಿನ ಪುಣ್ಯಾತ್ಮೀರು ಈಡ ಎಂಚ ಬತ್ತರಿ ಇವ ಪಾಪಿಲೇರಿ ನೆಡೆಗೆ ಹೋಯ್ತೊಂದು ಬತ್ತಿನಕ್ಲಿ ವಾ ತಪ್ಪು ಮಲ್ತಿನಕ್ಕೆ ಈರೆಗೆ ಈ ಶಿಕ್ಷೆ ಕೈ ಕಾರಣ ಮುದಲಿಡದೆ ಕಡ್ತು ಮಾಡ್ದೇರಿ. ನೇಲಿ ಆ ಗೋಲಿದ ಮರತ ಗೆಲ್ಲಿನ ಮುದಲಿಡದೆ ಕಟ್ ಕಡ್ತು ಪಾಡ್ನ ಬೋರ್ ಬೋರ್ ಅದು ಎಂಚ ತೋಜುಂಡು ಅವೇ ಅವಸ್ಥೆ ನೀರು ತೋಜೊಂದಿಲ್ಲ ದೇವರೇ. ದಾಯಗ ಮಾಡೋದು ಈರೆಗೆ ಈ ಶಿಕ್ಷೆ, ದಾಯಗ ಈರೆಗೆ ಈ ಅವಸ್ಥೆ ಪಣೇರ ದೇವರೇ ಪಣ. ಇಲ್ಲ ಪ್ರಾಯಡು ಅಪ್ಪ ಎಂಚ ಸೇವೆ ಮಲ್ತಲ ಅದೇ ರೀತಿದ ಸೇವೆನ ಅಲ್ಪನಗ ನಿನ್ನ ಮೋನೆ ತುನಗೆ ಎನ್ನ ಅಪ್ಪನ ನೆಂಪಾದ ಮಗ. ಅಯ್ಯೋ ದೇವರೇ ಬಾಲೆ ಓ ಏನು ಬೇತೆ ದಾಲಪನೆ ಅದೇ ನಿನ್ನಲೆಕ್ಕಂತಿನ ಪೊಣ್ಣು ಜೋಕುಲು ಮದಿಮೆ ಆದ ಪೋಪನ ಪೊರ್ತುಡು ಎನ್ನ ಅರಂತಡೆಗೆ ಬರ್ತದೆ ಕಾರು ಬತ್ತದು ಪೋ ನಿತ್ತೇರಿ ಅಂದೆ ಅಕ್ಲೆ ನಿನ್ನ ಆಡೆಗೆ ಕಡಪಡುದುಜಿ ಇಜ್ಜಿ ಅಕ್ಲೆಗೆ ಮಟ್ಟೆಲ್ ದಿಂಜಾದ ಕಡಪಡು ನಿತ್ತೆ ಅಂದೆ ದೇವರೇ. ನಿಕ್ಕ ಕುರಿಗಳಿಂದ ದಾಲ ಜಪ್ಪೆ ದಾಲ ಬೊಡ್ಚಿಂಕಿ ಅಂಡ ನಿನ್ನ ನಾಡಿಗೆ ಕಡಪಡು ಜಪ್ಪೆ ಅದು ಬಕ್ಕ ಏನಡ ಉಂಡು ನಿಕ್ಕ ಕೊರಿಯರೆ ದಾದವು ನಿನಗೆ ಶಾಶ್ವತವಾಗಲಮ್ಮ ಮುತ್ತೈದೋತನ ನಿನಗೆ ಶಾಶ್ವತವಾಗಲಮ್ಮ ಮತ್ತೆ ನಮ್ಮ ಪುರದ ವೃತ್ತಾಂತವೇಣಮ್ಮ ನಮ್ಮ ಪುರದ ವೃತ್ತಾಂತವೇಣಮ್ಮ ಹರಗರಾಯಿರುತ ರಾಯರಿಗೆ ಕೇಳಲಾದೆ ನಾರಿಗೋ ವಿಕ್ರಮ ನೋಡಿತಾನೆಂದ ವೇತನ ನಿನಗೆ ಶಾಶ್ವತವಾಗಲಮ್ಮ ಆ ಆ ಆ ಬಾಲೆ ಎನ್ನ ಉಡಲ ಪೂವರಿ ನಿಕ್ಕ ಕೊರೊಂದುಲ್ಲೆಪ್ಪೆ ಮುತ್ತೈದೆತನ ದೇವರ ನಿಕ್ಕ ಶಾಶ್ವತವಾದ ಒರಿ ಪಡಪ್ಪೆ ಆವಡ್ ದೇವರೇ. ಈ ಪ್ರಪಂಚದ ವಾ ಸಂಪತ್ತಲ ಶಾಶ್ವತತ್ತು ಪೊಣ್ಣು ಪೊಣ್ಣೊರ್ತಿಗೆ ನಿಜವಾಯಿನ ಸಂಪತ್ತು ಗೊತ್ತುಂಡ ದಾದಿ ಮುಂಡೊಡು ಬೊಟ್ಟು ಮುಂಕೊಡು ಮುಂಕೊತ್ತಿ ಸರಿ ಕೆಕ್ಕಂಡು ಕರಿಮಣಿ ಅಂದು ಕೈಟ ಕಾಜಿ ಕಾರಡು ಕಾರಂಗಿಲ್ಲ ಐನ ಸಂಪತ್ತು ಮಗ ಓ ಅಂಚಾದ ಪೊಣ್ಣನ ಮುತ್ತೈದೆ ಎಂದು ಲೆತ್ತಿರಿ ದೇವರ ಶಾಶ್ವತವಾದ ಒರಿಪಾಡು ಆವಡ್ ದೇವರೇ. ಎನ್ನ ಉಜ್ಜಯಿನಿಯಾನ ಮರೆತು ಇತ್ತ ಮಗ ಓ ಅಂಡ ಎನ್ನ ಉಜ್ಜಯಿನಿದಾಲೆ ಎಂದು ಈ ಪೊರ್ತು ಪನ್ನಗ ಇಂಕಿನ್ನ ಉಜ್ಜಯಿನಿ ನೆಂಪಾಪುಣು ಮಗ ಎನ್ನ ಊರ್ತ ಜನಕುಲು ಎಂಚುಳ್ಳಿರಪ್ಪೆ ಎನ್ನ ಬೊಡೆದಿ ಪ್ರಭಾವತಿ ಅಂಡ ಒಂಜಿ ಪಾತರ ಪನಂದೆ ಬೈದೆ ಅಲ್ಲಿ ಎಂಚ ಉಳ್ಳಾಳೆ ಎನ್ನ ಪ್ರೀತಿದ ಮಗೆ ಕಂಠೀರವೇ ಯಾನ ದಾಂತ ಒಂಜಿ ಕ್ಷಣ ಜಪ್ಪಂದನ ಬಾಲೆ ದಾದ ಮಲ್ತೊಂದುಲ್ಲೆ ಊರ್ದ ಸುತ್ತಿ ಸುಲೇಕೊಂಡು ತಿರಿವಡು ಬಂಟು ಆಶೆ ಅವೊಂದುಂಡು ಬನುವನ ಮಗ ಈ ಅವಸ್ಥೆ ಇಲ್ಲ ಊರ್ದ ಜನಕ್ಕೆಲ್ಲ ಯೋಗಕ್ಷೇಮನಕ್ಕೆ ಏನಡು ಅಂತ ಆಸೆ ಉಂಟು ಈರಿಗೆ ಕೇಳುವರೆ ಸರ್ವ ಜನರು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ ರಾಜ ವಿಕ್ರಮ ಕೇಳು ಸರ್ವ ಜನರು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ ರಾಜ ವಿಕ್ರಮ ಕೇಳು. ಜೀವನವೇ ವಿಚಿತ್ರ ಸ್ವಾಮಿ. ಈ ಅವಸ್ಥೆಡು ನರಮಾನಿ ಒರಿ ಬದುಕೆರೆ ಖಂಡಿತವಾದ್ಲ ಸಾಧ್ಯ ಇಜ್ಜಿ. ಬೊಲ್ಲದ ಲೆಕ್ಕ ನೆತ್ತಿರು ಒಡ್ಡುದು ಪೋತುಂಡು. ಆಂಡಲ ಈರ್ನ ತಂತು ಒರಿದುಂಡು, ಎಂಚ ಒರಿಯರೀರು ಯಾನಕ್ಕೆ ಎನ್ನ ಪ್ರಕಾರ ಅಷ್ಟ ದಿಕ್ಪಾಲಕಿರ್ನ ಒರಿಯೊರಿಯನ ಒಂದೊಂದು ಅಂಶದ ಒರಿಯಡ ನಿಕ್ಷೇಪ ಆದ ಆಯ ಚಕ್ರವರ್ತಿ ಆಪನಿಗೆ ಆಯ ಇಂಚಿನ ಬೇನೆ ಬೇಸರಲ್ಲ ತಡೆತೊನ್ನ ತಾಂಗೊನ್ನ ಶಕ್ತಿ ಆಯಡ ಉಪ್ಪುಂಡಿಗೆ ಆಯ್ ನಡೆದವರ ಚಕ್ರವರ್ತಿ ಆಯ್ ನಡೆದವರ ಇರು ಬದುಕದು ಒರಿದರೆ ದೇವರೇ. ಊರ್ದ ಜನಕಲ್ನ ಪ್ರಜಾ ಜನಕಲ್ನ ಯೋಗಕ್ಷೇಮನ ಕೇನುಡೆ ಇರಿಗೆ ಕೇನುಡುಂದ ಒಂದುಂಡಪ್ಪೆ. ಇನ್ನು ಸಮಾಧಾನಕ್ಕೆ ಬಿಡೋದು ಒಂದೇ ವಾಕ್ಯಡು ಉತ್ತರ ಕೊರ್ಪೆ. ಉಜ್ಜನಾಪುರತ ಸಮಸ್ತ ಪ್ರಜಾ ಜನಕ್ಕೆ ಕ್ಷೇಮಡುಲ್ಲಿருந்து ಬನ್ನಿರ ಅಭಿಮಾನ ಒಂದುಂಡೆಂಕ್. ಆಂಡ ಇಂದಕ್ಕೆ ಪೂರ ಕಾರಣ ಈರ್ಮಲ್ತಿನಂಚಿನ ಎಡ್ಡೆಪ್ಪು, ಈರ್ಮಲ್ತಿನಂಚಿನ ದಾನ ಧರ್ಮ, ಈರ್ಮಲ್ತಿನಂಚಿನ ದೇವರಿಗೆ ಬೋಡಾಪನಂಚಿನ ಸತ್ಕಾರ್ಯಲು ಪೂರ ಇಂದಕ್ಕೆ ಕಾರಣ ದೇವರೇ. ಐಕು ಬೋಡಾದೆ ಪೊರ್ತುಗು ಸರಿಯಾದ ಬರ್ಸ ಬರೊಂದುಂಡು, ಬುಲೆಸಲೆ ಪೂರ ಯಥೇಚ್ಛವಾದ ಆವೊಂದುಂಡು, ಹೋಮ ನೇಮ ಯಾಗ ಯಜನ ಪೂರ ಪೊರ್ಲೂಡೆ ಆವೊಂದುಂಡು ದೇವರೇ. ಐಡ್ಲ ಹೆಚ್ಚಾದ ಸಂಬಂಧುಡೀರಿಗೆ ಮೆಗ್ಗಿ ರಾಜಕೀಯ ಮಂತ್ರಿ ಬಟ್ಟಿ ಈರು ಪ್ರಜಾಜನಕಲಿನ ವಾನಮನೆಡು ತೂವೊಂದಿತ್ತಾರೋ, ಅಕ್ಲಿನ ಸಮಸ್ಯೆಯನ್ನು ವಾನಮನೆಡು ಕೇಳೊಂದಿತ್ತಾರೋ, ಅವೇ ನಮನೆ ಪ್ರತಿ ಒರಿಯನ ಸಮಸ್ಯೆಯನ್ನ ಕೇಳೊಂದು ಅಕ್ಲಿಗೆ ಓಡಿತ್ತಿನ ಉತ್ತರನು ಸಮಾಧಾನನು ಪೊಂಡೊಂದು ಪೊರ್ಲೂಡೆ ತೂವೊಂದುಲ್ಲಿರು ದೇವೇರೆ. ಎನ್ನ ಬೊಡಿದಿನ ಬಗ್ಗೆ ಪನ್ನೇರೆನ್ನ ನಾಲೈಡು ಬಲ ಇಜ್ಜಿದೇವೇರೆ. ಈ ರೀತಿಯಂದಿನ ಆ ಗಳಿಗೆರ್ದು ಬಕ್ಕ ಅಪ್ಪೆ ಕಣ್ಣ ಬಚ್ಚಲಿಗೆ ನಿದ್ರೆ ಮಲ್ತೊಂದಿಜ್ಜೇರಿ, ಬಂದಿದ ಬಡವಗು ಒಣಸು ಮಲ್ತೊಂದಿಜ್ಜೇರಿ. ಇತ್ತಿನಂಚಿನ ದೇವರ ಎದುರುಡು ಪೂರ ಪೋದು ಕೈ ಮುಗ್ಗಿದು ಓ ದೇವರೇ ಎನ್ನ ಕಣ್ಣನಿ ಪೊರ್ಲೂಡ ಪಿರ ತಿರುಗಿದು ಬತ್ತಿರ್ನಾಂಡ ಇರಗ ಆ ಸೇವೆಯನ್ನು ಮಲ್ಪಾವೆ, ಆ ಪೂಜೆಯನ್ನು ಮಲ್ಪಾವೆ, ಈ ಪರಕೆನ ಒಪ್ಪಿಸಾವೆ. ನಾನಾ ನಮನಿದ ಪೂಜೆ ಪರಕೆಲಿನ ಪೂರ ಪೊಣ್ಣೊಂದು ಪರಕೆ ಪೊಣ್ಣೊಂದು ಬದುಕೊಂದು ಇಲ್ಲೇರಿ. ಈನ ಮಗನ ಬಗ್ಗೆ ಎಲ್ಲೆ ಪ್ರಾಯದ ಬಾಲೆ ಕಂಠೀರವೇ ಈರೆಡ್ದು ಬಕ್ಕ ಉಜ್ಜನಾಪುರತ ಪಟ್ಟಣ ಮಣೆ ತಮಿತು ಕುಲ್ಲೋಡಾಯನ ಬಾಲೆ ಲತ್ತು ಬಾರದ ಕುರ್ಲಿಗೆ ತೆಡ್ಲಿದ ಪೆಟ್ಟು ಮೂರುಡ ವಾಸ್ಥಿತಿ ಆಪುಂಡು. ಅವೇ ನಮ್ಮನೆ ಆಯ್ನಂಚಿನ ಬೇನೆ ಬೇಸರನ ನನವರಿಯಡ ನರಮಾನಿಯಡ ಪಣ್ಣನೇರ ಸಾಧ್ಯ ಇಜ್ಜಂದೆ ಕಣ್ಣ ನೀರು ಕೈದೆಕ್ಕೊಂದುಂಡು ದೇವರೇ. ಕಣ್ಣ ಬಾಲೆಗಿಲ ಈ ಗತಿ ಬರಂದ ಪೋಡಪ್ಪ. ಪ್ರಜಾಜನಕ್ಕೆ ಕ್ಷೇಮಡುಲ್ಲೆರನ್ ಪಂತೆ ಏರಗಿಲ ನೆಮ್ಮದಿ ಇಜ್ಜಿ ದೇವರೇ. ಐಕ ಕಾರಣ ಈರಿಜ್ಜಂದಿನವು ಈರಿಜ್ಜಂದಿನಂಚಿನ ಸ್ಥಿತಿನಿ ಏರ್ಲ ನೆನಪೇರೆ ಸಾಧ್ಯ ಇಜ್ಜಿ. ಮಾತಿರ್ಲ ಒಂಜೇ ಬುಡು ಉಡಲ್ಲಡೆ ದೇವರಡ ಪ್ರಾರ್ಥನೆ ಮಲ್ತೊಂದುಲ್ಲೇರಿ. ಎಂಕಲ ಊರ್ದ ಚಕ್ರವರ್ತಿಲು ಅತ್ತು ಎಂಕಲ ಪಾಲ್ದ ದೇವೇರಿ ಆರು ಓಡೆ ಪೋಯ್ತಿರ್ನಲ್ಲ ಪೊರ್ಲೂದೆ ಪಿರ ತಿರ್ಗಿದು ಬರಡಿ ಎಂಕ್ಲೆ ಪೂರ ಆಡು ನಂಚಿನ ಆ ಯೋಗ ಭಾಗ್ಯನು ಕೂಡ ಬರಾಕ್ಲೆ ಆರೆಗೂ ಕುರ್ಲೆ ಎಂದು ಪಂಡದು ಮಾತಿರ್ಲ ದೇವರಡ ನಟ್ಟೊಂದುಲ್ಲೇರಿ ದೇವರೇ. ಅಂಡ ಎಂಕು ಇಪ್ಪನ ಒಂದೇ ಪ್ರಶ್ನೆ, ಈರಿಡೆಗೆ ಎಂಚ ಬತ್ತಾರೆ ಈರ್ನ ಕೈಕಾರು ತುಂಡು ಮಲ್ಪನಂಚಿನ ತಪ್ಪು ನೀರು ದಾದ ಮಲ್ತದಾರೆ ದಾಯಗ ಬೋಡಾದ ಈರೆಗೆ ಈ ಶಿಕ್ಷೆ ಕೊಡ್ತೀರಿ ದೇವೇರಿ, ದಾಯಗ ಬೋಡಾದ ಈ ಶಿಕ್ಷೆ ಇರೆಗೆ. ಪತಿವ್ರತೆ ಅದು ಕೇಳುವನ ಪಲ್ಲೆ ಈ ಪತಿವ್ರತೆ ಕೇಳು ಪತಿವ್ರತೆ ಎನಗೆ ಬಂದು ಖಾತಿ ತೇಳುವೆ ಕೇಳು ಎಂದರೋ ಬಾಳು ಕೆಡಿಸಿತು ಕರ್ಮ ಭೋಗ, ಬಾಳು ಕೆಡಿಸಿತು ಕರ್ಮ ಭೋಗವು ಬಾಲೆ ಕೇಳು ಗತಿ ಅನುಕೂಲವಿಲ್ಲದಿರೇ ತನಗೆ ಇಷ್ಟು ಕಷ್ಟ ಬಂತು ಇನ್ನು ಕೇಳುವುದೇನು ಕೇಳು ನೀನು ಇನ್ನು ಕೇಳು ಪತಿವ್ರತೆ ಕೇಳು. ಬಾಲೆ ನಿಕ್ಕ ಪ್ರಾಯ ಇಲ್ಯಾಂಡಲ ನೀನೊಂದು ಪತಿವ್ರತೆ ಯಾನ ಅಭಿಮಾನುಡು ಪಂಡೊಂದಿಲ್ಲ ದಾಯ ಗೊತ್ತುಂಡ ಗೊತ್ತಾಯ್ಜಿ. ಈ ಪೊರ್ತುಡಿ ಅಂಕ ಶಿಕ್ಷಕರ್ನಾಯೇ ಈ ಊರುದ ಅರಸು ಚಂದ್ರಶಯನೆ ಎನ್ನ ಸಾಮಂತ ಅರಸು ಆಂಡ ಏಪಲಾ ಬತ್ತದ ಎನ್ನ ಆಸ್ಥಾನಡು ಕಪ್ಪ ಒಪ್ಪಿ ಅವನ ಅಯಗೆ ಎನ್ನ ಗುರ್ತ ದಿಕ್ಕಜಿ. ಈ ರಾಂಗ್ಲ ಪನುಡುತ್ತುಂಡು ದೇವರೇ ಯಾನ ಪಂಪನ ಪರಿಸ್ಥಿತಿ ಇಡಿಜ್ಜಿ. ಆಂಡ ಈ ಏಪನಾ ಓಲಾ ತುಯಿನಾಲು ಅಂದು ನೀ ಪಾಪದಪ್ಪೆ ಪೆದ್ದಿನ ಪೊಣ್ಣು ಮಗಳು ಅಂದು ಈ ತುಯಿ ಸಾತಿಗೆ ನನ್ನ ಪಂಡ ಈರೆನ್ನ ರಸುಲು ಅಂದು ಇಂದು ಪತಿವ್ರತೆ ಪೊಣ್ಣನ ಮಹಾತ್ಮೆ. ಪತಿವ್ರತೆ ಪೊಣ್ಣನ ಕಣ್ಣು ಕಟ್ಟೆಯರೆ ದೇವರೆಗಳ ಸಾಧ್ಯ ಹೆಜ್ಜಿ ಮಗ ಅವು ಸತ್ಯ ಅಂದು ಗೊತ್ತಾಂಡು ಎನ್ನ ಗತಿನಾಯಕಿಂಚಾಣಂದು ಪಂಡತ್ತ ಎನ್ನ ಮುಂಡದ ಬರವು ಎನ್ನ ಗ್ರಹಚಾರ ಗಂಡಂದನೆ ಕಲುವೇಂದು ಪಲ್ಪನ ಆಪಾದನೆಗೆ ತಿಕ್ಕದು ಈ ಬೋರುಗುಡ್ಡೆಡಿ ಅನ್ನ ಕಷ್ಟ ಬರುಡ ಇನ್ನ ಗತಿ ಬತ್ತನ ಮಗ ಅವು. ಇಪ್ಪಡು ನಿನ್ನನ್ನು ತೂದು ಸಂತೋಷಾಂಡು ಪಾತೆರ್ದ ಸಂತೋಷಾಂಡು ಮದಿಮಲಾದ ಪೋಪುನ ಪೊಣ್ಣು ಕಡೆ ಸವಡ ಮಗ ಹೊರ್ತು ಬಯ್ಯಾಣು ಗೋದೋಳಿದ ಮುಹೂರ್ತ ಪೆತ್ತಲು ಪೂರ ಕಿದೆಕ್ಕು ಒಡ್ಡುನ ಪೊರ್ತು ದಂಡಿಗದ ಬೋಯಿಲು ಲೆತ್ತೊಂದುಲ್ಲಿರವ ಪೋಲ ಮಗ ಯಾನು ತಿಕ್ಕಿಯನ್ನು ಏರ್ಡಲ ಪನಡ ಸರಿ ಈ ಸಾದಿಡು ಕಟ್ಟಣ ಒಂಜಿ ಕಣಾಂದು ಎನ್ನಿಲ ನಿನ್ನ ಸಾದಿ ಪತ್ತದು ಆ ಊರುಗು ಪೋಲ ಒಂಜಿ ಕೆಬಿ ಪಾತೆರ ಮಗ ಅಪ್ಪ ಅಮ್ಮೇರನು ಮಾಮಿ ತಮ್ಮಲೆಡ ತೋಡು ಮಗ ಆವು ಕಂಡನಡೆ ದೇವರನ್ನು ತೋಡು ಸರಿ ನಮ್ಮ ಉಚ್ಚೈನಿಗೆ ಮಾನ ಮರ್ಯಾದೆಗೆ ಕೊರತೆ ಬರಂದು ಲೆಕ್ಕ ಕರಿಯೋಡು ಖಂಡಿತ ಇಜ್ಜಿ ಅರಸುವಾದ ಪಂಪಿನ ಇಜ್ಜಿಯಾದ ಪಂಡು ಆವು ಪೋಲ ಮಗ ನಿನ್ನ ಸಾದಿ ಪತ್ತದು ತುಂಬು ಪೋಲ ಈರಿ ಎನ್ನ ಕರ್ಮನ ಮೂಲ ಅರ್ಧೊಡಿಯಾನು ಈರ್ನ ಈ ಅವಸ್ಥೆಯನ್ನು ನಾನು ತೂದು ಬುಡ್ದು ಪೋಯಿನ ದೇವರು ಮೆಚ್ಚುವೆರೆ ನಾನು ಬೇತೆ ಸಾಧಿಜಿ ಮಗ ಎನ್ನೊಂದು ಪಾತೆರ ಕೇಣ್ವರೆ ದಾದವು ಎನ್ನ ಪಾತೆರ ಕೇಣ್ಣತ್ತು ನಡಪಾದು ಕೊರ್ಪರೆ ಇಂಚಿನು ಆ ಪೂಜಿ ಇಜ್ಜಿಂದು ಪನಡೆ ಎನ್ನ ಒಟ್ಟಿಗೆ ಈರ್ ಬರೋಡು ಈರೆ ನಿನ್ನ ದೇವೇರ್ ಲೆಕ್ಕ ಎನ್ನ ಕಣ್ಣನ ಇಲ್ಲಡಲೆ ತಂದು ಪೋಪೆ ಅಲ್ಪ ಒಂಜಿ ಪುಂಡಿ ನುಪ್ಪು ಏನ್ ಕೊರಿಯರ್ ನಾನು ಈರೆ ಕೊರ್ದು ತೆಲಿನಿ ಆನ್ ಪರ್ದು ಜೀವನ ಮಲ್ಪೆ ಈರ್ನ ಶರೀರ ಗಾಯನಚ್ಚಿನ ಗಡಿಗಾಯಿಗೆ ಮರ್ದನು ಮಲ್ತದು ಎನ್ನ ಜನ್ಮ ಸಾರ್ಥಕ್ಯ ಮಲ್ತನು ಎನ್ನೊಟ್ಟಿಗೆ ಬರುಡೀರಿ ಬಾಲೆ ನೀರುಗಳಾಗಿನಗ ನೀಂದರೆ ಗೊತ್ತಿತ್ತನ ಅಂದೊಂದಾಂಡಲ ಕೆಕ್ಕಲು ಕೊಂಜಿ ಕಲ್ಲು ಕಟ್ಟುನಗ ಬಲ್ಲಿ ಇಂದು ತೆರಿನಕಲೊಂಜಿ ಪಾತೆರ ಪಂತೇರಿ ಸಂಸಾರ ಆತ್ ಕುಸಲದತ್ತು ಮಗ ಏನನ್ನು ಕೊನದು ಸಾಂಕನವು ಸುಲಭದ ಬೇಲೆತ್ತು ಪೋಲ ಮಗ ಯಾನು ಬರ್ಪುಜಿ ಬರ್ಪುಜರಿ ಈರು ಬತ್ತಿ ಜರ್ನಂಡ ಎಂಕುಪ್ಪುನ ಸಾದಿ ಒಂಜಿ ಪಟ್ಟ ಸೀರನ್ ರಡ್ಡು ತುಂಡು ಬರ್ತದೆ ಉದೋದ ಒಂಜಿ ತುಂಡು ಉಂಡು ಈರು ಬತ್ತಿ ಜರ್ನಂಡ ಐನೇ ಎನ್ನ ಕೆಕ್ಕಿಲಿ ಬಿಗಿತಿದ್ದೀರ ಪ್ರಾಣ ದೆತ್ತೊಮ್ಮೆ ಮಲ್ಪಂದನ ತಪ್ಪುಗೆ ಮುಲು ಶಿಕ್ಷೆ ಅನುಭವಿತೊಂದುಲ್ಲೆ ಇಂಕಾದು ಈ ಸೈತಂದಾಂಡ ಯಾನುಮಾನ ರಕ್ಕಗು ಪೋಡು ಮಗ ಬರಡೊಂದು ಲೆಪ್ಪುವ ಅಂದು ಎಂಚ ಬರ್ಪುನ ಮಗ ಎಂಕ ಕೈ ಉಂಡ ಕಾರುಂಡ ಎಂಕ ಕಣ್ಣುಂಡತ್ತೆ ಎಕಡದು ಬೊಕ್ಕ ಈ ಅವಸ್ಥೆ ನನ್ನ ಈ ಕಣ್ಣಿಡು ತೂವೊಂದುಲ್ಲೆ ಐಕು ಬಡದೆ ದಂಡಿಗೆ ತುಂಬ ನಾಲ್ ಜನ ಬೋವಿಲಿನ ಕೈವಾಸಡಲೆತ್ತೆ ಅಕಲ್ ಬತ್ತು ಉಂತುದೇರಿ ಅಕಲ್ನ ಸಾಯೋಡು ದೆರ್ತದೀರನ್ ದಂಡಿಗೆ ಮಿತ್ತು ಕುಲ್ಲಾವೆ ಈ ಅಂಚಿಂಚಿ ಪನ್ನನ್ನಿಲಕ ಆದೆರ್ತದೀರನ್ ಯಾನ್ ಪತ್ತೊನ್ವೆ ದೇವರನ್ನ ಲೆತ್ತೊಂದು ಲೆಕ್ಕ ಲೆಕ್ಕ ಕಣ್ಣನ್ನಿಲ್ಲಡೆ ಯಾನ್ ಲೆತ್ತೊಂದು ಓಪೆ ಈ ಲೆಪ್ಪುನು ಯಾನು ಬರ್ಪುನು ಶನಿದೇವರನ ಚಿತ್ತ ಸರಿ ಪೋಯ್ ಮಗ ಆಗ ಆಕೆಯ ಮಾವ ಕಾಣುತ್ತ ಬೆದರಿದ ಆಗ ಆಕೆಯ ಮಾವ ಕಾಣುತ್ತ ಬೆದರಿದ ಈ ಜಗವ ಮನೆಗಾಕೆ ತಂದೇನು ಎಂದ ಗಡ್ಡ ಗಡ್ಡ ನಡುಗಿದ ಗಡ್ಡ ಗಡ್ಡ ನಡುಗಿದ ಗಡಗಡ ನಡುಗಿದ ರಾಣಿಗೆ ಕೇಳಿದ್ನು ಕೊಡವೆಂದು ನೋಡಿ ಹಾಗೆ ಕೊಡುವನು ಹಾಗೆ ಅಗೆಯ ಮಾವ ಕಾಣುತ್ತ ಬೆದರಿದ ಬೆದರಿದ. ಸ್ವಾಮಿ ಶನಿದೇವರೇ ರಾಮಣ್ಣ ಕಾಣಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆ ತೆತ್ತದು ಬಾರಿ ಬಂಗೋಡು ದಿನದೆತ್ತು ಅಂಚಿನೆ ನರಮಾಣಿ ಅಪ್ಪಲ್ಲ ಮರ ಪುಟ್ಟದು ಮರ ಸೈತಿ ಲೆಕ್ಕ ಬಳ್ಳಿ ಒಂಜಿ ನರಮಾಣಿ ಲೆಕ್ಕ ಆಡೊಂದು ಮಾತೆರೆಗಳ ಆಸಕ್ತಿ ಅಂಚೆ ಇತ್ತೆ ಬಾರಿ ಬುಧರುಂಡೆಂಕ್ ಶನಿದೇವರನ ಕಾರ್ಬಾರಡು ಶನಿದೇವರನ್ನು ಭಕ್ತಿ ಮಲ್ತಿಂಡ ತೆಡಿಲಾಕಿದ್ದ ಮರಲ ತೆಗುಳು ನುಂಪಿನೆಕ್ ಏನಂತೂದು ನೆನೆಪೋಡು ಭಾಗವತ್ಯಾರ ಒಂಜಿ ಪೋರ್ತುಡು ನೀರು ಲಾಗೆರೆ ಪೋತ್ತಾನ್ ದಾಲಜ್ಜಿ ನಮಡ ವಹಿವಾಟು ಬಂಗಾರ ಮುಟ್ಟುಂಡಲ ಮಜ್ಜಿ ಈ ನಮ್ಮಂದ ಅವಸ್ಥೆಯಲು ಅಂಡ ಶನಿದೇವರು ಮನಸ್ಸು ಮಲ್ತೆಟ ಇಂಚಿನ ಆಪುನುಂದು ಏನಂತೂದು ಮದಪೋಡು ಇತ್ತೆ ಬಾರಿ ಅನುಕೂಲ ದೇವರ ದೇಟು ಅಂಚಾದು ಪುನಗ ಶನಿದೇವರ್ಲ ಎನ್ನ ಜಾತಿದಾರೆಗೆ ಗಾಣಿಗರ್ನ ಕುಲಾರ್ನ ಯಾನು ಕೊಪ್ಪರದ ಎಣ್ಣೆ ದೇಪುನು ಆರು ಏರು ಅನ್ಯಾಯ ಮಲ್ಪೇರು ಅಕಲ್ನ ಪೂಟುದ ಎಣ್ಣೆ ದೇಪು ಅಂಚ ಎಂಕಲ ಅವು ಗಾಣದ ಕತೆನೆ ಅವ್ವೆ ಒಲ್ಪ ತುಂಡಲ ತೂಲೆ ಗಾಣದ ಕೊಟ್ಟೆ ಇತ್ತಿನ ಅಲ್ಪ ಶನಿದೇವರನ ಒಂದು ಉಂಡುಂದೆ ಅಂಚ ಅದೇ ದೇವರ ದಯಟು ಶನಿದೇವರನ ಭಾಗ್ಯಡು ಒಂಜಿ ಎನ್ನ ಗುರ್ಕಾರ್ಜಿಲ ಪೆದ್ದಿಯವಳು ಆನ್ ಬಾಲೆ ಮರಣಿ ಮರಣಿ ಮದ್ದ ಮೇಲೆ ಆಂಡ್ ಅಂದ್ ಎನ್ನ ಮಗಕ್ ಎಂಕತ್ ಈದೆಂಚಿ ನಾಮ ಸರ ಎಂಕತ್ತಿ ಎನ್ನ ಮಗಕ್ ಮದ್ಮೆ ಆಯ್ನಿ ಐಗೆ ಜನಕುಲೇನೆ ಹೆಚ್ಚ ಪಂತಿ ಜಾನ್ ದಾಯ್ ರಾಶಿ ಬಾಡ್ನಿ ಬೊಕ್ಕಲ ಬಾತೇರ್ನು ಮದ್ಮೆ ಎಡ್ಡೆ ಆತನ ಬಂಡ್ ಪೂಜೇರ್ ಆಟಿಲಿಗೆ ದೂರ್ನು ಉಪ್ಪು ಚಾಪೆ ಕೈಪುಗು ಉಂದೆ ಬಣ್ಪಿನಿ ಪಾಯಸೋಗು ಒಗ್ಗರಣೆ ಕೊರ್ತುಜೇರ್ ಉಂದೆ ನೆರ್ಪಿನಿ ಬೊಕ್ಕ ಆತ ಬಚ್ಚಿರ ತಿಂಡೇರು ಗೋಡೆಗೆ ಆತ ಸುಣ್ಣ ಬತ್ತೇರು ಪೋಯೇರು ಐಕೆ ಎಂಕಲ್ನ ಕುಟುಂಬದಾಗುಲ್ಲ ಅಕಲ್ನ ಕುಟುಂಬದಾಗುಲ್ಲ ಮದ್ಮೆ ಲಾಂಡ್ ಮರಾಣಿ ಈ ಹೊಸ ಮದ್ಮಲೆ ಲೆತ್ತ ಬರ್ಪಿನ ಕ್ರಮ ಎಂಕಲ್ನೆಟ್ ಗಾಣಿಗೇರ್ನ ಕುಲ್ಲೊಟ್ಟೊಂಜಿ ಲೆತ್ತ ಬರ್ಪಿನ ಕ್ರಮ ಅಂದ್ ಬಂಡ ದಂಡಿಗೇಡ್ ಲೆತ್ತ ಬರ್ಪಿ ಅಂಚ ಇನಿ ಬಿದಡ್ನ್ಯಾನ್ ಹಾ ಎನ್ನ ಗುರ್ಕಾರ್ದಿ ಅಂತ ಅಟತಾಲ ಅಲ್ ಅಟತಾಲ್ ಬಂಡ ಆಲ್ ಪನ್ನೇನೆ ಅವಡು ಒಂಜಿ ಸುಖಜ್ಜಿ ಎಂಕ್ ಶನಿದೇವರು ಇಂಚ ಮಲ್ತಿ ಅಡ್ಡಲ್ಲ ಈತಿ ಅಡ್ಡೆ ಮಲ್ತಿ ಅಡ್ಡಲ್ಲ ಆಲ್ ಸಮ ಪೂಜೋಲಿ ಅಲ್ಲೇನು ನೀರಿಗೆ ಬಾಡೋಡು ಕಲ್ಲು ಅಂದ ಆಲ್ ಪನ್ಯನ ಆವಡುಂದಂಟ ದಾದ ಮಲ್ಪುಂಡು ಬಣಿ ಬತ್ತಿನ ಅಲ್ಲಿ ಎಂಚಂದು ನಮ್ಮ ಆಕಲ್ಲ ಬಂಜಿಕಾಯಿ ಬಾಡ್ತು ಪಣ ಬತ್ತಿ ಬೊಕ್ಕನೆ ಗೊತ್ತು ಬಣ್ಣಗ ಸಮತ್ತೋಳು ನಾಲ್ రెండు ನಾಲ್ಕು ತಿಂಗಳು ಸಮತ್ತೋಳು ಬೊಕ್ಕ ಸುರುವಾಂಡಲ್ನ ಒಂಜಿ ಒಂಜಿ ಕೈಪು ಸಮ ತಮಲ್ ಪೂಜೋಳು ಇರ್ನಿಲ್ಲಡ ಕೈಪು ಎದ್ದೇನೆ ಕೊರ ಮಲ್ಪುಂಡು ದಿನವಲ್ಲ ಮಲ್ಪೇರ ಎಂಕಲ್ನವಳು ಒಂಜಿ ವಾರ ಹೋಗು ಪುರ್ಕ ಬೇಪವನು ಅಂಚ ಮರಣೊಂಜಿನ ಹೆಚ್ಚಾತಿನ ಕೈಪು ನಾಯಿಗೆ ಮೈದೆ ಭಾಗವತಾರೆ ನಾಯಿ ಮೂಸುದು ಬಲ್ಜಿನ ಈ ತೋಟ್ಲ ಬಲ್ಜಿ ಅಂಚಂಡ ಕೈಪು ಎಂಚಪ್ಪು ಬನ್ನಿ ದೇವರಿ ಈತು ಮಲ್ತೇಟಲ ಅಲೆಗಿದಾಲ ಬುದ್ಧಿ ಬರ್ಪುಜಿ ಇಂದ ಆತೆ ಅಂಚೆ ಹೊಸ ಮಾತ್ಮಲ್ಲಿ ಬರ್ಪಿನ ಕ್ರಮ ಅಂಚೆ ಪೋಯಿನ್ಯಾನ್ ಪೋದು ಉಜ್ಜಯಿನ್ ಪೋದು ಎತ್ತನಾಗ ಮಧ್ಯಾಹ್ನ ಮಧ್ಯಾಹ್ನ ಎಂಕಲ್ಲೇನು ತಮ್ಮಲ್ಲೇನ್ಲ ಮಾಮಿನ್ಲ ಅಲ್ಲಿ ಉಲಾಯಿಲೆ ಎತ್ತೋಲಿಯೇ ಅಂದ್ ಉಲಾಯಿ ಸೈದಿನಕಲೇನು ಬೈ ಅಡ್ಲೆಪ್ಪುನ್ ಎಂಕುಲು ಮಧ್ಯಾಹ್ನ ಜೂ ಅಲ್ಲತ್ತೆ ಅಂಚೆ ಬಾರಿ ಒಣಸು ತಮ್ಮನ ಮಮ್ಮನ ಬಾರಿ ಗೌಜಿದ ಒಣಸು ಜನ ಮಿಜಿ ಮಿಜಿ ಅಂದಿ ಅಂಚೆ ಅದೇ ಮರ್ಮಲ್ಡ ಬಂಡೆ ನಮ್ಮ ಪಿತಾಡ್ಕ ಮಗ ದಯ ಕುಲ್ಲುನ್ ಮೂಲು ಅಂಚೆ ಅದು ಹಾಲ್ ಬಂಡೋಲು ನೀ ಈರ್ ಪೋಲೆ ಮಾಮಾಜಿ ಅಂಕ ದನಿಕುಲ್ನ ಸಿಂಹಾಸನ ಅಡ್ಡ ಬುಡ್ದು ಬರ್ರೆಂಡು ನಿರಕರ್ತ ಕಲಿನ ಪಂಡ್ರೆಂಡು ಈರ್ಲ ಮಾಮಿಲ ಪೋಲೆ ಯಾನ್ ಬತ್ತದ ಈತ್ ಬರ್ತಾನ್ ಮರ್ಮಲ್ ತೋಜೋಲ್ ದಾದಾನ್ನ ನಿಲ್ಕು ತೂಪೆ ಮರ್ಮಲ್ ನಡತೊಂದು ಬರೊಂದುಲ್ಲೋಲ್ ದಂಡಿಗೇಡ್ ಜನ ಏರೊಂದು ಬೊಕ್ಕಲ ನಿಲ್ಕುವೆ ಅವು ಮರಣಿ ಕೈಗಾರ್ ಕಡಪಾದ ನರಮಣಿ ಕಳುವಣ್ಲೆ ತೊಂಬೈದೋಳು ಛೇ ದನಿಕುಲು ನುಪ್ಪು ನೀರು ಕೊರಳಿ ಬಂತೇರ್ಸುವ ಇಲ್ಲಡೆಲೆ ತುಂಬ ತಾಂಕ್ಲಿಂದ ಅಲ ಬಂತಜೆ ಮೊಲೆ ಗೊತ್ತುಜ್ಜಿ ಪರ ಊರ್ದ ಅಲ್ಲೇ ತೊಂಬೈದೋಳು ಬುಲ್ಚಿನ ತೂದು ಏನನ್ ಲಗಾಡಿ ದೆತ್ತೋಲು ಮೋಲು ಎನ್ನ ಇಲ್ಲಡೆ ಧನಲಕ್ಷ್ಮಿ ಆದ ಪೊಗ್ಗೋಲು ಎನ್ನಿಯ ದರಿದ್ರ ಲಕ್ಷ್ಮಿ ಆದ ಪೊಗ್ಗಿಯೋಲು ಕಲ್ಲು ಅನ್ ಕಂಟದು ಇಲ್ಲಡೆ ತೊಂಬತ್ತದೆ ನನ್ನ ದೇಕಲ್ದ ಗಡಿ ಮಲ್ತ ಪಾಡಿಯೋಲು ನನ್ನ ಇಲ್ಲು ಎಂಕ್ ದಾಯಗಿ ಇಲ್ಲು ಬದುಕು ದಾಯಗ ಬನಿ ನಮ್ಮನೆ ನಡಪುಜಿಡ ನಮ್ಮ ಇಲ್ಲಡು ಊರುಡೆ ಉಂತರ ಬಲ್ಲಿ ಈ ವಿಷಯ ದನುಕುಲೇ ಗೊತ್ತಾಂಡ ಏನನ್ ತೋರ್ತದು ಪಿದಾಯ ಪಾಡ್ವೇರು ಆರು ತೋರ್ಪೋಡು ತುಂಬೆ ನಮ್ಮ ಜಾರ ನೆಡ್ಡತ್ತಿ ಅಂಚೆ ಅದೇ ಯಾನ್ ಪಿದಾಂಡಿ ಪಿದಾಂಡಗ ಎದುರುಲ್ಲಲ್ಲು ಅಂದಯ ಮಾಮಣ್ಣ ಓ ಯಾನ್ ಬತ್ತೆ ಮಾಮಣ್ಣ ಈ ಬತ್ತ ಏನನ ಅಲಕ್ಕ ದೆತ್ತ ಮಗ ಕಲ್ವನ್ಲೆ ಬತ್ತದ ಅನ್ನ ಇಲ್ಲ ಸುಡುದು ಕಾರಿ ಮಲ್ತು ಬುಡಿಯ ಏರು ಕಲ್ವೆ ಅವು ದಂಡಿಗೆ ಹಿಡಿತೀನಿ ಕಲ್ವೆ ಮಗ ಅಯ್ಯೋ ಪನೋಡ್ಚಿ ಆರು ಕಲ್ವೆ ಅತ್ತ ಆರು ಏರು ಗೊತ್ತು ಇವರೇ ಉಜ್ಜನಪುರದ ಅರಸು ಇವರೇ ಉಜ್ಜನಪುರದ ಅರಸು ಇವರೇ ವಿಕ್ರಮನೆಂಬೋರು ಇವರೇ ವಿಕ್ರಮನೆಂಬೋರು ಇವರಿಗೆ ಜಗಪೀಡೆಯಿಂದಲೇ ಈ ಕಷ್ಟ ಬಂತು ಈ ಕಷ್ಟ ಬಂತು ಇವರೇ ಉಜ್ಜನಪುರದ ಅರಸು ಮಾಮಣ್ಣ ತತ್ವದಲ್ಲಿ ನನ್ನ ಒಂದು ಶಬ್ದಾರ್ನ ಬಗ್ಗೆ ಪನೇರವಲ್ಲಿ ಮಾಮಣ್ಣ ಇರು ಕೈ ಮುಗ್ಗುವೆ ಕಾರು ಬತ್ತು ಇರ್ನ ಆರು ಏರು ಗೊತ್ತುಂಡೆ ಆರ್ನ ಯೋಗ್ಯತೆ ಮಲ್ಲೆ ಉಜ್ಜನಾಪುರದ ಅರಸುಲು ಚಕ್ರವರ್ತಿ ವಿಕ್ರಮಾದಿತ್ಯರ್ನ ಕೇ ಪುದರ್ ಕೇಂದ್ರದಿದ್ದಾರ ತೂತು ಜೀರ್ಲ ಪಂಪಿನಾಗೆ ಅಂದೆ ಮಗ ವಿಕ್ರಮಾದಿತ್ಯರ ಬಂಡ ಏತಿ ಅಡ್ಡಂಚಿನಾರ ಅಂದು ಜೂವಪ್ಪ ಸ್ವರ್ಗಲೋಕ ಹೋಗ್ಬೋದು ದೇವೇಂದ್ರಡ ಎಂಜಿನ ಚರ್ಚೆ ಮಾಡ್ತದೆ ದೇವೇಂದ್ರ 32 ಬೊಂಬೆಲೆತ್ತಿನ ಸಿಂಹಾಸ ಪಾತಿರ್ನ ಬೊಂಬೆಲೆತ್ತಿನ ಸಿಂಹಾಸನ ಭೂಮಿ ಕಂದಿನಾರ್ ಅಂದು ಅಂಚಿನ ಧೀಮಂತ ಶ್ರೀಮಂತ ವ್ಯಕ್ತಿಯಾರ್ ಬೊಕ್ಕ ಪಾಪದಕಲ್ ಇಲ್ಲಡ್ ಮದ್ಮೆ ಪುಂಡ ಇಲ್ಲು ದಾಂಚಿನ ಕೆಲೆ ಇಲ್ಲು ಬಂಜಿಗೆ ನುಪ್ಪು ದಾಂಚಿನ ಕೆಲೆ ನುಪ್ಪು ಮೇಯ್ತೂದು ಕುಂಟು ತರದೂದು ಎಣ್ಣೆ ಏರ್ ಪಾಪದಗಳು ಅಂಚಿನ ಕಲೆ ಸಹಾಯ ಮಾಡ್ತದೆ ಚಪ್ಪಣ್ಣಾರು ಎಂಜಿನೋ ಚಪ್ಪೆನಾರು ಚಪ್ಪನ್ನ ಐವತ್ತಾಜಿ ಅಗಲೆ ಪೂರ ಒಂಜಿ ಕಾರು ಗಡ್ಡ ಪೂರ್ಣಾತು ಮಲ್ಲ ಕಾರ್ಬಾರ್ದಾರ್ ನಿಕ್ ಜನ ಪಗಾರ್ದುಂಡು ಒಂದು ಕಲ್ವೆ ಕಲ್ವೆ ಅಯ್ಯೋ ಮಾಮಣ್ಣ ಪರೋಕ್ಷಿ ಆರಿ ಎನ್ನ ಊರ ಚಕ್ರವರ್ತಿ ಗುರ್ತು ಎಂಕುಂಡು ಮಾಮಣ್ಣ ಈರಡ ಒಂಜಿ ಕೈ ಮುಗಿದ್ದು ನಟೋನ್ವೆ ಆರೆಡ ಧೈರ್ಯದ ಪಾತೆರ ಪಂಡದು ಈರ್ನ ಮಿತ್ತು ವಿಶ್ವಾಸದಲ್ಲಿ ಲೆತ್ತೊಂದು ಬೈದೆ ಆರೆ ನಮ್ಮ ಇಲ್ಲಲ್ಲಿ ಉಂತಾಯರ್ ಒಂಜಿ ಅವಕಾಶನ ಕೊರುಡು ಮಾಮಣ್ಣ ಇರು ಎಂಚಿನ ಇಲ್ಲಾಡ್ಲೆ ಉಂಟಾವನು ನಿನ್ನ ಊರುಡು ಆರು ದನಿಕುಲು ಎನ್ನ ಊರುಡು ನಿಕೇನ ತಾಮಲಿಂದಾಪುರದ ಅರಸುಲುಲ್ಲೇರ್ ಅಂದು ಆರು ಸುಗ್ರೀವಾಜ್ಞೆ ಮಲ್ದೇರು ಲೆತ್ತೊಂಬೋರೆ ಬಲ್ಲಿ ಪಂತೇರ್ ಮಗ ಈ ಗೊತ್ತಾ ಅಂತ ಲೆತ್ತೊಂಬ ಇದ್ದ ಅದು ದನಿಕುಲ್ಡ ಕೇಣ್ಗ ಅವು ಬಂಡೆಟ ತಾಂಕ ಅವ್ವಾವು ದಂಟೆಗೋರು ಪತೊನ್ಲೆ ಭಾಗವತರೆ ಯಾನ್ ಪೋಣ ದನಿಕುಲು ಮಸ ನೋಡ್ಕುಲು ಅಂತೇರಿ ಅತಿ ಅಪ್ಪರದ ಸಿಂಹಾಸನ ಐಟೆ ಕುದೊಂದಿತ್ಯಾರ ದಾನಿ ಬತ್ತಾರ ಮಗೇಂಡೇರ್ ದಾಲಜಿ ದನಕುಲ ಈರ್ ಕೈಗಾರ್ ಕಟ್ ಬಂದ ನರಮಾನಿನಿ ಅನ್ಕೊಂಡು ತಾಂಕು ಎಂದು ಬಂಡೆ. ಭಾರಿ ಖುಷಿ ಭಾರಿ ಖುಷಿ. ಬಲಿರೆ ನೀನು ಭಾಗ್ಯವಂತವೋ ಗಾಣಿಗ ರೋಣಿ, ನಿನ್ನ ಭಕ್ತಿಗೆ ಎಣ್ಣೆ ಇಲ್ಲ ಅಂದು ಬಂಡೇರ್. ರೋಣಿ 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 ಪೊರ್ಪುಲಾರ ಶಾಂತ ಮಾರಿ ಹೋಯ್ತೀನಿ ಈರ್ಲೊಂಜಿ ಅತ್ತಿಯೇ ರೋಣಿ ಗಾಣಿಗ ರವಣೆ, ನಿನ್ನ ಭಕ್ತಿಗೆ ಎಣ್ಣೆ ಇಲ್ಲ ಎಣೆ ಇಲ್ಲ ಅಂದು ಬಂಡೇರ್. ಅಂಚೆ ಅದು ಪುನಃ ಈ ನರಮಾಣಿ ಹತ್ತು ಬಂಡೇರಿ ಈ ದೇವೇರ್ ಲೆಕ್ಕಂತೀನಿ ಎಗ್ಗಲ್ನ ಗಾಣಿಗೆ ಒಕ್ಕೆಲ್ದಾಗಲ್ ನೆಟ್ಟಿ ಈ ದೇವೇರ್ ಲೆಕ್ಕಂತೀನಿ ನಿಕ್ಕಿ ಎಂಚಿನ ಬೋಡು ಅವೇನು ಪೂರ ಪೊರ್ಲು ಮಲ್ತು ತಾಂಕಲ ಅಲ್ಲಾಗ ಪೇರು ಕೊಜಪು ಕೊರ್ಲ ರಡ್ಡು ರಡ್ಡು ಕಬೋಳ್ತಿ ಪೆತ್ತ ಅರಿತ ಮುಡಿ ಅರಬಳಂತದ ಮುಡಿ ಉರ್ದುದ ಮುಡಿ ತಾರೈ ಕಮ್ಮಿ ಅಂಡ ಬತ್ತದ ಬೂಡು ಬತ್ತು ಕೊಂಡ್ಲ ಐಕ್ ದುಣ್ಣದೇನು ಬುಡ್ದು ಬೈದೆ ನಡಪುನೇನು ದೇರೋ ಬೈದೆ ದೇವೇರು ಕೊರ್ನಾಗ ಕುಟುದು ಕುಟುದು ಕೊರ್ಪೇರು ಬಂಡ್ಪಿನ ಗೆನಂತೂಲೆಗೆ ಇಲ್ಲಡೆ ಬಣ್ಣಾಗ ರಡ್ಡು ಪೆತ್ತಲು ದೇರೋ ಬೈದಿನ ಭಾಗವತಾರ ಇಲ್ಲಡೆ ಬಣ್ಣಾಗ ಜಾಲ್ಡ್ ನಲ್ಪ ಪೆತ್ತೊಲುಲ್ಲ ಏರೇರು ಬುಡ್ದೇರು ದಿನ ಐತ ಬೇರೆ ಏನೇ ಬೈದಿ ಅಂಚೆ ಅದು ಪುಡಾಗ ಒಂಜಿ ಮೂಜಿ ಪೆತ್ತ ಬೋಡ್ಡೆ ಈರ್ಕೊಂಡ್ಲೆ ಹೈನುಗಾರಿಕೆ ಮಲ್ಪುಲೆ ಹೈನುಗಾರಿಕೆ ಅತ್ತಿ ಅವು ಮಲ್ಪುಲೆ ಅವೇ ಅಂದ ಹೈನುಗಾರಿಕೆ ಮಲ್ಪುಲೆ ಇತ್ತ ಇತ್ತ ಲಾಭದ ಅಂಶ ಬಂಡ ಅವೇ ಈರಿ ಏತು ರಾತ್ರಿ ಬಗೆಲ್ಲ ನಿದ್ರೆ ಗಜ್ಜೆ ಇರ್ಲಿ ಇಲ್ಲಾಡ್ ಬತ್ತದ ಈರು ಫೆರ್ಮರ್ ತಲಕ ಜೊಪ್ಪೊಡೆ ಸುವಾಯ್ ಉಂದಾಂಡ ಪೊರ್ತು ಪೊರ್ತು ಲಕ್ಕೊಡತ್ತಿ ಜಬದಾರಿ ಅವು ಆರೋಗ್ಯ ದೃಷ್ಟಿ ಇಲ್ಲಲ್ಲ ಅಂಬಿದ ಪರಿಮಳ ಉಂಡತ್ತಿ ಅಂಬಿದ ವೇಳೆ ಕೆಲವರು ಪನ್ಪೇರು ಅಂಬಿದೊಂಕೊಂಬ ಇದ್ದಾರೆ ತುಲೆ ಅಕಲೆ ಸೀಕುಂಡ ತುಲೆ ಅಂಬಿ ಅಂಬಿದ ವಾಸನೆ ದೆತ್ತೊನ್ನಗಲೆ ಸೀಕೆ ಅಜ್ಜಿ ಇತ್ತ ಅಂಬಿಡ್ದು ಪೆತ್ತ ಓಲುಂಡೆ ನಮ್ಮ ನಾಡೊಂಬೋಡು ದುಂಬುದ ಚಿತ್ರೋಡು ತೂವೋಡು ಕಿದೆಟ್ ಒಂಜಿ ದಪ್ಪುನ ಎರ್ಲುಂಡೆ ಇಜ್ಜಿ ಅವೇನು ಮಾರ್ದೇರು ಮೂಲು ಒಂದೆಟ್ಟು ದಪ್ಪವೇರು ಅದು ಅಂಬಿ ಒಲ್ತು ಒಯ್ತ ಬುರ ಪಕ್ಕಡೆವು ಅಂಡ ದೇವೇರು ಕೊರ್ಪೇರು ನನ್ನ ಎಡ್ಡೆ ಮಲ್ತೇರು ಈ ಸ ಮರ್ಮಲ್ಡ ಪಣೋಡತ್ತೆ ಅಂದ ಮಗ ಮಾಮಣ್ಣ ತಾಂಕ ಅಂದ ಬಂಡೇರು ಪಂಡೇರ ಪಂಡೇರ ಮಾಮಣ್ಣ ಅಂದ ಮಗ ಹಬ್ಬ ಈರು ನರಮನೆ ಹತ್ತು ಮಾಮಣ್ಣ ಯಾಣ ಭೂತ ಹತ್ತು ಈರು ದೇವೇರಿ ಅಂದ ದೇವೇರಿ ಈರ್ನ ಕಾರು ಒಂಚೂರು ಕಾರು ಓಲ ಅವಲ್ದಿತ್ತೆ ದೊಂಬು ಊರ ಕಂಚಿನ ಅಂದ ಈರು ಮೂಲುಲ್ಲಾರಿ ಬೊಕ್ಕ ಕಾರು ಉಂಡು ಕೇನು ಹತ್ತು ಈರ್ನ ಕಾರು ಒಂಚೂರು ಬತ್ತ ಈರ್ನ ಪುನೀತ ಐಗ ಕೇನೋಡ ಮರ ಪುನೀತನ ಉಂದೆ ತನ್ನ ಬರತನ ಪಾವನ ಕಾರು ಅಂದ ಪಾವನ ಏನು ಮಾಮಣ್ಣ ಎತ್ತಿ ದೇವೇರಿ ಅಂದಪ್ಪ ಮಾಮಣ್ಣ ನನ್ನ ಒಂಜಿ ಉಪಕಾರ ಮಾಡ್ಕೊಡು ಆರಿಗೆ ಕೇನ್ಲೆಕ್ಕ ಕಡೆ ಕಲ್ವೆ ಕಲ್ವೆ ಅಂತ ಮಾಡ್ತಾರೆ ಆರ್ನ ಪೇರ್ದಲ್ಲಕ್ಕಂತಿನ ಮನಸ್ಸಿಗೆ ಏತು ಬೇನೆ ಆತನು ಗೊತ್ತುಂಡೆ ಒಂಜಿ ಮಾಪು ನಟ್ಟು ನೋಡಾರೇಡ ಅರಸುಲೆಡ ಚಕ್ರವರ್ತಿಲೆಡ ಯಾನ್ ಆತ್ಮಲ್ಲ ಜನಟ ಪಾತಿರ್ನ ರಮಾಣ್ಯ ಮಾರೆ ಯಾನ್ ನಾಲ್ ಕೊಪ್ಪರದ ಗಿರಾಕಿಲಡ ಪಾತಿರ್ನೆ ಆತ ದನಿಕುಲಡ ಪಾತಿರ್ನೆ ಯಾನತ್ತು ಮಗ ಈ ಅಂಡ ತೇರಿದಿನಾಲ್ ಮಸ್ತ್ ಉಜ್ಜೆಯಿಂದ ಅವಳ ಎಡ್ಡ ಜಾಗಡ್ದು ಬೈದಿನಾಲ್ ಅಂಚಾದ ಈ ಊರು ಕುಣಿ ಊರ್ನಗನೆ ಇಂಚ ಅಡಿಕೊಂಡ್ ತಿಕೊಂಡು ಮಗ ಅಂಚಾದ ಉಪನಗೆ ಎಣ್ಣ ತಮ್ಮಲನ ಪರವಾದ ಈ ಸಭೆಕೇನ್ ಈ ಆಪುಣ ಮಾಮಣ್ಣ ದಾನಿ ಮಗ ಎರ್ಮೆಗೆ ಜ್ವರ ಬತ್ತುಂಡ ಎರುಕು ಬರೆ ಬೈತುಂಡ ಅವು ಆಪುಂಡೆ ಗುಣ ಆಪುಂಡೆ ಏರು ನಿಗಂಟು ಸಾಯ್ಪುಂಡು ಜಾಲಡು ದಂಟು ಬೂರುಂದಾಂಡ ಅಡ್ಪಿಲಿಡು ಲಕ್ಕೇರ ಆಪುಂಡೆ ಜಾಲ್ಡೆ ಗೋಡೆ ಕೈ ಕೊಡ್ದು ಲಕ್ಕೋಡು ಈರೆಗೆ ಕಂಡಾಪಟ್ಟೆ ಬಡಾನಗೆ ಅನುಕೂಲ ಆಯ್ಬೋದು ಬಂಜಾರ ಒಣಸು ತಿಂದಾಂಡ ಈರ್ನ ಬಡವು ತೆಕ್ಕೊಂಡೆ ಭಾಗವತರ ಒಂದು ದಿರ್ಸಲ ಮುಂಚೆ ಚುಟಿ ಉಂಡಿ ಅಲ್ಲಿ ಅನ್ಪಿನಿ ಈರೇ ಕರ್ಮ ಬೈದಾರೆ ಈರೇ ಅನುಭವ ಪಡೊಂದು ಅನ್ಪಿನಿ ಆವು ಈ ಒಂಜಿ ಕೆಲಸ ಮಲ್ಪ ಮಗ ದಾದ ಮಲ್ಪು ಒಡಕೆಂದ ಚಟ್ನಿ ಮಲ್ಪು ಉರುಪೆಲ್ಲರ್ತ ಗಂಜಿ ಮಲ್ಪು ಬೆಂದರು ತೂಪಾಡು ಬೆಂದ್ರಿಗ ದಿಕ್ಕೆಲ್ ತೂಪಾಡಿ ಅಂತ ದನಿಕುಲ ಎಲ್ಲ ತಾ ಸ್ವಾಮಿ ದನಿಕುಲ ಎನ್ನ ಮರ್ಮಲ್ನ ಭಾಗ್ಯೋಡು ಇಲ್ಲಡೆ ಬತ್ತಾರು ಬತ್ತಿನ ದೂದಿರೇನು ದೂರೋಡು ಕಲ್ವೆ ಕಲ್ವೆ ಎಂದು ಬಂದು ನೇರಿಯ ಆಂಡಲ ಕೇಂದ್ರಲ ಕೇನಂದಲಕ ಮಲ್ದಿನ ಮಲ್ಲ ಶಕ್ತಿ ಇರ್ ಎಂಕುಲ್ ಪಾಪದ ಸಂಸಾರ ಈ ಇನಕುಲ್ಲ ಮಾಯಕಾರೆ ಜೂವಡೆ ಸ್ವರ್ಗಲೋಕ ಪೋಚಿನಾರ್ ಎಂಕಲ್ನ ಪಾಪದ ಸಂಸಾರದ ಒಂದು ಸದಸ್ಯ ಅದು ದಾಲ ದಕ್ಷಿಣ ಮಲ್ಪಂದೆ ಕೇಂದ್ರ ನೆಂತಿನ ಕೈ ಬಾರ್ದು ತಿಂದು ಎಂಕಲ್ನ ಕುಟುಂಬದ ಒಂದು ಸದಸ್ಯ ಪೋಡು ಎಂಕಲೆ ತತ್ತಂಡ ತಮ್ಮಲ್ಲ ಅದು ಬುದ್ಧಿ ಬಂದು ಈ ಎಂಕಲ್ನ ಇಲ್ಲ ನೀರು ಬೆಳಗಾವಡು ಬೆಳಗಾವಡು ಎಂಜಿನ ಸೆಟ್ಟಿಗಾರ ಇದೇ ನನ್ನೆಲ್ಲ ಬೊಟ್ಟು ನಾವು ಬುಡಿದಿಜ ರಾತ್ರಿ ಎಲ್ಲ ನನ್ನ ಬೋದು ಬೊಟ್ಟು ನೀರು ಅಂಡ ಮೂಲೆಂಜಿನ ಭೂತ ದರ್ಶನ ಉಂಟ ಮಾರ್ಯಾರೆ ಯಾನ್ ಸಮಯಕ್ಕೇನು ದರ್ಶನ ರಾಮಣ್ಣ ಗಾಣಿಗ ಕೇಳಯ್ಯ ಸ್ನೇಹಿತನೆ ಆಡಗೊಡದಿರು ಜನಕ್ಕೆ ಅಳಿಗುಂದಿ ವಿಕ್ರಮನು ಇಲ್ಲಿ ಕಾನೆಂದೋ ಮರ್ಮ ಇರಲೇಬೇಕು ಕರ್ಮ ಗರಿಯುವವನಿಗೆ ನಮಗಿನ್ನು ಆಪ್ತಾರು ನೀವು. ರಾಮಣ್ಣ ಗಾಣಿಗ ದನಿಕುಲ ಕ್ಷಮಕೇನು ನಾಡಿ ಮುಟ್ಟದ ತಪ್ಪು ನೀ ದಾಲ ಮಂತೇಜ ಈ ಜಾಗಡಿ ಏರೋ ಇತ್ತೆಂದಲ ಅಂದುವೇ ಪಾತೇರನು ಪಂತುವೇರಿ. ಆಂಡ ನಿನ್ನ ಈ ಜಾಗದ ಬತ್ತ ಹಿಡಿದು ಬೊಕ್ಕ ಯಾನು ರಡ್ಡು ವಿಷಯನು ನಿಕ್ಕ ತೆರಿಪಾವಡು. ಒಂಜಿ ಯಾನು ವಿಕ್ರಮಾದಿತ್ಯ ಚಕ್ರವರ್ತಿಯಾದ ಮೂಲುಲ್ಲೆ ಪನ್ಪುನಂಚಿತ್ತನ ಸತ್ಯ ಯಾನು ಪನಂದೆ ನನೊರಿಯಗ ಗೊತ್ತಾಯರೆ ಬಲ್ಲಿ ನನೊಂಜಿ ದಾನ ಎಂದು ಕೇಂಡ ಇನಿ ಮುಟ್ಟ ಏರೇರು ಕೊರ್ನಂಚಿತ್ತನ ನುಪ್ಪು ನೀರಿಗೆ ಕೈಯೇರ್ದು ಯಾನು ಬದುಕನಾಯಿ ನನ್ನ ಅಂಚ ಆಪುಜಿ. ನಿನ್ನ ಈ ಒಂಜಿ ಜಾಗಡು ಗಾಣದ ಕೊಟ್ಟೇಡು ಒಂಜಿ ಬೇಲೆ ಎಂಕ ಬೋಡು ಎನ್ನ ನುಪ್ಪುದ ಖರ್ಚಿದಾತು ಬೆನುವೆ ಪನ್ಪುನ ವಿಶ್ವಾಸ ಎಂಕಿಜ್ಜಿ ಎನ್ನ ಉಪ್ಪುದ ಖರ್ಚಿಗಾಂಡಲ ಬೆನುಪುನಾತು ಒಂಜಿ ಬೇಲೆನು ಈ ಕೊರಡು ಒಂದುಕೇನು ಉಂಡಿನೇಕ ಉಪ್ಪುದಾತಂಡಲ ಋಣ ಸಂದಾವೆ ಕೈಕಾರಿ ಜಿಟ್ಲ ಎಂಕ್ ಬೇಲೆ ಕೊರಡು ಬೇಲೆ ಕೊರಡು ಬಣೊಂದುಲ್ಲಾರ ಕೈಕಾರಿ ಸಮತ್ತಿನ ಕುಲೆ ತಿರ್ಕೊಂದುಲ್ಲೇರ್ ಆಂಡ ಒಂದು ಈರ್ನ ನಿದರ್ಶನ ದಣಿಗ ಇಂಚ ಗೊತ್ತುಂಡೆ ಈರ್ ನನ್ನ ನರಮಾನ್ಲೆಡು ಅಂತ ಪಾತಿರ್ನ ಕಮ್ಮಿ ಮಲ್ಬೋಡು ಈರ್ ನನ್ನ ಬೋರ್ಲೆಡ ಪಾತಿರೋಡು ಗಾಣದ ಕೊಟ್ಟೆಡು ಪುಣು ಬೋರ್ಲತ್ತೆ ಇದೊರ್ದು ಯಾನ್ ಗಾಣದ ಒಂದಿತ್ತೆ ದೋಲ ತುರ್ತುದ ಬೇಲೆಗೆ ಪಿದಾಯ ಬೋಡ್ಡ ಜಿಡ್ಡದ ಮಿತ್ತು ಪೊಯ್ಯದ ಗೋಣಿನ ದುಡ್ಡು ದೀದು ಪಿದಾಯ ಬಂದಿತ್ತೆ ಇತ್ತೊಂದು ಕೆಲಸ ಮಲ್ಪ ಪೊಯ್ಯದ ಗೋಣಿನ ತೀರ್ಥ ಜಾರಾದ ಬೆರ್ತದಿರಗುಲ್ಲಾದ ತುಗ ಗಾಣದೇರುವೆ ಗಾಣದೇರುವೆ ಗಾಣದ ಮೊಂಡುಗೈಯೊಳು ಎತ್ತುಗಳೊಡೆಯುತ್ತ ಚಂಡ ವಿಕ್ರಮರಾಜನಿಡುತ್ತಿರೆ ಅಡಿಗಳಿಗೆ ಮಾಯವಿ ಎತ್ತುಗಳ ಬೆದರಿಕೆಯೇ ಓಹೋ ಎತ್ತುಗಳ ಬೆದರಿಕೆಯೇ ಕಾಲಕಳೆಯುತ್ತಲೋಲ ವಿಕ್ರಮ ತೇಲಿ ಮನೆಯೋಳ್ ಗಾಣ ಕೊಡೆಯುತ್ತ ನೀನೆಯೋಳ್ ಏಳು ವರುಷ ವರುಷೇಳು ಕಳೆದನು ಲೀಲೆಯೋ ಕಾಲಚಕ್ರ ತಿರ್ಗೊಂದುಂಡು ಗಾಣದ ಕೊಟ್ಟೆಡು ಗಾಣದ ಬೋರ್ಲಾ ತಿರ್ಗೊಂದುಲ್ಲ ಈ ವಿಕ್ರಮಾದಿತ್ಯನ ಜೀವನ ಚಕ್ರಲಾ ತಿರ್ಗೊಂದುಂಡು. ಬೇತೆ ಬೇತೆ ರಾಗನು ಪಂಡದು ಬೇತೆ ಬೇತೆ ರಾಗಡು ಪದ ಪಂಡದು ಯಾನ ಬೋರ್ಲೆಗೆ ಆಯಾಸ ಒಂದು ಲೆಕ್ಕ ಈ ಗಾಣದೇರು ನಾಯಿ ಆಯ ಏತು ಗಾಣದ ಎಣ್ಣೆದೆತ್ತೊಂದಿತ್ತೆ ನಾ ಒಂಜಿ ದಿನೊಟ್ಟು ಐತ ರಡ್ಡು ಪಟ್ಟು ಎಣ್ಣೆನು ಇನಿಕಾಲು ಗಾನಗ ಕೈಕಾರದ ಅಂತ ಯಾನದೆತ್ತೊಂದಿತ್ತೆ ನೆತ ರಹಸ್ಯ ಆಗ ಗೊತ್ತಿಜ್ಜಿ ಅಜಿಪತ್ತನಾಲು ವಿದ್ಯೆ ಗೊತ್ತಿತ್ತನ ವಿಕ್ರಮಾದಿತ್ಯ ಪನ್ಪುನ ಸತ್ಯ ಆಗ ಗೊತ್ತಿಜ್ಜಿ ಅಂಚಂದು ಇನಿತಾತ ದಿನಕ್ಕೂ ಈ ಗಾಣದ ಬೋರಿ ಕೊಟ್ಟೆಡು ಕುಲ್ಲೊಂದು ಸುತ್ತು ಬರ್ಪುನಂಚಿತ್ತನ ದಿನಕುಳೆಂದು ಗೆಲ್ತುಂಡ 7 ವರ್ಷ ಕರಿದು ಪೋಯಿನಂಚಿತ್ತನ ಗಳಿಗೆ ಬೇತೆ ಬೇತೆ ರಾಗಡು ಪದ ಪಂಡನ ಯಾನು ಆಯಾಸನು ಕಳೆವು ಲೆಕ್ಕ ಬೋರ್ಲಿನಿ ದೇರಿಯೆ ಶಿಶುರು ವೇತ್ತಿ ಪಶುರು ವೇತ್ತಿ ವೇತ್ತಿ ಪಣಿ ಗಾನರ ಸಂದೊಂಜಿ ಪಾತರ ಉಂಡು ಪೊರ್ಲುದ ಪದ ಪಂಡಂದ ಅಂಡ ಬುಲಿಪುನ ಬಾಲೆ ಜೆಪ್ಪುಂಡು ಕೈಕಂಜಿಲು ಕೊಂಡೆ ಕೆಬಿ ಮಲ್ಪುವ ಜಳದರ್ತನ ಸರ್ಪಲಾ ಪೊರ್ಲುಗ ನಾದಗು ತರೆ ಆಡಾವುಡು ಅಂಚಿನಲ್ಪ ಬೋರ್ಲೆನ ಬಚ್ಚಲರ ಪಾಯರೆ ಬೊಡಾದು ಪದ ಪಂಡೊಂದಿತ್ತಿನ ಎನ್ನ ಉಡಲುಡು ಹೊಸತೊಂಜಿ ರಾಗದ ಉದಿಪನಾತಡು ಅಗ್ನಿದೇವರಿಂಕ್ ಸ್ವರ್ಗೊಡು ಕೊರ್ನಂಚಿತ್ತಿನ ದಿವ್ಯವಾಯಿನ ಉಪದೇಶ ನಿನದಾಂತೆ ಬತ್ತಿದಾಂತೆ ಎಣ್ಣೆದಾಂತೆ ದೀಪಲಿನ ಅರ್ಲಾವುನಂಚಿತ್ತಿನ ವಿಶೇಷವಾಯಿನ ರಾಗದ ಸಿದ್ಧಿ ಅವೇ ದೀಪಕಮಾಲ ರಾಗ ಕಡೆಸಾವುಜಿ ಆ ದೀಪಕಮಾಲ ರಾಗೊಡೆ ಪದ ಪಂಪೆ ಪದ ಪಂಪೆ ದೀಪಮೂಲೇ ಬ್ರಹ್ಮ ದೀಪಮಧ್ಯೇ ಜನಾರ್ದನ ದೀಪಾಗ್ನೇ ಶಂಕರ ಇತ್ಯೇತಾ ದೀಪದೇವತಾ ಜ್ಯೋತಿ ಶುಕ್ಲಸ್ಯ ತೇಜಸ್ಯ ದೇವಾನಾಂ ಸತತ ಪ್ರಿಯ ಪ್ರಭಾಕರೋ ಮಹಾತೇಜೋ ದೀಪೋಯಂ ಪ್ರತಿಗಸ್ಯತಾಂ ದೀಪೋಯಂ ಪ್ರತಿಗಸ್ಯತಾಂ ತಾನಿ ತಂದಾನೋ ತಂದನಾನೋ ತಾನಿ ತಂದಾನೋ ತಂದನಾನೋ ತಾನಿ ತಂದಾನೋ ತಂದನಾನೋ ತಾನಿ ತಂದನಾನೋ ತಾನಿ ತಂದನಾನೋ ರಾಜ ವಿಕ್ರಮನಾಗ ದೀಪಕಮಾಲ ರಾಗವನು ಪಾಡಿ ದೀಪಕಮಾಲ ರಾಗವನು ಪಾಡೆ ಕಾಯುವ ವಿಕ್ರಮಗಂಗೆ ಸುಸ್ವರದ ರಾಗಕ್ಕೆ ಸುರಿದಾವು ಪ್ರಕಾಶ, ಸುಸ್ವರದ ರಾಗಕ್ಕೆ ಸುರಿದ ಪ್ರಕಾಶ, ಅವಾವ ಕಡೆ ನೋಡೆ ಹತ್ತಿದವು ದೀಪ. ತಾನಿ ತಂದಾನೋ ತಂದನಾನೋ, ತಾನಿ ತಂದಾನೋ ತಂದನಾನು, ತಾನಿ ತಂದನಾನು, ತಾನಿ ತಂದನಾನು, ತಾನಿ ತಂದನಾನೋ. ದೀಪಕಮಾಲ ರಾಗೋಡು ಪದಬನ್ನೆತ್ತ ಪರಿಣಾಮ ಮಾದು ಬಾನಮಂಡಲೊಡ್ದು ಜೊಂಕಿ ಜೊಂಕಲಾದು ಈ ಪೊರ್ತುಗಾನಗ ದೀಪದ ಮಾಲೆ ಭೂಮಿಗೆ ಬರ್ಪುನಂಚಿನ ದೃಶ್ಯನು ತುಯ್ಯ. ಈ ಪೊರ್ತುಗಾನಗ ದೃಶ್ಯನು ತುಯ್ಯಿನಂಚಿತ್ತಿನ ತಾಮಲಿಂದ ನಗರ ಇಡೀ ಬುಲ್ಪಾಯಿನಂಚಿತ್ತಿನ ಪೊರ್ತುಡು ಈ ಊರುದ ಅರಸುನ ಮಗಳಾಯಿನಂಚಿತ್ತಿನ ಆ ಚಂದ್ರಸೇನನ ಮಗಳಾಯಿನಂಚಿತ್ತಿನ ಆ ಪದ್ಮಾವತಿಲ ನೀನು ತುಯ್ಯಲು ಮಾತ್ರತ್ತು ತುಯಿನಂಚಿತ್ತಿನಾಲು ಈ ಪದನು ಏರು ಪಂಪಿನಿ ಪಂಪುನಂಚಿತ್ತಿನ ಪಾತಿರನು ಕೇಂಡಿದು ఆయన ಲಿತೊಂದು ಬರಡು ಪಂಪಿನ ಉದ್ದೇಶವು ಇನಿ ಪೊರ್ತುಗಾನಗ ದಂಡಿಗೆನು ಕೊರ್ದು ಕಡಪುಡ್ದು ಏನನೇ ಅಲ್ಲವಾಯಿನಂಚಿತ್ತಿನ ಅರಂತಡೆಗೆ ಲಿಪುಡಾಯಲು ಅರಂತಡೆಗೆ ಲಿಪುಡಾಯಿನ ಪೊರ್ತುಡು ಏನಡಾರು ಪಾತಿರನು ಪಂಡಲು ನನವರ ಒಂಜಿ ಪದನು ಪೊರ್ಲು ಮಲ್ತದು ಎನ್ನೆದುರುಡು ಪನುಡು ರಾಗಜ್ಞಾನುಡು ಇರು ವಿಶೇಷವಾದ ಯೋಗ್ಯತೆ ಇತ್ತಿನಾರು ಈ ಪಾತಿರನು ಪನ್ನಗ ಅಲೆಗ್ ಬೋಡಾದು ಯಾನಾಂಡಲ ಪಿರವರ ಒಂಜಿ ಶ್ರೀರಾಗನು ಸೇರಾದು ದೀಪಕಮಾಲ ರಾಗುಡು ಪದ ಪಂಡೆ ಯಾನು ಪನ್ನಂಚಿತ್ತಿನ ಪದನು ಕೇಂದಂಚಿತ್ತಿನ ಪದ್ಮಾವತಿ ಅಡೇಗೆ ಜಿತ್ತದು ಪ್ರೋತಲು ఆయన ಪ್ರಶ್ನೆ ಮಲ್ಪರವತ್ತನಂಚಿತ್ತಿನ ಚಂದ್ರಸೇನೆಲ ಅಡೆಗೆ ಗಾಢನಿದ್ರೆಡು ಬೂರ್ದೆ ಒಂಟಿ ಕಂಬದ ಅರಮನೆ ಟೀನಿ ಯಾನವರಿಯೇ ಕುತ್ತ ಕುತ್ತಿದ ಲೆಕ್ಕ ಕುಲ್ಲೊಂದುಲ್ಲೆ ಅರ್ಲುನಂಚಿತ್ತಿನ ಈ ದೀಪದ ಬುಲ್ಪುಡು ಎಂಕ ಸಾವಿರ ಪ್ರಶ್ನೆಲು ಕೇಣೊಂದುಂಡು ಎನ್ನ ರಾಜ್ಯ ಎಂಕನನ ತಿಕ್ಕುವ ಎನ್ನ ಕೈಕಾರಿ ಎಂಕ ಪಿರತಿಕ್ಕುವ ಈ ಮಾತ ಆಶೆ ಆಶೆಯಲು ಎನ್ನ ಕಣ್ಣೆದುರುಡುಂಡು ಯಾನು ಪಿರಪೋಯೆಂದಾಂಡ ಎನ್ನ ವಾಯಿನ ಉಜ್ಜಯಿನಿಡು ಎನ್ನ ಪ್ರಜೆಕುಲು ಜೊತೆ ತಯಾರುಂಡ ಆತ ಮಾತ್ರ ಎತ್ತಿ 7.5 ವರ್ಷ ಕರಿನ ಈ ಪರ್ವಕಾಲುಡು ಎಂಕ ದೇವರ ಅನುಗ್ರಹ ಮಲ್ಪೀರ ಈ ಸಾವಿರ ಪ್ರಶ್ನೆಗೆ ಉತ್ತರ ಕೊರಡುಂದಾಂಡ ಗಾಣದ ಕುಲತಾರಿನೇ ಯಾನು ಸುಗಿಪೊಡು ಗಾಣದ ಕೊಟ್ಟೆರ್ದು ಬತ್ತನಾಯ ಯಾನು 7.5 ವರ್ಷ ಕರಿನಂಚಿತ್ತಿನ ಈ ಪರ್ವಕಾಲುಡು ಏರ್ಲ ದಾಂತನಂಚಿತ್ತಿನ ಈ ಒಂಟಿ ಕಂಬದ ಅರಮನಿಟ್ಟು ಶನಿದೇವರನೇ ಎನ್ನ ಉಡಲಗುಂಡು ಕುಲ್ಲಾವೊಂದು ಆ ಶನಿದೇವರನೇ ಸುಗಿಪುವೆ ಶನಿದೇವರನೇ ಸುಗಿಪುವೆ. ಸೂರ್ಯಪುತ್ರ ದೀರ್ಘನೇಗೋ ವಿಶಾಲಾಕ್ಷ ಶಿವಪ್ರಿಯ ಮಂಗಜಾರ ಪ್ರಸನ್ನಾತ್ಮ ಪೀಡಾಂ ಹರತು ಮೇ ಶನಿ, ಪೀಡಾಂ ಹರತು ಮೇ ಶನಿ. ಜಯ ನಮೋ ಶನೇಶ್ವರ. ಶನೇ ದಿನಮನೆ ಸೂನು ಅನೇಕ ಗುಣ ಸನ್ಮನೆ ಅನಿಷ್ಟಂ ಹರಮೆ ಅಭೀಷ್ಟಂ ಕುರು ಮಾ ಕುರು ಸಂಕಟಂ. ಜಯ ನಮೋ ಶನೇಶ್ವರ ಶನೇಶ್ವರ ಶನೇಶ್ವರ. ಅಲ್ಲಿಗೆ 9 ತಿಂಗಳಾಗಲು ಕೇಳು ಕಲಿರಾಜನ ತುತಿ ಮಾಡೆ ವಿಕ್ರಮನು, ಆಗ ಶನಿದೇವ ಪ್ರತ್ಯಕ್ಷವಾದ. ವಿಕ್ರಮ ಜಯ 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 ಜಯ. 7.5 ವರ್ಷ ಹೊಡೆದು ತುಂಬು, ಸ್ವಲ್ಪ ತಿಂಗಳು ಹೊಡೆದು ತುಂಬು ಎಂಚ ಇತ್ತಿನ ವಿಕ್ರಮಿ ಜನಮಂದ್ಯದ ಜಯಘೋಷ ಮಿತ್ತ ಜಾಗಡಿ ಕುಲೊಂದಿತ್ತದು ಮಾತೆರೆಗಳ ಶಾಸನ ಮಲ್ತೊಂದಿತ್ತಿನ ಸಂಪತ್ತದ ವೈಭವ ಎಂಚಿನ ಮಾತೆಲ್ಲ ಕಳೆ ಒಂದು ಇಡೀ ಗಾಣದ ಕೊಟ್ಟೆಡ್ದು ಪದ್ಮಾವತಿನ ಅಂತಪುರೊಟ್ಟು ಏಕಸ್ತಂಭ ಭವನಡು ಬತ್ತದ ಕುಲ್ಲುದು ನಂಚಿನ ವಿಕ್ರಮೆ ಓಡೆ ಎತ್ತದೆ. ಎಂಚಾಯ ನಿನ್ನ ಸಾಧಿ ನೆನಪಾಂಡ ಬತ್ತನ ಏರೆಂದು ಗುರ್ತ ದಿಕ್ಕಂಡ ಗರ್ವ ಜತ್ತಂಡ ದೇವರೇ ಆನಿ ಪನ್ನಂಚಿತ್ತಿನ ಬಲುಭಾಷೆಗೆ ಸರಿಯಾದ ಈರು ಮಲ್ತರು ಆನಿ ಪನ್ನ ಪಾತರೆ ಎಂಕ ಅರ್ಥಾಂಡು ಏರಿ ಗರ್ವ ಅಂದು ಪಂಪಿನವು ಜೈದನು ಸ್ವಾಮಿ ಯಾನು ಪಂಪು ನೀನು ಬುಡುತ್ತೆ ಎನ್ನ ಪಂಪಿನೇನು ಸುಡುತ್ತೆ ಆನೇರಿಗೆ ಕೈಕಾರಿತ್ತದ ಕೈ ಮುಗಿತಂದ ಅಂಡಲ ಇನಿ ಕೈಕಾರಿಜ್ಜಂದನ ಪರಿಸ್ಥಿತಿ ಮಿತ್ತ ಮಂಚೊಡ್ದು ತಿರ್ತು ಪೊರೆಲ್ದು ಬೂರ್ದೆ ಏಮದ ಲೆಕ್ಕ ಮಡಸ್ಥಾನ ಮಲ್ತೆ ಈರ್ಣವಾಯಿನಂಚಿತ್ತನ ಕಾರ ಮುದಲಿಗೆ ಬೈದೆ ಎನ್ನವಾಯಿನ ಕಡೆ ಕಣ್ಣದ ಕೊಡಿ ದುಃಖ ನುವೇರೆಗೆ ಅಭಿಷೇಕಾನು ಸ್ವೀಕಾರ ಮಲ್ಪಡು ಶರಣು ದೇವ ಶರಣು ಶರಣು. ತುಂಡಾಯಿನಂಚಿನ ನಿನ್ನ ಕೈತ ರಟ್ಟೆಡು ತಾಂಗದ ಪತ್ತದೆ ನಿನ್ನನ್ನು ದೆರ್ತದ ಮಂಚದ ಮಿತ್ತ ಕುಲ್ಲಾದೆ ಧನ್ಯಯಾಯಿ ಧನ್ಯಾನು ನೀರಯ್ಯ. ಕರಿದ ದಿನ ಪೂರಲಾ ಇತ್ತಂಡು ಆಂಡ ಅಹಂಕಾರುಡಿ ಪಣ್ಣಿನಂಚಿನ ಪಾತ್ರದ ಒಂಜಿ ಕುರೆ ಏಪ ಈತ ಮಲ್ಲ ಕಣ ನೀರು ಬಾಡಿಯನ ಅಡಿಗೆ ದೆಕ್ಕದು ಪೋಂಡು. ನಮ್ಮ ಮನಸ್ಸದ ಕುರೆನು ವಾ ನೀರಿಡಲ ದೆಕ್ಕರಾಪುಚಿ. ನಮ್ಮ ಮನಸ್ಸಿದ ಕುರೆನು ದೆಕ್ಕೊಡ ಅಂಡ ಪಶ್ಚಾತ್ತಾಪದ ರಡ್ಡು ತೊಟ್ಟು ಕಣ ನೀರು ಬರೋಡು. ಅವು ಬತ್ತಡು ಅವೇ ಇಂಕ ಅಭಿಷೇಕ ಅಂಡ್ ನಿನ್ನ ಮನಸ್ಸು ಪನ್ಪನಂಚಿನ ದೇವಸ್ಥಾನದೊಲೈ ಎನ್ನ ಕುಲ್ಲಾದಿ ಪೂಜೆ ಮಲ್ತ ಧನ್ಯಯಾಯಿ ಮೆಚ್ಚಿಯಾನು ದಯ ಪಂಡ ನರಸಿಂಹ ಅವತಾರಡು ನಾರಾಯಣ ದೇವರ ಪನ್ನಗ ಪ್ರಪಂಚ ಪೂರ ಪೋಡಿನಿಗೆ ಅಂಡ್ 5 ವರ್ಷದ ಬಾಲೆ ಪ್ರಹ್ಲಾದೆ ಪೋಡಿಜೆಗೆ ಆಯ ದಾಯೆ ಪೋಡಿಜೆ ಎಂದು ಕೇಂಡ ಆಯ ನಾರಾಯಣ ದೇವರನ್ನ ಸಿಂಹದ ಮೋರಿನ ತೂಜೆಗೆ ಆಯಾರನ ಪಾದನು ತುಯ್ಯಗೆ ಲಕ್ಷ್ಮೀದೇವಿ ಅಂಡ್ಲ ಪೋವರೆ ಪೋಡಿನಂಚಿನ ಆ ನಾರಾಯಣ ದೇವರನ್ನ ಕೈತಡ ಪೋಪುಲೆ ಕಾಯಿನಿ ಆಡೈತರಂಚಿನ ಮುಗ್ಧ ಭಕ್ತಿ ಎಂಕ ಗೊತ್ತುಂಡು ಎನಡ ಆತುಂಡು ಎನಡ ಈತುಂಡು ನೇರೆಗೆ ಭಾವ ಉಂಡ ಆಯ ದೇವರಿಗೆ ಕೈತಲಾಪುಜಿ ಎಂಕ ದಾಲ ಗೊತ್ತು ಜೀವನ ಪುರಂಚಿನ ಮುಗ್ಧತೆ ಎರಡ ಉಂಡ ಆಯ ದೇವರಿಗೆ ಬೇಗ ಕೈತಡಾಪಿ ಇನಿ ಮಾತೆಲ್ಲ ಆ ಕಲೆ ಉಂಡಂಚಿನ ಒಂಜಿ ಬಾಲದ ಸ್ಥಿತಿ ಉಲ್ಲೈ ಧನ್ಯಯಾಯಿ ದೇವರ ಮನಸ್ಸಿನಿಗೆ ಎಂಜಿನಂಚಿನ ಪರಾಕ್ರಮಿಯಾದ ಪೋಯ ನಿನ್ನಂಚಿನ ಭಕ್ತರು ಬೊಕ್ಕೊಂಜಿಜಿಯಿಂದ ತೊಜಿಪಾವುನಾಥವಲ್ಲ ಪೂಜೆಯನ್ನು ಮಲ್ತ ಆನೆ ಪೂರಲ ಇತ್ತಂಡು ಅಂಡ ಉಡಲದಲೈ ನಿಜವಾಯಿನ ನಿರ್ಮಲವಾಯಿನ ಭಕ್ತಿ ಇಜ್ಜಾಂಡು ಇನಿ ದಾಲ ಇಜ್ಜಿ ಅಂಡ ಉಡಲದಲೈ ನಿರ್ಮಲವಾಯಿನಂಚಿನ ಭಕ್ತಿ ಉಂಡು ಆನೆ ವಕ್ರ ದೃಷ್ಟಿನ ದೀದು 7.5 ವರ್ಷದ ಕಾಲ ಎರಡು ಇಂಚಿನ ಮಾತ ಇತ್ತಂಡ ಐನ ಪೂರ ಒಯ್ತದೆ ತೊಂಡೆ ಪಂಡಿತರು ಪಣ್ಣಿನ ಪಾತೆರ ಸತ್ಯಯ ಉಳಿದು ಕೊರಿಯಂಡ ಅಂದಲ್ಲ ಗೊತ್ತಿಜ್ಜಂದಂಚಿನ ಭಾಗ್ಯನು ಕೊರ್ಪೆ ರಡ್ಡು ಪಟ್ಟನು ಕೊರ್ಪೆ ಅನ್ಪಂಚಿನ ಪಂಡಿತರನ್ನ ಪಾತ್ರದ ಲೆಕ್ಕನೆ ವಕ್ರ ದೃಷ್ಟಿನ ಪಿರದೆತ್ತದೆ ನಿನ್ನಡನೇಕೇನೊಂದುಲ್ಲೆ 7.5 ವರ್ಷದ ಕಾಲದ ಅನುಭವಡು ನವಗ್ರಹ ಕಲೆಟಿ ಏಳು ಬಲವಂತೆ ಪಂಪನ ಪ್ರಶ್ನೆಗೆ ಉತ್ತರ ತಿಕ್ಕಣ ಶಾಂತ ದೃಷ್ಟಿನ ದೀದಕ್ಕೇನೊಂದುಲ್ಲೆ ದಾದನಿಕ ಅನುಗ್ರಹ ಬೋಡುಕೆ ಸಕಲ ಜನರ ರಕ್ಷಿತ ಸಕಲ ವರಗಳ ಕೊಡುವ ದೇವನೇ ಸಕಲ ಗ್ರಹಕಿ ಶ್ರೇಷ್ಠವಾದವ ನೀನೇ ಬೇಡಿಕೊಂಡೆನು ನಿಮ್ಮ ಚರಣವು ರೂಢಿಯಾಗಿರುವ ಭಾಗರನು ತೀರಿಸುವುದಿಲ್ಲೆಂದು ವರವನ್ನು ಕೊಡು ನೀನು ಸಕಲ ಲೋಕ ಜನರ ರಕ್ಷಿತ ಸಕಲ ವರಗಳ ಕೊಡುವ ದೇವನೇ ರಕ್ಷಿಸೋ. ಶನಿದೇವ 7 ವರ್ಷದ ದುಂಬು ಈರು ಕೊರ್ನಂಚಿತ್ತನ ಬಲು ಭಾಷೆ ಅವೆ ನಂದು ಮಲ್ತನಂಚಿತ್ತನ ಈ ಪೊರ್ತು ಎನ್ನ ಜೀವನದ ಈರು ಕೊರ್ನ ಕಾಟ ಎಂಕ ಪಾಠಾಂಡು ಈರು ಕೊರ್ನ ಶಿಕ್ಷೆ ಶಿಕ್ಷಣ ಆಡು ಈ ಪೊರ್ತುಡು ಯಾನು ತೆರಿದು ಪಂಡೊಂದುಲ್ಲೆ ಈರು ಕೊರ್ನಂಚಿತ್ತನ ಶಿಕ್ಷೆಡ್ಲ ಶಿಕ್ಷೆ ನೋಡ್ದಲ ಇನಿ ಪೊರ್ತುಗಾನಗ ಈರು ಏರು ಪನ್ಪುನ ಸತ್ಯ ತೆರಿನಡಿಗೆ ಸಕಲ ಗ್ರಹಕುಲೆಡ್ಲ ಈರು ಮಲ್ಲಾರು ಪನ್ಪುನ ಸತ್ಯ ತೆರಿಂಡು ನವ ಗ್ರಹಕುಲೆಡಿ ಇರಣ ಮೇರ್ನಂಚಿತ್ತನ ಗ್ರಹ ನನೋಂಜಿಜ್ಜಿ ಪನ್ಪಿನ ಸತ್ಯನು ಪಂಡೊಂದುಲ್ಲೆ. ನಮೋ ನಮೋ ಶನಿರಾಜ, ನಮೋ ನಮೋ ಗ್ರಹತೇಜ, ನಮೋ ಮಕರ ಕುಂಭಾಧಿಪತೆ, ನಮೋ ರವಿಪುತ್ರ ನಮೋಸ್ತುತೆ ಪಂಡೊಂದು ಇರ್ನ ಪಾದ ಮೂಲಗ ಅಡ್ಡ ಬೂರೊಂದುಲ್ಲೆ. ವರ ನಟ್ಟುನ ಪೊರ್ತೊಂದು ಪಂಡರು, ಪ್ರಸನ್ನ ಕಾಲ ಅಂದು ಪಂಡರು, ಎರಡ ನಟ್ಟುನು ಈತ ದೇವರೇ ಎಂಕ ಬೋಡಾದ ನಟ್ಟೊಂದಾಂಡ ಯಾನು ಸ್ವಾರ್ಥಿಯಿಂದಾವೆ ಏಪ ಎರಡೇ ತುಯ್ಯನ ನನ ಎಂಕ ಎನ್ನವಾಯಿನ ಸ್ವಾರ್ಥ ಬುಡ್ದು ಲೋಕಬಾರಿ ಮಂದದಂಚಿ ದಿಟ್ಟಿದಿ ಒಂದುಲ್ಲೆ. ಎಂಕೆ ಈರು ಕೊರ್ನ ಕಷ್ಟನು ಸೈಸೊಂಡ್ರೆ ತೀರಿಜಿ ಮಹಾಕಾಳೇಶ್ವರನ ಭಕ್ತೆಯಾನು ಉಗ್ರ ನರಸಿಂಹ ದೇವರನ ಆರಾಧಕೆ ಬೇತಾಳ ಪರಿಗ್ರಹಣ ಮಲ್ತೊನ್ನಾಯಿ ಎಂಕೆ ಈರು ಕೊರ್ನ ಕಷ್ಟನು ಸೈಸೊಂಡ್ರೆ ತೀರೀಜಿ ಎನ್ನ ಈ ಪ್ರೀತಿದ ಪ್ರಜಾಕೋಟಿ ಈರು ಕೊರ್ನ ಕಷ್ಟನು ಎಂಚೆ ಸೈಸೋನು ದೇವರೇ ಅಂಚಾದು ವರ ಕೊರ್ಪರಂದಾಂಡ ಒಂಜಿ ವರುಣ ನಟ್ಟೊಂದುಲ್ಲೆ ಮೇಲ್ಕಾಲಗು ಎನ್ನ ಈ ಪ್ರೀತಿದ ಪ್ರಜಾಕೋಟಿಗೆ ಎಂಕ ಕೊರ್ನಂಚಿತ್ತಿನ ಕಷ್ಟನು ಕೊರ್ಪುಜೀ ಪನ್ಪುನಂಚಿತ್ತಿನ ವರುಣ ಕೊರ್ಲೆ ದೇವರೇ. ನಿಕ್ಕ ಕೈಕಾಲು ವರ್ಚಯ ಕೈಕಾಲು ರಾಜ್ಯವು ಕೇಳದೆ ನೀನು ಲೋಕಕ್ಕೆ ಉಪಕಾರವಾದ ವರವನ್ನು ಬೇಡಿದೆ എന്നೋಡು ಬಿಡದಂತೆ ನಿನ್ನ ಕರಿತೆ ಭಜಿಸುವರಿಗಿನ್ನೋ ಅದೇ ಪಡಿಸುವುದಿಲ್ಲ ಬಂಧನವ ಕೊಡುವುದಿಲ್ಲ. ಕಂಡಂದನೆ ಕಲ್ವೆ ಪನ್ಪುನಂಚಿನ ಅಪವಾದ ಬತ್ತದ ಐನು ದೆಪ್ಪಡು ಒಂದು ಕೇಂಡಿಜ ಬಡಿದಿನ ಮೋನೆ ತೂವಂದ ಕೆಲವು ಸಮಯ ಅಂಡು ಹೊರ ತೂವಡು ಒಂದು ಕೇಂಡಿಜ ಬಾಲನರ ತರ್ಕದ ಬತ್ತಂದ ಕೆಲವು ವರ್ಷ ಕರೆಂಡು ಹೊರತಿಕ್ಕೂಡ ಆಯೋಗ ಅಂದು ಕೇಂಡಿಜ ರಾಜ್ಯನು ಕಳೆಯುವಂದ ಅಧಿಕಾರನು ಕಳೆಯುವಂದ ಸಂಪತ್ತನ್ನು ಕಳೆಯುವಂದ ವೈಭವನು ಕಳೆಯುವಂದ ಬೊಕ್ಕರ ಕೊರ್ಲೆ ದೇವರೇ ಬುಡ್ಚವು ಕೇಂಡಿಜ ಲೋಕದ ಜನಕಲಿಗೆ ಉಪಕಾರ ಅಪನಂಚಿನವರನ್ನು ಕೇಂಡ ಈ ಪ್ರಪಂಚಡು ಏರಿಗುಂಡಿಯ ಇಂಚಿನ ಗುಣ ಏರಿಗಾಂಡಲ ಇಂಚಿನ ಗುಣ ಇತ್ತುಂಡ ಅಯ ಪ್ರಪಂಚ ಉಪ್ಪು ನಡೆ ಮುಟ್ಟ ಪ್ರಪಂಚ ಇಜ್ಜಂದಿನ ಪಗಲ ಅಯ ಶಾಶ್ವತವಾದ ಬದುಕುವೆ ಕೃತಯುಗಟ್ಟೋ ರೀತಿಗೆ ಚಕ್ರವರ್ತಿ ನಳಿ ಮಾತೆಲ್ಲ ಕಳೆ ಉಂಡೆ ಯುಗಾರಿಡು ಮಾತೆಲ್ಲ ಕಳೆ ಒಂದು ಎಂಚ ಸ್ಥಿತಿ ತಿತ್ತೆ ಎಂದು ಕೇಂಡ ಮಾನ ಮುಚ್ಚರೆ ಕುಂಟುಲ್ಲ ಹೂವ ಒಂಜಿ ಗಿಡಿ ಕೊಡದಿತ್ತನಿಗೆ ಅಪಗ ಬೊಡಿದಿನ ಸೀರೆದ ಸರಂಗನ ಬರ್ತದೆ ಮಾನ ಮುಚ್ಚುನ ಕುಂಟಾದ ಐನೇ ತುತ್ತೊಂದು ದುಂಬು ಪೋನಗ ಕರ್ಕೋಟಕ್ಕೆ ಪನ್ಪುನಂಚಿನ ಒಂಜಿ ಹುಚ್ಚು ಸೂಟು ಬುಡ್ದಿತ್ತೆಗೆ ಅಯ್ಯಾ ನನ್ನ ರಕ್ಷಣೆ ಮಲ್ಪುಲ ಏರಾಂಡ್ಲು ಉರಿ ಬಂತ್ವೇರು ಯಾನೇ ಈತ್ ಬಂಗಡುಲ್ಲೆ ನಿನ್ನ ನೆಂಚಿನ ರಕ್ಷಣೆ ಮಲ್ಪುನು ಪಂಡಿಜೆ ನಳಿ ಆ ಸೂರ್ದು ಆ ಕಾರ್ಕೋಟಕನ ರಕ್ಷಣೆ ಮಲ್ಪರೆ ಪೋಯಿ ಅಂಚಿನ ನಳನವು ಚರಿತ್ರೆ ಬದುಕುನು ಬೇತೆ ಜೀವನ ಮಲ್ಪುನು ಬೇತೆ ಚರಿತ್ರೆ ಬೇತೆ ನಾಲ್ಕಾರ್ಧವಲ ಬದುಕುನು ನಾಲ್ಕಾರ್ಧವು ಜೀವನ ಮಲ್ಪುನು ಒಂದು ಎಲ್ಲವನ್ನ ಪೂಜೆ ನರಮನಿ ಜೀವನ ಮಲ್ಪೀರು ಏರಿಗೆ ಅಕ್ಕಲಿಗೆ ಅಕ್ಕಲ ಬುಡಿದಿ ಜೋಕ್ಲಿಗೆ ಅಕ್ಕಲ ಬಂಧು ಬಾಂಧವರಿಗೆ ಅವು ಜೀವನ ನಮಕ್ ಬೋಡಾದತ್ತು ಲೋಕಕ್ಕೂ ಬೋಡಾದ ಬದುಕರೆ ಎಂಕಲಿಗೆ ಬಂಗ ಬತ್ತನಲ್ಲ ಮಲ್ಲತ್ತು ನೀನಿನವು ಚರಿತ್ರೆ ನಳನವು ಚರಿತ್ರೆ ತ್ರೇತಾಯುಗೊಟ್ಟರಿ ಆದು ಪೋಯಿ ಮಾತೆನಲ್ಲ ಮನಸ್ಸಿಡು ಕುಲ್ಲುನಂಚಿನ ಮಾನವೀಯತೆದ ಉತ್ತುಂಗ ఆయన ಬಡಿದಿನ ಕಳೆ ಒಂದು ಬುಲ್ತೊಂದು ಪುನಂಚಿನ ಪೊರ್ತುಗು ಸುಗ್ರೀವೇ ಪಂಪುನಂಚಿನ ವಾನರ ರಾಜೇ ಎನ್ನ ಬಡಿದಿನ ಎನ್ನ ಫಲ ಕೊಣತ್ತಿ ಎನ್ನ ಬಡಿದಿ ಎನ್ನ ಕಾಯ್ತಲ ಇಜ್ಜಲ ಮಾರ ನಿನ್ನ ಬಡಿದಿನ ಎಂಚಿನ ಉಡುಪ ಅವನೊಂದು ಬಂಡಿಜಿ ಎನ್ನ ಬಡಿದ ತುಂಬು ನಿನ್ನ ಬಡಿದಿನ ಎನ್ನ ಬುಡುಪ ಅದು ಕೊರ್ಪೆ ಎಂದು ಬಂಡಿ ಅಂಚಿನ ರಾಮನವು ಚರಿತ್ರೆ ತನ್ನ ಬೊಡೆದಿಗೆ ತಿಂಜಿದ ನಂಚಿನ ಸಭಾ ಸ್ಥಾನದ ಎದುರು ಮಾನ ಭಂಗ ಮಲ್ಪರೆ ಬೋಡಾದ ಸೆರಂಗಿ ಕೈ ಮಾಡಿರ ಆಜ್ಞೆ ಮಲ್ತನಂಚಿನ ಕೌರವಗ ಅಂಡಲ ದೊರೆತನ ಸುಡಲಿನ್ನು ಬಡತನ ಯಮಗಕ್ಕು ಕುರುರಾಯ ಸುಖಿಯಾಗಿದ್ದ ಎಂದು ಕೇಳಿದರೆ ಸಾಕು ಪಂಡಿಗೆ ಧರ್ಮರಾಯಿ ಆತಮಲ್ಲ ಅಪಮಾನ ಮಲ್ತನ ಎಡ್ಡೆಡುಪ್ಪಡು ನಿನ್ನ ಧರ್ಮರಾಯನವು ಚರಿತ್ರೆ ಈ ಕಲ್ಜಿಗೊಡು ಲೋಕದ ಜನಕ್ಕಳಿಗೆ ಬೋಡಾದ ಇಂಚಿನ ಬೋಡಂಡಲ ಕೊರ್ಲಿ ಎಂಕು ಕೊರಡ್ಚಿ ಎಂದು ಪಂಡತ್ತ ಅಂಚಿನವು ವಿಕ್ರಮಾದಿತ್ಯನವು ಚರಿತ್ರೆ ವಿಕ್ರಮಾದಿತ್ಯ ಚರಿತ್ರೆ ಐತೊಟ್ಟಿಗೆ ಉಪ್ಪುನಂಚಿನ ಶನೀಶ್ವರ ಮಹಿಮೆ ಕುಕ್ಕುದೊಟ್ಟಿಗೆ ಅಂಚ ರಸ ಉಪ್ಪುಂಡ ಅಂಚಿನ ವಿಕ್ರಮಾದಿತ್ಯ ಚರಿತ್ರೆದೊಟ್ಟಿಗೆ ಶನೀಶ್ವರ ಮಹಿಮೆ ಉಂಡು ಸತ್ಯವಂತೆ ಆಯ್ನಂಚಿನ ಭೂತದ ಎತ್ತಿನಂಚಿನ ನಿನ್ನ ಈ ಚರಿತ್ರೆ ಏರು ಓದುಬೇರ ಅಕಲಿನ ದ್ವಾದಶೋಡು ಇತ್ತಿನಲ್ಲ ಅಕಲಿಗೆ ಬಂಧನ ಕೊರಂದ ಅಕಲಿನ ಬುಡ್ದು ಬೋಪೆ ಬುಡ್ದು ಬೋಪೆ ಬುಡ್ದು ಲೋಕಾನುಗ್ರಹ ದೇವರೇ ಅಂಚಂದು ಈರು ಪನ್ನಂಚಿತ್ತಿನ ಪಾತ್ರ ಲೋಕದ ಅನುಗ್ರಹ ಅಂದಾಂಡು ಮನಸ್ಸಿಗೆ ಸಂತೋಷ ಅಂಚಂದು ಈ ಪರಿಸ್ಥಿತಿ ಯಾರುಲ್ಲ ಪನ್ಪುನಂಚಿತ್ತಿನ ಬೇಜಾರು ಎಂಕಿಜ್ಜಿ ಅಂಚಾದು ಪಿರವರ ಇರ್ನಂಚಿತ್ತಿನ ಪುಣ್ಯ ಪಾದಗು ಪುಣ್ಯ ಪಾಡೊಂದುಲ್ಲೆ ದೇವರೇ ವಿಕ್ರಮ ರಕ್ಷಣೆ ಮಲ್ಪೋಡು ವಿಕ್ರಮ ದೇವರಿಡ ಪ್ರಾರ್ಥನೆ ಅಲ್ಪಲ ಇಂಕ ಅವು ಕೊರ್ಲಿ ಇಂಕ ಇಂದು ಕೊರ್ಲಿ ಇಂದೊಂಜಿ ನರಮಾನಿ ಕೇಂಡೆಂಡ ఆయన ಭಕ್ತಿ ತರ್ತೇಡಿತ್ತಿನ ದೇವರ ಆತ ಕುರುವಿರಾದನ್ನ ಅಂಡ ದೇವರಿಗೆ ಗೊತ್ತು ಜ ಭಕ್ತಗೆ ಏತು ಬೋಡು ಒಂದು ಎಂಕ ಏತು ಬೋಡು ಎಂಕ ದಾನೆ ಬೋಡು ಪನ್ಪಿನ ಇರೆಗೆ ಗೊತ್ತುಂಡು ಪನ್ಪಿನಿಡ್ದಾವರನೇ ಈ ಪೊರ್ತು ಎನ್ನವಾಯಿನಂಚಿತ್ತಿನ ಬೇಡಿಕೆ ದಾನೆ ಉಂಡಾಯ್ಕಿಯಾನ ಮೌನನೇ ಉತ್ತರ ಕೊರೊಂದುಲ್ಲೆ ಭಕ್ತಗೆ ಏತು ಬೋಡು ದೇವರಿಗೆ ಗೊತ್ತಿತ್ತು ಬೊಕ್ಕ ನಿಕ್ ಎಂಚಿನ ಬೋಡು ಇಂಕ ಗೊತ್ತಾಪುಂಡು ಅಂಚಾದೆ ಆ ಒಂಜಿ ಅನುಗ್ರಹ ದೃಷ್ಟಿ ಇದೆ ತುಳಾ ನಿನ್ನ ಮೇನರ ಪೂಜಿದೆ ಪೂಜೆ ಜಯ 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 ಶನಿದೇವ ಎನ್ನ ವಾಯಿನಂಚಿತ್ತಿನ ರೂಪ ಎಂಚ ಉಂಡು ಪಂಡದು ಈ ನಿಲುವು ಕನ್ನಡಿದ ಎದುರು ಉಂಟುದು ತುಯ್ಯಂದಾಂಡ ಎನ್ನ ಕಣ್ಣನೇ ನಂಬೆರ ಸಾಧ್ಯಜ್ಜಿ ಕರಿದು ಪೋಯಿನಂಚಿತ್ತನ ಎನ್ನ ರೂಪರಾಶಿಯಿಂದ ಪಂಪಿನವು ನೂದು ಪಾಲು ಪೊರ್ಲಾದ ಎರ್ಕದ ಎಂಕ ತಿಕನಂಚಿತ್ತನ ಪೊರ್ತು ಕೆರೆತ ನೀರಿನ ಎಂಚ ಕೆರೆಕೆ ಚೆಲ್ಲುಡ ಅದೇ ರೀತಿ ನೀರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದೆ ದೇವರೇ ವಿಕ್ರಮ ಓ ನಮ್ಮ ದೇವಸ್ಥಾನದಲ್ಲಿ ಕೊನನಾಗ ಬಾರೆದ ಪರಂದಲ ತಾರ ಇಲ್ಲ ಅಂದು ಪಿದಾಯಿ ಬನ್ನಗ ಹಣ್ಣುಕಾಯಿ ಪ್ರಸಾದ ಅಂದು ಅನ್ಪು ಪೋನಗವು ಹಣ್ಣುಕಾಯಿ ಪಿದ ಬನ್ನಗವು ಪ್ರಸಾದ ಪ್ರಸಾದ ಆಪುನ ದಾಯಿ ಎಂದು ಕೇಂಡ ದೇವರನ ಸಾನ್ನಿಧ್ಯದ ಅನುಗ್ರಹ ತಿಕ್ಕಣ ಪನ್ಪುನ ಭಾವನೆ ಈತನೇಟ ಈತನಂಚಿನ ವಿಕ್ರಮನ ಪೊರ್ಲು ಈತ ಜಾಸ್ತಿ ಆರ ಕಾರಣ ಎನ್ನ ಅನುಗ್ರಹ ಸ್ವಾಮಿಯಿಂದ ಕೈ ಮುಗಿ ವಿಕ್ರಮ ನಿನ್ನ ಉಲೈ ಒಂಜಿ ದಾದನ ಒಂಜಿ ಸೆಕ್ಕುಂಡತ ದೇವರೇ ಇಂಕ ಕೊರಿಯರು ಕೇನಂದನೆ ಕೊರಿಯರು ಆಂಡ ಯಾನ ಎಕಡ್ ನಟ್ಟನ ಈ ಲೋಕಬಾರಿ ಮಂದಿಗೆ ಕಷ್ಟ ಕೊರ್ಪುಜಿ ಪನ್ಪಿನವು ಶಾಶ್ವತ ಆಪುಂಡಿ ಅವು ಒರಿವೆ ಆ ಬಂಗಾದ ಪನ್ಪಿನ ಅನುಭವಿತಿ ನಡೆದಾದ ಪಂಡೊಂದುಲ್ಲೆ ಅಕ್ಲೆಗಲ ಬಂಗ ಕೊರಡೆ ದೇವರೇ ಕೊರಡೆ ನಿನ್ನ ಮಂಡಳಿ ನಿಕ್ಕ ಕೊರ್ಜ ಬಂಗನೆ ಬಾರಿ ಮಲ್ಲ ಅಂದುಂಡು ಮಲ್ಲ ಅತ್ತಿಯ ಎಂಚೆಂಚಿನ ಎಂಚೆಂಚಿನ ಭಂಗ ಕೊಡ್ತೆ ಸುಗುಣ ವಿಧಿನ ನಿನ್ನ ಬಳಲಿಸಿದರೆಂದು ಬಗೆಯದಿರು ಮನದಿ ಅಂಚ ಎನ್ನೆಡಾಯಿ ನಾ ನಿನಗಿದ್ದ ಕಷ್ಟವದು ತುಸು ಬಜಿ ಒಂತೆಯ ಹಿಂದೆ ಅಗಜೆಯ ರಥಗೆ ಲೋಕದ ದೇವರಂಡಲ ಈಶ್ವರ ದೇವರು ಬೆದರ ಪುಂಡೆಲ್ಲು ಪಿಜಿನಾಪುದಕ್ಕೆ ಬರ್ತದೆ. ಮುನಿ ವಸಿಷ್ಠಗೆ ಬ್ರಹ್ಮಜ್ಞಾನಿ ಅಂಡಲ ಜೋಕಂದುಗಳೇ ಒಂದು ಪುತ್ರ ಶೋಕ ಬರ್ಪುಲೆಕ್ಕ ಬರ್ತದೆ. ದೇವಗುರು ಭೀಷಣಗೆ ದೇವತೆಲ್ಲ ಗುರುವಾಂಡಲ ಮರಣದಂಡನದ ಕೈ ತಡೆ ಲೆಕ್ಕ ಬರ್ತದೆ. ಇಂದ್ರಗೆ ಲೋಕದ ಇಂದ್ರೆ ಒಡೆಯ ಅಂಡಲ ಅಹಲ್ಯ ಪ್ರಕರಣಡು ಗೌತಮ ಶಾಪ ಬರ್ಪುಲೆಕ್ಕ ಬರ್ತದೆ. ಚಂದ್ರಗೆ ಲೋಕದ ದೈಮರಕ್ಕಲಿಗೆ ಪೂರ ಮರ್ದದ ಗುಣಗೊರ್ಪು ನಾಯಂಡಲ ಆಯಗೆ ಕ್ಷಯರೋಗ ಬರ್ಪುಲೆಕ್ಕ ಬರ್ತದೆ. ಹರಿಶ್ಚಂದ್ರನಿಗೆ ಸೂರ್ಯವಂಶದ ಚಕ್ರವರ್ತಿ ಅಂಡಲ ಬೊಡಜಿ ಬಾಲೆಯನ್ನು ಮಾರ್ದು ಮಸಾಲ ಕಾಪು ಲೆಕ್ಕ ಬರ್ತದೆ. ನಳಗೆ ಮಾತಲ್ಲ ಕಳೆ ಒಂದು ಆಯರ್ದ ತಿರ್ತದ ಚಾಕರಿ ಮಲ್ಪ ಲೆಕ್ಕ ಬರ್ತದೆ. ರಘುರಾಮಗೆ ದೇವರ ಅವತಾರ ಅಂಡಲ 14 ವರ್ಷ ಲೆಕ್ಕ ಬರ್ತದೆ. ಕೌರವಗೆ ಬೋಡಾಯಿನ ತಿತ್ತಂದಲ್ಲ ಒಂಜಿ ದಿನಲ್ಲ ನೆಮ್ಮದಿನ ನಿದ್ರೆ ಇಜ್ಜಂದ ಲೆಕ್ಕ ಬರ್ತದೆ. ಶ್ರೀಕೃಷ್ಣಗೆ ಸಮಂತಕ ಮಣಿತ ಪ್ರಕರಣ ಆಯಲ ಕಳುವೆ ಬಂಪುರಂಚಿನ ಅಪವಾದ ಲೋಕದ ಜನಮಂದೆ ಪಾಠ ಲೆಕ್ಕ ಬರ್ತದೆ. ವಿಗಡ ಕಷ್ಟಗಳಾಗಿದ್ದರೆಂದು ದುರಿದವು ನಿನಗೆ ಶುಭ ಅಸ್ತು ಎಲ್ಲ ನಿನಗೆ ಶುಭ ಅಸ್ತು ಎಲ್ಲ ಸುಗುಣ ನಿಧಿಗೆ ವಿಕ್ರಮ ಏರೆಗೆ ಪುಟ್ಟು ಬಾಲ್ಯ ಕೌಮಾರ್ಯ ಯೌವನ ವಾರ್ಧಕ್ಯ ಬನ್ಪುನವು ಇಜ್ಜ ಏರೆಗೆ ಬಡವು ಬಾಜೆಲು ಬಚ್ಚಲು ಇಜ್ಜ ಅಂಚಿನ ಲೋಕದ ಅನುಗ್ರಹಕಾರಕರಾಯನಂಚಿನ ದೇವರನ್ನು ಬಿಡ್ತುಜಿ ಐದು ತೀರ್ಥದ ದೇವತೆಗಳನ್ನು ಬಿಡ್ತುಜಿ ನಮ್ಮ ಮಾತ ಕಾಂಡ ಲಕ್ಕದ ಏರನ್ ಎಣ್ಣೋಡ ಅಂಚಿನ ಹರಿಶ್ಚಂದ್ರ ನಳಾದಿಲೆಯನ್ನು ಬಿಡ್ತುಜಿ ಅಕಲೆಗೆ ಕೊರ್ನ್ಯ ಬಂಗದೆದುರು ನಿಕ್ಕ ಕೊರ್ನ್ಯವು ಬಾರಿ ಮಲ್ಲತ್ತಿಯ ಬಜಿಯಲ್ಯ ದೇವರೇ ಈರ್ನ ಮೈಮೆದ ಪಾರಿನ ಪರಡುಂದಾನ ಸಾರನಾಲ ಈತನ ಶೇಷದೇವರೆಡದಲ ಸಾತ್ಯಜ್ಜಿ ಪಂಪನಂಚಿತ್ತಿನ ವಿಚಾರ ಈರು ಈತ್ ವಿಷಯನ ಬಣ್ಣಗನೆ ಇಂಕ ಅರ್ಥಾಂಡು ಸೂತ್ರಾಗಿನ ಬುಡ ಎಂಕುಲು ಸೂತ್ರ ಈರಿ ಸೂತ್ರಾಡಿತದ ಒಡೆತ ಬರ್ಪನಂಚಿತ್ತಿನ ಬಿತ್ತು ಮುಲ್ಯಂಬಿ ಲೆಕ್ಕ ಹೊತ್ತಾಯಿನಂದಾರ ಅಂದು ಪಂಪಿನವು ತೆಕ್ಕಂದಿ ಲೆಕ್ಕ ನಾಲ್ಕಾರದ ಪಶುಗಳಿಗಾವಡು ದೊಡ್ಡಕಾರದ ನರಮಾನ್ಯರಿಗಾವಡು ಬರ್ಪಿಂಚಿತ್ತಿ ಅಡ್ಡಾಂತರನ್ನು ತಿತ್ತ ಕಳಿಪುನ ಮಾಯಕಂದ ಶಕ್ತಿ ಇರು ಪಂಪಿನಂಚಿತ್ತಿನ ಆ ವಿಚಾರ ಎನ್ನ ಚಿತ್ತದು ಬತ್ತ ಹಿಡಿದು ಬೊಕ್ಕ ಏನನ್ನು ಕಾಪುನ ದೇವರು ನೀರು ಗೊತ್ತಾಡು ಎಂಕ ಕೊರ್ನ ಶಿಕ್ಷಕನ್ನೇನು ಪಂಪನವು ಗೊತ್ತಾಡು ಶಾಂತನಾಗಿ ತಾನು ಒಲಿಯಲು ಗೊತ್ತೂ ಇಲ್ಲದ ಭಾಗ್ಯ ಕೊಡುವನು ಎಂಕೀರು ಕೇನಂದನೇ ಕೊರಿಯರು ಈ ಅನುಗ್ರಹದ ವಿಶೇಷವಾಯಿನ ಇರ್ನ ಕಾರ್ಮಿಕ ಲೋಕಾನುಗ್ರಹకు ಬೋಡಾದೊಂದು ಪಂಪನಂಚಿತ್ತಿನ ಪಾತೆರ ಎಕಡೆ ಇರು ಪಂಡರು ಮೇಲ್ಕಾಲುಡು ದ್ವಾದಶಡು ಇತ್ತುಂದಾಂಡಲ ಯಾನು ಬಿಡ್ದು ಪೋತೆ ದೇವರೇ ಒಂದು ಸಂಕಲ್ಪ ಜಂದೆ ಇರ್ನ ವಾಯಿನಂಚಿತ್ತಿನ ಪ್ರವೇಶ ಇರ್ನ ರಾಶಿಗೆ ಆದುಪ್ಪಂದು ಕೈ ಮುಗಿದು ನಟ್ಟೊಂದಿಲ್ಲೆ ಮೇಲ್ಕಾಲುಗು ದಾನಪ್ಪಣೆಯನ್ನು ಸನ್ನಿಧಾನ ಪನುಡು ಯಾನವನ್ಯ ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಿಮೆ ಆ ಆರಾಧನಾ ಗ್ರಂಥನು ಪ್ರತಿದಿನ ಓದು ನಾಯಕ ಪ್ರತಿದಿನ ಓದುವಗೆ ಸಂತುಷ್ಟಿ ಪಡಿತುವೆ ಮತ್ತೆ ನಿಮ್ಮೊಳಗಿಂದ ಕೇಳುವ ಜನರಿಗೆ ಸಾಕಾರವಾಗುವೆ ಸ್ವಲ್ಪ ಸಂಪತ್ತು ಕೊಡುವೆ ಬೇಕಾದ ಫಲಗಳನ್ನು ಕೊಟ್ಟು ಕಾಯುವೇನು ಪುತ್ರನಾಗುವೆನು ಭಾಗ್ಯವಾಗುವೆನು ಸತ್ಯ ಕೇಳಯ್ಯ ಇದು ವಿಕ್ರಮನ ವಿಕ್ರಮ ಶನಿದೇವ ಯಾನನಿಕ್ಕ ಸುಮಾರು ಅನುಗ್ರಹ ಕೊರಿಯೆ ಅಂಡ ಈಕೆ ಒಂಜಿ ಉಂಡು ಲೋಕದ ಜನ ಬಂದಲಿಗೆ ಭಂಗ ಕೊರೊಚ್ಚಿ ಲೋಕದ ಜನ ಬಂದಲಿಗೆ ಭಂಗ ಕೊರೊಚ್ಚಿ ಎಂದು ಪನ್ಪುನಂಚಿನ ಆ ನಿರ್ಣಯನು ಮಲ್ಪುನು ಶನಿಯತ್ ಲೋಕದ ಜನ ಮಂದಲಿಗೆ ಭಂಗ ಬರಂದಲೆಕ್ಕ ಅಕ್ಕುಲು ಮಲ್ಪೊಡು ವಾಬಾಲೆಲ್ಲ ಬಡ ಒಂದು ಗುಲ್ತುಜಿಂದ ಅಪ್ಪ ಬೋಡಾಯಿನ ಬಡ ಬಡವಗು ಬೋಡಾಯಿನ ತೆನಸನ್ನು ಕೊರ್ಪುಜೋಳು ಅಂಚ ಅಂಡ ಲೋಕೋಡು ಶನಿ ಪ್ರಭಾವವನ್ನು ಕಡಿಮೆ ಮಲ್ಪುನ ಇಂಚ ಯಾನು ಬನ್ನಿಂಚಿನ ಶನೀಶ್ವರ ಮಹಿಮೆ ವಿಕ್ರಮಾದಿತ್ಯ ಚರಿತ್ರೆ ನೀನು ಪ್ರತಿದಿನ ಆರಾಧನಾ ರೂಪೋಡು ಏರು ಓದುದು ಏರು ಕೇಂಡುದು ಏರು ಪೂಜೆ ಮಲ್ತದು ಏರು ಭಕ್ತಿ ಭಾವಡು ಆರಾಧನೆ ಮಲ್ಪೇರ ಅಕಲೆಗೆ ಎನ್ನ ಬಲವತ್ತರವಾಯಿನಂಚಿನ ಜಾಗ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶ ಹೊಡಿತಂದಲ್ಲ ಅಕಲಿಗೆ ಪ್ರಭಾವದ ಏರಿನ ಕಮ್ಮಿ ಮಲ್ತದು ಅಕಲಿಗೆ ಸುಖನು ಕೊರ್ದು ಹೀನ ಋಣ ಬಾಳದು ಬಿಡುಗಡೆನ ಕೊರ್ದು ಅಕಲಿಗೆ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಸಂತಾನ ಸಮೃದ್ಧಿನ ಕೊರ್ಪೆ. ದೇವರೇ, ನಾಲ್ಕಾರು ಊರ್ದಿತ್ತಿನ ಧರ್ಮದೇನು ಕೃತಯುಗೊಟ್ಟು, ಒಂಜಿ ಕಾರಡು ಊರು ನಂಚಿತ್ತಿನ ಕಲ್ಜಿಗ, ಇಂಚಿತ್ತಿನ ಕಲ್ಜಿಗಳು ಈ ಪನ್ನಲೆಕ್ಕನೆ ನಿತ್ಯಲ ಓದಿರವು ಸಾಧ್ಯವೇ ದೇವರೇ? ಕಷ್ಟ ಒಂದೇ. ನಿತ್ಯಲ ಓದರೆ ಸಾಧ್ಯ ಆಯ್ದಿನ ಎನ್ನ ವಾರ ಐನಂಜಿನ ಶನಿವಾರ ಓದುಂಡಲ ಯಾವ ಒಂದು ವೇಳೆ ಅವು ಬಂಗಾಂಡ ತಿಂಗಳೊರ ಯಾವ ಅವು ತತ್ತದು ಪೋಂಡ ವರ್ಷಡೊರ ಯಾವ ಯೋಗಲ ಯೋಗ್ಯತೆಲ ಒಂದೇ ಲೆಕ್ಕ ಉಪ್ಪು ಜತ್ತೆ. ಯೋಗ ಇತ್ತಿನಾಗಿ ಯೋಗ್ಯತೆ ಉಪ್ಪುಜಿ, ಯೋಗ್ಯತೆ ಇತ್ತಿನಾಗಿ ಯೋಗ ಉಪ್ಪುಜಿ. ಆಯುಷ್ಯಡೋರಲ್ಲ ಯಾವ ಜೀವಮಾನಡುವರ ಮಲ್ಪೊಲಿ ಅಂದು ಒಂಜಿ ವೇಳೆ ಅಂಚಿತ್ತಿನ ಮನಸ್ಸಿತ್ತಿನಾಗ ಅವುಲ ಸಾಧ್ಯನೇ ಆ ಒಂದೇ ಪೋಂಡ, ಸಾಧ್ಯನೇ ಆ ಒಂದೇ ಪೋಂಡ ಒಂಜಿ ಸಾಧಿ ಉಂಡು. ಕರುಣೆ ಇವತ್ತು ಅಭಿಮನ್ಯು ನಮಗೆ ಅಭಿಮನ್ಯು ಕುಮಾರಿ ಪರೀಕ್ಷಿತೆ ಬಂಡದ ಪುದರು ಧರ್ಮರಾಯನ ಮೀರ್ನಂಚಿನ ಒಂಜಿ ಆಳ್ವಿಕೆಯನ್ನು ಕೊರಿಯಗೆ ದಾದನ ಕಾಲದೋಷಡ ಕರ್ಮದೋಷಡ ಒಂಜಿ ಋಷಿಗೆ ಅವಮಾನ ಮಲ್ತೆಗೆ ಆ ಋಷಿ ನಮಗೆ ಆಗಿ ಶಾಪ ಕೊರಿಯಗೆ ಒಂಜಿ ವಾರದಲ್ಲಿ ಸರ್ಪರಾಜನಿ ನಾನು ತುಚ್ಚಿದ ಕೆರಡು ಅಂದು ಪರೀಕ್ಷಿತ ಬೇಜಾರಾಂಡಿಗೆ ಸೈಪೆಂದು ಬೇಜಾರಾಯ್ನತ್ತು. ನನ್ನ ಒಂಜಿ ವಾರಡು ದಾದ ಎಡ್ಡೆ ಬೇಲೆ ಮಲ್ಪಡಿಯ, ನನ್ನ ಒಂಜಿ ವಾರಡು ಬದುಕಡು ಮಲ್ಪಡಾಯ್ನ ಇಂಚ ಮಲ್ಪಡು. ಅಪಗ ವ್ಯಾಸರ ನಮಗೆ ನಿತ್ಯ ಬಾಲಕೆ ಆಯ್ನಂಚಿನ ಶುಕಮುನಿ ಬಂಡರಿಗೆ ಭಾಗವತ ಶ್ರವಣ ಮಲ್ಪುಲ ಓಲಾ ಒಂಜಿ ಶಾಪಗ್ರಸ್ತೆಯಾದ ಸೈಯುಡಿತಿನಂಚಿನ ಪರೀಕ್ಷಿತೆ ಪಡೆಯುವುದಾಯಿನಂಚಿನ ಮೋಕ್ಷಧಾಮ ಪಡೆಯಗೆ. ಕಲ್ಜಿಗುಡು ಶ್ರವಣ ಪನ್ಪುನವು ಸ್ಮರಣೆ ಪನ್ಪುನವು ಭಾರಿ ಮಲ್ಲ ಭಕ್ತಿ ಆಯನೇ ಮಲ್ಪುಡು ನಿಜ್ಜಿ. ಸಾರ್ವಜನಿಕವಾದ ಆಪನಂಚಿನ ಶನಿ ಪೂಜೆ ಶನಿ ಆರಾಧನಾ ಕಾರ್ಯಕ್ರಮಟ್ಟು ಮತ್ತದು ಪಾಲು ಪಡೆಂಡಲ ಯಾವು ಶನಿ ಪೂಜೆ ಮಲ್ತನಂಚಿನ ಪಾಲು ಪುಣ್ಯೋಡು ಒಂಜಿ ಪಾಲ ಆಯಗಲ ತಿಕ್ಕು. ಶ್ರವಣ ಭಕ್ತಿಲ ಶ್ರೇಷ್ಠಾವನ್ಪುನ ಪಾತಿರನು ಸನ್ನಿಧಾನ ಅಪ್ಪಣೆ ಮೂಲಕವಾದ ಕೊರಿಯರು. ದೇವರೇ, ನೀರಿತ್ತಿನಲ್ಪ ಕೆಸರುಂಡು, ಆಸ್ತಿಕೆರುಪ್ಪಿನಲ್ಪ ನಾಸ್ತಿಕೆರುಳ್ಳಿರಿ. ಈ ಮೇಲ್ಕಾಲದ ಕಲಿಯುಗಡು ರಾಮೆ ಬನ್ಪುನಾಯಿ ಪುಟ್ಟುದೇನಾ, ರಾಮನೇ ಸೇತುವೆ ಕಟ್ಟುದೇನಾ, ಅತ್ತ ಕೃಷ್ಣ ಬನ್ಪುನ ಎಲ್ಲ ಒಂಜಿ ಕಾಲ್ಪನಿಕ ವ್ಯಕ್ತಿಯ ಇಂಚ ಪೂರ ಬನ್ಪುನ ಜನಕುಲು ಬರ್ಪುನ ಕಾಲ ಬರು ದೇವರೇ. ಅಂಚಿನಲ್ಪ ಈ ಗ್ರಂಥನು ಬಿಡುವರ ದೂಷಣೆ ಮಲ್ಪಯರ. ರಾಮೆ ಕೃಷ್ಣೆ ತ್ರೇತೆ ದ್ವಾಪರಡಿತ್ತನಕುಲು ಅಕ್ಲೆ ನೆರಂಡ ಅಕ್ಲೆ ಕೊರ್ಪಿನ ಪರಿಣಾಮ ಕೆಲವು ಪೊರ್ತು ಕಾರ್ಯವು ಏನನ್ನ ಕಲಿಯುಗ ಅವರದು ಎಂದು ಅನ್ಪುನು ಎಂಕ್ ನೆರಂಡ ಹೆಚ್ಚ ಪೊರ್ತು ದೆಪ್ಪುಜಿ ನಿತ್ಯ ಅನುಭವ ಇಜ್ಜ. ಈ ನೆರ್ದು ಬಾಯಿ ಮುಚ್ಚಿನಾಗ ನಿನ್ನ ಎದುರುಂತದ್ದು ಜನ ನಿನ್ನ ಎದುರುಂತು ಲೆಕ್ಕ ಬಾಕಿದಕ್ಕೆಲ್ಲ ಎದುರುಂತದ್ದು ಪಂಡದು ಏನು ಕೊರ್ಪೆ ಅಂದತ್ತು ಅಕ್ಕಲಿಗೆ ಬೇತೆ ಬೇತೆ ರೂಪಡು ಪರೋಕ್ಷಡು ಕೊರ್ಪೆ. ಈ ನರನ ಬಾಧೆ ಬಡತನದು ಏಪಲ ಕಣನೀರು ಪಾಡೊಂದು ಏಪಲ ಕಂಗಾಲಾಪನಂಚಿನ ಸ್ಥಿತಿ ಶನಿದೇವರ ಅಕ್ಕಲಿಗೆ ಈ ಗ್ರಂಥನು ದೂಷಣೆ ಮಲ್ತನ್ನ ಕೊರ್ಪೆ. ಅರ್ಥಾಣ ದೇವರೇ, ಆನಿದ ದಿನ ಇರು ಬನ್ನಗ ಇರಿಗೆ ಯಾನು ಸಂಪೂರ್ಣವಾಗಿ ನಂಚಿತ್ತಿನ ಚಕ್ರವರ್ತಿಯಾದ ಇರಿನಿ ಎದುಕೊಂಡಾಯಿ ಇನಿ ಯಾನು ಉರಿಯಾದ ಇಲ್ಲೆ ಇರಿಯಂಕ ದೇಹದ ಕಲೆನು ಪೂರ ಮಾಜಾಯರು ಆಂಡ ಎನ್ನು ದೇಹದ ಅಂಟು ನಂಚಿತ್ತಿನ ಅಪವಾದದ ಕಳೆ ಉಂಡತ್ತಿ ಇಂದನು ಮಾಜಾಯರು ದಾನೆ ಸಾಧಿ ದೇವರೇ. ಕಲೆ ಆವರ ಕಾರಣಲ್ಲ ಎನ್ನ ಸಂಕಲ್ಪನೆ ಆನಿ ಒಂಜಿ ಪಾತೆರ ಕೇಳಿದಿತ್ತ ಈತನೇ ಏಟ ಒಂಜಿ ಪುರ್ಬಾಲಿಗಳ ಬೇನ ಅಂದಲೆಕ್ಕ ಪಾತೆರ ನಂಚಿನ ಯಾನು ಪಾತೆರಂದು ನಂಚಿನ ಯಾನು ದಾಯಗಿಂಚ ಪಾತೆರಿಯೇ ದಾಯಗಿಂಚ ಪಾತೆರಿಯೇ ಅಂದ್ಕೊಂಡ ಶನಿದೇವನ ಸಂಕಲ್ಪ. ಅವು ಆನಿ ಬಣಿಯರ ಇತ್ತನತ್ತ ಅವು ಇನಿ ಬಣಿಯರ ಇತ್ತನವು ದಾಯೆಂದು ಪಂಡ ಒಂಜಿ ನಿಮಿತ್ತ ಬೋಡಿತ್ತಡು. ವಿಕ್ರಮಾದಿತ್ಯ ಚರಿತ್ರೆ ಶನಿ ಶನಿ ಬಂಡಮಲ್ಲ ಶನಿ ಬಂಡಮಲ್ಲ ಅಂದು ಶನಿಯೇ ಇಲ್ಲಿಲ್ಲಡೆ ಬೋದು ಬಣಿಯರ ಆಪುಜಿ. ಐಕೊಂಜಿ ಗ್ರಂಥ ಬೋಡು ಐಕೊಂಜಿ ಕೃತಿ ಬೋಡು ವೇದೊಡಿತ್ತಿನ ಎಂಚಿನ ಮಾತ ಸಾರ ಉಂಡ ಐನು ತೆರಿಪಾರ ರಾಮಾಯಣನ ಮಹಾಭಾರತನ ಬೇತೆ ಬೇತೆ ಪುರಾಣ ದಾಯ ಉಂಡು ಒಂದು ಕೆಂಡ ಸಾಮಾನ್ಯ ಜನಗಳಿಗೆ ಪುರ ವೇದಾಧಿಕಾರ ಇಜ್ಜಿ. ಶನೀಶ್ವರನ ಮಹಿಮೆ ಎಂಚಿನ ಅಂದಕೆಂಡ ತಾತ್ವಿಕವಾದ ಬಣ್ಣ ಮಾತ್ರೆಗಳ ಅರ್ಥ ಬುಜಿ ಐಕೊಂಜಿ ರೂಪಕ ಬೋಡು ಐಕೆ ಈ ವಿಕ್ರಮಾದಿತ್ಯ ಚರಿತ್ರೆ ಈ ವಿಕ್ರಮನೇ ನಿಮಿತ್ತವಾದ ಒದಗುಡು. ಭಗವದ್ಗೀತೆ ಬಂದ್ರೆ ಕೃಷ್ಣ ಇಂಚ ಅರ್ಜುನನ ನಿಮಿತ್ತವಾದದೆ ತೊಂಡೆನಾ ಅಂಚನೆ ನಿನ್ನ ನಿಮಿತ್ತವಾದದೆ ತರುಡು ಬಂದ್ಬನ ಕಾರಣಗಳು ಎನ್ನ ಸಂಕಲ್ಪದಲ್ಲಿ ನಿನ್ನ ಬಾಯಿಡು ಬತ್ತನಂಚಿನ ದೇವನಿಂದ 7.5 ವರ್ಷ ಏತು ಬದುಕದ ಒಂದು ವಿಷಯ ಈ 2000 ಬದುಕಲ 4000 ಬದುಕಲ ವಿಕ್ರಮಾದಿತ್ಯ ಚರಿತ್ರೆ ಈ 7.5 ವರ್ಷದ ಮಾತ್ರ ಇನ್ನು ಮಾತ್ರ ನಿನ್ನ ಚರಿತ್ರೆ ಲೋಕದ ಜನಗಳಿಗೆ ತೆರಿಪಾಂಡ ಅಕಲಿಗೆ ತನ್ನಾತಿಗೆ ಶನೀಶ್ವರನ ಭಕ್ತಿ ಬಿಟ್ಟುಂಡು ಅಂಚೆ ಅದು ಲೋಕಡೊಮ್ಮೆ ಪದರ್ಲ ಈ ಚಕ್ರವರ್ತಿ ನಿಕ್ಕ ಅಧಿಕಾರ ಎಲ್ಲ ಉಂಡು ಅರ್ಹತೆ ಎಲ್ಲ ಉಂಡು ಮಾತಾ ಜನಕ್ಕೊಲ್ಲಕ್ಕೇನುಡು ಐತೊಟ್ಟಿಗೆ ನಮ್ಮ ಏರು ಉಪ ಏರೆಡ್ದು ಉಪಕಾರ ಪಡೆಯನ ಅಕಲಿನ ಮರಪರವಲ್ಲಿ ಎಂಚಿನ ಅಪರಾಧ ಮಲ್ಪಡು ಐಕೊಂಜಿ ಪ್ರಾಯಶ್ಚಿತ್ತ ಉಂಡು ಏರು ಉಪಕಾರ ಮಲ್ತೇನ ಆಯನ ಮರತ್ತನಾಗ ವಾ ಶಾಸ್ತ್ರೋಡ್ಲ ಪ್ರಾಯಶ್ಚಿತ್ತ ಕೃತಜ್ಞಗೂ ಪ್ರಾಯಶ್ಚಿತ್ತನೇ ಕೃತಜ್ಞೆ ನಾಸ್ತಿ ನಿಷ್ಕೃತಿ ಶಾಸ್ತ್ರವಾಕ್ಯ ಅಂಚಾದ ನಿನ್ನ ಕಷ್ಟ ಕಾಲಡು ಸಹಾಯ ಮಲ್ತನಂಚಿನ ರಾಮಣ್ಣ ಗಾಣಿಗಣ ಮರಪಡ ಪರತದ ಬತ್ತರಂಚಿನ ನೀರು ಒಲಿದು ಬತ್ತರಂಚಿನ ಪೊಣ್ಣು ಬುಡಿಯರೆ ಬಲ್ಲಿ ಪನ್ಪುನವು ಈ ಕಾಲದ ನ್ಯಾಯ. ನಿಕ್ಕ ಒಲಿದು ಬತ್ತನಂಚಿನ ಪದ್ಮಾವತಿ ಆಲೋನಿಕೆಯನ್ನು ಬುಡಾಡ ಈ ಓಲು ಕಲ್ವೇ ಪನ್ಪುನಂಚಿನ ಅಪವಾದ ಬತ್ತದಂಡ ಅವೇ ಅವಲೇ ಈ ಕಲ್ವೇ ಹತ್ತು ಪನ್ಪುನಂಚಿನ ಯಥಾರ್ಥಲ ಗೊತ್ತಾಪುಂಡು. ಸರಿ. ಐತೊಟ್ಟಿಗೆ ಲೋಕಡೊಮ್ಮೆ ಪದರ್ನಂಚಿನ ಈ ವಿಕ್ರಮಾದಿತ್ಯ ಚರಿತ್ರದ ಉಪನಂಚಿನ ಶನೀಶ್ವರನು ಈ ತುಗಿಲೆಕ್ಕ ಲೋಕದ ಜನಕುಲಿಗೆ ಪೂರ ತುವಾರೆ ಆಪುಜಿ ಅಪ್ಪಗಪ್ಪಗೆ ಅಂತ ತೂಜುದಿಲ್ಲ ಬರಪುಜಿ. ಅಲ್ಲ ತೂಲ ಪದ್ಮಾವತಿಗಳ ಮಾಯಕದ ನಿದ್ರೆ ಬತ್ತಂಡು, ಅಲ್ಲ ಅಮ್ಮಗಳ ಮಾಯಕದ ನಿದ್ರೆ ಬತ್ತದಂಡು. ಶನಿವಾರದ ದಿನತ್ತಾನಿ ಎನ್ನ ವಾಹನ ಕಕ್ಕೆ ವಿಸರ್ಜನೆ ಮಲ್ತನಂಚಿನ ವಸ್ತುಡು ಪುಟ್ಟಿನಂಚಿನ ಹತ್ತು ಸದ ಮರಟ್ಟು ಎನ್ನ ಸಾನ್ನಿಧ್ಯ ಉಂಡು. ತಾಣದ ಪುರ್ತುಗು ಶನಿವಾರದ ದಿನತ್ತಾನಿ ಹತ್ತು ಸದ ಕಟ್ಟೆಗೆ ಸುತ್ತು ಬತ್ತದ ಏರು ಪುಣ್ಯ ಮಾಡುವೆನ ಆಯ ಶನೀಶ್ವರಗೆ ಪುಣ್ಯ ಪಾಂಡಂಚಿನ ಪುಣ್ಯ ಫಲನು ಪಡೆಯಾಡು. ಏನನೇ ಆರಾಧನೆ ಮಲ್ಪಡು ನಿಜ್ಜಿ ಶಿವಪ್ರಿಯ ಆನೇನ ಲೆಪ್ಪುನು ಈಶ್ವರ ದೇವಸ್ಥಾನಕ್ಕೆ ಪೊಡುದು ಏನನ್ನು ಪೂಜೆ ಮಲ್ತಂಡಲ್ಲ ಎನ್ನ ಅನುಗ್ರಹ ತಿಕ್ಕುಡು. ಲೋಕದ ಜನಕ್ಕಳು ಕೂಡ ಈ ಮಾಧ್ಯಮದ ಮೂಲಕ ಏನನ್ನು ತೂವಂದು ಕಲಿಯುಗ ವರದಾಯನಂಚಿನ ಶನಿದೇವರನ್ನ ಅನುಗ್ರಹ ಪಡೆಯಾಡು. ಶನಿದೇವರನ್ನ ಅನುಗ್ರಹ ಪರೆಯರೆ ಪ್ರತಿನಿಧಿಯಾದ ವಿಕ್ರಮಾದಿತ್ಯ ಚಂದ್ರಾದಿತ್ಯ ರೂಪ ನಡೆಬಿಟ್ಟ ಶಾಶ್ವತವಾದ ನಿನ್ನ ಪುದರ್ ಒರಿಯಾಡು ಒರಿಯಾಡು ಒರಿಯಾಡು. ನೇಸರ ದೇವರು ಉದಿಪನಂಚಿನ ಪೊರ್ತು ಲೋಕದ ಜನಗಳಿಗೆ ತೋಜಿಜಿ ಮಾಯ ಕಾಪೆ. ಜಯ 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 ಜಯ. ರಾತ್ರಿ ಕಳೆದು ಉದಯವಾಗಲು ಜನರು ಎಲ್ಲರೆಲ್ಲರೂ ಬೆಳಗಾಗಲು ಆಶ್ಚರ್ಯ ಕಂಡು. ರಾತ್ರಿ ಹೋದ ಪುಲ್ಯಾண்டு ನಿಜ ವಿಕ್ರಮಾದಿತ್ಯನು ಅಲ್ಪ ಇತ್ತಿನ ಚಂದ್ರಶಯನೆಲ ಅವೇ ರೀತಿಯ ಪದ್ಮಾವತಿಲ ತೂಪೇರು ಸತ್ಯ ವಿಷಯ ಗೊತ್ತಾಪಡು. ಆ ಪೊರ್ತುಡು ಚಂದ್ರಶಯನೆ ಮಾಪು ನಟ್ಟುವೆ. ಆತ ಮಾತ್ರ ಎತ್ತ ಪಾಪ ಪರಿಹಾರకు ಸಾಧಿದಾನ ಎಂದು ಕೇನಗ ದಾನ ಧರ್ಮಾದಿ ಕರ್ಮುಳಿನ ಮಲ್ಪುಲ ಅಂದು ಪನ್ಪೇರು. ಆ ಪೊರ್ತಡೆಗೆ ನಂದಯ್ಯ ಶ್ರೇಷ್ಠಿಲ ಬರ್ಪೆ ರಡ್ಡು ಜನ ಆಕಲ್ನ ಜೋಕುಲಿನ ಮದಿಮೆ ಮಲ್ಪರ ವಿನ್ನಯ ಮಲ್ಪೇರು. ಸಂತೋಷಡು ಒತ್ತೊನುವೆ ಆಂಡ ಎಂಕ ಬತ್ತಿನ ಕಲೆದೂರ ಆವುಡುಂದು ಪಂಡೊಂದಕ್ಲಿನ ಪೋದು ಚಿತ್ರಶಾಲೆಗೆ ಲಿಪ್ಪುವೆ. ಅಲ್ಪ ಇತ್ತಿನ ಚಿತ್ರಪಟದ ಎದುರು ಉಂಟುದು ಶನೀಶ್ವರ ದೇವರನ್ನು ಸುಗಿಪುವೆ. ನಿಂಗನಂಚಿತ್ತಿನ ಮಾಲೆ ನಾವು ಪಿರಬತ್ತದ ಕಕ್ಕುಡು ಹಾಗೆ ಬತ್ತನಂಚಿತ್ತಿನ ದೋಷ ನಿವಾರಣೆ ಆಪುಡು. ಶನಿದೇವರ ಕೊರನಂಚಿತ್ತಿನ ಅಪ್ಪಣೆ ಪ್ರಕಾರವಾದ ರಾಮಣ್ಣ ಗಾಣಿಗೆ ಗಾಣದ ಕುಲತಾರು ಶನಿದೇವರು ಆ ಗಾಣದ ಕುಲತಾಯಿಗೆ ವಿಶೇಷವಾಯಿನ ಅನುಗ್ರಹವನ್ನು ವಿಕ್ರಮಾದಿತ್ಯ ಮಲ್ಪುವೆ. ಒಂಜಿ ಊರುನೇ ಉಮ್ಮುಳಿಯಾದಾಯ ಕೊರ್ಪೆ. ಪ್ರಸ್ತುತವು ಗಾಣಗಾಪುರ ಪಂಪುನ ಪುದರಡು ಲೋಕ ಪ್ರಸಿದ್ಧಿನಿ ಪಡೆತನಂಚಿತ್ತನ ಕ್ಷೇತ್ರಾದಿತ್ಯಲ ಬೆಳಗೊಂದುಂಡು. ಅಂಚಿತ್ತನ ವಿಕ್ರಮಾದಿತ್ಯನವಾಯಿನ ಉಜ್ಜಯಿನಿಗೆ ಪೋಪೆ ಅಲ್ಪ ಸಿಂಹಾಸನಾರೂಢೆ ಆಪೆ ಮಾತೆಲ್ಲ ಸಂತೋಷ ಪಡಿಪೇರು. ಶನಿದೇವರನ ದಿವ್ಯಮಂಗಳವಾಯಿನಂಚಿತ್ತನ ಕಥೆನ ಗ್ರಂಥರೂಪಡು ಮಲ್ಪುವೆ. ಮಾತ ಪುರೋಹಿತರನಕ್ಲಿನ ಲಿಪುಡಾದು ವಿಜೃಂಭಣೆ ಶನಿ ಪೂಜೆನ ಮಲ್ಪುವೆ. ಅಂಚಿತ್ತನ ಶನಿ ಪೂಜೆ ಹಾನಿಕಾಲಡು ಮಧ್ಯಪ್ರದೇಶ ರಾಜ್ಯಡು ಇತ್ತ ಉಪ್ಪುನಂಚಿತ್ತನ ಉಜ್ಜಯಿನಿಡಾಯಿನವು. ಅಂಚಿತ್ತನ ಉಜ್ಜಯಿನಿಡು ಚಕ್ರವರ್ತಿ ಪೀಠುಡಾಯಿ ಕೊಲ್ಲುನಾಯಿ. ಗಾಂಧಾರ ದೇಶೊಡ್ದು ಬತ್ತನ ದಕ್ಷಿಣದ ಮುಟ್ಟ ಸಮುದ್ರ ಮುಟ್ಟದ ಇತ್ತಿನ ಪರ್ಯಂತವಾಯಿನ ಚಕ್ರವರ್ತಿ ಪೀಠುಡಿತ್ತಿನಾಯೆ ಹಾನಿಕಾಲುಡು ಡಂಗುರ ಸಾರ್ಸಾದ ಇನ್ನು ಪ್ರಸರಣ ಮಲ್ಪರೆ ಪ್ರಥಮ ಕಾರ್ಯ ಮಲ್ಪರೆ ಅಪ್ಪಣೆ ಕೊರ್ಪೆ. ಅಂಚಿತ್ತಿನ ಪೂಜೆ ಅಲ್ಪ ಆ ಒಂದು ಇಡೀ ಒಂದು ಭರತ ವರ್ಷಡು ವಿಸ್ತಾರ ಅಂಡು. ಅಪಗ ಮಧ್ಯಪ್ರದೇಶ ರಾಜ್ಯೊಡ್ದು ಅವು ಐದು ಬೊಕ್ಕ ನಂಕ ಕರ್ನಾಟಕದ ಎಂಚ ಬತ್ತುಂಡು ಈ ಕತೆ ನಂಕೆ ಎಂಚ ಬತ್ತುಂಡು ಇನ್ನೇನು ಈ ಗ್ರಂಥದ ಅಕೇರಿದ ಪದೊಟು ನಮ್ಮ ತೂಕ. ಮಹಾರಾಷ್ಟ್ರ ಭಾಷೆಯುಳು ಶನಿಗತೀರುತ್ತಿದೆ ಮಹಲಿಂಗ ಗುರುವರನ ಕರುಣದಿಂದ ಚಿನ್ಮಯದಾತನು ಯಕ್ಷಗಾನವಿ ದೀನನಾಥನ ಭಜಿಸಿ ಬೇಡಿದ ನಿಂತಿದೆ. ಇದಕ್ಕೆ ಸ್ವತಂತ್ರ ಕಾವಲ್ಲ ಎನ್ನುತ್ತ ಮಾಧವ ಕರುಣಗಳು ಹೇಳಿ ಕಥೆಯ ಯತಿಗಳ ಪ್ರಾಸಗಳು ಏನು ತಪ್ಪಿದರು ತಪ್ಪಾನು ಇದಕ್ಕೆಲ್ಲ ಶನಿರಾಜ ಎನರು ತಪ್ಪುಗಳು ತಿದ್ದಿ ಓದುವ ಜನರಿಗೆ 20,000 ಶರಣಾರ್ಥಿ ಶನಿ ಕಥೆ ಇರುತ್ತಿದೆ ಮಹಾಲಿಂಗ ಗುರುವರನ ಕರುಣದಿಗೂ. ಈ ಕಥೆ ಮಹಾರಾಷ್ಟ್ರ Maharashtra ಭಾಷೆಡು ಪಂಡ ಮರಾಠಿ ಭಾಷೆಗೆ ಇಡೀ ಬೊಂಬೈ ಪ್ರಾಂತ್ಯಡು ಪ್ರಸಾರವಾದಿತ್ತಂಡು. ಕರ್ನಾಟಕಡು ಮಂಡ್ಯದ ಮಹಾಕವಿ ಆಯಿನ ಚಿನ್ಮಯದಾಸರು ಪನ್ಪಿನಾರು ಆರ್ನ ಗುರುವಾಯಿನ ಮಹಾಲಿಂಗ ಗುರುವರಿಯರ್ನ ಆಜ್ಞೆ ಪ್ರಕಾರವಾದು ಕಲಿಯುಗೋಡು ಅತ್ಯಂತ ಶ್ರೇಷ್ಠವಾಯಿನಂಚೆತ್ತಿನ ಒಂಜಿ ಗ್ರಂಥ ರಚನೆ ಮಲ್ಪೊಡು ಪನ್ಪಿನ ಸಂಕಲ್ಪ ಬನ್ನಗ ಈ ಮಹಾರಾಷ್ಟ್ರಡು ಪೋದು ಅಲ್ಪ ಇತ್ತನಂಚೆತ್ತಿನ ಒಂಜಿ ಕಥೆನ ಆಧರಿತದು ಒಂಜಿ ಗ್ರಂಥ ಮಲ್ಪುಲ ಅಂದು ಪಂಡೇರು. ಅಂಚಿನ ಮಂಡ್ಯದ ಮಹಾಕವಿಯಾಯಿನ ಚಿನ್ಮಯದಾಸರು ಮಹಾರಾಷ್ಟ್ರకు ಪೋದು ಅಲ್ಪ ಇತ್ತಿನ ಕಥೆನ ಸಂಗ್ರಹ ಮಲ್ತದು ಯಕ್ಷಗಾನದ ರೂಪುಡೈನ ಬರೆಯರು. ಯಕ್ಷಗಾನದ ರೂಪಡ ಉಂಡು ಅಂಡಲ ನಮ್ಮ ದಕ್ಷಿಣೋತ್ತರ ಕನ್ನಡ ಇತ್ತನಂಚಿನ ಯಕ್ಷಗಾನ ದೊಡ್ಡ ಆಟ ಪನ್ಪುನ ಯಕ್ಷಗಾನದ ಆ ಶೈಲಿಡು ಬರೆಯಿನವು. ಇನ್ನು ಬರೆನಗನೆ ಆ ಒಂಜಿ ಕವಿ ಆರು ವಿನೀತವಾದ ಪಂಡೇರು ಯತಿ ಗಣ ಪ್ರಾಸ ಅಂದಿನ ತೆರಿನಂಚಿತ್ತಿನ ವಿದ್ವಾಂಸ ಯಾನತ್ತು ಏರಾಂಡಲ ಇನ್ನು ತೆರಿದು ಸರಿಮಲ್ತದು ಓದುವರು ನಾಂಡ ಎನ್ನ 20,000 ನಮಸ್ಕಾರ ಅಕ್ಲಿ ಉಂಡು ಪನ್ಪಿನ ಪಾತಿರನು ಪಂಡೇರು. ಇನ್ನಿ ಕಾಲವು ಅಂಚಿತ್ತಿನ ಪುಣ್ಯಪ್ರದವಾಯಿನಂಚಿತ್ತಿನ ಗ್ರಂಥ ದಕ್ಷಿಣೋತ್ತರ ಕನ್ನಡ ಜಿಲ್ಲೆ ತಂದೆ ವಿಶೇಷವಾದ ಮಂಡ್ಯ ಮೈಸೂರು ಪ್ರಾಂತ್ಯಡ್ಲ ಈ ಕಥೆ ಪ್ರಚಲಿತ ಉಂಡು. ದೇವಿ ಮಹಾತ್ಮೆ ಏತ್ ಆಟ ಆಪುಂಡ ಅವೇ ಸಂಖ್ಯೆಡಿ ಶನಿ ಪೂಜೆ ಅಂಚಿಡ ಆಪುಂಡು ಇಡೀ ನಮ್ಮ ಕರ್ನಾಟಕ ರಾಜ್ಯೋಡು. ದಯಪಂಡ ಸ್ವತಃ ಇಂಕಲ್ನ ಅನುಭವಡ್ಲ ನಾವುಂದ ಉಪ್ಪುಂದ ಕೋಟ ಈ ಪರಿಸರಡು ಇಂಕುಲ್ಲ ಪೋಪ ಅಲ್ಪಲ ಇಡೀ ರಾತ್ರಿ ಆಪುನಂಚಿತ್ತಿನ ಕತೆ. ರಾತ್ರಿ ಶುರುವಾಂಡ ಸೂರ್ಯೋದಯ ಮುಟ್ಟ ಆ ಕಥೆ ವಿಸ್ತಾರವಾದ ಆಪುನು. ಅಂಚಿತ್ತಿನ ಒಂಜಿ ಮಹಾಕವಿನ ಆ ಪುಣ್ಯಪ್ರದವಾಯಿನ ಗ್ರಂಥನು ಇನಿ ನಮ್ಮ ಮಂಜುನಾಥ ಭಟ್ರು ಈ ಪುಣ್ಯಪ್ರದವಾಯಿನ ರಕ್ತೇಶ್ವರಿ ಸೇವಾ ಟ್ರಸ್ಟ್ ನೆತ್ತವ ಪಿಡಿದು ಎಡ್ಡ ಉದ್ದೇಶಡು ವಿಶೇಷವಾದ ಮಾತೆರೆಗಳ ಲೋಕಗೊಡ್ಡೆ ಅವಡು ಪಂಪಿನ ಆ ಸದಾಶಯಡು ಮೂಲು ಕಲಾವಿದರಿನ ಸೇಸಾದ ಮಲ್ಪಾಯರು. ಪುರೋಹಿತರಾಯನ ವೆಂಕಟೇಶ ಭಟ್ರು ಅರ್ಣವಾಯಿನಂಚಿತ್ತಿನ ಮಾರ್ಗದರ್ಶನುಡು ಪೌರೋಹಿತ್ಯಡು ಗಣಯಾಗಾದಿ ಕಾರ್ಯಲು ಅಂಚನೆ ಎಲ್ಲ ಎಲ್ಲ ಅಂಜಿಡ್ಲೆ ರೆಡ್ಡ ಕೆಲಸೊಲಾಯರಂಡು. ಇನ್ನು ಪೂರ ಈ ಪೊರ್ತುಡಿಂಕ್ಲಿಗೆ ಲೆಪ್ಪು ಕೊರ್ದು ಈ ಒಂದು ಪುಣ್ಯಪ್ರದವಾಯಿನಂಚಿತ್ತಿನ ಗ್ರಂಥನು ಮುಲ್ಪ ಭಾಗವತರ್ನಕಲು ಪದ ಬಂಡೇರು ಇಂಕುಲೈಕ ಅರ್ಥ ಬಂಡ ಗ್ರಂಥ ಪ್ರಧಾನ ಮಲ್ಪನ ಪೊರ್ತುಡು ಪುರೋಹಿತರು ಒಂಜಿ ಪಾತೆರ ಬಂಡದು ಕೊರ್ಪೇರು ನಿಟ್ಟು ದಾದ ಉಂಡು ಇಂಕ್ಲೆ ಗೊತ್ತಿಜ್ಜಿ ಭಾಗವತರ್ನಕಲು ಓದುವೇರು ಅಕಲ ಅರ್ಥ ಪನ್ಪಾಂದು ಇಂಕುಲದಲ ಸರ್ವಜ್ಞರತ್ ಎಂಕ್ಲೆಡ್ದಲ ತೆರಿದಾ ತೆರಿಯಂದಲ ನಾಲ ತಪ್ಪ ಆದುಪ್ಪು ಅಂಚಿತನ ತಪ್ಪು ಬತ್ತನಂದಾಂಡ ವಿಷ ಇತ್ತನಂದಾಂಡ ಇಂದಿತ್ತದ ಗರುಡ ಬಾಯಿಗೆ ಪಾಡುದು ಅಮೃತದ ಪಲುನು ಕೊರಡು ಬಂಡದು ಚಿನ್ಮಯದಾಸರನ 20,000 ನಮಸ್ಕಾರದ ಒಟ್ಟಿಗೆ ಸರ್ವ ಕಲಾವಿದರನ ಪರವಾದು ಇಂಕುಲ್ಲ ಕಲಶ ಮದ್ದುಡಿತನ ದೇವರಿಗೆ ಆ 20,000 ನಮಸ್ಕಾರನು ಇಂಕುಲ್ಲ ಸಲ್ಲಿಸಾವೊಂದಿಲ್ಲ. ಅವಿಷಾಜುಹೋಮಿ ಸಮಾನೀವ ಆಕೋತಿ ಸಮಾನ ಹೃದಯಾನಿಮಃ ಸಮಾನಮತ್ತು ಮನೋಯತಾ ಅವಸುತಃ ಸಾತೆ ಆವಾದೇವತಾಭ್ಯೋ ನಮಃ. ವೇದೋಕ್ತ ಮಂತ್ರ ಪುಷ್ಪಂ ಸಮರ್ಪಯಾಮಿ. ಮಂಗಲ ನೀರಾಜಿನ ಕಾಲೇ ಸುಮುಹೂರ್ತ ಮತ್ವೇತಿ ಭವಂತೋ ಬ್ರುವಂತೋ. ಮಂಗಲ ನೀರಾಜಿನ ಕಾಲೇ ಸುಮುಹೂರ್ತೋ ಅತ್ತು. ಮಂಗಳಂ ಮಂಗಳಂ ಶನಿರಾಜಗೆ ಮಂಗಳ ಬೆಳಗುವೆ ಶನಿ ಮಗರಾಜಗೆ ಭಂಗ ಬಡತನ ಭೀತಿ ಕಾಯುವಗೆ ಹಿಂಗಾದೆ ಭಾಗ್ಯವು ಕೊಡುವಂಥ ದೇವಗೆ ಅಂಗ ಸುಖಕ್ಕೆ ಆನಂದಗೊಳಿಸುವಗೆ ಮಂಗಳಂ ಮಂಗಳಂ ಶನಿರಾಜಗೆ ಮಂಗಳ ಬೆಳಗುವೆ ಶನಿ ಮಗರಾಜಗೆ ದಿನಕರ ಪುತ್ರಗೆ ಧನಧಾನ್ಯ ಕೊಡುವಗೆ ದಿನಕರ ಪುತ್ರಗೆ ಧನಧಾನ್ಯ ಕೊಡುವಗೆ ಧನ ಸುಖದೋಣಿಸಿ ಕಾಲದೇವನಿಗೆ ಏನೊಂದು ಎಡರನು ಬಲಗೊಡಬೇಕಾರಿನು ತನ್ನ ನಂಬಿದ ಮನುಜಾದಿಗಳಿಗೆ ಆನಂದಗೊಳಿಸುವ ಆನಂದದಿರುತ್ತಾನು. ಮಂಗಳೋ ಮಂಗಳೋ ಶನಿರಾಜಗೆ ಮಂಗಳ ಬೆಳಗುವೆ ಶನಿ ಬಸರಾಜಗೆ ಏನು ಬೇಡವೋ ದೇವನಿಗೆ ಭಾನು ಸುತನ ಚಿನ್ಮಯ ದಾಸನ ಮರೆಯದೆ ಅನುದಿನ ಕಾಯುವ ಶನಿ ಮಗರಾಜಗೆ ಮಂಗಳೋ ಮಂಗಳೋ ಮಂಗಳ ಮಂಗಳೋ ಶನಿ ಮಗರಾಜಗೆ ಮಂಗಳ ಬೆಳಗುವೆ ಶನಿ ಮಗರಾಜಗೆ ಮಂಗಳ ಶನಿರಾಜಗೆ. ಹರುಷದಿ ಭಕ್ತರ ಪೊರೆಯುವವಗೆ ಉರಗಭೂಷಣ ಕುಮಾರ ಗಜವದನರ ಚರಣ ಕಮಲಕ್ಕೆ ಆರತಿ ಎತ್ತಿರಿ ಆರತಿ ಬೆಳಗಿರಿ ಗಜಮುಖದವಗೆ ಗಣಪತಿ. ವಿಶ್ವದ ಚಕ್ಷುರತ ವಿಶ್ವದೋ ಮುಖ ವಿಶ್ವದೋ ಬಾಹೃತ ವಿಶ್ವದತ್ವಾತ್ ತಂ ಬಾಹುಭ್ಯಾಂ ದಮಾತ್ಸಂಪದತ್ರೇದ್ಯಾಭೂಮಿ ಜನೇಂದೇವೈಕಾಃ ರಾಜಾಧಿರಾಜಾಯ ಪ್ರಸಖ್ಯತಾಹಿನೇ ನಮೋ ವಯಂ ವೈ ಶ್ರವಣಾಯ ಕುರ್ಮಹೆ ಸಮೇ ಕಾಮಾನ್ ಕಾಮ ಕಾಮಾಯ ಮಹ್ಯಂ ಕಾಮೇಶ್ವರೋ ವೈ ಶ್ರವಣೋ ದದಾತು ಕುಬೇರಾಯ ವೈ ಶ್ರವಣಾಯ ಮಹಾರಾಜಾಯ ನಮಃ. पर्याप्त्यानन्तरायाय सर्वतोमोतरात्रवत्तममहर्भवति सर्वस्याप्ते सर्वस्य जिप्ते सर्वमेव तेनाप्नोति सर्वं जयते. संतृष्टं धनमुभयं समाकृतमात्मभ्यं दत्तां वरुणस्य मन्युः भियं दधा नारदायेषु रत्रापराजिदात्वपनिलायन्तां त्वत्ते प्रजाभ्यः परिपालयन्तां न्यायेन मार्गेण मे मेषाः गोब्राह्मणेभ्यः शुभमत्त नित्यं लोकाः समस्ता सुखिनो भवन्तु. काले वर्षद प्रजन्यः पृथिवी सत्यशालिनी देशोऽयं शोपरहितः सज्जनाः सन्तु निर्भयाः. अपुत्रा पुत्रिणः सन्तो पुत्रिणः सन्तो पौत्रिणः अजनाः सजनाः सन्तो जीवन्तु शरदां शतं. वेदोक्तमङ्गलनीराजनं समर्पयामि, छत्रं समर्पयामि, चामरं समर्पयामि, व्यजनं समर्पयामि, दर्पणं समर्पयामि, पादुके समर्पयामि, नृत्यगीतवाद्यस्तोत्रवाहनादि समस्तराजोपचार पूजां समर्पयामि. अथ प्रार्थना. श्रीगुरुभ्यो नमः. पृथ्वीमण्डलमध्यस्थाः पूर्णबोधमदानुगाः वैष्णवाः विष्णुहृदयाः तान्नमत्ते गुरुं मम. श्रीगुरुभ्यो नमः. प्रार्थनां समर्पयामि. निश्रीदगणपते गणेषु त्वामाहुरुप्रातमं कवीनां नरते दुक्रियते किञ्चनारे महामर्कं माघवं चित्रमत्य गणपत्यन्त्रविश्वम्बराय नमः. प्रार्थनां समर्पयामि. संतृष्टं धनमुभयं समाकृतमात्मभ्यं दत्तां वरुणस्य मन्युः भियं दधा नारदायेषु तत्रावपराजुधात्वोपनिलायन्ताम्. ॐ तत्त्वायामि ब्रह्मणा वृन्दामानष्टदाटा तेजामानो हविर्भिः अहेळमानो वृणेह बोधरोषं समानायु प्रमोषिः. ॐ शमग्निरग्निभिः करच्चन्नत्वपसूर्याः संवातो वातुरपा अपत्रिदाः. ದೇವರಡ ಮಾತೆಲ್ಲ ಭಕ್ತಿ ಶ್ರದ್ಧಾ ಪುರಸರ ದೇವರ ಪ್ರಸನ್ನ ರಚಿತರಾಯನಂಚಿನ ದೇವರಡ ಪ್ರಾರ್ಥನೆ ಉಂಪಣೆ ಮಂಗಲ ನೀರಾಂಜನ ಕಾಲ ಪ್ರಸನ್ನ ಕಾಲಗೆ ಪ್ರಸನ್ನ ಕಾಲುಡು ನಮ್ಮ ದಾನು ಬೇಡೋಣ ದೇವರೈಕ್ ತಥಾಸುಂದ ಪಣ್ಪಿನ ಪೊರ್ತಿಗೆ ಭಾರಿ ವಿಶೇಷವಾದ ಇನ್ನಿತ ದಿವಸ ಶನಿ ಮಹಾತ್ಮೆ ದೇವರನ್ನ ಈ ಪೂಜೆ ನಡತನ ದಾಯಿ ದಾನಗ ಏಪಲ್ಲ ಒಂಜಿ ಅರ್ಧ ಗಂಟೆ ಪುರೋಹಿತರು ಶನಿದೇವರನ ಮಹಾತ್ಮೆನ ಜಾಸ್ತಿ ಪಂಡ ಪಣುವೇರು. ಇನ್ನಿತ ದಿವಸ ಕಾಂಡದ ಪುರ್ತು ಒಂಬ ಗಂಟೆ ದಿಂಚಿ ವಿಸ್ತಾರವಾದ ಆ ಶನಿದೇವರನ ಮಹಾತ್ಮೆನ ಬಾರಿ ಪೊರ್ಲುಡು ನಂಗೆ ಯಕ್ಷಗಾನದ ಮೂಲಕ ಅದು ತೆರ್ಬಾದು ಕೊಡ್ತೇವೆ. ದಾನ ಬಣ್ಣಗ ಶನಿದೇವರನ್ನ ನಂಗೆ ಒವೇ ರೀತಿದ ಕಷ್ಟಲು ಬರ್ರೆ ಅಂಡ ಶನಿದೇವರೇ ಪಂತನಂಚಿನ ಶನೀಶ್ವರ ಕೃತ ನರಸಿಂಹ ಸ್ತೋತ್ರ ಅಂದುಂಡಿಗೆ. ಶನಿದೇವರೇ ಪಂತನಂಚಿನ ನರಸಿಂಹರೇ ದೇವ ನರಸಿಂಹದೇವರನ ಸ್ತೋತ್ರ ಮಂತನಂಚಿನ ವಿಶೇಷವಾಯನಂಚಿನ ಸ್ತೋತ್ರ. ಆ ಸ್ತೋತ್ರನ ಪಂಡಂದಾಂಡ ನಂಗೆ ಏಳರ ಶನಿಟಾವಡು ಪಂಚಮ ಶನಿಟಾವಡು ಅಷ್ಟಮ ಶನಿಟಾವಡು ಬರ್ಪಂಚಿನ ದೋಷನ್ ಪೂರ ಪರಿಹಾರ ಮಣ್ಪ ಮಣದು ಶನಿದೇವರೇ ಪಂತನಂಚಿನ ವಿಶೇಷವಾಯನಂಚಿನ ಸ್ತೋತ್ರ. ಆ ಸ್ತೋತ್ರನ ನಮ್ಮ ಪಂಡದು ಆ ಶನಿದೇವರನ ವಿಶೇಷ ಅನುಗ್ರಹ ಪಾತ್ರ ಇನ್ನಿತ ದಿವಸ ನಮ್ಮ ಮಂಜುನಾಥ ಭಟ್ರು ಇಡೀ ಲೋಕ ಕಲ್ಯಾಣಕ್ಕೋಸ್ಕರ ಈ ಶನಿ ಶನಿ ಪೂಜೆನ ಮನ್ಪಾದೇರು. ನಮ್ಮ ಇಲ್ಲದ ಬೊಡಿ ಜೋಕುಲು ಎಡ್ಡೆ ಆವಡೊಂದು ಮನ್ತನ ದಾಂಡ ಈಗ್ತೇ ಫಲ ಅಂದುಂಡಿಗೆ ಅವು ಇಡೀ ಲೋಕದ ಎಡ್ಡೆ ಆವಡೊಂದು ಪಂಡಂದಾಣ ಐಕೆ ವಿಶೇಷ ಫಲಗೆ ಆ ವಿಶೇಷ ಫಲ ಬರ್ಪಣಂಚಿನ ಶನಿ ಪೂಜೆನ ಮನ್ಪಾದೇರು. ಅಕ್ಲೇಗ್ಲ ಇಡೀ ಲೋಕೋಗ್ಲ ಉತ್ತರೋತ್ತರ ಶ್ರೇಯಸ್ಸನ ದೇವರ ಅನುಗ್ರಹ ಮನ್ಪುಲೆ ಪಂಡ ನಮ್ಮ ಮಾತೆರ್ಲ ಎತ್ತದು ಆರ್ನ ಪ್ರಸನ್ನ ಕಾಲುಡು ದೇವರಿಡ ಪ್ರಾರ್ಥನೆ ಅಂತ ಶನೀಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ.